ಮಂದಾರ ಕೇಶವ ಭಟ್ ತುಳು ಬರವುದ ಲೋಕುಡು ಅಗಪರಾವಂದಿ ಮದಪರಾವಂದಿ ತಾಲ್ಪೆರಾವಂದಿನ ಮಾಮಲ್ಲ ಪುದರೆ ಮಂದಾರ ರಾಮಾಯಣ ಪಂಪಿನ ಬಾರಿ ಪುಗಾರ್ತಿದ ಕೃತಿನೆ ತುಳುವಪ್ಪಿನ ಸೆರಂಗಗೆ ಪಾಡದು ತುಳು ವಾಸಿದ ಮಟ್ಟೆಲಿನ ದಿಂಜಾಯಿನಾರು ಮಂದಾರ ಕೇಶವ ಭಟ್. ನಮ್ಮ ತುಳು ಭಾಷೆಗಳ ಸಾಂವಿಧಾನಿಕ ಮಾನಾದಿಗೆ ಮಿನಿ ಇತ್ತುದುಂಡ ಇನಿ ತುಳುವಪ್ಪಿನ ಕಾರ ಮುದೆಲಿಡು ಮಾಮಲ್ಲ ಬರವುಲೆಗೆ ಸಂದುನ ಜ್ಞಾನಪೀಠ ಪ್ರಶಸ್ತಿಲಾ ಇತ್ತುದು. ಆಂಡ ತುಳುವೆರಿನ ಸೋಲಾದಾದನ ತುಳು ಭಾಷೆಗೆ ಒಂಜಿ ಭಾಷೆಗೆ ತಿಕ್ಕೊಡಾಯಿನ ಸಾಂವಿಧಾನಿಕ ಸ್ಥಾನಮಾನ ಇನಿ ಮುಟ್ಟ ತಿಕ್ಕದಿಜ್ಜಿ. ಅವ್ವೇ ಕಾರಣಗ್ ತುಳುವಪ್ಪೆ ಸಿರಿ ಸಂಪತ್ತುಡು ದಿಂಜಿದು ತಮೆಲೊಂದಿತ್ತಲಂಡಲ ತನ್ಕ್ ಹಕ್ಕಡು ತಿಕ್ಕೊಡಾಯಿನ ಮಾನಾದಿಗೆ ತಿಕ್ಕಂದೆ ಬಿಕ್ಕೊಂದುಲ್ಲಲಿ. ತುಳುವಪ್ಪಿನ ಕೊಡಿಯಡಿಟ್ಟು ಬೇಲೆ ಬೆಂಪಿನ ಮಾನಿಲೆ ತುಳು ಬರವು ಸರವುದ ಲೋಕೊಡು ಮದಪರಾವಂದಿನ ಕಜ್ಜ ಬೆಂದಿನ ಮಂದಾರ ಕೇಶವ ಭಟ್ರು ನಡತು ಬತ್ತಿನ ಸಾದಿನ್ಲಾ ಬುಡುಪಾದು ತೂಪಿನ ಅಗತ್ಯ ಉಂಡು. ಜನವರಿ ಆಜಿ 1919 ಇಸವಿಡು ಇತ್ತೆದ ಕುಡ್ಲ ತಾಲೂಕುದ ಕುಡುಪು ಗ್ರಾಮದ ಮಂದಾರಡು ಪುಟ್ಟಿನ ಕೇಶವ ಭಟ್ರು ಮಹಾರಾಷ್ಟ್ರದ್ದು ತುಳುನಾಡಿಗೆ ವಲಸೆ ಬತ್ತಿನ ಬೆರಮಣ ವಂಶಗೂ ಸೇರಿನಾರು. ಅಪ್ಪೆ ತುಂಗಮ್ಮ, ಅಮ್ಮೆರಿ ಲಕ್ಷ್ಮೀನಾರಾಯಣ ಭಟ್ರು. ಕುಡುಪು ಜಿಲ್ಲಾ ಬೋರ್ಡ್ ಶಾಲೆಡು 2 ವರ್ಷ ಪ್ರಾಥಮಿಕ ಬೊಕ್ಕ ಕೊಂಚಾಡಿದ ರಾಮಾಶ್ರಮ ಶಾಲೆಡು ಪ್ರಾಥಮಿಕ ಶಿಕ್ಷಣ ಓದಿನ ಕೇಶವ ಭಟ್ರು ಮದ್ರಾಸ್ದು ವಿದ್ವಾನ್ ಪರೀಕ್ಷೆ ಪಾಸಾಪಿರಿ. ಬೊಕ್ಕ ಗುರುಪುರದ ಹಿಂದೂ ಹೈಯರ್ ಪ್ರೈಮರಿ ಶಾಲೆಡು ಶಿಕ್ಷಕರಾದ ಪಾಠ ಮಲ್ಪುವಿರಿ. ಅವೆಡ್ದು ಬೊಕ್ಕ ಕೂಳೂರುದ ಚರ್ಚ್ ಶಾಲೆಡು ಕನ್ನಡ ಅಧ್ಯಾಪಕರಾದ ಅಲ್ಪನೆ ರಿಟೈರ್ಡ್ಲ ಆಪಿರಿ. ತನ್ಕುಲೆ ಗೇನುದ ಭಂಡಾರ, ಬರವುದ ಅಭ್ಯಸೋ, ತೂಕದ ಪಾತಿರ, ಬೂಕುದ ಮಿತ್ತದ ಮೋಕೆರ್ದಾರ, ಊರುದ ಜನಕ್ಲೆನ ಬಾಯಿಡು ಪಂಡಿತರು ಮಂದಾರದ ಮಾಸ್ಟರ್ ಪಂದು ಪುಗಾರ್ತೆ ಪಡೆವೊಂದಿತ್ತಿನ ಮಂದಾರದಾರನ ನಿವೃತ್ತಿದ ಜೀವನ ಬಾರಿ ತೂಕದವು. ತಾನು ಮಾಸ್ಟರ್ ಬೇಲಿಡ್ದು ಬುಡುಗಡೆ ಪಡೆ ನೀಡ್ದು ಬೊಕ್ಕ ಆಟೋಗು ಪೋಯಿರಿ, ತಾಳಮದ್ದಲಿಡು ಪಾಲು ಪಡೆಯಿರಿ, ಕತೆ ಕಬ್ಬಿತೆಲೆನು ಬರೆಯಿರಿ. ಮಾತೇಡ್ದಿಲ ದುಂಬೊತ್ತಾದು ತನ್ನ ಜೀವಮಾನದ ಮಾಮಲ್ಲ ಬರವು ಐನ ಮಂದಾರ ರಾಮಾಯಣ ಪಂಪಿನ ಕೃತಿನ ತುಳುವಪ್ಪಿನ ಮಟ್ಟೆಲ್ಗೆ ಪಾಡಿಯಿರಿ. ತುಳು ಸಾಹಿತ್ಯ ಲೋಕುಗು ಹೊಸ ತಿರ್ಲಿನ ಕುರಿನಾರು ಮಂದಾರದಾರು. ತುಳು ಭಾಷೆಡು ಸುರೂಕು ಮಾಮಲ್ಲ ಕಾವ್ಯನು ಬರೆಯಿನಾರು ಮಂದಾರದಾರು. ತುಳು ಭಾಷೆನು ಸಾಹಿತ್ಯ ಲೋಕುಡು ಮಿತ್ತರ್ಮೆಗೆ ಕೊನೊಯಿನಾರು ಮಂದಾರದಾರು. ಅಂಚಿತ್ತಿನ ಮಂದಾರ ಕೇಶವ ಭಟ್ರನ ಸುಗಿಪು ದುನಿಪುನು ಮಲ್ಪೆರಪಿದಾರ್ದಿರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ತುಳು ವರ್ಲ್ಡ್ ರಿಜಿಸ್ಟರ್ಡ್ ಕುಡ್ಲ. ನಮಸ್ಕಾರ. ಉಳಿಯಾರಗೋಳಿ ಪದ್ಮನಾಭ ಉಪಾಧ್ಯಾಯರು ನಮ್ಮನ್ನು ಬುಡ್ದು ದೇವರ ಪಾದ ಸೇರಿಯರು. ಅಂಚಿತ್ತಿನ ಸಂಸ್ಮರಣೆ ಮಲ್ಪನವು ನಮ್ಮ ಕರ್ತವ್ಯ ದಾಯಿಕೆಂಡ 18 ವರ್ಷ ತುಳು ನಿಘಂಟಿಗೆ ಬೋಡಾದ ಬೆಂದಿನಾರ ಆಜಿ ಸಂಪುಟನು ಸಂದೈತ ಮಲ್ತಿನಾರು. ಆರ್ನ ಅಭಿಮಾನಿಲು ಮಾತಿರ್ಲ ಎಲ್ಲ ಬಯ್ಯ 3 ಗಂಟೆಗೆ ಸರಿಯಾದ ಅಕಾಡೆಮಿದ ಚಾವಡಿಡು ಸೇರ್ಲೆ ಆರ್ನ ಆತ್ಮಗೂ ಸದ್ಗತಿ ತಿಕ್ಕು ನಲ್ಕ ನಮ್ಮ ಮಾತಿರ್ಲ ಶ್ರದ್ಧಾಂಜಲಿ ಸಭೆ ಮಲ್ಪುಗ ಸೊಲ್ಮೆಲು. ಮಂದಾರ ಕೇಶವ ಭಟ್ ತುಳು ಬರವುದ ಲೋಕುಡು ಅಗಪರಾವಂದಿ ಮದಪರಾವಂದಿ ತಾಲ್ಪೆರಾವಂದಿನ ಮಾಮಲ್ಲ ಪುದರೆ ಮಂದಾರ ರಾಮಾಯಣ ಪಂಪಿನ ಬಾರಿ ಪುಗಾರ್ತಿದ ಕೃತಿನೆ ತುಳುವಪ್ಪಿನ ಸೆರಂಗಗೆ ಪಾಡದು ತುಳು ವಾಸಿದ ಮಟ್ಟೆಲಿನ ದಿಂಜಾಯಿನಾರು ಮಂದಾರ ಕೇಶವ ಭಟ್. ಲೇಸಿಗೆ ಬತ್ತು ಸೇರಿದಿನ ಮಾಂತ ಬೆನ್ನೇರ್ನಕಲು ಮಿತ್ತರ್ಮೆಗೆ ಬತ್ತದು ಸೇರುಡೊಂದು ಕೇಣನುವ.
ಮಂದಾರ ಕೇಶವ ಭಟ್ ತುಳು ಬರವುದ ಲೋಕುಡು ಅಗಪರ ವಂದಿ ಮದಪರ ವಂದಿ ತಾಲ್ಪೆರ ವಂದಿನ ಮಾಮಲ್ಲ ಪುದರೆ ಮಂದಾರ ರಾಮಾಯಣ ಪನ್ಪಿನ ಬಾರಿ ಪುಗಾರ್ತಿದ ಕೃತಿನೆ ತುಳುವಪ್ಪಿನ ಸೆರಂಗಗೆ ಪಾಡದು ತುಳು ವಾಸಿದ ಮಟ್ಟೆಲಿನ ದಿಂಜಾಯಿನಾರು ಮಂದಾರ ಕೇಶವ ಭಟ್. ನಮ್ಮ ತುಳು ಭಾಷೆಗಳ ಸಾಂವಿಧಾನಿಕ ಮಾನಾದಿಗೆ ಮಿನಿ ಇತ್ತುದುಂಡ ಇನಿ ತುಳುವಪ್ಪಿನ ಕಾರ ಮುದೆಲಿಡು ಮಾಮಲ್ಲ ಬರವುಲೆಗೆ ಸಂದುನ ಜ್ಞಾನಪೀಠ ಪ್ರಶಸ್ತಿಲ ಇತ್ತುದು ಆಂಡ ತುಳುವೆರಿನ ಸೋಲಾದಾದನ ತುಳು ಭಾಷೆಗೆ ಒಂಜಿ ಭಾಷೆಗೆ ತಿಕ್ಕೊಡಾಯಿನ ಸಾಂವಿಧಾನಿಕ ಸ್ಥಾನಮಾನ ಇನಿ ಮುಟ್ಟ ತಿಕ್ಕದಿಜಿ ಅವ್ವೇ ಕಾರಣಗ್ ತುಳುವಪ್ಪೆ ಸಿರಿ ಸಂಪತ್ತುಡು ದಿಂಜಿದು ತಮೆಲೊಂದಿತ್ತಲಂಡಲ ತನ್ಕ್ ಹಕ್ಕಡು ತಿಕ್ಕೊಡಾಯಿನ ಮಾನಾದಿಗೆ ತಿಕ್ಕಂದೆ ಬಿಕ್ಕೊಂದುಲ್ಲಲಿ. ತುಳುವಪ್ಪಿನ ಕೊಡಿಯಡಿಟ್ಟು ಬೇಲೆ ಬೆಂಪಿನ ಮಾನಿಲೆ ತುಳು ಬರವು ಸರವುದ ಲೋಕೊಡು ಮದಪರ ಒಂದಿನ ಕಜ್ಜ ಬೆಂದಿನ ಮಂದಾರ ಕೇಶವ ಭಟ್ರು ನಡತು ಬತ್ತಿನ ಸಾದಿನ್ಲ ಬುಡುಪಾದು ತೂಪಿನ ಅಗತ್ಯ ಉಂಡು. ಜನವರಿ ಆಜಿ 1919 ಇಸವಿಡು ಇತ್ತೆದ ಕುಡ್ಲ ತಾಲೂಕುದ ಕುಡುಪು ಗ್ರಾಮದ ಮಂದಾರಡು ಪುಟ್ಟಿನ ಕೇಶವ ಭಟ್ರು ಮಹಾರಾಷ್ಟ್ರದ್ದು ತುಳುನಾಡಿಗೆ ವಲಸೆ ಬತ್ತಿನ ಬೆರಮಣ ವಂಶಗೂ ಸೇರಿನಾರು. ಅಪ್ಪೆ ತುಂಗಮ್ಮ ಅಮ್ಮೆರು ಲಕ್ಷ್ಮೀನಾರಾಯಣ ಭಟ್ರು ಕುಡುಪು ಜಿಲ್ಲಾ ಬೋರ್ಡ್ ಶಾಲೆಡು 2 ವರ್ಷ ಪ್ರಾಥಮಿಕ ಬೊಕ್ಕ ಕೊಂಚಾಡಿದ ರಾಮಾಶ್ರಮ ಶಾಲೆಡು ಪ್ರಾಥಮಿಕ ಶಿಕ್ಷಣ ಓದಿನ ಕೇಶವ ಭಟ್ರು ಮದ್ರಾಸ್ದು ವಿದ್ವಾನ್ ಪರೀಕ್ಷೆ ಪಾಸಾಪಿರಿ. ಬೊಕ್ಕ ಗುರುಪುರದ ಹಿಂದೂ ಹೈಯರ್ ಪ್ರೈಮರಿ ಶಾಲೆಡು ಶಿಕ್ಷಕರಾದ ಪಾಠ ಮಲ್ಪುವಿರಿ. ಅವೆಡ್ದು ಬೊಕ್ಕ ಕೂಳೂರುದ ಚರ್ಚ್ ಶಾಲೆಡು ಕನ್ನಡ ಅಧ್ಯಾಪಕರಾದ ಅಲ್ಪನೆ ರಿಟೈರ್ಡ್ಲ ಆಪಿರಿ. ತನ್ಕುಲೆ ಗೇನುದ ಭಂಡಾರ ಬರವುದ ಅಭ್ಯಸೋ ತೂಕದ ಪಾತಿರ ಬೂಕುದ ಮಿತ್ತಿದ ಮೋಕೆರ್ದಾರ ಊರುದ ಜನಕ್ಲೆನ ಬಾಯಿಡು ಪಂಡಿತೆರು ಮಂದಾರದ ಮಾಸ್ಟರ್ ಪಂದು ಪುಗಾರ್ತೆ ಪಡೆವೊಂದಿತ್ತಿನ ಮಂದಾರದಾರನ ನಿವೃತ್ತಿದ ಜೀವನ ಬಾರಿ ತೂಕದವು. ತಾನು ಮಾಸ್ಟರ್ ಬೇಲಿಡ್ದು ಬುಡುಗಡೆ ಪಡೆ ನೀಡಿದು ಬೊಕ್ಕ ಆಟೋಗು ಪೋಯಿರಿ, ತಾಳಮದ್ದಲಿಡು ಪಾಲು ಪಡೆಯಿರಿ, ಕತೆ ಕಬ್ಬಿತೆಲೆನು ಬರೆಯಿರಿ. ಮಾತೇಡ್ದಿಲ ದುಂಬೊತ್ತಾದು ತನ್ನ ಜೀವಮಾನದ ಮಾಮಲ್ಲ ಬರವು ಐನ ಮಂದಾರ ರಾಮಾಯಣ ಪನ್ಪಿನ ಕೃತಿನ ತುಳುವಪ್ಪಿನ ಮಟ್ಟೆಲ್ಗೆ ಪಾಡಿಯಿರಿ. ತುಳು ಸಾಹಿತ್ಯ ಲೋಕುಗು ಹೊಸ ತಿರ್ಲಿನು ಕುರಿನಾರು ಮಂದಾರದಾರಿ. ತುಳು ಭಾಷೆಡು ಸುರೂಕು ಮಾಮಲ್ಲ ಕಾವ್ಯನು ಬರೆಯಿನಾರು ಮಂದಾರದಾರಿ. ತುಳು ಭಾಷೆನು ಸಾಹಿತ್ಯ ಲೋಕುಡು ಮಿತ್ತರ್ಮೆಗೆ ಕೊನೊಯಿನಾರು ಮಂದಾರದಾರಿ. ಅಂಚಿತ್ತಿನ ಮಂದಾರ ಕೇಶವ ಭಟ್ರನ ಸುಗಿಪು ದುನಿಪುನು ಮಲ್ಪೆರಪಿದಾರ್ದಿರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ತುಳು ವರ್ಲ್ಡ್ ರಿಜಿಸ್ಟರ್ಡ್ ಕುಡ್ಲ. ನಮಸ್ಕಾರ. ಉಳಿಯಾರಗೋಳಿ ಪದ್ಮನಾಭ ಉಪಾಧ್ಯಾಯರು ನಮ್ಮನ್ನು ಬುಡ್ದು ದೇವರೇ ಪಾದ ಸೇರಿಯರು. ಅಂಚಿತ್ತಿನನ್ನು ಸಂಸ್ಮರಣೆ ಮಲ್ಪನವು ನಮ್ಮ ಕರ್ತವ್ಯ ದಾಯಿಕೆಂಡ 18 ವರ್ಷ ತುಳು ನಿಘಂಟುಗೆ ಬೋಡಾದ ಬೆಂದಿನಾರ ಆಜಿ ಸಂಪುಟನು ಸಂದೈತ ಮಲ್ತಿನಾರು. ಆರ್ನ ಅಭಿಮಾನಿಲು ಮಾತಿರ್ಲ ಎಲ್ಲ ಬಯ್ಯ 3 ಗಂಟೆಗೆ ಸರಿಯಾದ ಅಕಾಡೆಮಿದ ಚಾವಡಿಡು ಸೇರ್ಲೆ ಆರ್ನ ಆತ್ಮಗೂ ಸದ್ಗತಿ ತಿಕ್ಕು ನಲ್ಕ ನಮ್ಮ ಮಾತಿರ್ಲ ಶ್ರದ್ಧಾಂಜಲಿ ಸಭೆ ಮಲ್ಪಗ ಸೊಲ್ಮೇಲು. ನರೇಂದ್ರ ಕರೆಕಾಡು, ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಸದಸ್ಯರು ನರೇಂದ್ರ ಕರೆಕಾಡು ವೇದಿಕೆ ಬರೋದಕ್ಕೇನು.
ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬುಕ್ಕ ತುಳು ವರ್ಲ್ಡ್ದ ನೇತೃತ್ವಡು ನಡಪಿನಂಚಿನ ಏಳದೆ ಮಂದಾರ ರಾಮಾಯಣ ಸುಗಿಪು ದುನಿಪು ಲೇಸಿದ ಮುಗಿತಳದ ಕಜ್ಜಡು ನಮ್ಮ ಪುರ ಪಾಲ್ಪಡೆದ ಆಟಿ ತಿಂಗಳದ ಕಷ್ಟ ಕೋಟೆಗಳನ್ನು ದೂರ ಮಲ್ಪೆರಬೋಡಾದು ರೋಗ ರುಜಿನಗಳನ್ನು ದೂರ ಮಲ್ಪೆರಬೋಡಾದು ದುಂಬುದ ಕಾಲೋಡು ರಾಮಾಯಣ ಪಾರಾಯಣ ಮಲ್ತೊಂದಿತ್ತ ಹಂಚಿತಿ ರಾಮಾಯಣ ಪಾರಾಯಣ ಮಲ್ತೊಂದು ಪುನಗ ನಮ್ಮ ಶರೀರಡಿತ್ತಿನ ವ್ಯಾಜ್ಯಗಳು ಪೂರ ದೂರ ಆಪುಂಡು ರೋಗ ರುಜಿನಗಳು ದೂರ ಆಪುಂಡು ನಂಗೆ ಮನಸ್ಸಿಗೆ ಶಾಂತಿ ನೆಮ್ಮದಿ ತಿಕ್ಕಣು ಅನ್ಪುನ ದುಂಬುಡು ದಿಂಚಿದ ನಂಬಳಿಗೆ ಐನು ತುಳುನಾಡು ನಮ್ಮ ಕೂಡ ಸ್ಥಾಪನೆ ಮಲ್ಪ ಕೂಡ ಐನು ಪ್ರಚಾರ ಕೊಂಡು ದುಂಬು ತುಳು ಜನಪದೀಯ ರೀತಿಡು ಜನಪದ ಪಾರ್ಧನದ ಮುಖಾಂತರ ರಾಮಾಯಣ ಪಾರಾಯಣ ಮಲ್ತೊಂದಿತ್ತೇರು ಜನಪದ ಪಾರ್ಧನಗಳ ಮುಖಾಂತರ ರಾಮಾಯಣ ಪಾರ್ಧನ ಮೂಲಕ ಪಣೊಂದಿತ್ತೇರು ಅಂಡ ಅವು ಕಾಲಾಂತರವಾದ ನಮ್ಮ ಜನಪದ ಪಾರ್ಧನ ರಾಮಾಯಣ ಪಾರ್ಧನಗಳು ಐನವೇ ವೇಷ್ಟೆಷ್ಟು ಸೀತಾ ದೆಯ್ಯಾರೊಂದು ಪಣೊಂದಿತ್ತೇರು ಸೀತಾ ದೆಯ್ಯಾರೊಂದು ಪಣೊಂದಿತ್ತೇನ ಅಂಚಿತನ ಫುಲ್ಲು ಕೆಲವು ವ್ಯಾಖ್ಯಾನಗಳು ಬರೋಂಡು ಅವು ಕರಿದು ಬೋದಿತ್ತಂಡಲ್ಲ ನಮಕ್ ಮಲ್ಲ ಆಸ್ತಿ ಆಯ್ನ ಮಂದಾರ ಕೇಶವ ಭಟ್ರು ಬರೆತಿನಂಚಿನ ಮಂದಾರ ರಾಮಾಯಣ ಅಂತ ಪನ್ಪನವು ಅವು ನಂಗೊಂಜಿ ತುಳುಕು ಜ್ಞಾನಪೀಠ ತಿಕ್ಕೊಡೈನ ಒಂಜಿ ಕೃತಿ ಅವು ಕೇಂದ್ರ ಭಾಷಾ ಸಮ್ಮಾನ ತಿಕ್ಕಿದು ತೃಪ್ತಿ ಪಡೆದಿನ ದಾಯಿಗೆ ಬಂಡ ತುಳು ಎನ್ಮುನೆ ಪರಿಚಯದು ಸೇರಂದು ನೀಡಿದವರ ಅವು ಭಾಷಾ ಸಮ್ಮಾನಗೆ ಉಂತುದು ಪೋಂಡು ಅಂಚಿತನ ಒಂಜಿ ಜ್ಞಾನಪೀಠ ತಿಕ್ಕೊಡ ಒಂಜಿ ಕೃತಿ ತುಳು ಕಾವ್ಯದ ಒಂದು ಮಲ್ಲ ಒಂಜಿ ಸೊತ್ತು ಅವು ಅಂಚಿತ್ನ ಮಂದಾರ ಕೇಶವ ಭಟ್ರು ಬರೆತಿನ ಮಂದಾರ ರಾಮಾಯಣ ನನ ದುಂಬುಗು ತುಳು ನಾಡದ ಮಾತ ಇಲ್ಲಲ್ಲ ಈ ಆಟಿ ತಿಂಗೊಳ್ಡು ನಮ್ಮ ಕಷ್ಟಕೋಟೆಗಳನ್ನು ದೂರ ಮಲ್ಪೆರಬೋಡಾದು ಪಾರಾಯಣ ಮಲ್ಪೊಡು ಪನ್ಪೊಂಜಿ ಉದ್ದೇಶೋಡು ಕರಿ ವರ್ಷದ ಬುಕ್ಕ ಈ ಒಂಜಿ ಲೇಸಿನ ಮಲ್ತೊಂದುಲ್ಲ ಏಳದೆ ಮಂದಾರ ರಾಮಾಯಣ ಏಳದೆ ಪಂಡ ಅವು 7 ಅಧ್ಯಾಯಗಳನ್ನು ಮಾತ್ರ ಓದರೆ ಆಪನೆ ಕಂಡು ಅವು 22 ಅದೇ ಇಪ್ಪುನ ಒಂಜಿ ಪುಸ್ತಕ ಮಾಮಲ್ಲ ಪುಸ್ತಕ ಐಟ್ ಏಳದೆ ಕರಿಯೋರ್ಸ ಶಕ್ತಿನಗರಡು ಕಾವ್ಯ ವಾಚನ ಮಲ್ತದ ಈ ಸರ್ತಿ ನಮ್ಮ ಗುರುಕಾರ್ ದಯಾನಂದ ಕತ್ತಲ್ ಸರ್ ಬೇರ್ನ ನೇತೃತ್ವಡು ತುಳು ವರ್ಲ್ಡ್ದ ಸಾಕಾರೋಡು ಈ ವೇದಿಕೆ ಮುಲ್ಪ 7 ದಿನದ ಕಾರ್ಯಕ್ರಮ ನಡ್ತೇನೆ ಇನಿ ಇಂದಿನ ಮುಗಿತಲದ ಕಜ್ಜ ಈ ಕಾರ್ಯಕ್ರಮಗೂ ಸುಗುಪ್ಪು ದುನಿಪೆರಬೋಡಾದು ಮಂದಾರ ಕೇಶವ ಭಟ್ರನ ಪುಳ್ಳಿ ಪ್ರಮೋದ್ ಸಪ್ರೇನ್ ಮೋಕೆಡು ವೇದಿಕೆಗೆ ಎದುಕೊಂಡು ಮಲೆ ಮಗಳ ಮದಿಮಾಯೆ ಮೂಜಿ ಕಣ್ಣಾಯೆ ತಿಂಗಳು ತುಂಬಿನಾಯೆ ರೊಂಡೊಲು ಮಾಲೆದಾಯೆ ಕಂಟೆಲು ಮಜೆತ್ತಾಯೆ ಚರ್ಮೊನು ತುತ್ತಿನಾಯೆ ಮೂಜೂರುಳೆ ನಳಿತ್ತಿನಾಯೆ ಚಳಿಗುಡ್ಡೆದಿಲ್ಲಾಯೆ ಮುಪ್ಪರಪ್ಪು ತರೆತಾಯೆ ಅಳಿದಾಂತಿನಾಯೆ ಮರಿಪದ್ದೈದ ಮಲ್ಲಾಯೆ ತುಳುನಾಡ ಕಾಡುಗುಡ್ಡೆಡು ಮೂಡಿನಾಯೆ ಕಾಪುಲ ಈಸರ ದೇವರಿಯೇ ಕಾಪುಲ ಈಸರ ದೇವರಿಯೇ ಕಾಪುಲ ಈಸರ ದೇವರಿಯೇ. ಬಾರಿ ಪೊರ್ಲುಡು ಸುಗಿತಿನ ಪ್ರಮೋದ್ ಸಪ್ರೆಂಬೆರಿಗೆ ಸೊಲ್ಮೆ ಸಂದೇತ ಮಲ್ತನ್ವೆ ತುಳುನಾಡು ಪಂಡ ಅವು ಬೆನ್ನಿ ಬೇಸಾಯದ ನಾಡು ನಮ್ಮ ಬೆನ್ನಿ ಸಂಸ್ಕೃತಿಡೆ ನಮ್ಮ ಬುಲೈನಾಕ್ಲಿ ನಮ್ಮ ಇನಿ ಬೆನ್ನಿ ಸಂಸ್ಕೃತಿನ ಮದತ್ತದ ದಾಯಿಗೆ ಪಂಡ ನಮಕ್ ಒವ್ವೇ ರೀತಿದ ಬೆನ್ನಿ ಮಲ್ಪುನಂಚಿನ ಒಂಜಿ ಸಾದಿ ಅತನ ಒಂಜಿ ಗೇಣ ನಮ್ಮ ಮದತ್ತು ಬಿಡುತ್ತೆ ಎಂಚ ಬೆನ್ನಿ ಮಲ್ಪುಣೆ ಎಂಚ ನಮ್ಮವೇ ಆಯಿನ ತುಳುವೇರ್ನ ರೀತಿದ ಬೆನ್ನಿ ಇತ್ತೇನೆ ನಂಗೆ ಕರ್ನಾಟಕ ಸರ್ಕಾರ ಕೃಷಿ ಇಲಾಖೆ ಒವ್ವೇ ಅನುದಾನ ಕೊರಂಡಲ್ಲ ಅವು ಕರ್ನಾಟಕ ಸರ್ಕಾರದ ಅನುದಾನಗಳು ತುಳುನಾಡಿಗೆ ಸರಿಯಾಪುಜಿ ಒಲ್ಲಂಡ ಬಜ್ಜೆಗಿದ ದಂಡ ಸರಿಯಾಂಡ ಹೊರತು ಅವೇ ಒವ್ವೇ ರೀತಿದ ವ್ಯವಸ್ಥೆಗಳು ಪಂಡ ಒವ್ವೇ ರೀತಿದ ನಮ್ಮ ಬೆನ್ಪುನ ರೀತಿದ ವಿಷಯಗಳು ನಮ್ಮ ತುಳುನಾಡಿಗೆ ಅವು ಪತ್ತುಜಿ ಅದನ್ನು ಮುಲ್ಪದ ಪ್ರಕೃತಿಯೇ ಬೇತೆ ದುಂಬೊಂಜಿ ದುಂಬು ಬ್ರಿಟಿಷರು ಬತ್ತದು ನಮ್ಮ ಬಿದೆ ಬಿತ್ತುಗಳೇನು ಕೊನೆಯರಿಗೆ 11 ಕೊನೆಯರಿಗೆ
ಪತ್ತೊಂದು ಕೋಣಗ ನಮ್ಮ ಪೊಂಜೋವು ಒಂಜಿ ಕೃಷಿ ಮಲ್ಪುನ ಪೊಂಜೋವು ಪಣ್ಣ ಪಾತೆರ ನಮ್ಮ ಕೃಷಿ ಏತು ಮಲ್ಲ ಪಂಡ ಅಕ್ಲು ಬಿದೆ ಬಿತ್ತು ಕೊಣವೇರು ಅಂಡ ನೇಜಿ ನಟ್ಟಿ ಕೊಣೇರಾಗಲೇ ಸಾಧ್ಯ ಇಜ್ಜಿಂದು ನಮ್ಮ ನೇಜಿಗೆ ನಟ್ಟಿಗೆ ಏತು ಮಹತ್ವ ಉಂಡು ಆ ಪೊಂಜೋನ ಪಾತೆರೋಡು ನಮಗೆ ಅರ್ಥ ಉಂಡು ಪಂಡ ಬಿತ್ತು ಕೊಣವಲಿ ಅಂಡ ಎಂಚ ನಡುಪುಣೆ ಆಯ್ನ ಎಂಚ ಆಯ್ನ ಸಾಂಕೋಡು ಎಂಚ ಬುಳೆಪ್ಪ ಒಡೆ ತೊಟ್ಟಿಗೆ ಎಂಚ ಮಿಂಗಿಲ ಒಡೆ ಇತ್ತ ಪಾತೆರೋಡು ಎಂಚ ಅಂತ ಪಂಪುಣ ಪೂರ ವಿಷಯ ಎಲ್ಲ ಆ ಒಂಜಿ ಎಲ್ಲಿಯ ವಿಷಯ ನಮ್ಗೆ ಗೊತ್ತಾಪುಂಡು ಅಂಚಿತ್ತಿನ ಕೃಷಿ ಸಂಸ್ಕೃತಿದ ಒಂಜಿ ತುಳು ಭಾಷೆನು ಮಂದಾರ ರಾಮಾಯಣದ ಮುಖಾಂತರ ನಂಕು ಕೊರ್ನಂಚಿತನ ಮಂದಾರ ಕೇಶವ ಭಟ್ರನ ಈ ಲೇಸಿಗೆ ಬತ್ತಿನ ಮಾಂತೆರೆನ್ಲ ಎದುಕನ್ನರ ಬಡದು ನಮ್ಮ ಕಾವ್ಯಯಾನದ ಗುರ್ಕಾರ್ ರಾಯ್ನ ಭಾಸ್ಕರ್ ರೈ ಕುಕ್ವಾಳಿ ಮೇರೇನು ಮೋಕೆಡು ಎದುಕೊನ್ವೆ ಆತ್ಮೀಯ ತುಳು ಬಂಧುಲೆ, ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ತುಳು ವರ್ಲ್ಡ್ ರಿಜಿಸ್ಟರ್ಡ್ ಕುಡ್ಲ ಮೊಕಲ್ನ ಜೊತೆ ಸೇರಿಗೆಡು ಮುರನಿ ಆಜಿನೇ ತಾರೀಕಿಡ್ದು ಇನಿ ಮುಟ್ಟಲ ಮಂದಾರ ರಾಮಾಯಣದ ವಾಚನ ಪ್ರವಚನ ನಡತೊಂದುಂಡು ನಡುಟು ಐತಾರ ಒಂಜಿ ಬುಡುದು 7 ದಿನದ ಈ ಕಾರ್ಯಕ್ರಮ. ಪೋಯ ವರ್ಷ ಅವು ಶಕ್ತಿನಗರದ ಆಯ್ನ ಬಗೆಟ್ ರಾಜೇಶ್ ಆಳ್ವೇರು ಪಂಡೇರು ಹೇಳಿದ ಬುಕ್ಕ ಅವೇನು ಮುಂದುವರಿಸೊಂದು ಪೋಡು ಪನ್ಪೇನ ಒಂಜಿ ಆಸೆ. ಭಾರತೀಯ ಪುರಾಣಲೆಡು ರಾಮಾಯಣ ಮಹಾಭಾರತ ಬೊಕ್ಕ ಭಗವದ್ಗೀತೆ ಪ್ರಸ್ಥಾನ ತ್ರಯಗಳು ಪನ್ಪಿರಿ ನೆಕ್ ಬಾರಿ ಮಲ್ಲ ಒಂಜಿ ಮಹತ್ವ ಉಂಡು. ಅವಲ ಬೇತೆ ಬೇತೆ ರೀತಿಡು ನಂಗೆ ಕಷ್ಟ ಕೋಟಲೆಗಳು ಬಂದಾಗ ಈ ಪುರಾಣ ಶ್ರವಣ ಮಲ್ಪುನಂಚಿನ ಒಂಜಿ ಪರಂಪರೆ ವಿಶೇಷವಾದ ತುಳುನಾಡು ಬಾರಿ ದುಂಬುಡ್ದೇ ಇತ್ತನಂಚೆ ನಾವು. ಆಷಾಢ ಮಾಸೋಡು ರಾಮಾಯಣಕ್ಕೆ ನೋಡೊಂದು, ಶ್ರಾವಣ ಮಾಸೋಡು ಮಹಾಭಾರತಕ್ಕೆ ನೋಡೊಂದು. ಅಲ್ಪ ಅಲ್ಪ ಇಲ್ಲಿಲ್ಲಲು ದೇವಸ್ಥಾನಗಳು ಮಾತ ತುಂಬ ಆವೊಂದಿತ್ತು ನಂಚಿನ ಹೆಚ್ಚಿನ ಇಲ್ಲಲ್ಲ ಮಾತ ಈ ಗ್ರಂಥಗಳು ಇಪ್ಪೇದ ಹೆಂಗಲ್ನ ಪರಮೇಶ್ವರ ಶೆಟ್ಟಿ, ಕವಿಭೂಷಣ ವೆಂಕಪ್ಪ ಶೆಟ್ರು, ಪರಮೇಶ್ವರ ಶೆಟ್ಟಿ ಓದುನಿ, ವೆಂಕಪ್ಪ ಶೆಟ್ರು ಅರ್ಥ ಪನ್ಪಿನಿ ಅಂಚಿನ ಒಂಜಿ ಪರಂಪರೆ ಐತಂಡು ಆ ಕಾಲೋಡು. ಇನಿ ಕೊಡಿಡ ಒಂತೆ ಕಮ್ಮಿ ಆಯ್ನಂಚಿನ ಸಂದರ್ಭಡು ಆ ಒಂಜಿ ಸಂಪ್ರದಾಯನ ಒರಿಪೋಡು ಮಾತ್ರ ಆತು ತುಳುತ ಸಂಪತ್ತು ಇಂಚಿನ ಒಂದು ಪನ್ಪಿನ ಜನಕ್ಲೆಗೆ ತೋಜಾವಡು ಪನ್ಪುಣಂಚಿನ ಒಂಜಿ ದೃಷ್ಟಿಡು ತುಳು ವರ್ಲ್ಡ್ದಾಗಲು ಈ ಒಂಜಿ ಮಲ್ಲ ಕೆಲಸಕ್ಕೂ ಪೋಯಿ ವರ್ಷ ಕೈಪಾಡ್ಯರು. ಮಂದಾರ ರಾಮಾಯಣದ ಸಪ್ತಾಹ, ಈ ಸಪ್ತಾಹವನ್ನು ಎಂಚಪ್ಪ ಪನ್ಪಿನಿ ಯಾಕೆ ಎಂಕ್ಲೋನೆ ಟಂಕಿಸ ಇನ್ನೊಂದು ಶಬ್ದವು ಹೇಳದೆ ಮಂದಾರ ರಾಮಾಯಣ. ಕೆಲವು ತುಳುಟು ಎಂಗ್ಲ ವಿವೇಕರೇಕಲು ತುಳು ಸಾಹಿತ್ಯ ಅಕಾಡೆಮಿದ ಸುರುದ ಗುರುಕಾರಾಯನ ಪೊರ್ತುಡು ಕೆಲವು ಶಬ್ದಲೇನು ಟಂಕಿಸಾತಿರು ಮತ್ತು ಸೇರೊಂದು ಸೋಲ್ಮೆ ಸಂದಾವು ನಾವು ಸಭೆ ಸುಧಾರಿಗೆ ಮಲ್ಪ ನಾವು ಇಂಚಿತನ ಮಾತ ಅಂಚನೆ ಈ ಸಪ್ತಾಹ ಗೊಂಜಿ ಹೇಳದೆ ಅಂದು ಎಂಕ್ಲು ದಿನಂಚನ ಪುದರ್ ಪೋಯಿ ಸರ್ತಿ ಇರತ್ತ ಪುಂಚದ ಬಾಲೆ ಹಿಡಿದು ಮೋಕೆದ ಕಡಲು ಅಡೆಗೆ ಮುಟ್ಟ ಇತ್ತಂಡು, ಭರತ ಆಗಮನ ಅಡೆಗೆ ಮುಟ್ಟ ಇತ್ತಂಡು. ಐದಕ್ಕೆ ಒರಿನ ಅಧ್ಯಾಯಲು ಇರೆತ್ತ ಪುರೆ ಪಂಡ ಶೂರ್ಪನಗೆ ಬರ್ಪುನಂಚಿನ ಪ್ರಕರಣ ಆಯ್ನ ನೀಲ ದೊಂಗಿಲೋಗು ಈ ಸರ್ತಿ ಎಂಗ್ಲು ಉಂತಾವ ದುಂಬು ಬರ್ಪಿ ವರ್ಷ ಐನು ಕೂಡ ಮುಂದುವರಿಸಿನಂಚಿನ ಒಂದು ಯೋಜನೆ ಎಲ್ಲ ಉಂಡು. ದಾಗಿ ಪಂಡ ಮಂದಾರ ಕೇಶವಟ್ರನ ಬಗೆಟ್ ಬಹುಶಃ ತುಳುನಾಡದಗಲು ತೆರಿನಾತ್ ವಿಸ್ತಾರವಾದ ಅವೇನು ಬೇತೆದಗಲ ತೆರಿಯೋಡು ಪನ್ಪುನಂಚಿನ ಉದ್ದೇಶ. ಮಹಾಕಾವ್ಯಗಳನ್ನು ಬರೆಯನಾಗಲು ಮಸ್ತ್ ಜನ ಉಳ್ಳೇರು ಅಂಡ ಆ ಕಾವ್ಯ ಪನ್ಪಿನವು ಅವು ಜನಜೀವನದ ಒಂಜಿ ಭಾಗ ಅದು ಬತ್ತಿ ನಾವು ಈ ಮಂದಾರ ರಾಮಾಯಣ ನಂಗೆ ಪುರ್ಲಾದ ತೋಜುಂಡು. ಇಡೀ ತುಳುನಾಡೇ ರಾಮಾಯಣ ಪನ್ಪಿನಂಚಿನ ಒಂಜಿ ಕತೆ ಇಂಚ ನಡತನ ಪನ್ಪಿನೇನು ಎಸಳೆಸಳಾದು ಮಂದಾರ ಕೇಶವ ಭಟ್ರು ಅದು ಬರೆತೇರು. ಅದು ಪೇಟೆದ ಮರಗಿಲ್ಡಿತ್ತಿನಾರ್ದಾಂಡಲ ಹಳ್ಳಿದ ಒಂಜಿ ಜನಜೀವನ, ಅಲ್ಪದ ಪ್ರಕೃತಿದ ಒಂಜಿ ಸಂಪತ್ತು, ಅಲ್ಪ ತಿಕ್ಕುನಂಚಿನ ಅಲ ಪಲ ಮೃಗ ಪಕ್ಷಿಲು, ಜನುಕ್ಲೆನ ಜೀವನ ಕ್ರಮ, ತಿಂಡಿ ದಿನಸುಲು ಮುಂದಿನ ಮಾಂತ ಅಲ್ಪ ಅಲ್ಪ ಓಲೋಳು ಜಾಗೆ ತಿಕ್ಕೊಂಡು ಅಲ್ಪ ಅಲ್ಪ ದಿಂಜ ಒಂದು ಪೋತೇರು ಅಂಚಾದ ಇಡೀ ತುಳು ಭಾಷೆದ ಒಂಜಿ ಕರಜನ ಅದು ನಂಗೆ ಮಂದಾರ ರಾಮಾಯಣ ತೋಜಿದು ಬರ್ಪನಂಚಿನವು. ಅವು ಜನಸಾಮಾನ್ಯರಿಗೆ ತೆರೆಯೋಡು ಪನ್ಪನಂಚಿನ ಉದ್ದೇಶಡು ಈ ಒಂಜಿ ಕಾರ್ಯಕ್ರಮನು ಎಂಕುಲು ದಿವೊಂದ ಪೋಯಿ ವರ್ಷಲ ಪೊರ್ಲುಡು ನಡತಂಡು. ಈ ವರ್ಷ ಬೊಕಲ ಒಂಜಾದ ಪೊರ್ಲಾಂಡು ದಯಪಂಡ ಅಕಾಡೆಮಿದ ಸಿರಿ ಚಾವಡಿಡು
ಈ ಸರ್ತಿ ಗುರ್ಕಾರ್ದೆ ದಯಾನಂದ ಕತ್ತಲ್ ಸಾರ್ ಎಂಗಳ ಆತ್ಮೀಯರು ಆರಲ್ಲಿ ಎತ್ತದ ಮುಲೆ ಮಲ್ಪೆಯಿಂದ ಪನ್ನೆರಡು ಅವರ ಇತ್ಯದ ಒಂಜಿ ಪರಿಸ್ಥಿತಿ ತುಲೆ ಈ ಕೊರೋನಾ ಬರ್ಪಂಚಿನ ಒಂಜಿ ಸಂಕಟ ಬತ್ತದು ಒರೆಗರಿ ಮೋನೆ ತೂದು ನಮ್ಮ ಪಾತೆಯವ್ರನಂಚಿನ ಒಂಜಿ ಸ್ಥಿತಿ ಇಜ್ಜಿ ಸಾಮಾಜಿಕ ಅಂತರನು ದೀವೊಂದು ಐಕಲ ಚ್ಯುತಿ ಬರಂದಿ ಲೆಕ್ಕ ಈ ಕಾರ್ಯಕ್ರಮ ಆವಡು ಪನ್ಪೆನಗೆ ಬೋಡಾದು ಬಹುಶಃ ಮಂದಾರ ಕೇಶವಭಟ್ರನ ಕುಟುಂಬದಗಲ್ನ ಸಹಕಾರ ನೆಕ್ಕದು ಇಂಜ ಉಂಡು ಆರು ಶಾರದಾಮಣಿ ಆರ್ನ ಮಗಲು ಅಂಚನೆ ಮಂದಾರ ಕೇಶವಭಟ್ನ ಮೆಗ್ಗಿನ ಮಗೆ ರಾಜೇಶ್ ಭಟ್ ಮಂದಾರ ಪುಳ್ಳಿತೆ ಪದಪನ್ನಂಚಿನ ಪ್ರಮೋದ್ ಸಪ್ರೆ ಮೆಕ್ಕಲು ದಿನೋಲ ಅಗಲ್ನ ಇಲ್ಲದಗಲ್ನ ಒಟ್ಟಿಗೆ ಬತ್ತದು ಮುಲ್ಪ ಕೊಲ್ಲುದು ಸಹಕಾರ ಕೊರೊಂದುಳ್ಳೇರು ಆಯ್ತಾ ಒಟ್ಟಿಗೂ ಈ ಯೂಟ್ಯೂಬು ನಮ್ಮ ಟಿ ವಿ ಬೇತೆ ಬೇತೆ ಚಾನಲ್ದ ಮುಖಾಂತರ ವಿಸ್ತೃತವಾದ ದೇಶ ವಿದೇಶಗೂ ಈ ಕಾರ್ಯಕ್ರಮ ಪೋಪಿ ಲೆಕ್ಕ ಮಾಧ್ಯಮದ ಒಂಜಾತ್ ನಮ್ಮ ಇಷ್ಟೇರು ಸಹಕಾರ ಕೊಡ್ತೇರು ಐನ ಪ್ರತ್ಯೇಕ ನಮ್ಮ ನೆಂಪು ಮಲ್ಪೊಡಾಪನಂಚಿನ ವಿಷಯ ಬಾತ್ ಕ್ಲಾರಿಟಿ HD ಕ್ವಾಲಿಟಿದು ಐನ ಯೂಟ್ಯೂಬ್ಡು ಕೊರೊಂದುಳ್ಳೇರು ಒಂದು ನಿಜವಾದಲ ಆ ಒಂಜಿ ಕಾವ್ಯಗು ತಿಕ್ಕನಂಚಿನ ಮಲ್ಲ ಗೌರವ ಮುಲ್ಪ ನಮ್ಮ ಇತ್ತಂಜಿ 10-20 ಜನ ಆತೆ ಉಲ್ಲಾಯಿನಿ ಅಂಡ ಪ್ರತಿ ದಿನೋಲ 7,000 ಜನ ಈ ಕಾರ್ಯಕ್ರಮವನ್ನು ಯೂಟ್ಯೂಬ್ದ ಮುಖಾಂತರ ತೂವೊಂದುಳ್ಳೇರು ಪನ್ಪಿನಂಚಿನ ರಿಪೋರ್ಟ್ ಎಂಕ್ಲೆಗೆ ಬರೋದುಂಟು ಅಪ್ಪಗಂಡ ನಮ್ಮ ಹೂವಾಣ್ಲ ಎಡ್ಡಿನ ಕೊರಂಡ ಜನಕುಲು ಸ್ವೀಕಾರ ಮಲ್ಪನಂಚಿನ ಒಂಜಿ ಮನಸ್ಥಿತಿ ಈ ಪೊರ್ತುಗಳ ಉಂಡು ಪನ್ಪಿನವು ಸತ್ಯ ಮಂದಾರ ರಾಮಾಯಣದ ಪ್ರತಿಲಿತೆ ಮುಗೀತಂಡು ಬಹುಶಃ ಈ ಒಂಜಿ ಪ್ರವಚನ ವಾಚನ ಶುರುವಾಯಿ ನಡೆದು ಬೊಕ್ಕ ಆ ಪುಸ್ತಕಗಳಂತ ಡಿಮಾಂಡ್ ಜಾಸ್ತಿ ಆತಂಡು ಅಂಚೆ ಅದು ದುಂಬದ ದಿನಕೊಡ ಅಕಾಡೆಮಿ ಅವಾರ್ಡ್ ಬೇತೆ ಸಂಘಟನೆಗಳ ಅವಾರ್ಡ್ ಆ ಗ್ರಂಥದ ಒಂಜಿ ಪ್ರಕಟಣೆಗಳ ದುಂಬಾಪನಂಚಿನ ಭರವಸೆಲ ನಂಗೆ ತಿಕ್ಕದಂಡು ಒಟ್ಟು ತುಳುಟು ಮಹಾಕಾವ್ಯಲು ದಿಂಜ ಬೈದಿಜಿ ಅಂಡ ವಿಷ್ಣುತುಂಗ ಅವಾರ್ಡ್ ಅರುಣಾಬ್ಜ ಕವಿನ ಅವಾರ್ಡ್ ಅಂಚಿತ್ತಿನ ನಂಗೆ ಸಂಶೋಧನೆ ತಿಕ್ಕದಂಡೆ ಹೊರತು ಐಟು ದಾದ ಉಂಡು ಬಣ್ಣದು ವಿಸ್ತಾರವಾದ ಮಾತ್ರೆಗಳ ಸೇರಿರೋ ಸಾಧ್ಯಜಿ ಪುಣ್ಯತಯನಂಚಿನ ವಿದ್ವಾಂಸರು ಮಾತ್ರ ಇನ್ನು ಓದುದೇರು ಐರ್ದು ಬುಕ್ಕ ರಾಮಾಯಣ ಮಹಾಭಾರತ ತುಳುಟು ಬತ್ತಿನಿ ಒಂಜಿ ಮಂದಾರ ಕೇಶವ ಭಟ್ರನ ಈ ಮಂದಾರ ರಾಮಾಯಣ ಬೊಕ್ಕ ಭಾರತ ಕಿಲಿಂಜದಾರು ನಮ್ಮ ಕುಮಾರವ್ಯಾಸನ ಭಾರತನೇ ತುಳುಟು ಅವೇ ದಾಟಿಡು ಬರೆತೇರು ಅವು ಅಂಚನೆ ಅಣ್ಣ ಮಂದಾರದಾರನವು ಪ್ರತ್ಯೇಕವಾದ ಅವು ಮಂದಾರದ ಒಂಜಿ ರಾಮಾಯಣ ಆದು ರಾಮಾಯಣದ ಮೂಲ ಕಥೆಗೆ ಚ್ಯುತಿ ಬರಂದ ಲೆಕ್ಕ ತುಳುನಾಡದ ಒಂಜಿ ಸಂಸ್ಕೃತಿಯ ಪೊಲಬುನು ಕೊರ್ಪುನ ಅಂಚಿನ ಒಂಜಿ ಮಲ್ಲ ಕೃತಿ ಅಂಚೆ ಅದು ಪ್ರತಿಯೊಂಜಿ ಇಲ್ಲಲ್ಲ ಇಪ್ಪಡಾಯನಂಚಿನ ಕೃತಿ ಐತ ಒಂಜಿ ಪೊರ್ಲುನು ಜನಕುಲಿಗೆ ಪಟ್ಟದು ತೆರಿಪಾವನಂಚಿನ ಕೆಲಸ ಈ ಹೇಳದೆ ಮಂದಾರ ರಾಮಾಯಣ ಸುಗಿಪು ಬುಕ್ಕ ದುನಿಪು ವಾಚನ ಬುಕ್ಕ ಪ್ರವಚನದ ಮುಖಾಂತರ ಆ ಒಂದುಂಡು ಅಂಚೆ ಅದು ಈ ಒಂಜಿ ಕಾರ್ಯಕ್ರಮದ ಅಕೇರಿದ ಲೇಸಿನಿ ನಡತೊಂದುಲ್ಲ ಏನಿ ಪಂಡ ರಾಮಾಯಣಗೂ ಅಕೇರಿ ಆತಜಿ ಅವು ನನಲ ಇತ್ತು ಒಂಜಿ 10-18 ಅದೇ ಮಾತ್ರ ಆಪಿನಿ ಐದು ಬುಕ್ಕದ ಒಟ್ಟು 22 ಅದೇ ಉಂಡು ಬರ್ಪಿ ವರ್ಷ ಬಹುಶಃ ಐನ ನಂಗೆ ಮಂಗಲಾಚರಣೆ ಮಲ್ಪನ ಒಂಜಿ ಸಂದರ್ಭ ಐನ ಅಂಜನೆ ಕೊಂಡು ಪೋಡು ಪನ್ಪಡ ಅಂಜನ ಆಸೆ ಇಂದು ಈ ತುಳು ಕಾವ್ಯಯಾನ ಪಂಡದು ತುಳು ವರ್ಲ್ಡ್ದಾಗಲು ಶುರು ಮಲ್ದೇರು ಅವು 4ನೇ ಸರಣಿ ಇತ್ತೆ ನಡತೊಂದುಪ್ಪ ನಾವು ಡಾಕ್ಟರ್ ರಾಜೇಶ್ ಆಳ್ವೇರ್ನ ಒಂಜಿ ಮುತ್ತಾಲಿಕೆಡು ಈ ಕಾವ್ಯಯಾನ ಸರಣಿ ತುಳುತ ಮಹಾಕಾವ್ಯಲೇನು ಅಥವಾ ಕಾವ್ಯಲೇನು ಜನಪದ ಸಾಹಿತ್ಯನು ಜನಕುಲಿಗೆ ತೆರಿಪಾವನಂಚಿನ ಪ್ರಯತ್ನ ನಿರಂತರ ತುಳುವಡ್ಡದ ಮುಖಾಂತರ ಆವೋಡು ಪನ್ಪಿನಂಚಿನ ಒಂಜಿ ಆಸೆ ಐಕ್ ಅಕಾಡೆಮಿ ದಂಚಿತ ಸಂಸ್ಥೆಯಲ್ಲಿ ಕೈ ಜೋಡಿಯಾದು ಐನ ಅಂದು ಮಲ್ತು ಕೊರನಂಚಿನ ಒಂಜಿ ಸಂತೋಷಲ ಎಂಕ್ಲೆಗೊಂಡು ಇನ್ನಿತ್ತ ಈ ಮುಗಿತಲದ ಲೇಸ್ ವಿಶೇಷವಾದ ಮುಖ್ಯವಾದ ನಂಗೆ ಉಳ್ಳೇನೆ ಸಪ್ತಾಹದ ಕಾರ್ಯಕ್ರಮ ಐಕೆ ಪೂರ್ವಭಾವಿಯಾದ ಎಪ್ಪಲ ಒಂಜಿ ಸಭಾ ಕಾರ್ಯಕ್ರಮ ಮಲ್ತದ ಒಂಜಿ ಉದ್ಘಾಟನೆ ಒಂತೆ ಮಲ್ಯಾಂಡ್ ಇನಿ ಒಂಜಿ ಅಕೇರಿದ ಮುಗಿತಲದ ಲೇಸ್ ಒಂತೆ ಪೊರ್ತು ಅಂಚಿಂಚಿ ಆಂಡ ಸಹಕಾರ ಕೊರಡು ಪಂಡಿಗಡ ಕೇಳೋನು ಇನಿ ವಿಶೇಷವಾದ ಈ ಒಂಜಿ ಮುಗಿತಲದ ಲೇಸಿಗೆ ದೀಪ ಬೆಳಗಾದು ಆ ಮುಖಾಂತರ ಒಂಜಿ ಮಂದಾರ ಸಮ್ಮಾನ ಮಲ್ಪೊಡುಂದು ಎಂಕಲ್ನ ಒಂಜಿ ಸಂಕಲ್ಪ ಐತಂಡು ಅಂಡ ಡಾಕ್ಟರ್ ಎಂ ಮೋಹನ್ ಆಳ್ವೇರಿಗೆ ಭಾಷಾ ಸಮ್ಮಾನ ಕೊರ್ಪನೆ ಅಂದ್ ನಿಗಂಡು ಕೊಡೆಮುಟ್ಲಾರು ಒತ್ತೊಂದಿತ್ತೇರಿ ಇನಿ ಅವರಿಗೆ ತುರ್ತು ಪಂಡ ಅಡ್ಮಿಷನ್ದ ಒಂಜಿ ಕಾರ್ಯಕ್ರಮ ಆಯ್ನ ನಡೆದಾರೆ ಬರ್ರ ಸಾಧ್ಯ ಆಯ್ಜಿ ಆಗ ಒಂಜಿ ಸನ್ಮಾನ ಅವರಿಗೆ ಮುಟ್ಟವನಂಚಿನ ವ್ಯವಸ್ಥೆ ಎಂಗ್ಲ ಬುಕ್ಕ ಮಲ್ಪುವ ಇನ್ನಿತ ಈ ಲೇಸದ ಘನಸ್ಥಿಗೆದ ಗುರುಕಾರ್ ಮೇನು ವಹಿಸೋನ್ನಾರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾರ್ ರಾಯನಂಚಿನ ಜಾನಪದ ವಿದ್ವಾಂಸರು ಬೊಕ್ಕ ಎಡ್ಡೆ ಸಂಘಟಕರ ರಾಯನಂಚಿನ ದಯಾನಂದಜಿ ಕತ್ತಲ್ ಸರ್ ಬಹುಶಃ ನಿರಂತರವಾದ ಕಾರ್ಯಕ್ರಮ ಇತ್ತೆ ಲಾಕ್ಡೌನ್ ಇತ್ತನಲ್ಲ ಜನಕುಲಿಗೆ ವಿದೇಪಾಯರ ಸಾಧ್ಯ ಇಜ್ಜಾನ್ಲ ಉಲಾಯ್ಡುಲೈ ಕಾರ್ಯಕ್ರಮ ನೇರ ಪ್ರಸಾರಡಲ್ಲ ಮಲ್ತೊಂದೇ ಬಹುಶಃ ಇತ್ತನ ಕರ್ನಾಟಕ ಇತ್ತನ ಅಕಾಡೆಮಿ ನಡು ಒಂಜಿ ಕ್ರಿಯಾಶೀಲವಾಯಿನ ಅಕಾಡೆಮಿ ಅದು ಐನು ಒರಿತೊನ್ನಾರು ದಯಾನಂದ ಕತ್ತಲ್ ಸರ್ ಆರೇನು ಈ ಲೇಸಿಗೆ ಯಾನು ಮೋಕೆಡು ಎದ್ಕೊನುವೆ
ಅರೆಗೆ ಸಂಘಟಕರ ಪರವಾದ ಒಂದು ಶಾಲೆದ ಗೌರವನು ನಮ್ಮ ರಾಜೇಶ್ ಆಳ್ವೇರು ಏರು ತುಳುವಳ್ಳದ ಗುರ್ಕಾರ್ ರಾಜೇಶ್ ಆಳ್ವೇರು ಪಾಡೋಡು ಬಣ್ಣದ ಕೇಂಡೋನ್ವೆ ಪ್ರತಿದಿನಲ ಒರಿಯೊರಿಯಡ ಎಂಕ್ಲು ದೀಪ ತುಡರ ಅರಲ್ಲಾದು ಆ ಮುಖಾಂತರ ಪ್ರವಚನಕ್ಕೂ ಚಾಲನೆ ಕೊರ್ಪುನಂಚನ ಒಂಜಿ ಸಂಪ್ರದಾಯ ಆ ಒಂಜಿ ಕಜ್ಜೋಗು ಇನಿ ನಮ್ಮ ಕುಡ್ಲದ ಪ್ರಥಮ ಪ್ರಜೆ ದುಂಬೆಯಾರು ಕಾರ್ಪೊರೇಟರ್ ಆದ ದಿಂಜ ಕೆಲಸ ಮಲ್ತಿನಾರು ನಮ್ಮ ದಿವಾಕರ ಪಾಂಡೇಶ್ವರ ಆರು ಕೋಡೆ ಬರುಡಿತ್ತಂಡು ಅಂಡ ಇನಿ ನಳಿನ್ ಕುಮಾರ್ಲ ಇಜ್ಜರು ಮೋನಾಳ್ವೇರ್ಲ ಇಜ್ಜರು ಅಂಚ ಅದು ಆ ಜಾಗದಿಂಜಾರು ಒಂಜಿ ಸಮರ್ಥ ವ್ಯಕ್ತಿ ಯಾರು ದಿವಾಕರ ಪಾಂಡೇಶ್ವರ ಆರು ಮೇಯರ್ ಪದವಿ ದೆತ್ತೋನೆಡ್ದು ಬುಕ್ಕ ಒಂತೆ ಸಂಕಟನೆ ಕುಡ್ಲಾಗ ಬತ್ತಂಡು ಅಡಲ ಇನ್ನು ಒಂಜಿ ಪರಿಣಾಮಕಾರಿಯಾದ ನಿಭಾಯಿಸಿನಂಚಿನ ಒಂಜಿ ಸಮರ್ಥ ಜನಪ್ರತಿನಿಧಿ ಯಾರು ಆರೇನು ಮೋಕೆಡು ಈ ಕಾರ್ಯಕ್ರಮಗೂ ಯಾನು ಎದ್ಕೊಂಡು ಅರೆಗೆ ನಮ್ಮ ಅಕಾಡೆಮಿದ ಗುರುಕಾರ್ ಶಾಲದ ಮಾನಾದಿಗೆ ಮಲ್ಪೊಡು ಪಂಡದ ಕೇಂಡೊನ್ವೆ ಇನಿ ಮಲ್ಲ ಬಿನ್ನೆರೆ ಮನೆಟ್ಟುಕುಳ್ನಾರು ದಕ್ಷಿಣ ಕನ್ನಡ ಜಿಲ್ಲಾ ಕನ್ನಡ ಸಾಹಿತ್ಯ ಪರಿಷತ್ದ ಗುರುಕಾರ ಆಯ್ನಂಚನ ಪ್ರದೀಪ್ ಕುಮಾರ್ ಕಲ್ಕೂರ್ ಆರು ಕನ್ನಡ ಸಾಹಿತ್ಯ ಪರಿಷತ್ ಅಧ್ಯಕ್ಷರಲ್ಲ ತುಳುತ ಕೆಲಸ ಮಸ್ತ್ ಅರ್ನ ಇಲ್ಲಲ್ಲ ಅವಡು ಬೆದ ಕಡೆಟ್ಟ ಅವಳು ಮಲ್ತೊಂದಿಪ್ತೇನೆ ಬಹುಶಃ ಕೋಡೆ ಮುರಾನಿಡು ಬಾರಿ ಮಲ್ಲ ಲೇಸು ಪ್ರತಿ ವರ್ಷ ಆರು ಮಲ್ಪುಣ ಅಂಚೆ ನಾವು ನಮ್ಮ ಕಲ್ಕೂರ ಪ್ರತಿಷ್ಠಾನದ ಮುಖಾಂತರ ಕೃಷ್ಣ ವೇಷದ ಪಂಥ ಇಡೀ ಮಂಗಳೂರು ಕದ್ರಿ ದೇವಸ್ಥಾನದ ರಾಜಾಂಗನೊಳ ದಿನೋಲ ಬಾರಿ ಪೊರ್ಲುಡು ಆವೊಂದಿತ್ತು ನಾವು ಈ ಸರ್ತಿ ಮಲ್ಪೆರ ಆಯ್ಜಿ ಅಂಡ ಪ್ರತಿ ಇಲ್ಲಲ್ಲ ಕೃಷ್ಣನ ಪೂಜೆ ಮಲ್ಪುಣಂಜನ ಒಂಜಿ ಸಂಪ್ರದಾಯ ರೀತಿ ನಡೆದೊಂದೇ ಉಂಡು ಅಂಚಿದಿನ ಕಲ್ಕೂರ್ರೆಗ್ ಯಾನು ಮೋಕೆದ ಸ್ವಾಗತವನ್ನು ಬಯಕುವೆ ಅರೆಗೆ ಅಕಾಡೆಮಿದ ಲೆಕ್ಕಡು ಗೌರವ ನಾನೋರಿ ನಮ್ಮ ಮಂದಾರ ರಾಮಾಯಣಗೂ ಭಾರಿ ಸಂಬಂಧ ಇತ್ತನಂಚಿನ ಮಂದಾರ ಕೇಶವ ಭಟ್ರನ ದಿಂಜ ಆತ್ಮೀಯರಾದಿತ್ತಿನ ಹಿರಿಯ ವಿದ್ವಾಂಸರಾಯನಂಚಿನ ಡಾಕ್ಟರ್ ಎಂ ಪ್ರಭಾಕರ ಜೋಶಿ ಪೋಯಿ ವರ್ಷನೇ ಆರಡೆ ಎಂಕ್ಲು ಪ್ರವಚನ ಮಲ್ಪೋಡು ಬಂದ ಈ ಸರ್ತಿ ಆರು ಕಡೆಗೆ ಎಂಗ್ಲ ಒತ್ತಾಗಿ ಒತ್ತೊಂದು ನಿರ್ಸಾನಿಗೆ ನೀರು ಬಾಡ್ದಿರು ಮಸ್ತ್ ಜನ ಆನ್ಲೈನ್ ಕೇಂದ್ರಾಕ್ಲು ಜೋಶಿಯರ್ನ ತುಳುತ ಪ್ರವಚನ ಭಾರಿ ಮೆಚ್ಚೊಂದೇರು ಎಂಕ್ಲೆ ಭಾರಿ ಸಂತೋಷ ಎಂಕ್ಲೆ ಬರೋ ಒಂಜಿ ರೀತಿಯ ಮಾರ್ಗದರ್ಶನ ಆರು ಮಂದಾರ ರಾಮಾಯಣದ ಕೃತಿ ಪ್ರಕಟಣೆ ಅವರ ಇತ್ತಿತ್ತಲ್ಲ ಐತ ಪಿರವಡು ಆರು ಬಾಲಕೃಷ್ಣ ಶೆಟ್ರು ಪೊಳಲಿ ಎಂ ಬಿ ಶಾಮಗೇರು ಭಾರಿ ಕೆಲಸ ಮಲ್ತಿನಾರು ರಾಮಾಯಣ ಮಂದಾರ ರಾಮಾಯಣದ ಸುರುಡೆ ಕವಿ ಪರಿಚಯ ಎಲ್ಲ ಆರು ಕೊರ್ತಿನಾರು ಅಂಚನೆ ಮಂದಾರದಾರನ ಒಂಜಿ ಪರಿಚಯ ಕೃತಿಯಲ್ಲ ಆರು ಪ್ರಕಟ ಮಲ್ದಿನಾರು ಅಂಚೆ ಅದು ನಿರಂತರವಾದ ಈ ರಾಮಾಯಣಗೂ ಅವ್ರನ್ನ ಸೇವೆ ಸಂದಾಯ ಆದದ್ದು ಈ ಸರ್ತಿ ಎಂಕ್ಲಿಡಪ್ಪ ಇತ್ತೊಂದು ಬಾರಿ ಪೊರ್ಲುಡು ಈ ಲೇಸದ ಒಂಜಿ ಗೇಲಿಗೆ ಕಾರಣರಾಯನಂಚಿನ ಯಕ್ಷಗಾನದ ವಿದ್ವಾಂಸರು ನಿವೃತ್ತ ಪ್ರಾಚಾರ್ಯರಾಯ ನಂತರ ಡಾಕ್ಟರ್ ಎಂ ಪ್ರಭಾಕರ ಜೋಶಿಗೆ ಯಾನ ಸ್ವಾಗತನು ಬಯಕುವೆ ಆರೇನಿ ಮುಗಿತಲದ ಮದಿಪುನು ಕೋರಿಯರುಳ್ಳೇರು ನಾನೂರಿ ನಮ್ಮ ಬಿನ್ನೆ ಪಮ್ಮಿ ಕೊಡಿಯಾಲ್ ಬಯಲು ಆರು ನಿರಂತರವಾದ ಸಾಮಾಜಿಕ ಕೆಲಸಡೆ ತನ್ನನ್ನು ತೊಡಗಿಸಿನಾರು ಕರ್ನಾಟಕ ಜಾನಪದ ಪರಿಷತ್ ಐತ ಗುರ್ಕಾರ್ರಾದ ಆ ವಿಭಾಗೋಡ್ಲ ಬೇಲೆ ಮಲ್ತೊಂದುಳ್ಳೇರು ಅಂಚನೆ ಚಿತ್ರರಂಗೋಡ್ಲ ಅರ್ನ ನಾಟಕ ರಂಗೋಡು ರಂಗಭೂಮಿಡು ಮಾತ ದಿಂಜ ಸೇವೆ ಉಂಡು ಅಂಚನೆ ದೈವ ದೇವರನ ಕೆಲಸವನ್ನ ದುಮ್ಮುದಿದ್ದು ಮಲ್ಪನಾರು ಪಮ್ಮಿ ಆರೇನೆಯನ್ನು ಮೊಕ್ಕೆ ಹಿಡಿದುಕೊಂದುಲ್ಲೆ ಅವರಿಗೆ ಅಕಾಡೆಮಿದ ಗೌರವ ನಾನೋರಿ ನಮ್ಮ ನರೇಂದ್ರ ಕೆರೆಕಾಡು ಆರು ಅಕಾಡೆಮಿದ ಈ ವರ್ಷದ ಸದಸ್ಯರು ಅವ್ರನ್ನ ಪುದರ್ನ ಮಯಪಲಕ್ಕೆ ಏನೊಂದುಪ್ಪ ಸಾಮಾಜಿಕವಾದ ಸಾಹಿತ್ಯದ ಪತ್ರಕರ್ತೆಯರನ್ನ ನೆಲೆಟ್ಟು ಸುಮಾರು ಕೆಲಸ ಮಲ್ತೊಂದುಪ್ಪನಾರು ಆರೇನು ಯಾನು ಈ ಕಾರ್ಯಕ್ರಮಗಳು ಎತ್ತೊಂದು ಆರೆಗೆ ಗುರುಕಾರ್ ಸಾಕ್ ಮಾನಾದಿಗೆ ಮಲ್ಪೊಡು ಪಣದು ಕೇಳೋನ್ವೆ ಪ್ರತಿ ದಿನೋಲ ಈಡಿಗೆ ಬತ್ತದು ಈ ಕಾರ್ಯಕ್ರಮ ಪಾಲದೆತ್ತೊಂದು ಸಾಕಾರ ಕೊರ್ಪುನಂಚಿನ ಅಕಾಡೆಮಿದ ಸಿಬ್ಬಂದಿಲು ಅಂಚನೆ ನಮ್ಮ ಮಾಧ್ಯಮದ ಮಿತ್ರರು ಸಾರಂಗ ರೇಡಿಯೋದಾರು ನಮ್ಮ ಧ್ವನಿವರ್ಧಕದಾರು ಬೊಕ್ಕ ನಮ್ಮ ಮಂದಾರ ಕೇಶವಭಟ್ರನ ಕುಟುಂಬದಗಲು ಒಂಜಾದು ನಮ್ಮ ಹಿತೈಷಿಲು ಬಿರಳು ಲೆಕ್ಕದ ಒಂಜಿ 10-15 ಜನ ದಿನೋಲ ಬತ್ತದ ಈ ಕಾರ್ಯಕ್ರಮವನ್ನು ಮುಲ್ಪ ಇತ್ತದು ಸದೃಢಕ್ಕೆ ಏನೊಂದು ಉಳ್ಳೇರು ಅಕ್ಲು ಮಾತ್ರ ನಿನ್ನ ನೇರ ಪ್ರಸಾರದ ಮುಖಾಂತರ ತೂವೊಂದು ಪುನಂಚಿನ 1000 ಗಟ್ಟಲೆ
ತುಳು ಅಭಿಮಾನಿಲು ಬೊಕ್ಕ ಮಾತ ಕಲಾಭಿಮಾನಿಲು ಸಾಹಿತ್ಯಾಭಿಮಾನಿಗಳಿಗೆಲ್ಲ ಮೋಕೆದ ಲೆಪ್ಪುನು ಈ ಕಾರ್ಯಕ್ರಮದ ಮುಖ ಕೊರೊಂದು ಮಾತಿರಳ ಎದ್ಕೊಂಡು ಎನ್ನ ಪಾತ್ರ ಮುಗಿವೆ ಸೋಲ್ಮೇನು ಮಾಂತರೆಲ್ಲ ಎದುಕೊನ್ನ ಭಾಸ್ಕರ್ ರೈ ಕುಕ್ಕೋಳಿ ಎಂಬೆರಿಲ್ಲ ಮೋಕೆಡ್ ಎದುಕೊನ್ನುವ
ಈ ಲೇಸಿನ ತುಡರಲಾಯಿನ ನಮ್ಮ ಕುಡ್ಲದ ಪ್ರಥಮ ಪ್ರಜೆ ದಿವಾಕರ್ ಪಾಂಡೇಶ್ವರಂ ಬೇರು ಈ ಲೇಸಿನ ಉದ್ದೇಶಿತ ಪಾತೆರಡು ಒಂದು ಕೇಂಡನ್ವೆ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬಕ್ಕ ತುಳು ವರ್ಲ್ಡ್ ರಿಜಿಸ್ಟರ್ಡ್ ಕುಡ್ಲ ನೆತ್ತ ಸಾರಥ್ಯಡ್ ನಡಪುನ ಈ ತುಳು ಕಾವ್ಯಾಯನ ಏಳಂದೆ ಮಂದಾರ ರಾಮಾಯಣ ಸುಗಿಪು ಧ್ವನಿಪು ನೆತ್ತ ಈ ಲೇಸದ ಕಾರ್ಯಕ್ರಮದ ಅಧ್ಯಕ್ಷನ್ನು ವಹಿಸೊಂದಿನ ಎನ್ನ ಆತ್ಮೀಯರು ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರು ಆಯ್ನ ದಯಾನಂದ್ ಕತ್ತಲ್ ಸರ್, ಅವೇ ರೀತಿ ಕನ್ನಡ ಸಾಹಿತ್ಯ ಪರಿಷತ್ನ ಅಧ್ಯಕ್ಷರಾಯಿನ ಪ್ರದೀಪ್ ಕುಮಾರ್ ಕಲ್ಕುರರೇ, ಅವೇ ರೀತಿ ಪ್ರಭಾಕರ್ ಜೋಶಿಯವರೇ, ಜಾನಪದ ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರಾಯಿನ ಪಮ್ಮಿ ಕೊಡಿಯಲ್ ಬೈಲ್, ಅವೇ ರೀತಿ ಏನ ಆತ್ಮೀಯರಾಯಿನ ಭಾಸ್ಕರ್ ಕುಕ್ಕುವಳ್ಳಿಯವರೇ, ನರೇಂದ್ರರೇ, ಬಕ್ಕ ಮುಲ್ಪ ಉಪ್ಪನ ನಮ್ಮ ತುಳು ಅಭಿಮಾನಿ ಬಂಧುಲೆ, ಮಂದಾರ ಕುಟುಂಬದ ಪೂರ್ವ ಸದಸ್ಯರಲ್ಲಿ ನಿಜವಾದ ಖುಷಿಯ ಒಂದುಂಡು. ನಮ್ಮ ತುಳು ಸಾಹಿತ್ಯ ಅಕಾಡೆಮಿದಕ್ಕಲು ಈ ಒಂಜಿ ಆಜಿ ತಾರೀಕಿಡ್ದು ಸ್ಟಾರ್ಟ್ ಆಯಿನ ಈ ಕಾರ್ಯಕ್ರಮ ಈತ ಮುಟ 13ನೇ ತಾರೀಕು ಮುಟ ಮಂತೊಂದುಲ್ಲೇರು ನೆಟ್ಟು ನಮ್ಮ ಯುವ ಪೀಳಿಗೆಗೆ ನಮ್ಮ ಈ ಸಂಸ್ಕೃತದ ಬಗ್ಗೆ ಎಡ್ಡೆ ಅರಿವು ಮೂಡಿಯಾರೆ ಒಂದೊಂದು ಎಡ್ಡೆ ಕಾರ್ಯಕ್ರಮ ಬಕ್ಕ ನಮ್ಮ ತುಳು ಸಾಹಿತ್ಯ ಅಕಾಡೆಮಿದಕ್ಕಲು ಎಡ್ಡೆ ಕಾರ್ಯಕ್ರಮವನ್ನು ಮಂತೊಂದುಲ್ಲೇರು ಈತ ಎನ್ನ ಆತ್ಮೀಯರಾಯಿನ ದಯಾನಂದ್ ಕಲ್ತ ಸರ್ ಎಂಕ್ಲ ಮಂಗಳೂರು ಮಹಾನಗರ ಪಾಲಿಕೆದಲ್ಲ ಅಕ್ಲಿಗೆ ಸಂಪೂರ್ಣ ಸಹಕಾರ ಕೊರ್ಪಬಂತೆ ಒಯ್ಕಬಂಡ ಇತ್ತ ತುಳು ಲಿಪಿನ ಎಂಕ್ಲ ಮಂಗಳೂರು ಮಹಾನಗರ ಪಾಲಿಕೆಡು ಐತ ಅಜೆಂಡಾ ಪಾಡ್ದು ನೆಕ್ಸ್ಟ್ ಕೌನ್ಸಿಲ್ಗೆ ನಮ್ಮ ಬಸ್ ಶೆಲ್ಟರ್ ಐಟು ಪೂರ ಮಂಗಳೂರು ಮಹಾನಗರ ಪಾಲಿಕೆ ಇಂಚೋನು ಅಂಚನೆ ತುಳು ಲಿಪಿಡ್ ಬರಿಪಾಗ ಬಂದು ಯಾನು ಇತ್ತನೆ ದಯಾನಂದ್ ಕತ್ತಾಲ್ ಸರ್ಡ ಪಂತೆ ಬಕ ಎನ್ನ ಸಂಪೂರ್ಣ ಸಹಕಾರ ಏಪಲ ಉಂಡು ಬಂದು ಈ ಕಾರ್ಯಕ್ರಮದ ಮುಖಾಂತರ ಪನೊಂದು ಎನ್ನ ಪಾತ್ರ ಮುಗಿಪಾವೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಸೊಲ್ಮೇರು ದಿವಾಕರ ಪಾಂಡೇಶ್ವರಂ ಮೇರೆಗೆ ಅರಡವಂಜಿ ಭಿನ್ನೈಪು ಕೂಡ ಮಂದಾರ ಕೇಶವ ಭಟ್ರು ದೇವಕರಣ ಮಂದಾರ ಕೇಶವ ಭಟ್ರು ವಾಸಿಸಿನ ಜಾಗೆ ಅವು ಮಂಗಳೂರು ಮಹಾನಗರ ಪಾಲಿಕೆದವಳ ಇಡುಪು ನಾವು ಆ ಒಂಜಿ ಜಾಗೆನು ಅವನು ಒಂಜಿ ಆರ್ನ ನೆನಪು ಬೋಡ ಅದು ಒಂಜಿ ಗ್ರೀನ್ ಝೋನ್ ಅದು ಆ ಇಡೀ ಕಜಾವುಗಳೇನು ಅಲ್ಪ ಫುಲ್ಲು ಕಜಾವದ ರಾಸಿ ಬತ್ತದ ಬೂರ್ದಿಂಡತ ಆ ಕಜಾವನ್ನು ದೆಪ್ಪದೆ ಅಲ್ಪಡ್ದು ಎಂಚ ಐನೊಂಜಿ ಆರ್ನ ನೆಂಪುಡು ಐನೊಂಜಿ ಕಟ್ಟವಳಿ ಐನೊಂಜಿ ಒರಿಪಾವಳಿಯಿಂದ ಪನ್ಪುಣ ಆ ಜಾಗೆ ಒಟ್ಟಿಗೆ ಅವು ಬತ್ತ ಅಲ್ಪ ಇತ್ನ ಸತ್ಯೋಳು ತುಳುನಾಡದ ಸತ್ಯೋಳು ಆರು ನಿಜವಾದ ಮಂದಾರ ರಾಮಾಯಣ ಬರೋಣ ಆರ್ನ ಸುತ್ತಮುತ್ತ ಆ ಪ್ರದೇಶ ಎಂಚು ಪುಡು ನಮ್ಮ ಆಲೋಚನೆ ಮಂತು ಬಿಡು ಆಂಡ ಇನಿ ಅವು ಕಜಾವದ ರಾಸಿಡ್ ಮುಚ್ಚಿದು ಬೋದು ಆ ಊರು ಐಕ ಬೋಡಾಪುನ ಒಂಜಿ ಕೆಲಸ ಕಾರ್ಯಗಳ ಮಂಗಳೂರು ಮಹಾನಗರ ಪಾಲಿಕೆ ದಾವಡೊಂದು ಪಂಡ ತೀಸೊಡ್ತಿ ಎಂಕ್ಲ ಭಿನ್ನೈತು ಅನ್ನುವ ಒಟ್ಟಿಗೆ ಆ ಪ್ರದೇಶದಕ್ಲಿ ನೀವು ಮಸ್ತ್ ಜನ ಉಳ್ಳೇರು ಇನಿ ಬತ್ತನ ಹೆಚ್ಚಿನ ಮುಲ್ಪ ಕೇರ್ನಾಗ್ಲು ಬತ್ತನಾಗ್ಲು ಪೂರ ಮಂದಾರ ಪ್ರದೇಶದಕ್ಲು ಬತ್ತುಳ್ಳೇರು ಅಕ್ಲಿ ಪೂರ ಯಾನು ಮೋಕೆಡು ಸೊಲೈತು ಇತ್ತೇನೆ ಸೊಲ್ಮೆ ಸಂದ ಒಂದುಲ್ಲೆ ನನ್ನ ದುಂಬುಗು ಮುಗಿತಲದ ಪಾತೆರ ಅವು ಮುಗಿತಲದ ಪಾತ್ರ ಖಂಡಿತವಾದ ಯೋಗ್ಯ ವ್ಯಕ್ತಿ ಮುಗಿತಲದ ಪಾತೆರ ನಂಚಿನ ಜೋಶಿ ಬೇರೆ ಡಾಕ್ಟರ್ ಪ್ರಭಾಕರ್ ಜೋಶಿ ಆರು ಮಂದಾರ ಕೇಶ ಭಟ್ನ ಒಡನಾಡಿ ಮಂದಾರ ಕಾವ್ಯನ ಅವಡು ಆರು ಬರೀನ ಬೂಕುಲ್ಲ ಅವಡು ಮಂದಾರ ಎಂಚು ಉಳ್ಳೇರು ಪನ್ಪು ನಾವು ಆರ್ನ ಉದ್ದೇಶದಾದ ಆರ್ನ ಲಕ್ಷ್ಯದಾದ ಆರ್ನ ಒಂಜಿ ಆ ರೀತಿಯ ಉಳ್ಳೇರು ಒಂದು ಪೂರ್ಣ ಆರೇನು ಕಂಕಣೆ ಮಳಂಕನೆ ಆರೇನು ಅಧ್ಯಯನ ಮಲ್ತಿನಾರು ಖಂಡಿತವಾಗಿ ಏರೇನು ಮಂದಾರ ಕೇಶ ಭಟ್ರೇನು ಅಪ್ಪ ಆತು ಪೊರ್ತುಡು ಖಂಡಿತವಾದ ಆರ್ನ ಪಾತೆರ ಪೋಯ್ ಸರ್ತಿಲ್ಲ ಆರ್ನ ಮುಗಿತಲದ ಭಾಷಣ ಮಲ್ತಿದ್ದಿತ್ತೇರು ಈ ಸರ್ತಿಲ್ಲ ಆರೇ ಐನು ಮುಗಿತಲದ ಪಾತೆರೊಂದು ಆರಡ ಮೋಕೆಡ್ಕೇಂಡು ದಿವಾಕರ ಪಾಂಡೇಶ್ವರಂ ಬೇರೆ ತುರ್ತು ಕಾರ್ಯನಿಮಿತ್ತ ಮಲ್ತು ಅಗತ್ತೊಂದುಳ್ಳೇರು ಅರೇನು ಈ ಬರ್ತುಡು ನಮ್ಮ ಮಾತೆಲ್ಲ ಆಗಪ್ಪರ ಅನುಮತಿ ಕೊರಡು ಪಂಡದು ಕೇಂಡೋನ್ವೆ.
ಈ ಸಬೆತ್ತ ಗುರುಕಾರ್ಮೆನ ವಯಸ್ಸನ್ನ ಅಕಾಡೆಮಿ ಅಧ್ಯಕ್ಷರಿಗೆ ಎಂಕ್ ವೈಯಕ್ತಿಕ ಆತ್ಮೀಯರಾನ ದಯಾನಂದ ಕತ್ತಲ್ ಸರ್ ಬೊಕ್ಕ ನಮ್ಮ ಪ್ರದೇಶಡು ಸಾಹಿತ್ಯ ಮೂಲಕ ಕೃಷ್ಣಾಷ್ಟಮಿ ಮಕ್ಕಳ ಉತ್ಸವದ ಆ ಮೂಲಕ ಬೊಕ್ಕ ಬೇತೆ ದೈವದೇವರನ್ನ ಕೆಲಸ ಸಂಸ್ಕೃತ ಕೆಲಸ ಮಲ್ಲ ಕ್ರಾಂತಿಯನ್ನು ಮಾಡ್ತಾನೆ ಒಂಜಿ ಧಾರ್ಮಿಕ ನಾಯಕ ನೇತಾರರು ಶ್ರೀ ಪ್ರದೀಪ್ ಕುಮಾರ್ ಕಲ್ಕೂರು ಅಕಾಡೆಮಿದ ಸರ್ವ ಸದಸ್ಯರು ಕಾರ್ಯಕರ್ತೆಯರು ಸಿಬ್ಬಂದಿ ಮಂದಾರ ಕೇಶವ ಭಟ್ರನ ಇಲ್ಲದಕ್ಕಳು ಹಂಚನಿ ಈ ಏಳದೇನು ಮಂದಾರಾಮಣದ 7 ಲೋಕಕ್ಕೆ ಮುಟ್ಟವರ ಮಹತ್ವಾಕಾಂಕ್ಷೆ ಕೆಲಸ ಮಲ್ತಂದು ಇಪ್ಪನ ಹೆಂಗನ ಪರಮಾತ್ಮರಾನ ಭಾಸ್ಕರ ಕುಕ್ಕುವಳ್ಳಿ ರಾಜೇಶ್ ಆಳ್ವ ಬೊಕ್ಕ ಸಮಸ್ತ ಕಾರ್ಯಕರ್ತೆಯರು ಕೇಶವ ಭಟ್ರನ ಇಲ್ಲದಕ್ಕಳು ಮಾತರಿಗೆ ಸ್ವಲ್ಮ ಸಂದಾದು ಈ ಅಕಾಡೆಮಿದ ಚಾವಡಿಡು ಇತ್ತನ ದೈವದೇವರಿಗೆ ಕುಡ್ಲದ ಮಂಗಳಾದೇವಿ ಶರವ ಮಹಾಗಣಪತಿ ಕದಿರೆ ಮಂಜುನಾಥ ದೇವರು ಅಂಚನೆ 110,000 ಭೂತ ಕುಡ್ಲದ ಪೇಂಟದವಳೈ ಭೂತ ದೈವ ಮಾತೆರೆಗಳ ಈ ಸಂದರ್ಭಡು ಸೊಲ್ಮೆ ಸಂದವಂತಳು ಕೇಶವ ಭಟ್ರನ ವಿಷಯಡು ಏತಲ ಪಾತಿರೊಳಿ ಸಂಕ್ಷೇಪವಾದ ಒಂದು 2 ಗಂಟೆ ಪಾತ್ರನಾಥ ಮೆಟೀರಿಯಲ್ ನಡೆ ಎಪ್ಪಲ ಇಪ್ಪುಂಡು ಆತ ದೀರ್ಘಮಳ ಪೂಜೆನ ಮುಖ್ಯವಾಯಿನ 4 ವಿಷಯನ ಮಾತ್ರ ಪಣಪೆ ಒಂಜಿ ಭಾಷೆಡು ಒಂಜಿ ಕಾವ್ಯ ರಚನೆ ಎಂಚ ಆಪುಂಡು ಮಣ್ಣ ಬೇತೆ ರೂಪಡು ಆಪುಂಡು ಆ ಭಾಷೆದ ಇತಿಹಾಸ ಸ್ವರೂಪ ಸಂಸ್ಕೃತಿನ ಒಂದೊಂದುಂಡವು ಮಂದಾರ ಕೇಶವ ಭಟ್ರು ತುಳುಟ್ಟು ರಾಮಾಯಣ ಬರೆಯರನ್ನು ಅಂಚತ್ತವು ವಿಷಯನ ಬೇತೆವು ಅಂಚಲ ಉಂಡು ಕಾವ್ಯ ಅಂಚ ಕಾವ್ಯ ರಚನೆಲ್ಲ ಉಂಡು ಮಳಪೊಡ್ಲ ಅಗತ್ಯಲ ಉಂಡು ಮಂದಾರ ಕೇಶವ ಭಟ್ರು ಮಳತನ ಕೆಲಸದಾನೆ ಬಂಡ ಅವು ಮಂದಾರ ರಾಮಾಯಣ ಬಣಪರ ತುಳುಟ್ಟು ಬರೆತನ ರಾಮಾಯಣ ಕಾವ್ಯ ಅತ್ತವು ತುಳುನೇ ಕಾವ್ಯ ಆಯ್ತು ಅಂಚಾದವು ಅವು ಭಾಷೆನ ಮಹಾಕಾವ್ಯ ಆಯ್ತು ಭಾಷಾ ಮಹಾಕಾವ್ಯ ಭಾಷಾ ದರ್ಶನ ಒಂದು ಮಹಾಕಾವ್ಯ ಆವಡಂಡ ಕೆಲವು ಗುಣಗಳು ಉಂಡು ಒಂದು ಪಣ್ಪೇರು ಮಹೋಪಮೆ ಉಪ್ಪಡು ದೀರ್ಘವಾದಲೆ ಇಪ್ಪಡು ಆ ದೀರ್ಘಡು ಗುಣಮಟ್ಟ ಒಂಜೇ ಲೆಕ್ಕ ಇಪ್ಪಡು ಆ ವಸ್ತು ಐತ ಆಶಯ ಮತ್ತು ನಿರ್ದೇಶ ಐತ ವಿಸ್ತಾರ ಐಟ್ ಹೊಸತನ ಬೋಡು ಪರಂಪರೆಯನ್ನು ಬುಡ್ರಬಲ್ಲ ಇಂಚ ಮಾತ ಕೆಲವು ಗುಣ ಉಂಡಾಯ್ತು ಬೊಕ್ಕ ವರ್ತಮಾನ ಕಾಲಡು ಕವಿ ಬದುಕಿನ ಕಾಲಗೂ ಪ್ರಾಚೀನ ಕಾಲವನ್ನು ಜೋಡಣೆ ಮಳ್ತದ ಅರ್ಥಪೂರ್ಣವಾದ ಒಕ್ಕಡೆ ಶಬ್ದಡರ್ಥ ರೂಪಕ್ಕ ರೂಪಡು ಜೋಡಣೆ ಮಳ್ತದ ಕೊರಡು ಒಂದು ಮಾತ ಕೇಶವ ಭಟ್ರು ಮಲ್ದೇರು ಮಾತ್ರ ಆಡದ ಮಲ್ಲ ಒಂಜಿ ಕೆಲಸನ ಮಳ್ದೇರು ತನ್ನ ಸುತ್ತಮುತ್ತ ತುಯಿನ ತುಳು ಭಾಷೆದ ಸಮಗ್ರ ಸ್ವರೂಪನು ಬಜಿ ಶಬ್ದತ್ ಅಲಂಕಾರ ರೂಪಕ ವಿಧಾನ ಒಂಜಿ ತುಳು ನಾಡದ ಜೀವನ ಬದುಕನ್ನು ಒಂಜಿ ವಿಡಿಯೋಡು ಬೇನೆ ತೋಜ ಲೆಕ್ಕ ಐಟ್ ಅಲ್ಲ ಓಳ್ಳ ಒಂಜಿ ಕೊಂಡದು ತುರುಕಿಸನೆಂದು ತೋಜ ಒಂದೇ ಲೆಕ್ಕ ಅಸಾಧಾರಣವಾದ ಕೆಲಸ ಮಳ್ದೇರಿ ಆ ಕೆಲಸನು ತೋಜ ಅವಡು ಒಂದು ಪಣಪನ ಒಂಜಿ ವ್ರತ ಮಕ್ಕಳಿಗೆ ಇರುವೆರೆಗುಂಡು ಭಾಸ್ಕರ ರೈಗಳಿಗೆಲ್ಲ ಆಕಳು ಕೇಶವ ಭಟ್ರನ ಊರದಾಕಳು ಹತ್ತು ಸಮಕಾಲೀನ ರತ್ತು ಕೇಶವ ಭಟ್ರನ 4 ಸರಿ ತೂತೆರದನ್ನ ಒಂಜಿ ಅರ್ಥ ಪಣ್ಣದಿಪ್ಪಾತಿ ಕುಟುಂಬ ದಾಖಲಾತು ಜಾತಿ ದಾಖಲಾತು ಅಂಡಲ ಈ ಕೆಲಸನ ಮಳಪನ ಈ ಉಮೇದಿಗೆ ಯಾನಕ್ಳಿಗೆ ವಿಶೇಷವಾಯಿನ ಸೊಲ್ಮೆಲ ಅಭಿನಂದನೆ ಸಲ್ಲಿಸಾತೆ ಐಕೆ ಬೇರೆ ಸಹಾಯ ಕೊರದು 3 ಭತ್ತದ ಮಳಪಲೆಂದು ಬಣ್ಣ ಅಕಾಡೆಮಿ ಕರಿವರ್ಷದ ಸಂಸ್ಥೆ ಅಕ್ಳಿಗೆ ಮಾತೆರೆಗಳ ನೆನವೆರಿಕೆ ಮಳ್ತನ್ಮೆ ಕೇಶವ ಭಟ್ರನಾರನ ಮಹಾಕಾವ್ಯ ಬರೆತ್ ಸಾಧಾರಣ 70-80ನೇ ಇಸ್ವೀಡು ಬರೆ ಒಂದು ಇತ್ತಿ ಲೆಕ್ಕನೇ ಓದದು ಎಂಕ್ ಪಣೊಂದಿತ್ತು ಐಕ ಬೋಡಾದೆ ವಾರಗೊಂಜು 2 ಸರಿಯಾನ ಪೋಂದಿತ್ತೆ ಏನೊಂದೇನು ಪಣೋಡಾಪಣದ ಬಂಡ ಬಾಕಿ ದಕ್ಕಲೆಗೆಲ್ಲ ಇತ್ತಿ ಲೆಕ್ಕ ಒಂದು ಸಂಪರ್ಕ ಆತಿ ಎಂಕ್ಲ ಕೇಶವ ಭಟ್ರಿಗೆ ಒಂಜೇ ಇಲ್ಲ ದಕ್ಕಲ ಲೆಕ್ಕ ಹಿಂಗೆ ಕುಳ್ಳಾಡು ಬತ್ತನ ಎಂಕ್ಲ ಬತ್ತದೇ ಆಳ್ಪಾಡ್ದೆ ಆರ್ನ ಚಟುವಟಿಕೆ ಪ್ರಾರಂಭ 3 ಕೂಳೂರು ಶಾಲೆ ಇಡ್ತಾರೆ ಕೂಳೂರು ಶಿವರಾಯರೆಲ್ಲ ಎಂಗಳಿಗೆ ಆತ್ಮೀಯರು ಏತೋ ಸರಿ ಮಧ್ಯಾಹ್ನದ ಗುಣಸ್ಸ ಕೇಶವ ಭಟ್ರನ ಅಲ್ಪನೆ ಅದಾಗ ಎಂಕ್ಲು ಪೋಂದಿತ್ತ ಅಂಚೆ ಒಂಜಿ ಇಲ್ಲದಕ್ಕಲ ಲೆಕ್ಕ ಆದಿತ್ತ ಇಡೀ ಬರೇನಾಗ ಪ್ರತಿ ಒಂಜಿ ಹಂತೊಡ್ಲ ಕೇಳೊಂದಿತ್ತೇರ ಅಂಚಿತ್ತನ ಒಂಜಿ ಕಾವ್ಯ ರೂಪ ಪಡೆಪುನ ಕಾಲೊಡೆ ಐಟ್ ಎಂಕ್ಲು ಮುಟ್ಟಡಿತ್ತ
ಸೇರೊಂದಿತ್ತ ಇನ್ವಾಲ್ವ್ಮೆಂಟ್ ಸೇರಿಗಡಿತ್ತ ಒಂದು ಪಣಪುನ ಎಂಕ್ಳಿಗೆ ಜೀವನದ ಹೆಮ್ಮೆ ಎಮ್ಮೆ ಕೇಂದ್ರ ಈ ಹೆಂಚಿನ ಮಲ್ಲ ಮಲ್ಲ ಕೆಲಸ ಮಲ್ದಾನ್ ಬಂಡ ಕೇಶವ ಭಟ್ರನ ಮಂದಾರಾಮಾಯಣ ಬಯನಾಗನೇ ಓದುದೇನಿ అని ಕೇಂದ್ರ ಎಂದು ಪಣೋಳಿ ಎಂಕ ಡಿಸ್ಕೌಂಟ್ ತಿಕ್ಕು ಕೆಲವು ಅನ್ಯಾಯಗೂ ಮಾತ ಅಸಾಧಾರಣ ವ್ಯಕ್ತಿ ಅಸಾಧಾರಣ ಕಲಾವಿದೆ ತಾಳಮದ್ರಡು ಅರ್ಥಧಾರಿ ಭಾಗವತೆ ಕಡೆ ಅರ್ನ ಒಂದು ವಿಶೇಷ ಉಂಡು ಶಾಸ್ತ್ರೀಯ ಆಧುನಿಕ ದಕ್ಷಿಣಾದಿ ಪದ್ಧತಿದ ఒక ಪಾರಂಪರಿಕ ಬಲಿಪರ್ನ ಶೈಲಿ ರಡ್ಲ ಇತ್ತನ್ನು ಮಾತ್ರ ಅಥವಾ ಒಂಜಿ ಗುಬ್ಬಿವೆನ್ನೆ ಒತ್ತಿ ಲೆಕ್ಕ ಸ್ವಿಚ್ ಆಫ್ ಆ ಶೈಲಿಯೇ ಬೇತೆ ತೋಜುಬೆ ಲೆಕ್ಕ ಪಂಡ್ರ ಗೊತ್ತಿತ್ತು ಕೇಶವ ಭಟ್ರನ ಭಾಗವತಿಕೆದ ಬಿಲೆ ಎಂಕ್ಲೆ ಗೊತ್ತಾಯಿನಿ RRC ಪೊಳಲಿ ಕುಡ್ಲಡು ಯಕ್ಷಗಾನ ಭಾಗವತಿಕೆಡ ಕಮ್ಮಟ ವರ್ಕ್ಶಾಪ್ ಆನಾಗ ರಡ್ಡ ಶೈಲಿನ ನಿರಾಯಾಸವಾದ ಪಣಪನ ಏಕೈಕ ಭಾಗವತರಿತ್ತನ ಆಡು ಅರ್ಥಧಾರಿಯಾದ ಅರ್ಥಗಾರಿಕೆ ಒಂದು ವಿಶಿಷ್ಟವಾಯಿನ ಅಧ್ಯಾಪಕರಾದಲ್ಲ ಅಂಜನೆ ಅತ್ಯಂತ ಆತ್ಮಾಭಿಮಾನಿ ಪ್ರಸಿದ್ಧಿಗೆ ಚೂರುಲಾ ಬಯಕಂದೆ ಕೀರ್ತಿ ಪರಾಣಮುಖ ಜೆಂಟ್ಲ್ಮ್ಯಾನ್ ನ್ಯೂಮನ್ ಪಣ್ಪೆ ಜೆಂಟ್ಲ್ಮ್ಯಾನ್ ಮಣ್ಣ ಇಂಚಿನ ಹೆನ್ರಿ ನ್ಯೂಮನ್ನ ಪ್ರಬಂಧ ಇತ್ತನ್ನ ತೂಲೆ ನಿಕ್ಲು ದ ಜೆಂಟ್ಲ್ಮ್ಯಾನ್ ಒಂಜಿ ಮೂಜಿ ಪೈಜ ಪ್ರಬಂಧ ಉಂಟು ಆಯ್ತ ಒಂಜಿ ಜೀವಂತ ಸ್ವರೂಪ ಯಾನ ಕೇಶವ ಭಟ್ಟೆಡು ತೂತೆ ಲಿವಿಂಗ್ ಎಕ್ಸಾಂಪಲ್ ಆಫ್ ಹೆನ್ರಿ ನ್ಯೂಮನ್ಸ್ ಎಸ್ಸೇ ಆನ್ ಜೆಂಟ್ಲ್ಮ್ಯಾನ್ ಕಸದಾಂತನ ವ್ಯಕ್ತಿತ್ವ ಬಡಪತಿ ತಿಂಡು ದುರಂತದನೆ ಪಂಡ ತನ್ನ ಎದುರು ಇತ್ತೆ ಪಂಡ್ರಳಿ ವಲ್ಯ ಗೊತ್ತಿಜ್ಜಿ ತನ್ನ ಕಣ್ಣದ ಎದುರಿಗೆ ಮಾಸ್ತರಿಕೆಗೆ ಬೋಡಾದು ಮೂಜಿ ಬಜ್ಜಾಯ್ದ ತೋಟನು ಆರು ಗೇಣಿಗೆ ಕೊಡ್ತಾನಾರು ಪತ್ತಿರುವ ಕಂಡು ಬಜ್ಜಾಯ ಮಾಡ್ತದೆ ಗಮ್ಮತ್ತು ಹಿಡಿತದೋಳಿ ಮಾಸ್ಟರ್ ಅವಡೊಂದು ಹಿರಿಯರ ಕೊರನತ್ತು ತನ್ನ ಕಾಲುಡೆ ಪೋದು ತನ್ನ ಕಣ್ಣ ಎದುರಿಡೆ ಭೂ ಸುಧಾರಣೆ ಮೂಜಿ ಆಸ್ತಿನ ಕಳೆವಣ್ಣ ಒಂಜಿ ಕೇಶವ ಭಟ್ರು ಮಾತ ಇಂಗ್ಳು ಭೂ ಸುಧಾರಣೆ ಬಡವರ ಉದ್ಧಾರ ಒಂದು ಮಾತ ತತ್ವ ಸರಿ ಏನಲ್ಲ ಭೂ ಸುಧಾರಣೆ ವಿರೋಧಿ ತಂಡಲ ಒಂಜಿ ಪ್ರಕಟವಾದ ಎಡ್ಡೆ ಕಾನೂನು ಒಂಜಿ ಎಡ್ಡೆ ನರಮಾನಿಗೆ ಎಂಚ ಅನ್ಯಾಯ ಆಪುಂಡು ಆ ಕಥೆನ ಒಂಜಿ ದಿನ ನಿಕ್ಲಿಗೆ ಏನು ಪಣಪೆ ಆ ಕಾಲಡ ಒರಿಪಾಯಿ ನಕ್ಲು ಇರುವೇರು ಮೂಜ್ ಜನ ಒಂಜಿ ವಾರ್ಕ್ಷೆಟ್ಟಿ ಪೊಳಲಿ ಮುಳಿಯ ಮಾವಲ್ ಭಟ್ರು ಜೋಗಟ್ಟೆ ಮೊಹಮ್ಮದ್ ಅವು ಎಂಚ ಬತ್ತನದಕ್ಕೆ ನೋಡ್ಚೀರು ಅರೆ ಟ್ರಿಬ್ಯುನಲ್ ಕಮಿಟಿ ಇತ್ತೇರು ಇತ್ತಿನ ಗುಡ್ಡಣ್ಣ ಒರಿಪಾದು ಕೊರೆ ಇಜ್ಜನ ಗುಡ್ಡಲೇ ಹೋಗ್ಬಿಟ್ಟಾರ್ನ ಅಂಚಿತ್ತಿನ ಒಂಜಿ ಕೇಶವ ಭಟ್ರು ಪೆನ್ಷನ್ಲ ಕಡಿಮೆ ಮಸ್ತ್ ತಡವಾದಾರು ಸೇರಿನ ಮಾಸ್ಟರ್ ಆಂಡಲ ಒಂಜಿ ಕೋರಿಡ ಕೈ ನೀಡಿನರು ಅಂಚಿತನ ವ್ಯಕ್ತಿತ್ವ ತಿಕ್ಕನವೇ ಅಪರೂಪ ಆ ವ್ಯಕ್ತಿತ್ವದ ಹೆಂಗಿದು ಕುಳ್ಳದನ ಒಂಜಿ ರಾಮಾಯಣ ಆರೆಗೆ ಅಚ್ಪತ್ತೈನು ವರ್ಷ ಆಯ್ಬೊಕ್ಕ ಇಂಚನ ದಸಕ್ಕ ಬತ್ತನ ಉಂಡತ ಅವೊಂಜಿ ಘಟನೆ ತುಳು ಸಾಹಿತ್ಯಡು ಏತೋ ಸರಿ ಪಣಪೇರೆ ಒರಿ ಕವಿ ಒರಿ ಕಲಾವಿದೆ ತನ್ನ ಅಭಿವ್ಯಕ್ತಿಗೆ ಬಡದು ಒಂದು ಮಾಧ್ಯಮವನ್ನು ಸೃಷ್ಟಿ ಮಲ್ಪುವೆಗೆ ಅವು ಬಣ್ಣ ಅಂಡ ಪೇಂಟಿಂಗ್ ವಾದ್ಯ ಆದಿಪೊಳಿ ಸಂಗೀತ ಆದಿಪೊಳಿ ಕಾವ್ಯ ಆದಿಪೊಳಿ ಕೆಲವು ಸಾರಿ ಒಂಜಿ ಮಾಧ್ಯಮನೇ ತನ್ನ ಅಭಿವ್ಯಕ್ತಿಗೆ ಬಡದು ಒಂದು ವ್ಯಕ್ತಿನ ಆಯ್ಕೆ ಮಲ್ಪುಂಡಿಗೆ ಒಂದು ಕಾವ್ಯವೇ ಮಾಧ್ಯಮವೇ ವ್ಯಕ್ತಿಯನ್ನು ಆರಿಸಿಕೊಳ್ಳುವುದು ಒಂದು ಅಂಚಿತ್ತನ ಸ್ಥಾನಡಿತ್ತನ ತುಳು ಭಾಷಾ ಸರಸ್ವತಿ ತನ್ನ ಪೂರ್ಣ ಅಭಿವ್ಯಕ್ತಿಗೆ ಬೋಡಾದ ಆರಸಾಯಣ್ಣ ಒಂಜಿ ವ್ಯಕ್ತಿ ಬಂಡ ಮಂದಾರ ಕೇಶವ ಭಟ್ರು ಇತ್ತೆ ಒಂಜಿ ಬೇತೆ ಒಂಜಿ ಕಾರಣೋಡು ಫಾರ್ ಎ ರಾಂಗ್ ರೀಸನ್ ಮಂದಾರ ಪ್ರಸಿದ್ಧಡುಂಡು ಮಂದಾರ ಮುರುಕುದು ಪೋತುಂಡು ಕಜಾವುಡು ಲಕ್ಷ ಕಟ್ಟೆಟ್ಟನ ಅಲ್ಪೋದು ನಿಕ್ಲು ಪೋದು ತೂಡ ಪರಿಸ್ಥಿತಿ ಇಡೀ ಕಣಿವೆದ ರೂಪುಡಿತನ ಮಂದಾರಡು ಆರನ ಇಲ್ಲದನ್ನ ಮುರುಕೊಂಡು ಈ ಸರಿ ಅವ ಬುಣ್ಣ ಮುರುಕೊಂಡೆ ಅವೇನು ಬಿಚ್ಚಾದು ಕೊರದು ದಾನ ಮಳಪೇರು ಹೆಂಗೆ ಗೊತ್ತಿದ್ದವು ಹೋರಾಟ ನಡತೊಂದುಂಡು ಆ ದೃಷ್ಟಿಡು ಅವೆಲ್ಲ ಒರಿಪಾವುಡು ಬೊಕ್ಕ ಮಂದಾರ ಕೇಶವ ಭಟ್ರನ ಕೆಲಸ ಆರ್ನ ಮಾತ್ರ ಆತು ಆರೆಗೆ ಒಪ್ಪಿಗೆ ಇತ್ತನ ತುಳುತ್ತ ಕೆಲಸ ಮಳಪರ ಬೋಡಾದು ಮಂದಾರ ಪ್ರತಿಷ್ಠಾನದ ತಯಾರಿಡ್ಲೆ ಎಂಕ್ಲು ಉಳ್ಳ ಅಮಸರಡಿಜ ನಿಧಾನ ಮಳ್ಪುವ ಇದು ತುಳು ಅಕಾಡೆಮಿ ಅವಡು ಸಂಸ್ಕೃತಿ ಇಲಾಖೆ ಅಕ್ಲನ್ ಮತ್ತು ಎಕ್ಸೊಫಿಷಿಯೋ ಬೋಡಾನಗಲ್ ಎತ್ತದೆ ವಿವೇಕರಿಗಳು ಕಲ್ಕುರಿ ಇಂಚಿತನ ಅಡ್ವೈಸರ್ಸ್ ಅಂದು ಮಲ್ಪನ ಒಂಜಿ ವಿಸ್ತಾರವಾದ ಆಲೋಚನೆ ಉಂಟು ಇತ್ತೆಲ್ಲ ಘೋಷಣೆ ಮಲ್ಪಿದೆ ಬಂಡ ಮಲ್ತಿನ ಕೆಲಸನೇ ಎಂಕ್ಲು ಕ್ರಮವಾದ ಮಲ್ಪರು ರಾಜಕೀಯದ ಲೆಕ್ಕ ಎಂಕ್ಲು ಘೋಷಣೆ ಮಲ್ತೊಂದು ಪೋದು ಪ್ರಯೋಜನ ಇಚ್ಚು ಅಂಚಿತನ ಕೇಶವ ಭಟ್ರನ ಮಂದಾರ ಕಾವ್ಯೋಡು ವೈಶಿಷ್ಟ್ಯ ದಾನೆ ಬಂಡ ಯಾನು ಮೊರಣೆ ಪಣತೆ ಭಟ್ಟಿ ಕಾವ್ಯ ಅಂದು ಸಂಸ್ಕೃತದ ಒಂಜಿ ಉಂಡು ಬಟ್ಟಿ ಕಾವ್ಯ ರಾಮಾಯಣ ಮಹಾಕವಿ
ಆ ರಾಮಾಯಣವನ್ನು ಪೊರ್ಲುಡು ಬರೈತೆ. ಬಾಣಭಟ್ಟನ ಕಾದಂಬರಿದ ಲೆಕ್ಕ, ಭಾರವಿನ ಕಾವ್ಯದ ಲೆಕ್ಕ, ಕಾಳಿದಾಸನ ಲೆಕ್ಕ ಆಗಲೇ ಒಂದು ಸ್ಥಾನ ಉಂಟು. ಆಯ ಮಳ್ತಿನ ಜೀವನ ಪಾಣಿನೀಯ ವ್ಯಾಕರಣ ಪ್ರಯೋಗ ಎಂಚನ ಉಂಡು. ಅವು ಮಾತ ಉದಾಹರಣೆ. ಇಡೀ ಭಟ್ಟಿ ಕಾವ್ಯನ ಓದನಗ ರಾಮಾಯಣ ಗೊತ್ತಾಪುಂಡು. ಇಡೀ ಪಾಣಿನಿಯ ವ್ಯಾಕರಣ ಎಲ್ಲ ಹಿಡಿತವರು. ವ್ಯಾಕರಣ ಮಹಾಕಾವ್ಯ ಅದ್ಭುತ ಕೆಲಸ. ಅವು ವ್ಯಾಕರಣ ಮಹಾಕಾವ್ಯ ಬರೆಯಪ್ಪನಾಗ ಏಪಣ್ಣ ಕೊಜಂಟಿ ಹಾಪುಂಡವು ಬೋರಾಪುಂಡು. ದಾಪಣ್ಣ ವ್ಯಾಕರಣ ಸೂತ್ರಕ್ಕೂ ಬಡದೇ ಬರೆಯದು ಲೆಕ್ಕ ತೋಜುಂಡು ಅಂಚೆ ಇದ್ದವು. ಭಟ್ಟಿನ ಮಹಾಕಾವ್ಯ ಏತ ಭಾಗ್ಯಶಾಲೆ ಆಂಡ ಬಂಡ ಇಂಚಿ ಮಲೇಷ್ಯಾ, ಇಂಡೋನೇಷ್ಯಾ, ವಿಯೆಟ್ನಾಂ, ಸೌತ್ ಈಸ್ಟ್ ಏಷ್ಯಾ ಇಡೀ ಅವು ಪ್ರಚಾರ ಅಂಚಿತ್ತನವೇ ಒಂಜಿ ಕೆಲಸ ತುಳುಟ್ಟು ಮಲ್ಪರ ತುಳುತ್ತ ಭಟ್ಟಿ ಎಂದು ಪಣೊಳ್ಯಾರ. ಭಾಷಾ ದರ್ಶನ ಕವಿ ಕಾವ್ಯವನ್ನು ದರ್ಶನ ಬೋರ್ಡಿಗೆ ದರ್ಶನ ಮಾಡ ಫಿಲಾಸಫಿ ದಾರ್ಶನಿಕ ನೆಲೆ ವಿಷನ್ ಕುವೆಂಪು ರಾಮಾಯಣಗುಂಡು ಅಂಚನೆ ಬೇತೆ ಬೇತೆ ಕಾಲದ ಕಾವ್ಯಳುಗುಂಡು ತೊರವೆಗುಂಡು ಕುಮಾರವ್ಯಾಸಗುಂಡು ಪಂಪ ಭಾರತಗುಂಡು ಅಂಚನೆ ಕೇಶವ ಭಟ್ರಿಗೆ ಕಾವ್ಯ ದರ್ಶನಲ ಉಂಡು ಭಾಷಣ ದರ್ಶನ ರಡ್ನ ವಿಶೇಷತೆ ದಾನೆ ಪಂಡ ಏರಾಂಡಲ ಈ ಕಾಲಡು ಕಾವ್ಯ ಬರೆ ಪನಂಡ ಸ್ವಾಭಾವಿಕವಾದ ಪೊರ್ಲುಗೂ ಅಲಂಕಾರಗೂ ಐತ ದಡಿಕ್ ದಿಣ್ಣುಗೂ ಆರಿಸಾವಡ ಆಯ್ನವೇ ಅನಿವಾರ್ಯವಾದ ಪಾಡ್ದನದ ಭಾಷೆ. ಅಪ್ಪಣ್ಣ ಪಾಡ್ದನೇ ಮಹಾಕಾವ್ಯ ನಮ್ಮ ಅಧ್ಯಕ್ಷರಾಗಿ ಏತಲ ಗೊತ್ತುಂಡು. ಇನಿ ಕುಳ್ಳುಂಡ ಎಲ್ಲ ಮುಟ್ಟ ಪಣಪನಾಥ ಒಂಜೊಂಜಿ ಪಾಡ್ದನೇ ಉಂಡಾರ್ಡ ಒಂಜಿ 25 ಪಾಡ್ದನ ಬರ್ಪುಂಡ ಬಾಯಿಗೆ ಅವು ಇರು ಪಂಡದ ರೆಕಾರ್ಡ್ ಆವಿಡ ಅಧ್ಯಕ್ಷರಿಂದ ಬಾಕಿ ಅವರವಲ್ಲಿ ಅವು. ಕೇಶವ ಭಟ್ರು ಪಾಡ್ದನದ ಭಾಷೆನ ಆಶ್ರಯ ಮಳ್ತು ಜೇರಿ ದಾಯ ಮಳ್ತೇರಿ ಪಂಡ ಗೊತ್ತಿಜ್ಜಿಂದತ್ತು ತನಕ ಅವು ಸಹಜ ಭಾಷೆ ಹತ್ತಿದ್ದು. ನನ್ನ ಸಹಜ ಭಾಷೆ ಅದಲ್ಲ ಪಣಂದಿತ್ತೇರ. ವರ್ತಮಾನ ಕಾಲಡು ಸ್ವಭಾವೋಕ್ತಿ ಆದಿತ್ತಿನ ಜನರಲ್ ತುಳು ಒಂದು ಪಣಪಿರಂತ ಆಡು ಮಾತು ಐತ್ತು ಮಹಾಕಾವ್ಯ ಬರೆವರ ಆಪುಣನ್ನು ತೋಜಾನಾರು ಕೇಶವ ಭಟ್ರು ನಡುಟ್ಟು ಒಂಜಿ 4 ಕೋಡಿ ಆಯ್ತ ಪೊರ್ಲು ಕೊಡ್ತೇರಿ. ಆ ಕೂಟ ಈ ಕೂಟ ಕಾಳಕೂಟ ಮಹಾಕೂಟ ಪಣಪನ ಒಂಜಿ ಉಮಿಲಿಗೆ ಆ ಉಮಿಲಿದ ಒಂಜಿ ರೇಂಕಿಡಿ ಲೋಕನಾಡು ಲಂಕೆದಾತ ಮಲ್ಲ ಇತ್ತಂಡಿಗೆ ಅತಿಶಯೋಕ್ತಿದ ಪರಮಾವಧಿ ಅವಳೋ ಕೇಣ್ಯಾರು ವಿಶೇಷದಾನೆ ಮಂಡ ಕೇಶವ ಭಟ್ರನ ಇಲ್ಲದ ಸುತ್ತಮುತ್ತ ಅಂಚ ತುಳುವೆರಿಜ್ಜಿ ఒక ತುಳು ಸಮಾಜದ ಮಿಕ್ಸ್ ಆಧಾರ ಇತ್ತಲ್ಲ. ಭೂತ ದೈವ ದೇವರ ಸ್ಥಾನ ನಿರ್ಮಾಣ ದೇವಸ್ಥಾನ ವಿವರ ಹೆಂಚಿನ ನಿಕ್ಳು ನನ ವಾಚನ ಮಳ್ಪನಕ ಆ ದೃಷ್ಟಿದ ಮಳ್ಪೊಳಿ ಆಯ್ಕೆ ಮಳ್ತೇನೆ ಮಳ್ಪಂದೆ ಬುಡಾಂದೆ ಒರಿ ಗಾಯನಾತ್ಮಕವಾದ ಪಣೊಂದು ಪೋಡು ಇತ್ತ ಮಂದಾರದಾರನ ಪುಳ್ಳಿಯೇ ಉಳ್ಳೇರು ಪ್ರಮೋದ್ ಸಪ್ರೆ ನಿಕ್ಲೆ ಗೊತ್ತಿಜಿ ಬಹುಶಃ ಈಸ್ ಎ ವೆರಿ ಗುಡ್ ಮ್ಯೂಸಿಕ್ ಡೈರೆಕ್ಟರ್. ಡ್ಯಾನ್ಸ್ಗಳ ಡ್ಯಾನ್ಸ್ ಮ್ಯೂಸಿಕ್ ಕಂಪೋಸ್ ಮಾಡ್ಪುನ ಫಿಲ್ಮ್ ಮ್ಯೂಸಿಕ್ ಕಂಪೋಸ್ ಮಾಡ್ಪುನ ರೇಡಿಯೋ ಮ್ಯೂಸಿಕ್ ಕಂಪೋಸ್ ಗೊತ್ತುಂಡಾರಿಗೆ ಆರಡ ಗಾಯನಡು ಪಣಪಾವಡು ಪದ ವಿಭಾಗ ಮಾಡ್ತದ್ದು ಸಾಹಿತ್ಯ ಗದ್ಯಾತ್ಮಕವಾದ ವಿವರಣೆ ಮಾಡ್ಕೊಡು ಒರಿ ಕುಳ್ಳುದು ಲೆಕ್ಕಾಚಾರದ ತಾತ್ಪರ್ಯ ಪಣೋಡು ವಿವರಣೆ ಪಂಡ ಅವು ಆಚನ ಒಂದು ಬೇತೇನೆ ಕ್ಲಾಸದ ಲೆಕ್ಕ ಮಾಡ್ಕೊಡು. ಇಡೀ ಕಾವ್ಯ ಸಾಧಾರಣ ಒಂಜಿ 6 ತಿಂಗಳು 8 ತಿಂಗಳು ಬೋಡಾವ ಭಾಸ್ಕರಗಳೇ ಬೋಡಾವು ಬುಡ್ದು ಒಂಜಿ ವರ್ಷ ಬೋಡಾವು ಅವನಿಡೀ ದಾಖಲೆ ಮಾಡ್ಕೊಡು. ಅಂಚಿತ್ತನ ದುಣ್ಣ ಇತ್ತನ ಕಾವ್ಯ ಅಸಾಧಾರಣ ಅವೇನೆ ಯಾನು ವಿವರಿಸ ಒಂದು ಪೋಪುಜಿ ದಯಪಂಡ ಮಹಾಕಾವ್ಯದ ವಿವರಣೆನೇ ಒಂಜಿ ಮಲ್ಲ ಸ್ಪೀಚ್ ಹಾಪುಂಡು ಆತೆ ಮಲ್ಲ ಅರ್ನ ಕೆಲಸ ಏತೋ ಸಾರಿ ಒರಿ ಮಲ್ಲ ಸಾಧನೆ ಮಳ್ತಿ ಕೂಡ್ಲೆ ಆಯನ ಬೊಕ್ಕೊಂಜಿ ಸಾಧನೆ ಬರ್ಪುಜಿ ಭಾಗವತರಾದ ಅರ್ಥಧಾರಿ ಆದಲ ಈ ಕವಿತಾತೆ ಮಲ್ಲೆ ಕೇಶವ ಭಟ್ರು ಅರೆಗೆ ಅಲ್ಪ ಆಯನ ಅನ್ಯಾಯ ಮೂಳು ದಿಂಜದು ಬರ್ತದೆ ಯಕ್ಷಗಾನಡು ಒಂಜಿ ನಮನ ಅನ್ಯಾಯ ಅಂಡಾರೆ ಪಂಡಾರು ಫೇಮಸ್ ಸ್ಟಾರ್ ವ್ಯಾಲ್ಯೂ ಹತ್ತು ತಿರುಳು ದುಂಬಿನ ಒಂಜಿ ವಿದ್ವತ್ ಕಲಾವಿದೆ ಅವು ತಿಕ್ಕಜಾರಿಗೆ ಆಂಡಲ ಆರೇ ಬರೆತನ ಬೀರದ ಬಳಪು ಎನ್ನ ದೃಷ್ಟಿಡ್ ನಡೆದಿಲ್ಲ ಒಂಜಿ ಹೆಜ್ಜೆ ದುಂಬು ಅವು ಕಾವ್ಯ ಕೃಷ್ಣ ಜೀವನ ಐತ ಸ್ವರೂಪ ಬೇತೆ ಐತೆ ಬೇತೆ ಬೇತೆ ಛಂದಸ್ಸುಂಡು ಗಾಯನ ಉಂಡು ಅಂಚಾದ ತುಳು ಒಂದೆಟ್ಟು ವಿಷ್ಣು ತುಂಗೆ ಭಾಗವತ ಭಾರತ ಕಾವೇರಿ ಅವನ ಮತ್ತು ಬೇತೆ ಬೇತೆ ಕವಿಗಳು ಬರೆಯಿರಿ ಅಡ್ದ ಬೊಕ್ಕ ರಡ್ಡು ಮಹಾಕಾವ್ಯನ ತುಳುಟು ಈ ಕಾಲಡು ಕೊರದು ಅವು ಪ್ರಥಮ ಅಂದ ಅವೊಂಜಿ ದಾಖಲೆ ಬೇತೆ ಈ ಕಾಲದಲ್ಲಿ ಮೊದಲ ಮಹಾಕಾವ್ಯ ಹೇಗೆ ಬೇಕಾದರೂ ಇರಲಿ ಅವೊಂಜಿ ದೃಷ್ಟಿ ಬೇತೆ ಒಂದಂಚಾತು ಪ್ರಥಮಲ ಶ್ರೇಷ್ಠವಾಯಿನ ರಡ್ಡು ಮಹಾಕಾವ್ಯಗಳನ್ನು ಕೊರ್ನ ಕೇಶವ ಭಟ್ರು ಆ ದೃಷ್ಟಿಯಲ್ಲಿ ಐತಿಹಾಸಿಕವಾದ ಮಹತ್ವ ಇತ್ತು. ನಾನು ಆರ್ನ ಜೀವನ ಚರಿತ್ರೆ ಎಲ್ಲರೂ ಪುಡು ನಾನು ಬರೆತನ ಪ್ರಕಟ ಆತನೇ ಡಾಕ್ಟರ್ ನಿಕೇತನ ಬರೆತನೆ ಅವು ಕಾಂತಾವ್ರಿಗೆ ಬರೆತನೆ ಬಹುಶಃ
ಇತ್ತೆ ಕೇಶವ ಭಟ್ರನ ಒಂಜಿ ಸ್ಮರಣ ಸಂಪುಟ ವ್ಯಕ್ತಿತ್ವ ಕೃತಿತ್ವ ರಡ್ಲ ಬರ್ಪನ ಅತಿ ಅಗತ್ಯ ಉಂಟು ದಾಯಬಂಡ ತೀರು ಪೋದು ಒಂಜಿ 20 ವರ್ಷ ದಾಂಟಿ ಬೊಕ್ಕ ಆರ್ನ ಒಡನಾಟದ ದೂರ ಆಗ್ತೇವೆ. ಬೊಕ್ಕ ಕುಮಾರವ್ಯಾಸ ಪ್ರಶಸ್ತಿ ಪಂಪ ಪ್ರಶಸ್ತಿ ಗ್ರಂಥ ಬರೆಯಲಿಕ್ಕೆ ಆ ಕಾವ್ಯದ ವಿಷಯ ಬರವಳಿ ಆತಂದೆ ಅರ್ನ ಒಡನಾಟದ ವಿಷಯ ಬರಪೂಜೆ ಅರ್ನ ಕ್ಲೋಸ್ ಇತ್ತನಕ್ಲೆ ಎತ್ತು ಪೋಯರು ಏನು ಏಪಲ ಪಂಡ್ರ ಉಂಡು ಅರ್ಥಗಾರಿಕೆಗೆ ತಾನು ಕನ್ನಡ ಅರ್ಥಗಾರಿಕೆ ಏತು ಪೊರ್ಲು ಉಳ್ಳೆ ಅಂದ ಅರ್ಥಗಾರಿಕೆ ಪಣಪನ ಒಂಜಿ ವ್ಯಕ್ತಿನ ಸೃಷ್ಟಿ ಮಾಡ್ತಾನಲ್ಲ ಅವೇನು ತನ್ನನ್ನು ಅಭಿವ್ಯಕ್ತಿ ಮಳಪಲ ಅಂದ ಒಂಜಿ ವಯಸ್ಸಿದ ಕೊರನ ಶೇಣಿದಾರಿಗೆ ಯಕ್ಷಗಾನಡು ಅರ್ಥಗಾರಿಕೆ ಬಣ್ಣ ಇಂಚನ ಉಂಡು ಮಾತ ಈ ತೋಜಾದ ಕೊರಲ ಅಂದು ಅಂಚನೆ ತುಳುತ್ತ ಹೊರಲು ಸೌಂದರ್ಯ ಹೆಂಚಿನ ಉಂಡು ಈ ತೋಜಾದ ಕೊರಲ ಅಂಡು ಕೇಶವ ಭಟ್ರನಿ ಚೋಸನ್ ಮ್ಯಾನ್ ಅಂದು ಇಂಗ್ಲೀಷಲ್ಲಿ ಒಂಜಿ ಪಾತ್ರ ಉಂಡು ಚೋಸನ್ ಒನ್ ಐಟ್ ಬೇತೆ ಅರ್ಥ ಉಂಡು ಅವತಾರೇ ಅನ್ಪನ ಅರ್ಥ ಅಲ್ಪ ಮಹಾಕವಿಗಳಿಗೆ ಮಹಾ ಸಾಧಕರಿಗೆ ಮತ್ತು ಚೋಸನ್ ಅಂದು ಬಂದಿದ್ದಾರೆ ಅವು ಮೆತ್ತಿರದ ನಿರ್ಣಯನೆಗೆ ಕೆಲವು ಸರಿ ಅಂದು ತೋಜುಂಡು ಈ ಅವತಾರ ಕಲ್ಪನೆ ದೈವಿ ಸಂಕಲ್ಪಡು ಎಂಚೆಂಚಿನ ಮಾತಾಪಣ 5 ವರ್ಷ 10 ವರ್ಷ ಆಯ್ಬೊಕ್ಕ ಒಂದು ಪ್ರಥಮ ಮಹಾಕಾವ್ಯಗಳನ್ನು ಬರೆತನಕಲನ ಕೆಲವು ಕತೆ ಉಂಟು. ರಷ್ಯನ್ ಅಲೆಕ್ಸಾಂಡರ್ ಸೋಲ್ಜನಿಚಿನ ಆಯನ ಕೈದಿಯಾದ ಮಾತಾಯ್ತಾನೆ ವರ್ಷ 5 ಅಜ್ಪ ಆಯ್ಬೊಕ್ಕ ಒಂಜಿ ಎಂಚಿನ ಗುಲಾಬ್ ಎಂಚಿನ ಒಂಜಿ ಅಲ್ಪದ ಕೈದಿಗಳನ್ನ ಕ್ಯಾಂಪದ ಅನುಭವನ ಬರೆಯುತ್ತಾನೆ ಯಾಕೆ ನಾಬೆಲ್ ತಿಕ್ಕೊಂಡು ಹಿಸ್ ಫಸ್ಟ್ ಬುಕ್ ಅವಲ ಒಂಜಿ ಲೇಖಕರನ್ನ ಪಾಲಿಶ್ಡ್ ಒಂಜಿ ಸಾಹಿತ್ಯ ಕೃತಿಯಿಂದ ಬರೆತನತ್ತವು ಅನುಭವ ಪಣೊಂದು ಬನ್ನಿ ಅಂಚ ಕೇಶವ ಭಟ್ರಿಗೆ ಆ ಕೀರ್ತಿ ತಿಕ್ಕೊಂಡು ಶೆಡ್ಯೂಲ್ ಲ್ಯಾಂಗ್ವೇಜಿಗೆ ತಿಕ್ಕಿನವ ಅಂದ ಹತ್ರ ಸಾಹಿತ್ಯ ಅಕಾಡೆಮಿ ಕೊರಡು ನೋಡ್ಕೊಂಡು ಅನಂತಮೂರ್ತಿಗಳು ವಿಸ್ತಾರವಾದ ಆಲೋಚನೆ ಮಾಡ್ತಾರೆ ಭಾಷಾ ಸನ್ಮಾನ ಕೊರಿಯರಿ ಆ ಸನ್ಮಾನ ಅನಂತಮೂರ್ತಿನ ಕಾರಣ ಮೇರೆ ತಿಕ್ಕಂಡು ಅಕಾಡೆಮಿ ಜ್ಞಾನಪೀಠ ತಿಕ್ಕೊಡಾಂಡು ಅಂದ್ರೆ ನೆಂಪುದಿಲ್ಲ ಜ್ಞಾನಪೀಠ ಏತಿ ಎಂಕ್ಲು ಪಾತ್ರ ಒಂಜಿ ಪ್ರೈವೇಟ್ ಅವಾರ್ಡ್ ಮತ್ತೆ ಸಾಹಿತ್ಯ ಪರಿಷತ್ತದ ಪ್ರಶಸ್ತಿ ಉಂಡು ಕಲ್ಕುರೆ ಅವಾರ್ಡ್ ಎಲ್ಲ ಉಂಡು ರಡ್ಲ ಕಲ್ಕುರೆ ಕೊರ್ಪರೆ ಅಂಡಲ್ಲ ಪ್ರಥಮ ಆಯಿಟ್ ಸ್ಥಾನ ದೃಷ್ಟಿ ಸಾಹಿತ್ಯ ಪರಿಷತ್ ಮಲ್ಲೆ ಅಕಾಡೆಮಿದ ಮಲ್ಲೆ ಯಾನ ಹಿಡಿದು ಮಲ್ಲೆ ಒಂಜಿ ಈತು ಮಲ್ಲ ಫಂಕ್ಷನ್ ಅಟ್ಟೊಳಿಗೆ ಪಾಡದು ಮಲ್ತದೆ ಏರಗಂಡ್ಲ ಮಲ್ತಂಡಲ್ಲ ತುಳು ಸಾಹಿತ್ಯ ಅಕಾಡೆಮಿ ಕೊರನ ಒಂಜಿ ಸರ್ಟಿಫಿಕೇಟ್ದ ಬೆಲೆ ಐಕಿಜ್ಜಿ ಅವು ಬೇತೇನೆ ಅವು ಅಧಿಕೃತವಾಯಿನ ಅವು ಎಂಕ್ಲು ತೆರೆಯೋ ನೋಡು ಸಾಹಿತ್ಯ ಅಕಾಡೆಮಿ ಸಂಸ್ಕೃತಿ ಇಲಾಖೆದ ಮತ್ತ ಪ್ರಶಸ್ತಿ ವಶೀಲಿಡು ಪೋಪುಂಡು ಅಂತ ಪಣಪುರಕ್ಕ ಕಾರಣದಾನೆ ಐಕ ಮಹತ್ವ ಇತ್ತ ನಡೆದಾತ್ರೆ ಐತ ಮಿತಿ ಚರ್ಚೆ ಆಪಣೆ ಅಂಚಾದ ಕೇಶವ ಭಟ್ರಿಗೆ ಅವು ಅವಲ ತಿಕ್ಕೊಡಿತ್ತಂಡು ಅಂಡಲ ಜನಕ್ಕುಳ್ಳ ಹೃದಯಡಾರಿಗೆ ಶಾಶ್ವತವಾದ ಸ್ಥಾನ ಏಪಲ ಉಂಡು ಆರೆನ ಒಂಜಿ ಸ್ಮರಣ ಗ್ರಂಥ ಬಹುಶಃ ಟ್ರಸ್ಟ್ ಆಂಡ ಎಂಕ್ಲು ಮಲ್ಪನ ಆಲೋಚನೆ ಉಳ್ಳ ಈ ಸಂದರ್ಭಡು ಕೂಡ ರಡ್ಡು ಜನನಿಯಾನ ನೆನಪು ಮಲ್ಪುವೆ 70-80ನೇ ಇಸ್ವಿಡು ಎಸಳು ಒಂಜಿ ಎಸಳು ರಡ್ಡು ಒಟ್ಟಿಗೊಂದು ಎಲ್ಲ ಪುಸ್ತಕ ಎಂಕ್ಲು ಪ್ರಾಯೋಗಿಕ ಎಕ್ಸ್ಪೆರಿಮೆಂಟಲ್ ಆದ ಕೊಂಡಯ ಅದಾಗನೇ ಡಾಕ್ಟರ್ UP ಉಪಾಧ್ಯಾಯರನ ನೇತೃತ್ವಡು ತುಳು ಲೆಕ್ಸಿಕಾನ್ದ ಕೆಲಸ ಹೊಂದಿತ್ತಂಡು ತುಳು ನಿಘಂಟದ ಅಲ್ಪ ಕೇಶವ ಭಟ್ರು ಪೋಯೇರಿ ವಿದ್ವಾಂಸರಿಗೆ ಓದುದು ಪಂಡೇರಿ ಮಾತ ನಿಬ್ಬೆರೆಗಾಯರು ಹೆಸಳು ಒಂಜಿ 2 ಸ್ಯಾಂಪಲ್ಗಳ ಪುಸ್ತಕ ಉಂಡೈತೆ ಉಂಡತ್ತ ಐಟಿ ಯಾನ ಕೆಲಸ ಮಾಡ್ತಾನೆ ರಡ್ನೆ ಕೆಲವು ಆಕಸ್ಮಿಕ ಬೆಳಗಾವದ ಸಾಮಗೇರಿಗಳು AB ಶೆಟ್ಟಿ ಅಲ್ಪ ಮ್ಯಾನೇಜರ್ ಆದ ಪೋಯರಿ ಎಂಕಿ ಜೀವನಡು ಒಂಜಿ ಕೆಲಸ ಉಂಡು ಕೇಶವ ಭಟ್ರು ಏನಾನು ಶಾಲೆ ಬುಡ್ನಾನು ಶಾಲೆ ಮಳಪಿಲಕ್ಕೆ ಮಾಡ್ತೇನೆ ಜೀವನ ಉದ್ಧಾರ ಮಾಡ್ತೇನಾರು ಆರೆಗೆ ಒಂಜಿ ಸಹಾಯ ಒಕ್ಕ ಎನ್ನ ಪಬ್ಲಿಕ್ ವರ್ಕ್ ರಿಟೈರ್ ಬಂಡೇರ AB ಶೆಟ್ಟಿ ಅದು ಅದ್ಭುತವಾಯಿನ ಕೆಲಸ ಪೋಯಿನಾಳ್ಪ ಮತ್ತು ಕನ್ನಡ ಸಂಘ ಪೋಯಿನಾಳ್ಪ ಮತ್ತು ತುಳುಕೂಟ ಮಾಡ್ತಾನೆ ಆ ಒಂದು ಬಂಡೇರಿ ಕೆಲಸ ಆಂಡು ಪ್ರಕಟಲ ಆಂಡು ಡಾಕ್ಟರ್ G. ಶಿವರುದ್ರಪ್ಪ ಪೂಜ್ಯ ವೀರೇಂದ್ರ ಹೆಗ್ಗಡೆ ಮತ್ತ ಬರ್ತದೆ ಆ ಸಮಯಡು ಇಂಕ ಪಣ್ಣಗ ಬೇಜಾರಾಪುಂಡು ಅಜಾತ ಶತ್ರು ಏರಡಲ ನಿಷ್ಠರ ಮಳಪ ಎನ್ನ ಆತ್ಮಾಭಿಮಾನಿ ಕೇಶವ ಭಟ್ರೆಗಿಲ್ಲ ಆ ರಾಮಾಯಣಗಲ ಒಂಜಿ 2 ಜನಕ್ಕಳು ಏನು ಪಣಪೂಜೆ ಹಾಕ್ಲು ಕೊರೋನಾ ಒಂಜಿ ಅನೇಕ್ಷತೆ ಎಂಚಿನ ದಾಯಂದು ಎಂಕಿ ಇನಿಕಲ ಗೊತ್ತಿದ್ದ ಒಂಜಿ ಉಪದ್ರ ಉಂಡತ್ತ AB ಶೆಟ್ಟಗಳು ಅವೇ ಒಂಜಿ ಕತೆ ನಾನು ಭಾಸ್ಕರಗಳಿಗೆ ಒಂಜಿ ಪಣಪೆ ನಾನು ಭಾಸ್ಕರಗಳ ಪಣತೇನೆ ನಾವು ಇರುವಾಗ ಸಾಯುವ ಮೊದಲು ಯಾರಿಗಾದರೂ ಗೊತ್ತಿರಬೇಕು ಹೇಳ್ತೇನೆ ಅವಳ ಒಂಜಿ ಅನುಭವ ಆ ಅನುಭವಡ್ಲ ಯಾನು ಭಾಗಿ ಅಧಿಕೃತವಾದ ಪಾತ್ರವೇ ಸಾರ್ವಜನಿಕ ವೇದಿಕೆಡು ಕಟ್ಟದ ಪಾತ್ರ ಇತ್ತು ನಾನು ಮಾತ ಪಣಪುಜಿ ನಿಕ್ಲಿಗೆ 25% ಪಂಡ ಆಶ್ಚರ್ಯವು ಅಂಚಿತ್ರ ಸಾಹಸಡ ಮಿತ್ತು ಬತ್ತನ ಕಾವ್ಯ ಪ್ರಥಮ ಒಕ್ಕ ಡಾಕ್ಟರ್ ಸೀತಾರಾಮ್ ಕುಲಾಲ್ರು 2ನೇ
ಕೊಂಡೊಯ್ಯಿರಿ. ಎರಡನೇ ಕೊಂಡೋನಾಗ ಅವನು ರಿವೈಸ್ ಮಲ್ದೊಳಿ ಒಂತೆ ಒಂದು ಎಡ್ಡೆ ಪೀಠಿಗೆ ಬರೆ ಪಾದೊಳಿ ಆರು ಹಂಸರೋಡು ರೀಪ್ರಿಂಟ್ ಮಾಡ್ತಾರೆ ಆತನ ಮಳ್ತಾರತ್ತ ಸಂತೋಷ ಅಂಚಿತ್ರ ಏಳದೆ ಮಳ್ತೊಂದು ಏಳನ ಪರಂಪರೆಗೆ ವಿಶೇಷತೆ ಉಂಟು. ಕೇಶವ ಭಟ್ಟನ ಅಧ್ಯಾಯದ ಹೆಡ್ಡಿಂಗ್ ತೂಲೆ ನಿಕ್ಲು ಪುಂಚದ ಬಾಲೆ ಅಜ್ಜರೆ ಸಾಲೆ ಪಟ್ಟೊಗು ಪೆಟ್ಟು ನೀಲದುಂಗಿಲ ಬೆಂದಿನಾಯ್ನು ತಿಂದೆ ತುಳುವೆ ಪೂರ ತುಳುತ್ತ ನಿತ್ಯ ಬಳಕೆ ಕಡೆಯಕ್ಕೆ ಇಡೀ ಕಾವ್ಯದ ಉದ್ದೇಶ ಆಶಯ ಆಶೀರ್ ನಮಸ್ಕ್ರಿಯಾ ವಸ್ತು ನಿರ್ದೇಶ ಅಂದ್ರೆ ಕಾವ್ಯಶಾಸ್ತ್ರೋಡು ಪಣ್ಪೇರ ಮೂಜಿಬೂಡು ವಸ್ತು ನಿರ್ದೇಶ ಪರಬೂಡುಗು ಹೊಸ ಬಳುಪು ತುಳುನಾಡು ಒಂಜಿ ಪರಬೂಡು ಸಂಸ್ಕೃತಿ ಮಾತಾರ್ಥ ರಾಮಾಯಣಲ ಪರಬೂಡು ದಶರಥನಲ ಪರಬೂಡು ಪರತ ಆತಂಡವಿತ್ತೆ ದಶರಥ ಪೋತೆ ರಾಮ ಇಜ್ಜೆ ಅಯೋಧ್ಯೆ ರಾಮ ಸ್ಥಾಪನೆ ಲೆಕ್ಕ ರಾಮ ಅಲ್ಪ ಬರ್ರ ಉಂಡು ಪರಬೂಡುಗು ಹೊಸ ಬಳುಪು ಉತ್ತರಾಖಂಡ ಎತ್ತೊಂಗಿದ್ದಾರೆ ನಿಕ್ಲ ಅರ್ಥವಂತನಲ್ಲ ಕೇಶವ ಭಟ್ಟನ ಧೋರಣೆ ಇಂಚಿನಲ್ಲ ಐಟ್ಲ ಗೊತ್ತಾಪುಂಡು ಒರಿ ಕವಿ ವಿಷಯನ ದೆತ್ತೊನ್ನ ಇಟ್ಲ ఆయన ಧೋರಣೆ ಗೊತ್ತಾಪುಂಡು ಬುಡ್ನ ಇಟ್ಲ ಗೊತ್ತಾಪುಂಡು ಎನ್ಕ್ಲೂಷನ್ ಎಕ್ಸ್ಕ್ಲೂಷನ್ ಅಂಚಾದ ಕೇಶವ ಭಟ್ಟನ ಕಾವ್ಯ ಶ್ರೇಷ್ಠ ಆಯ್ತು ತುಳಪ್ರಯೋಗ ಉಂಡು ಎಂಕ್ಲ ಕೇಳೊಂದು ಬತ್ತಂಡಲ್ಲ ಏತೋ ವಿಷಯಡು ತುಳು ಮಹಾಕವಿ ತವಳವ ಮಹಾಕವಿ ಭಾಷಾ ಮಹಾಕವಿ ಕೇಶವ ಭಟ್ಟನ ಕಾವ್ಯದ ರಹಸ್ಯ ನನ್ಲ ಬರ್ರ ಬಾಕಿ ಉಂಡು ಏರಾಂಡ್ಲ PhD ಮಲ್ದೇರ ಮಳ್ಪೇರ ಇಂಕ ಗೊತ್ತಿಜಿ ತುಳು ಮಹಾಕಾವ್ಯ ಪರಂಪರೆಡ ಮಿತ್ತು ಮಳ್ಪಳಿ ಕೇಶವ ಭಟ್ಟನ ಮಿತ್ತಲ ಮಳ್ಪಳಿ ಮಳ್ಪರ ಇತ್ತೆಂಡ ಗೈಡ್ ಏರೆ ಆವಡು ಅನಧಿಕೃತವಾದಲ ಆವಡು ಖಾಸಗಿ ಆದ ಆವಡು ಯಾನ್ ಎನ್ನ ಒಂಜಿ ಸಹಕಾರ ಮಾರ್ಗದರ್ಶನ ಐಕ್ಯ ಪಲ ಕೊರ ತಯಾರುಳ್ಳೆ ಬಣ್ಣ ಆರೇನು ಎಂಕ್ಲೆ ಗೊತ್ತುಂಟು ಕೇಶವ ಭಟ್ಟನ ಕೀರ್ತಿ ಪ್ರಸಾರ ಪಂಪಣದಲ್ಲಿ ఆయన ನ್ಯಾಯವಾನ ವ್ಯಕ್ತಿತ್ವದ ಪ್ರದರ್ಶನ ಆವಡು ಕೇಶವ ಭಟ್ಟನ ಇಲ್ಲದ ಜನ ಜೋಕಳ್ಡೆ ಏನ ಆತ್ಮೀಯ ಹರ್ನ ಇಲ್ಲದ ಉಣಸ್ ಅಕ್ಕನ ಸಹೋದರಿಯ ಒಡನಾಟ ಒಮ್ಮತ ಮದಪ್ಪರ ಇಜ್ಜಿ ಆ ಪುಣ್ಯತಿಗೇದಿ ಜಲಜಾಕ್ಷಮ್ಮ ಮಂದಾರ ಮಾಧವ ಭಟ್ರು ಅಡಗಲ ಪೋತಾಯನು ಆ ಮಂದಾರಡು ಎಂಕ್ಲು ಹೋದ ಕಳೆನ ದಿನಕ್ಕಳು ಆ ತವಳವ ಮಹಾಕಾವ್ಯ ಯಕ್ಷಗಾನ ಚರ್ಚೆ ತೇಹಿನೋ ದಿವಸಾಗತಾಹ ಆ ಕೆಲವು ದಿನಕ್ಕಳು ಪೋಂಡು ಒಂದು ತೋಜುಂಡು ಅಂಚಿತನ ಮಹಾಕಾವ್ಯಕ್ಕೆ ಮಲ್ಲ ಗೌರವ ಮಲ್ದಾರೆ ಎಡ್ಡೆ ಕೆಲಸ ನೆನ್ನೆ ಆಧರಿಸಿದೆ ಆ ಪ್ರಸಂಗವೇ ಒಂತೆ ಆ ಕವಿತೆಗಳನ್ನು ಅಂಚಿ ಮಳ್ತೊಂದು ಪದ್ಯ ರೂಪಕ್ಕೂ ಕೊಂಡೋದು ಒಂಜಿ ತಾಳಮದ್ರೆಗೆ ಇವೇನೆ ಮಂದಾರೊಡದೆ ಪ್ರಸಂಗದ ಎತ್ತದ ಮಳ್ಪನ ಅಭಿಪ್ರಾಯಡು ಭಾಸ್ಕರಗಳ ಸೂಡ ಹರೀಶ್ ಮಳ್ತೊಂದುಳ್ಳೇರೆ ಎಲ್ಲ ಈಗ ಬರ್ಪೆ ಅರ್ಥ ಆಟ ಕೇಂದ್ರ ಅಣ್ಣ ಬರ್ಪೆ ಒಂಜಿ 20 ವರ್ಷದ ಬೊಕ್ಕ ಏನಾನು ಕೊಂಡದು ಒಯ್ತು ಮೂಳು ಒಂಜಿ ವಾಚನ ಮಳ್ಪಾಯರು ದುನಿಪುಲ ಸುಗಿಪು ಆರು ಲೆತ್ತಿ ಬೊಕ್ಕ ಎಡ್ಡೆ ಹಣ್ಣದ ಪಣಂದೆ ಉಪಾಯಿಜ್ಜರಿಗೆ ಅಂದರೆ ಇಜ್ಜಿನ ಎನ್ನ ವಾಚನ ಇತ್ತ ಎಡ್ಡೆ ಆಪುಂಡು ಏತಾಪುಂಡು ಹೆಂಗೆ ಗೊತ್ತುಂಡು ಏನು ಬಿಡದೆ ಎತ್ತೋ ಬರ್ಸಂಡವು ಅವಳ ಭಾಗವಹಿಸುವಿಕೆ ಒಂದು ಸಂತೋಷ ಸಮಾರೋಪ ಈ ಮುಗಿತಲದ ಪಾತೆರ ಪುನಃ ಮಲ್ಲ ಭಾಗ್ಯ ಒಂದೊಂಜಿ ಗೌರವ ಒಂದೇ ಒಂಜಿ ಮಲ್ಲ ಸನ್ಮಾನ ಅಂದು ಏನೇನುವೆ ಕರಿವರ್ಷ ಮಂದಾರ ಸನ್ಮಾನ ಕೊಡ್ತೇರಿ ಒಂಜಿ ಹೇಳ್ತಿದ್ರೆ ಐಡಿದ್ರೆ ಮಲ್ಲ ಸನ್ಮಾನ ಈ ಗೌರವಕ್ಕಾಗಿ ಈ ಮನ್ನಣೆಗಾಗಿ ಸಮಿತಿಯನ್ನು ರಾಜೇಶ್ ಅವರನ್ನು ಭಾಸ್ಕರಗಳನ್ನು ವಿಶೇಷವಾಗಿ ಅಭಿವಂದಿಸಿ ಅಕಾಡೆಮಿ ಅಧ್ಯಕ್ಷರಿಗೂ ನನ್ನ ಗೌರವ ಸಲ್ಲಿಸಿ ಮಂದಾರ ಕೇಶವ ಭಟ್ಟರ ಅಭಿಮಾನಿಗಳು ಮಂದಾರ ವಾಸಿಗಳು ಮಂದಾರ ಕುಟುಂಬದವರಿಗೆ ನನ್ನ ಗೌರವವನ್ನು ಸಲ್ಲಿಸ್ತೇನೆ. ಸರ್ವೇ ಜನ ಸುಖಿನೋ ಭವಂತು. ಮಾತರೆಗಳ ಸೊಲ್ಮೇಲೆ ಮಂದಾರೇರನ ಸರ್ವಸ್ವಲ ತಿರುದಿತ್ತಿನ ಬಾರಿ ಪೊರ್ಲುಡು ಮಂದೇರ್ನ ಬಗ್ಗೆ ಮುಗಿತಲದ ಪಾತೆರ ಪಣ್ಣಂಚಿನ ಡಾಕ್ಟರ್ ಪ್ರಭಾಕರ್ ಜೋಶಂಬೇರೆಗೆ ಸೊಲ್ಮೇಲು ನನ್ನ ದುಂಬುಗು ಎಂಕ್ಲೆ ಕಾಸರಗೋಡು ಕುಡ್ಲಾಡ್ದು ರಡ್ಡೆ ಜನನು ಗೊತ್ತು ಒಂಜಿ ಹರಿಕೃಷ್ಣ ಪುನರೂರು ಕೊಂಚ ಪ್ರದೀಪ್ ಕುಮಾರ್ ಕಲ್ಕುರ್ರ ಅವು ತುಳು ಆವಡ ಕನ್ನಡ ಆವಡ ಒವ್ವೇ ಕಾರ್ಯಕ್ರಮಗಳಿಗೆ ಎಂಕ್ಲಿಗೆ ಸುರುಕು ಬರ್ಪುನ ಪುದರ್ ಪ್ರದೀಪ್ ಕುಮಾರ್ ಕಲ್ಕುರ
ಕೊಂಜಿ ಪುದರ್ ಹರಿಕೃಷ್ಣಪ್ಪನವರು ಮೆಕ್ಲಿಜ್ಜಂದ ಕಾಸರಗೋಡು ಒವ್ವೇ ಸಾಹಿತ್ಯ ಸಮ್ಮೇಳನ ನಡಪುಣ್ಣೆ ಇಜ್ಜಿ ಖಂಡಿತವತ್ತಲ್ಲ ಅಂಚಿತ್ತಿನ ಪ್ರದೀಪ್ ಕುಮಾರ್ ಕಲ್ಕೂರು ಮುಲ್ಪ ವೇದಿಕೆ ಮಲ್ಲಬಿನ್ನೆರದ್ದು ಬತ್ತುಳ್ಳೇರು ಈ ಲೇಸಿಗೆ ರಡ್ಡು ಎಡ್ಡೆ ಮದಿಪು ಪಾತ್ರೆಡು ಪಂಡದು ಅರಡ ಮೋಕೆಡು ಭಿನ್ನ ಐತನ್ವೆ. ಓಂ ಶ್ರೀ ಮಂಜುನಾಥಾಯ ನಮಃ. ರಾಮಾಯ ರಾಮಭದ್ರಾಯ ರಾಮಚಂದ್ರಾಯ ವೇದಸೆ ರಘುನಾಥಾಯ ನಾಥಾಯ ಸೀತಾಯ ಪತೆಯೇ ನಮಃ. ರಾಮಾಯಣ ಮಹಾಗ್ರಂಥ, ಆ ರಾಮಾಯಣ ಶಬ್ದ ಪ್ರಯೋಗಗೆ ಇಡೀ ಪ್ರಪಂಚನೆ ತಲೆಬಾಗುನ ಆತ ಮಲ್ಲ ಒಂಜಿ ವಿಚಾರಧಾರೆದ ಒಂಜಿ ಕಜ್ಜಾವು ಐಟು ದಾದ ಉಂಡು ದಾದೇಜಿ ಜೀವನ ಮಾರ್ಗದ ಸೂತ್ರ ಉಂಡು. ರಾಜೇಶ್ ಆಳ್ವೇರು, ಪ್ರದೀಪ್ ಕಲ್ಕೂರು ಕನ್ನಡ ಸಾಹಿತ್ಯ ಪರಿಷತ್ ಅಧ್ಯಕ್ಷರು, ಪಾತೇರುವೇರು ಪಂಡೇರಾರು ಏನೆಪಗಲ ಪಂಡ್ರೆ ಉಂಡು. ನಾವು ತುಳುವರು ಅನುಷ್ಠಾನದಲ್ಲಿ ಗಟ್ಟಿ ಕನ್ನಡಿಗರು, ರಾಷ್ಟ್ರಾಭಿಮಾನ ದೇಶಾಭಿಮಾನದಲ್ಲಿ ಅಗ್ರಗಣ್ಯರು ಪಂಡ. ಒಂದು ಈ ಮಣ್ಣದ ಸತ್ವ ತುಳುನಾಡದ ಬದುಕಿ ಅಂಚನೆ ಬಹುಶಃ ಇಡೀ ಪ್ರಪಂಚಡೆ ಘನ ಸರ್ಕಾರಕ್ಕೆ ನಮ್ಮ ಎಪ್ಪಗಲ ವಂದನೆ ಮಲ್ಪೋಡು. ನಮ್ಮನೆ ಸರ್ಕಾರ ಒಂಜಿ ಭಾಷೆದ ಪುದರಡು ಒಂಜಿ ರಾಜ್ಯಡ್ ಈತ್ ಮಸ್ತ್ ಅಕಾಡೆಮಿ ಐಕ ಬೋಡಿತ್ತಿನ ಸರ್ಕಾರಿ ಗೌರವದ ಚಿಂತನೆ ಕೊರ್ತಿನಿತ್ತಂಡ ಅವು ಕರ್ನಾಟಕ ಘನ ಸರ್ಕಾರ. ಇಟ್ಲ ಪ್ರಪ್ರಥಮ ಯಾದಿಡು ವಿಶ್ವದ ಒಂಜಿ ವಿಶಿಷ್ಟ ಪ್ರಾಚೀನ ಭಾಷೆ ವಿದ್ವಾಂಸರ ಪಂಡ್ಪೇರು ಕನ್ನಡದ ಪ್ರಾಚೀನ ಬಣದು. ಖಂಡಿತ ಸಂಸ್ಕೃತ ಏತ್ ಪುರಾತನ ಭಾಷೆನ ಅವೇ ರೀತಿಡು ತುಳು ಆತೇ ಪಿರಾಕದ ಭಾಷೆಯವು, ಮಣ್ಣದ ಭಾಷೆಯವು, ಜಗತ್ತದ ಭಾಷೆಯವು. ಐಕ್ ಪ್ರಪ್ರಥಮ ಯಾದಿಡೆ ಮಾನ್ಯತೆ ಬೈದಂಡು ಇತ್ತೆ ಅಂತೂ ಸರ್ಕಾರ ಐಕ ಬೋಡಿತಿನ ಸಾಧ್ಯವಾದಿತ್ತಿನ ವ್ಯವಸ್ಥೆ. ಬಹುಶಃ ಈ ಕುಡ್ಲಡ ನಂಗೆ ಮಸ್ತ್ ಜನ ಪಂಡ್ರೆ ಉಂಡು. ಕನ್ನಡ ಭವನ ಇಜ್ಜಿ ಮೂಲು ತುಳು ಭವನ ಆತಂಡತ್ತ ಪಣದು ಐಕೆ ಏನ ಪಗಲ ಉತ್ತರ ಕೊರ್ರೆ ಉಂಡು. ಒಂದು ತುಳುನಾಡು ಅಂಚಾದ ತುಳು ಭವನನೇ ಮೂಲು ಪ್ರಥಮ. ತುಳು ಭವನ ಕನ್ನಡದ ಕಾರ್ಯಕ್ರಮ ಆಪಣದು ಆಯ್ಕೆ ಬಣ್ಣ ನಮ್ಮ ಕನ್ನಡಿಗೇರು ಪಣದು ಆಯ್ತ ಅರ್ಥ. ಒಂದು ಅಗಲು ವೇದಿಕೆ ತಿಕ್ಕೊಂಡು ಅವಕಾಶದ ಪಾತಿರುವೇರು ಪಣದು ಕೆಲವರು ಮಕ್ಕರ ಮಲ್ಪೆರ ಯಾವ ಅಂಡ ಅಂಚತ್ತು ಯೋಚನೆ ಮಲ್ಪಲೆ ಆ ಮಹಾಕವಿ ಮಂದಾರ ಕೇಶವ ಭಟ್ರನ ಇಲ್ಲದ ಭಾಷೆಯವು ಕರಾಡ ಬ್ರಾಹ್ಮಣರು ಮರಾಠಿ. ಇತ್ತೆ ಜೋಶೇರು ತುಳುಟು ಪಾತೇರಿಯರು ಭಾರಿ ಪೊರ್ಲುಡು. ಆದ್ರೆ ಇತ್ತೆ ಟೆಲಿಫೋನ್ ಮಲ್ಪೇರು ಬುಡೆದಿಗ್ ಕ್ಯಾಸೋ ಗೀಸೋ ಪಣದ ಮರಾಠಿಡತ್ತ ಬುಡೆದಿಡ ಪಾತೇರ್ನಾರು. ಯಕ್ಷಗಾನ ಬಯಲಾಟಿದ ಅಕಾಡೆಮಿದ ಏನು ಸಾಹಿತ್ಯ ಸಮ್ಮೇಳನ ಎಪ್ಪಾಗಲ ಪಂಡ್ರೆ ಉಂಡು. ಅಧ್ಯಕ್ಷರಾದ ಪ್ರಥಮ ಅಧ್ಯಕ್ಷರೇರು ಕುಂಬಳೆ ಸುಂದರರಾಯರು. ಸ್ವಾಮಿ ಬುಡೆದಿಡ ಪಾತೇರ್ನ ಮಲಯಾಳ ಭಾಷೆಡತ್ತ. ಕನ್ನಡದ ಅಗ್ರ ಕವಿ ಯಕ್ಷಗಾನದ ಪ್ರಸಂಗಕರ್ತೇರು ನಮ್ಮ ಹಿರಿಯರು ಅಲ್ಲ ಅಮೃತ ಸೋಮೇಶ್ವರ್ ಆರಿ ಬುಡಿದಿರ ಪಾತ್ರ ನೋವು ಭಾಷೆ ಸ್ವಾಮಿ ಮಲಯಾಳ ಅತ್ತ ಟೀಚರ್ಡ ಪಾತ್ರ ಮಲಯಾಳ ಭಾಷೆ ಅತ್ತ ಇಂಚನೆ ಉದ್ದ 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 ಪೋಲಿ ಉದ್ದ ಉದ್ದ ಪೋಲಿ ಜಬ್ಬಾರ್ ಸೋಮೋ ಏತ್ ಸ್ವಚ್ಛ ಶುದ್ಧ ಭಾಷೆ ಕನ್ನಡ ಪಾತಿರುವೇರು ಇಲ್ಲದ ಭಾಷೆ ಯಾರನ್ನ ಬ್ಯಾರಿ ಭಾಷೆ ಅತ್ತ ಏತ್ತಲ ಪಣೊಂದು ಪೋಲಿ ಏತಲ ರಾಜೇಶ್ ಆಳ್ವೇರು ಕಾಸರಗೋಡು ಪಾತಿರ್ನಾಗ ಪಂಡ್ಪೇರು ಸಪ್ತ ಭಾಷದ ಸಂಗಮ ಈ ನಾಡು ಪಣದು ನಮ್ಮ ತುಳುವೇರು ಈ ದೇಶದ ಈ ಮಣ್ಣದ ಸಂಸ್ಕೃತಿ ಪಂಡ ಧರ್ಮರಕ್ಷಣೆಗೋಸ್ಕರ ಜೀವನ ಮಾರ್ಗಗೋಸ್ಕರ ಕೊಂಕಣಿ ಭಾಷಿಗರಾದು ಮರಾಠಿ ಭಾಷಿಗರಾದು ಬೇತೆ ಬೇತೆ ನೆಲಟಿ ಈ ಮಣ್ಣುಡು ಬತ್ತಿನಗಲು ಮುಲ್ತ ಸಂಸ್ಕೃತಿ ಬದುಕು ಕಟ್ಟೊಂಡೇರು ಜೀವನದ ಕ್ರಮ ಓವು ಇತ್ತಂಡಲ್ಲ ಚಾಂದ್ರಮಾನ ಪದ್ಧತಿ ಬೊಕ್ಕ ಸೌರಮಾನ ಪದ್ಧತಿ ಬಂದು ಭಾರತೀಯ ಜೀವನ ಧರ್ಮದ ಬರ್ಪುನಿ ಚಾಂದ್ರಮಾನ ಪದ್ಧತಿದ ಆಚರಣೆ ಆಂಡಲ ದಾಯಿಗಂಡ ಕೋಡೆ ಜೋಶೇರ್ನ ಇಲ್ಲದ ಅಷ್ಟಮಿದ ಲಡ್ಡುಗೆ ಅಂಕಿ ಇಲ್ಲಾಗ ಬೈದಂಡ ಪ್ರಸಾದ ಅಂಡ ಎನ್ನ ಲಡ್ಡುಗೆ ಬರೋಡಾಂಡ
ನಮ್ಮ ಈ ತುಳುನಾಡದ ಅಷ್ಟಮಿದ ದಿನನೇ ಅವು ಆರೆಗೆ ತಿಕ್ಕುನಿ ಅವು ಎಪ್ಪಗ ಬಂಡ ಸೆಪ್ಟೆಂಬರ್ ದಾಯಿಗೆ ಬಂಡ ನಂಗೆ ಸಂಕ್ರಾಂತಿ ನಮ್ಮ ಸೌರಮಾನ ಪದ್ಧತಿ ಇದ್ದಾಗಲ ತುಳುನಾಡು ಜೋಶಿಯರು ಇಲ್ಲಡ್ಲ ನೀ ಅರ್ಘ್ಯ ಪ್ರದಾನ ಉಂಡು ಅಂದ ಉಂಡು ಅವೇನೇ ಪಣಪುನಿ ಹವ್ಯಕ ಸಮಾಜದ ಬಂಧುಲು ಆರೆಗೆ ಅಗಲಿ ಚಾಂದ್ರಮಾನ ಪದ್ಧತಿ ಅಗಲಿಗೆ ಯುಗಾದಿ ಚಾಂದ್ರಮಾನ ಅಂಡ ಅಗಲ್ನ ಆಚರಣೆ ಬಿಶು ಜೋಶರ್ನ ಇಲ್ಲಗ ಪೋಲೆ ಇರು ಸ್ವಾಮಿ ಅಗಲು ಬೈದಿನಿ ರತ್ನಗಿರಿ ಆ ಪ್ರದೇಶದ ಅವಳು ಭೂತಾರಾಧನೆ ಉಂಡ ಅಂಡ ಮೂಲ ಅಗಲು ಭೂತಗ್ ಪನಿವಾರ ಸೇವೆ ಮಲ್ಪೇರೆ ಇಜ್ಜ ಕೋಲ ಮಲ್ಪೋಪೆರೆ ಇಜ್ಜ ಮಂದಾರ ಕೇಶವ ಭಟ್ರನ ಆ ಇಲ್ಲದ ಬದುಕುದ ಚಿತ್ರಣ ಪಂಡೇರು ಭೂತದ ಸ್ಥಾನ ಅವು ಸ್ಥಾನ ಆಗಮ ಅಥವಾ ಇಲ್ಲದ ಒಂಜಿ ವಾಸ್ತು ವ್ಯವಸ್ಥೆ ಇಲ್ಲದ ಆಚರಣೆ ತುಳುನಾದ ಜನಕ್ಲೆಗೆ ನಂಗೆ ಪುಣ್ಣಮೆ ಪ್ರಧಾನತ್ ನಂಗೆ ಸಂಕ್ರಾಂತಿದ ಕ್ರಮಡೆ ಎತ್ತ ಬದುಕುನಿ ಅವಳು ಅತ್ತರ ಐಕಲೆ ಒಂದು ಒಂತೈತೆ ದಿನ ಪೋಯ್ಲಕ್ಕ ಗ್ಲೋಬಲೈಸೇಷನ್ ಪಂಡ ಇಂಗ್ಲೀಷ್ ಪಂಡ ಅರ್ಥವು ಈ ಬಹುರಾಷ್ಟ್ರೀಯ ಜೀವನ ಧರ್ಮದ ಪಥಟ್ ನಮ್ಮ ಎಲ್ಲಿಯೇ ಪುನಗ ಆತು ಪೋತುಜ್ಜಿ ನಮ್ಮ ವಿದ್ಯಾರ್ಥಿ ಆದಿಗೆ ಪುನಗ ಆತು ಪೋತುಜ್ಜಿ ನಮ್ಮ ಪೂರ ತವಳವ ಜೀವನದ ಕ್ರಮಟ್ಟೆ ಬದುಕೊಂದಿತ್ತ ಮುರಾಣಿ ಪತ್ತನಾಜಿ ಆನಾಗ ಎಂಗೆ ಇತ್ತಲ ನೆನಪುಂಡು ಎಲ್ಲೇ ಪುನಗ ದಾಣೆ ಎಪ್ಪಗ ತಿಕ್ಕೊಂಡು ಬಂದು ಕಾಪುನಿ ಉರ್ಪೆಲ ಅರಿತ ದಾಣೆ ಬೊಬ್ಬರಿಯಾಗ ದೀ ಬೊಕ್ಕ ಬೊಬ್ಬರಿಯ ತಿಂತೇನ ಗೊತ್ತುಜ್ಜಿ ನಂಗೆ ಇಲ್ಲಡ ಬೊಕ್ಕ ತಿಕ್ಕೊಂಡತ್ತ ಆ ಪಂಡ ಆ ಕ್ರಮ ದೇವತಾರಾಧನೆ ದೈವಾರಾಧನೆ ಐತ ಒಟ್ಟಿಗೂ ಸಂಸ್ಕೃತದ ಚಿಂತನೆಯಲ್ಲಿ ಏನಪ್ಪಲ್ಲ ಈ ಅಕಾಡೆಮಿದ ವೇದಿಕೆ ಎಲ್ಲ ಪಡೆದಿತ್ತೇನು ಪಾತ್ರೆ ಉದ್ದ ಮಲ್ಪುನ ಬಡಿಸಿ ಎಲ್ಲೆಡೆ ಪಾತ್ರವೇ ನಮ್ಮ ಕುಲ ಪುರೋಹಿತ ಇರಲ್ಲ 6 ತಾರೀಕು ಜುಟ್ಟಿತ್ತದ್ದು ಮೈಕ್ಲ ವಸ್ತ್ರ ಇಪ್ಪಂದೆ ನಡ್ತೊಂದು ಬರೊಂದು ಆಂಡ್ ಸಂಸ್ಕೃತ ಕಲ್ತೀನಿ ಬನಾರಸ್ಗೆ ಪೋಂಡಲ್ಲ ಬರೆತೀನಿ ಸ್ವಾಮಿ ಇಲ್ಲಡ ಕನ್ನಡ ಪಾತ್ರನ ಆಂಡಲ್ಲ ನಮ್ಮ ಪೂರ ಇಲ್ಲಡ ಕನ್ನಡ ಪಾತ್ರನಾಗಲು ತುಳು ಲಿಪಿಡ್ ಬರೆಯೊಂದಿನ ಸಂಸ್ಕೃತದ ಗ್ರಂಥ ಸಂಸ್ಕೃತದ ಪೂರ ಚಿಂತನೆ ಅಥವಾ ತುಳುನಾಡದ ಸಂಸ್ಕೃತಿದ ಪೂರ ಉಲೈದ ಸತ್ವ ಶಕ್ತಿ ಬಹುಶಃ ಇನಿ ಇಲ್ಲಡ್ ಪೂರ ಪೋತುಂಡು ಪಣಯೇನು ಮಠಡ್ ಮಂದಿರಡ್ ಅವು ಆ ಶೀರೂರುಡ್ದು 10 ದಿನ ಈ ಚಂದ್ರಗಿರಿ ದಡೆ ಮುಟ್ಟ ಇಜ್ಜಿ ಒಂತೆ ದುಂಬು ಪೊಂಡ ಅವು ತುಳವಂತ ಅವಳವನಾಡ ಹತ್ತು ನಮ್ಮ ಬದುಕುಗೋಸ್ಕರ ಪೂಜಾ ವಿಧಿ ವಿಧಾನದ ಬದುಕೊಂದಿತ್ತಿನ ನಾಗರ ಕೊಯ್ಲು ದಡೆ ಮುಟ್ಟದ ಜನಕ್ಲಡ ಇಲ್ಲಡಿಪ್ಪುನ ಲಿಪಿ ಅಥವಾ ಇಲ್ಲಡಿತ್ತಿನ ಗ್ರಾಂಥಿಕ ಲಿಪಿ ಇಲ್ಲಡಿಪ್ಪಿನ ಆಯುರ್ವೇದದ ಚಿಂತನೆಯಲು ಇಲ್ಲಡಿಪ್ಪಿನ ಬೇತೆ ವಿಜ್ಞಾನ ಅವು ಒಂದು ಪೂರಲ ಅವು ತುಳುಲಿಪಿಟ್ಟು ಸ್ವಾಮಿ ತುಳುಲಿಪಿಟ್ಟು ಕಲ್ತಿನಾಗ್ಲು ಬನಾರಸ ಡಿಪ್ಪರೆ ಅವು ಕಲ್ತಿನ ಸಂಸ್ಕೃತನ ಬರೆಯೊಂದಿತ್ತಿನಾಗ್ಲು ತುಳುಲಿಪಿಟ್ಟು ಇಪ್ಪಡ ಅವು ನನುಜನ ಪಾತ್ರಗ ಅಣ್ಣ ಒಂಜಿ ಸಂತೋಷ ಪಂಡ ಅಶನಾರ್ಥ ಅಥವಾ ಜೀವನಾರ್ಥ ಅಥವಾ ಧರ್ಮ ರಕ್ಷಣೆಗೋಸ್ಕರ ಏತೋ 4 5 10 ತಲೆಮಾರದ ದುಂಬು ಬೈದರ ದಾನಿಯ ಮಂದಾರ ಕೇಶವ ಭಟ್ರನ ಜನಕ್ಕಲು ಬದುಕಲು ಮೂರು ಆಗ್ಲು ಬೈದಿನಗ್ಲು ತವಳವ ಜೀವನ ಸಂಸ್ಕೃತಿ ಬದುಕನ್ನು ಕಟ್ಟೊಂದು ಕುಡುಪದ ಕೈತೊಲು ಬರ್ಪುಂಡು ಈ ಮೈಟು ಪೊಂಡ ತೀರ ಗ್ರಾಮೀಣ ನಂಗೆ ಗೊತ್ತೇ ಒಂದು ಕುಡ್ಲಡು ಉಂಡು ಬಣದು ಕುಡ್ಲದ ಒಂಜಿ ಭೌಗೋಳಿಕ ಪರಿಸರನೇ ಅಂಚ ಐತೆ ಎನ್ನ ಇಲ್ಲ ಕದ್ರದ ದೇವಸ್ಥಾನದ ಬರೀಟಿ ಎನ್ನ ಇಲ್ಲಗ ಪೋಂಡ ಓಲ ಘಟ್ಟದ ಮುದಲಿಗೆ ಬೋಯ್ಲಕ್ಕನೇ ಆಪುಂಡು ಅವು ಈ ಮಣ್ಣದ ಒಂಜಿ ಗುಣ ಅವು ತುಳುನಾಡದ ಮಣ್ಣದ ಒಂಜಿ ಗುಣ ಮೂಲು ಆ ಮರಾಠ ಜೀವನ ಸಂಸ್ಕೃತಿಡ್ ಪಂಡ ಕರಾಡ ಜೀವನ ಸಂಸ್ಕೃತಿಡ್ ಬದುಕನ್ನು ಕಟ್ಟೋಂಡಲ್ಲ ತವಳವೇ ರಾದು ಬದುಕೊಂದು ಆ ತುಳುನಾಡದ ತವಳವ ಜೀವನದ ರಾಮಾಯಣದ ಮಹಾಕಾವ್ಯ ಬರೆಯರತ್ತ ಏತುಮಲ್ಲ ಬಿರ್ಸತಿಗೆ ಸ್ವಾಮಿ ಉಂದಿನಿ ನಮ್ಮ ಸಂಭ್ರಮ ಪಡೆಯುವನೋಡ ಬುಡ್ಚ ಮಲ್ಪೊಡ ಬುಡ್ಚ ಮೂಲೆ ಕೈತೊಲಡು ಕುವೆಂಪುವಾರಿನ ಸ್ಮಾರಕ ಘನ ಸರ್ಕಾರದ ವ್ಯವಸ್ಥೆದ ಅಡೀಡು ತೀರ್ಥಳದ ಕೈತೋಲು ಅಲ್ತ ಊರದ ಜನಕ್ಕಲು ಸೇರಿದ ನನಲ ಅಂಚನೆ ದೀವೊಂದೇರು ಮುರಾಣಿ ಏನು ಮದ್ರಾಸಡು ಜೋಶಿಯರ ಪಂಡ್ತೆ ತೋಜುಂಡು ಅಲ್ತ ಮಲ್ಲ ದೇವಸ್ಥಾನದ ಮೈಲಾಪುರ ದೇವಸ್ಥಾನದ ಬರೀಟು ಪೋನಾಗ ಮಹಾಕವಿ ಸುಬ್ರಹ್ಮಣ್ಯ ಭಾರತಿನ ಇಲ್ಲ ದುಂಬೆಂಚಿತ್ತಿನ ಅಂಚನೆ ದೀವೊಂದೇರು ಘನ ಸರ್ಕಾರ ಮದ್ರಾಸ್ ಸಿಟಿತ ನಗರದ ಚೆನ್ನೈ ಪಣ್ಪೆರವಿನಿ ಸಿಟಿದ ಮಧ್ಯ ಭಾಗಡು ದೇವಸ್ಥಾನದ ಬರೀಟ ಇಲ್ಲ ನನಲ್ಲ ಆರ್ನ ಕನ್ನಡಕದ ಪತ್ತಿನ ಪ್ರತಿಯೊಂಜಲ ಉಂಡವನು ನಂಗೆ ಆತಲ ಒಂಜಿ ಅಭಿಮಾನ ಬುಡ್ಚ ತುಳುವೇರೆಗೆ ಕನ್ನಡಿಗರಿಗೆ ನಮ್ಮ ಸರಕಾರಗೆ ನಮ್ಮ ಜನಕ್ಲೆಗೆ ಬಹಳ ಸಂತೋಷ ಪಂಡ ಪ್ರಕೃತಿದ ವಿಕೋಪಡು ಆ ವ್ಯವಸ್ಥೆ ನಾಶಾದು ಸಂಸಾರ ಏತ್ ಕಷ್ಟಡಿತ್ತಂಡಲ್ಲ ಮಂದಾರ ಕೇಶವ ಭಟ್ರನ ಆ ಇಡೀ ಸಂಸಾರಿಕೇರು ಇನಿ ಅಕ್ಕಗ ಸುಶೀಲ ಅಕ್ಕ ಅಂತಾರೆ ಶಾರದಕ್ಕ
ಶಾರದಕ್ಕಗೆ ನಮ್ಮ ಪೂರ ಸೇರಿದ ಗೌರವ ಮಲ್ತ ಅವು ಕೇಶವ ಭಟ್ರು ತೂವೊಂದುಲ್ಲೆರವೇನಿ ನಮ್ಮ ತುಳುನಾಡದ ಜನಕ್ಕಲು ಅಥವಾ ಎನ್ನ ಕುಟುಂಬದಾಗಲು ಮರೆತಿಜ್ಜೇರು ಅಂಡ ಆರು ಬಹುಶಃ ಎಣ್ಣರೆ ಅವು ಎಂಕು ಕೊರ್ತಿನ ಗೌರವತ್ತು ಏನು ಬರ್ತಿನ ರಾಮಾಯಣಗೆ ಕೊರ್ತಿನ ಗೌರವ ಪಣದು ರಾಮಾಯಣ ಕೊರ್ತಿನ ಗೌರವ ಸಂಸ್ಕೃತಡ್ ಹಿಂದಿಡ್ ಕನ್ನಡಡ್ ಕುವೆಂಪು ರಾಮಾಯಣ ಏನು ಮಹಿಳೆಯರ್ಲ ಮಹಾಕಾವ್ಯ ಬರೀತಾರೆ ರಾಮಾಯಣ ಬರೀತಾರೆ ಮಸ್ತ್ ಇಂಚನೆ ಬೈದುಂಡು ಅಂಡ ಇಲ್ಲಡ್ ನಮ್ಮ ಇಲ್ಲದ ಬದುಕು ಒವೇ ರೀತಿ ಇಪ್ಪಡು ಇನಿ ಬಹುಶಃ ಬೇತೆ ಪ್ರಾಂತ್ಯಡ್ ಬತ್ತದ ನಮ್ಮ ಮೂಲ ಬದುಕು ಕಟ್ಟೊಂದು ಇಪ್ಪರೆಗಳ ಯಾವ ಗುಜರಾತಿ ಸಮಾಜ ಇಪ್ಪಡು ಅಥವಾ ಬೇತೆ ಸಮಾಜ ಇಪ್ಪಡು ಮಂದಾರ ಕೇಶವ ಭಟ್ರನ ತುಳು ರಾಮಾಯಣ ವಾಚನ ಪ್ರವಚನದ ಒಂಜಿ ಕಜ್ಜ ಅಥವಾ ಒಂಜಿ ರೀತಿಯ ಚಿಂತನೆ ಒಂದು ತುಳು ಅಕಾಡೆಮಿಗೆ ಮಾತ್ರ ಅಥವಾ ವಿಶ್ವ ತುಳು ವರ್ಡ್ಗೆ ಮಾತ್ರ ಒಂದು ಸೀಮಿತ ಆದಿಪ್ಪರು ಬೊಡ್ಚಿ ಇಲ್ಲಡು ಮಲ್ಪನ ಒಂಜಿ ಸಂಕಲ್ಪ ನಾವು ಮಲ್ತೊನ್ಗ ಸಾಧ್ಯ ಆದಿತ್ತು ನಾವು ಅಕಾಡೆಮಿ ಮುಖಾಂತರನೇ ಬತ್ತಂಡ ಲಾಯ್ಕ್ ಆ ಪುಸ್ತಕ ಪುನರ್ಮುದ್ರಣ ಆವಡೆ ನನಗೆ ಕೊಂಚ ಪ್ರತಿಕೋರ್ಲೇಕೆ ಎಣ್ಣೆ ಪುನರ್ಮುದ್ರಣ ಅಕಾಡೆಮಿದ ಮುಖಾಂತರ ಇತ್ತದ ಸಂಕಷ್ಟ ಕಾಲದ ಅವು ಬೋರ್ಡು ಒಂದು ಬೋರ್ಡು ಬಂದು ಸರ್ಕಾರದ ಲೆಕ್ಕಡ ಜಾಸ್ತಿ ಕೇಂದ್ರಗೆ ಆಪೂಜಿ ಆಂಡಲ ಆ ಪ್ರಯತ್ನಗ ಆ ಪೆಜ್ಜೆ ಒಂಜಿ ಸುರುಕೆ ಅಧ್ಯಕ್ಷರು ದೀವನ್ವೇರು ಪಣಪನ ಒಂಜಿ ಸದಾಶಯ ಈ ಸಂದರ್ಭದ ಖಂಡಿತವಾದ ನಮ್ಮ ಮೆಚ್ಚೋಡು ಆ ಮಂದಾರ ಕೇಶವ ಭಟ್ರನ ಕುಟುಂಬಸ್ಥರನಗಳಿಗೆ ಅಗಲಿಗೆ ಇಪ್ಪನ ಒಂಜಿ ಆ ಇಚ್ಛಾಶಕ್ತಿ ಅಗಲಿಗೆ ಇಪ್ಪನ ನಿಜವಾದ ಇತ್ತನ ಅವನ ಒಂಜಿ ಸಾರ್ವಜನಿಕವಾದ ಕೇಶವ ಭಟ್ರನ ನಂಕ ಆಸ್ತಿ ಪಾಸ್ತಿದ ವಹಿವಾಟು ಬುಡ್ಚಿ ಸಾರ್ವಜನಿಕವಾದ ಶಾಶ್ವತವಾದ ಇಪ್ಪಡು ಮಣ್ಪನ ಸಹಕಾರ ಘೋಷಣೆ ಮಲ್ತದಿರಾಗಲು ಪ್ರತಿಷ್ಠಾನದ ಮುಖಾಂತರ ನಮಲ ಪ್ರತಿಷ್ಠಾನದ ಪೂರ್ಣವಾದ ಸಹಯೋಗ ಐಟು ಸೇರೋಣ್ರ ತಯಾರುಲ್ಲ ಐಟು ಪ್ರಶ್ನೆ ಇಜ್ಜಿ ಆಂಡ ಗಣ ಸರ್ಕಾರಲ ಕಂಡಿರ್ಪೋಡು ಸರ್ಕಾರದ ಮುದ್ರಿತ ಜೋಶಿಯರ್ ಪಂಡೇರು ಎಂಕ ಕೆಲವೇರು ತಮಾಷೆ ಮಲ್ಪೇರು ಕತ್ತಲ ಸಾರಿಗೆ ಬಾರಿ ಲಾಯ್ಕ್ ಗೊತ್ತು ಈರು ಸಾರಿ ಯಾರಿಗೆ ಸುರುಕು ಅಂದಾಜು ಯಾವತ್ತಿತ್ತು ಈರು ಸಾರ್ದಾದ ಸರ್ ಆ ಸರ್ಟಿಫಿಕೇಟ್ ಐಕೆ ಬೆಲೆ ಕುರ್ಬು ಏನು ಎಪ್ಪಗಲ ಪಂಡ್ರೆಂಡು ಏನು ವಿಶ್ವ ಸಮ್ಮೇಳನ ಕಲ್ಕೂರ ಪ್ರತಿಷ್ಠಾನದ ಮಲ್ತುಂಡಲ್ಲ ಸಾಹಿತ್ಯ ಪರಿಷತ್ ಅಥವಾ ಘನ ಸರ್ಕಾರದ ಮುದ್ರೆ ಇತ್ತಂಡ ಎನ್ನಡದ ಅವೇ ಮಲ್ಲೆ ಅವು ಮೂರು ಸಾರಿ ಅಂಡಲ್ಲ ಅಂಚಾದು ಘನ ಸರ್ಕಾರದ ಮುದ್ರೆ ಇತ್ತದ ವ್ಯವಸ್ಥೆ ಇತ್ತದು ಈ ಮಂದಾರ ಕೇಶವ ಭಟ್ರನ ಪೂರ ಸಾಧನೆದ ಒಂಜಿ ಬೊಲಿಪು ಅವೇನಿ ಜಗತ್ತಿಗೂ ತೋಜೋಪನ ಪ್ರಯತ್ನ ನಮ್ಮ ಮಲ್ಪುಗ ಪಣದ ಈ ಸಂದರ್ಭದ ಪಣೊಂದು ಮಂದಾರ ರಾಮಾಯಣ ಐತ ಸಂಭ್ರಮಾಚರಣದ ಜೊತೆಗೆ ನಮ್ಮ ತವಳವೆರಾದ ಬದುಕುಗ ನಂಗೆ ಅಷ್ಟಮಿ ಎಲ್ಲಂಜಿ ಅಷ್ಟಮಿ ಸೆಪ್ಟೆಂಬರ್ 10 ನಂಗೆ ಭಾದ್ರಪದ ಮಾಸಾಡ ಈ ಸಲ ಬರ್ಪುಂಡು ದಾಯಿಗೆ ಬಂಡ ನಂಗೆ ಜನ್ಮದಿನ ಪಂಡದಾದ ಅಷ್ಟಮಿ ತಿಥಿ ಪಂಡ ನಮ್ಮ ಪೂರ್ವಜರಿನ ನೆನಪುನ ಒಂಜಿ ತಿಥಿ ಜಯಂತಿ ಪಂಡ ಅವು ಐಕ್ ನಕ್ಷತ್ರ ಬೋಡು ರೋಹಿಣಿ ನಕ್ಷತ್ರದ ನಮ್ಮ ಆಚರಣೆ ಮಲ್ಪುನಿ ಅವು ಮುಲ್ತ ಸಂಪ್ರದಾಯ ಐಕ್ ದಾಲ ಟೀಕೆ ದಾಲ ಇಜ್ಜಿ ಆ ಅಷ್ಟಮಿ ತಿಥಿತ ದಿನ ಪ್ರತಿ ತಿಂಗಳ ಬರ್ಪುಂಡು ಮುರಾಣಿ ಕೃಷ್ಣ ಮಠದ ಮಲ್ತದಿರತ್ತ ಕೃಷ್ಣ ಮಠದ ಪ್ರತಿ ಅಷ್ಟಮಿ ಇತ್ತ ಪ್ರತಿದಿನಲ್ಲ ಪೂಜೆ ಆಪುಂಡು ನಮ್ಮ ಇಲ್ಲಡ್ಲ ಆಪುಂಡು ಐಟ್ ದಾಲ ಪ್ರಶ್ನೆ ಇಜ್ಜಿ ಕೃಷ್ಣಂ ಚ ಬಲಭದ್ರಂ ಚ ಪಣದ ಒಂಜಿ ಅರ್ಘ್ಯ ಪ್ರಧಾನ ಎಲ್ಲಂಜಿ ನಮ್ಮ ಪೂರ ನಮ್ಮ ಇಲ್ಲಡು ಮಲ್ಪುಗ ಕೃಷ್ಣವೇಷ ಸ್ಪರ್ಧೆ ಪಣಪನ ಒಂಜಿ ರಾಷ್ಟ್ರೀಯ ಮಕ್ಕಳ ಉತ್ಸವದ ಒಂಜಿ ಆಂದೋಲನ ಆತುಂಡು ಅತ್ತ ಬೇರೆ ಪೂರ ಜನಕ್ಲಾಗ್ಲ ಗೊತ್ತುಂಡು ಪೂರ ಜನಲ ಕೋಡೆ ಕೇಳೊಂದಿತ್ತಾರೆ ಮಲ್ಪೂಜಾರ ಬಣ ಇಜ್ಜಿಜ್ಜಿ ಕದ್ರಡ ಆಪುಂಡು ಅಂಡ ದೇವಸ್ಥಾನದ ಪರಿಸರದ ಸರ್ಕಾರಿ ಅನುಶಾಸನದ ಅಲಾಂಡ ವ್ಯತ್ಯಾಸ ಇತ್ತಂಡ ಇಲ್ಲಡೆ ಜಮ್ಮ ಜೋಕಲಿಗೆ ಕೃಷ್ಣನ ವೇಷ ಪಾಡ್ದು ಸರ್ವಧರ್ಮೀಯರು ಸೇರೊಂದು ಅವೇನಿ ಇತ್ತದ ಈ ದೃಶ್ಯ ಮಾಧ್ಯಮ ಉಂಡತ್ತ ಬಹುಮಾಧ್ಯಮ ಉಂಡತ್ತ ಅಥವಾ ಇತ್ಯದ ಈ ತಂತ್ರಜ್ಞಾನ ಉಂಡತ್ತ ಪ್ರತಿ ವರ್ಷದ ಒಂದು ರಾಷ್ಟ್ರೀಯ ಮಕ್ಕಳ ಉತ್ಸವ ಈ ಬಾರಿ ಒಂದು ವಿಶ್ವ ಮಕ್ಕಳ ಉತ್ಸವ ಅಮೇಕಡೆ ಕುಲ್ದಿನ ಜೋಕುಲ ಕೃಷ್ಣ ವೇಷ ಪಡೆದು ಒಂದೆಟ್ಟು ಡೌನ್ಲೋಡು ಅಪ್ಲೋಡು ಎಂಚಿನ ಒಂಜಿ ಮಲ್ಪಡೆ ಫೇಸ್ಬುಕ್ಡು ಯೂಟ್ಯೂಬ್ ಐಟು ಪೂರ ಬರಡು ಸಂಭ್ರಮಾಚರಣೆ ಮಲ್ಪುಗ ಪಣಪನ ಈ ಸಂದರ್ಭ ಪಣದು ಈ ಎಡ್ಡೆ ಕಜ್ಜಡ್ ಅಥವಾ ಈ ಎಡ್ಡೆ ಒಂಜಿ ಚಿಂತನೆಡ್ ಒಂಜಿ ಗೌರವದ ಸ್ಥಾನ ಕೊಡ್ತೀನಿ ಎನ್ನ ಜೀವನದ ಭಾಗ್ಯ ಆರೇನ ಮಂದಾರ ಕೇಶವ ಭಟ್ರನ ಆಶೀರ್ವಾದ ಆಶೀರ್ವಾದ ದಾಯಿಗೆ ಬೋಡು ಬಂಡ ಆ ವಿದ್ವತ್ ಚಿಂತನೆದ ಒಂಜಿ ಶಕ್ತಿ ನಮ್ಮ ಈ ಮಾಸ್ಟರ್ ಕಂಪ್ಯೂಟರ್ಗಳ ಬರೋಡತ್ತ ಈ ಮೆದುಳುಗಳ ಬರೋಡತ್ತ ಅವು ಅಂಚಿನಗಲಿನ ಆರಾಧನೆ ಮಲ್ತ ನಾವು ಬರ್ಪುಂಡಿಗೆ ಶ್ರಾವಣ ಮಾಸಾಡು ಶ್ರವಣ ಮಲ್ಪೋಡಿಗೆ ಆಟಿ ಮಾಸಾಡು ಒಂದು ಭಾಸ್ಕರ ಐಕ್ಲ ಎಡ್ಡೆ ಪಂಡೇರವು ಈ ಶ್ರವಣ ಮಲ್ತದ ಜ್ಞಾನಾರ್ಜನೆ ಮಲ್ತೊನ್ಗ ಪಂಡ ಈ ಸಂದರ್ಭದ ಪಣೊಂದು ವಿಶೇಷವಾದ ತುಳು ಸಾಹಿತ್ಯ ಅಕಾಡೆಮಿಗೂ ಇನಿ ದಯಾನಂದ ಕತ್ತಲ್ ಸಾರ್ನ ಗುರುಕರ್ಮೇಡ್ ಆರು ಒಂಜಿ ಜನಪದೀಯ ಜೀವನದ ಬದುಕನ್ನು ಕಟ್ಟೊಂದಿನಾರು ವೃತ್ತಿ ಜೀವನ ಸರ್ಕಾರಿ ಸೇವೆಡಿತ್ತಂಡಲ್ಲ ಜನಪದೀಯ ಜೀವನ ಶೈಲಿಡು ಒವ್ವೇ ರೀತಿಯ ವ್ಯತ್ಯಾಸ ಐಟು ಇಂಗ್ಲೀಷ್ ಬೇರೆ ಕಾಂಪ್ರಮೈಸ್ ಮಾಡೋದು ಐಟು ದಾಲ ಆರು ಐಟು ದಾಕ್ಷಿಣ್ಯ ಮಲ್ತಿದ್ದೀರ ಅವೇ ರೀತಿಯ ಬದುಕುಡು ದುಂಬುಡ್ಲಾಗೈತೆ ಎಲ್ಲಿ ಅಡಿಪನಾಗಲಿ ಅಂತ ತೂತಿನ ಒಂಜಿ ಸಲಿಗೆ ಎಂಕ್ ಉಂಡು ಅವು ಆ ಕತ್ತೊಂಡಿತ್ತರ ಆರು ಮುತಾಲಿಕೆಡು ಅಕಾಡೆಮಿದ ಕೆಲಸ ಇಂಚಿನೇ ಪೂರ ಜನಕ್ಲೇನಿ ಸೇರೊಂದು
ಅವು ತವಳುವ ಸಂಸ್ಕೃತಿ ಸೇರೊಂದು ಎಡ್ಡೆ ರೀತಿ ನಡಪಡು ವಿಶೇಷವಾದ ತುಳು ವರ್ಡ್ ಅಗಲ್ನ ಸಾಧನೆಲ್ಲ ಬಹಳ ಮಲ್ಲ ಇಡೀ ಅಗಲ್ನ ಕೂಟದ ಸಾಧನೆ ದುಂಬುಡ್ಲಾಗೈತ್ಲೆ ಅಂತ ತೂತೇನು ಅಂಚ ಆ ಸಂಭ್ರಮಲ ಆವಡ್ ತುಳುನಾಡದ ತೇರು ಅವು ಜಗತ್ತಿನ ಎಲ್ಲೆಡೆ ಬಹುಶಃ ಈ ಮಾಧ್ಯಮದ ಮುಖಾಂತರ ತೆರೆಯೊಂದುಂಡು ವಾಚನ ಮಂದಾರ ಕೇಶಭಟ್ನಲ ಬಗ್ಗೆಲ ತೆರೆಯೊಂದುಂಡು ತುಳು ರಾದು ಬದುಕುಗ ಅನುಷ್ಠಾನದ ಗಟ್ಟಿ ಕನ್ನಡಿಗರಾದಿಪ್ಪು ಅಂಡ ಒಂಜೇ ಪಾತ್ರ ಈ ಸಂದರ್ಭ ಪಣ್ಪುನಿ ಭಾಷಾ ಶುದ್ಧತೆ ಅವು ತವಳವೇರ್ನ ನಿಜವಾದ ಇತ್ತಿನ ಒಂಜಿ ಶಕ್ತಿ ಆ ಭಾಷಾ ಶುದ್ಧತೆಡು ಓಲ್ಲ ಮುಲಾಜಿ ಪರಬಲ್ಲಿ ಭಾಷಾ ಶುದ್ಧತೆನಿ ಅಕಾಡೆಮಿಡಾವಡು ಸಾಹಿತ್ಯ ಪರಿಷತ್ತುಡಾವಡು ನಮ್ಮ ಜೀವನಡಾವಡು ಭಾಷಾ ಶುದ್ಧತೆ ಪಂಡ ಜೀವನದ ಶುದ್ಧತೆ ವಸ್ತ್ರದ ಪದ್ಧತಿನ ಆಹಾರ ಪದ್ಧತಿ ಮುಟ್ಟದ ಶುದ್ಧತೆ ಅವೇನಿ ನಮ್ಮ ಅನುಷ್ಠಾನ ಮಲ್ತಂಡ ಈ ಮಹಾಮಾರಿ ಕೊರೋನಾ ಖಂಡಿತ ನಮ್ಮ ಕೈತೊಲು ಬರ್ಪೂಜಿ ಸ್ವಾಮಿ ಖಂಡಿತ ಬರ್ಪೂಜಿ ಆ ಮಡಿ ಪಂಡ ಬೊಕ್ಕದಾಲತ್ತ ಆ ಶುದ್ಧತೆ ನಮ್ಮ ತುಳುವೇರು ಏರು ಪಾತ್ರೆಂಡಲ್ಲ ಆ ಭಾಷಾ ಸ್ಪಷ್ಟತೆ ಆ ಶುದ್ಧತೆ ಆ ಸ್ವಚ್ಛತೆ ಅಥವಾ ಗೌರವದ ಕ್ರಮ ಬೈರಾಸಿಪ್ಪಂದು ನಮ್ಮ ಹಿರಿಯರನಗಳ ಪಾತ್ರ ಒಂದು ಇತ್ತನ ಇತ್ತ ಮಾಸ್ಕ್ ಪಣ್ಪೇರು ಏನು ಕನ್ನಡನ ಮುಖ ಕವಚ ಪಂಡೆ ನಮ್ಮ ಇತ್ತ ಪಣ್ಕ ಮುಖ ವಸ್ತ್ರ ಪಣ್ಕ ಅಪ್ಪಗ ಅವು ತುಳುಟು ಬಾರ ಒಂದಾಪುಂಡು ಮುಖ ಕವಚ ಬೈರಾಸಿ ಇತ್ತದೇ ನಮ್ಮ ಜೀವನ ಪಂಡ ಹಿರಿಯರ್ನಗಳ ಪಾತಿರ್ನಾಗ ನಮ್ಮ ಮಡೆ ಅವು ಅರೆಗೆ ಪೋರೆ ಬಲ್ಲಿ ಅಗಲ್ನ ಮಡೆ ಪಂಡ ಕ್ರಿಮಿ ಅಗಲ್ನ ಮಡೆ ನಂಕ್ಲ ಬರ್ರೆ ಬಲ್ಲಿ ಅಥವಾ ಜೋಕ್ಲಡ ಪಾತೆನ ಅಂಚೆ ದೇವಸ್ಥಾನಗ ಪೋನಾಗಲ್ಲ ಇಂಚನೆ ಪೂರ ಈ ವ್ಯವಸ್ಥೆ ನಮ್ಮ ಜೀವನ ಅನುಷ್ಠಾನ ಮಲ್ತೋನ್ಗ ಮಂದಾರ ಕೇಶವ ಭಟ್ಟನ ರಾಮಾಯಣದ ಆ ಶಕ್ತಿನಿ ನಮ್ಮ ಪಡೆಯೋನ್ಗ ಓದುದು ಮನನ ಮಲ್ತದು ಪಂಡು ಈ ಸಂದರ್ಭ ಪಣದು ಕುಡಲ ಅಗಲ್ನ ಇಡೀ ಕುಟುಂಬದಗಳಿಗೆ ವಿಶೇಷವಾದ ಅಭಿನಂದನೆ ಪಣೊಂದು ನಿಗಲಿಗೆ ಅಭಿನಂದನೆ ಪಂಡ ಐತಾರ್ಥ ನಮ್ಮ ದೂರ ಪೋಪುನತ್ತು ನಮ್ಮಲ ಒಟ್ಟಿಗೆ ಉಲ್ಲ ಪಂಡು ಈ ಸಂದರ್ಭ ಪಂಡು ನಮ್ಮ ಪುದರ್ ಪಂಡೆ ಪ್ರಮೋದ್ ಸಪ್ರ ಏತು ಪೊರ್ಲುಡು ಆ ಈಶ್ವರ ದೇವರನ್ನು ನೆನೆತೊಂಡಿರುತ್ತದೆ ಏತು ಪೊರ್ಲುದ ತುಳುತ ಶಬ್ದ ಪ್ರಯೋಗ ಕೆಬಿಟಿ ಕೇಣ್ಣಾಗ ಆನಂದ ಪಂಡು ಆರು ಇಲ್ಲಡು ಮರಾಠಿ ಪಾತ್ರೆ ಪಣದು ಏರಾಂಡಲ ಪಣುವೇರ ಸ್ವಾಮಿ ಒಂದು ತುಳುನಾಡದ ಶಕ್ತಿ. ನಮಸ್ಕಾರ. ಸೊಲ್ಮೇಲು ಪ್ರದೀಪ್ ಕುಮಾರ್ ಕಲ್ಕುರಂಬೇರಿಗೆ ನನ್ನ ದುಂಬುಗು ಕರ್ನಾಟಕ ಜಾನಪದ ಪರಿಷತ್ ಅಧ್ಯಕ್ಷರು ನಮ್ಮ ಪಮ್ಮಿ ಕೊಡಿಯಲ್ ಬೈ ಬೆಂಗಳೂರದ ತಿಮ್ಮೇಗೌಡರ IAS ಅವ್ರನ್ನ ಗಣ ಅಧ್ಯಕ್ಷರು ಕರ್ನಾಟಕ ರಾಜ್ಯ ಜನಪದ ಪರಿಷತ್ತು ನಮ್ಮ ಬೆಂಗಳೂರು ಉಪ್ಪುನು ಬೆಂಗಳೂರದ ಇಡೀ ಪ್ರತಿ ಜಿಲ್ಲೆಗೆಲ್ಲ ಒರಿಯೊರಿನ ಅಧ್ಯಕ್ಷನ ನೇಮಕ ಮಾಡ್ತೀರಿ ಅಂಡ ಪಮ್ಮಿ ಅಣ್ಣನ ಅಧ್ಯಕ್ಷ ನೇಮಕ ಮಾಡ್ಕೊಂಡಾಗ ಮಹಾಮಾರಿ ಕೊರೋನಾ ಬರ್ತದೆ ಈಡೆ ಮುಟ್ಟಾದು ಪದ ಸ್ವೀಕಾರ ಮಲ್ಪರ ಆತಿಜಿ ಅವ್ರನ್ನ ಸುರುತ ಒಂಜಿ ಸರ್ಕಾರಿ ಕಾರ್ಯಕ್ರಮ ಅಂದು ಯಾನ್ ಎನ್ನುವೆ ದಾಯಗ ಪಂಡ ಮೂಲು ಜನಪದ ಪರಿಷತ್ ದಾಯಗ ಬೋರ್ಡು ಪಂಡ ಈಡೆ ಮುಟ್ಟ ನಮ್ಮ ತುಳುನಾಡದ ಜನಪದ ಬಗ್ಗೆ ಕರ್ನಾಟಕ ಸರ್ಕಾರಕ್ಕೆ ಹೆಚ್ಚಿನ ಮಾಹಿತಿ ಇಜ್ಜಿ ಇದು ಅಲ್ಪ ಜನಪದ ಲೋಕೋಗು ಪೋಂಡಲ್ಲ ಮಸ್ತ್ ಜನಪದ ಬಗ್ಗೆ ಕೆಲಸ ಉಂಟು ಬಜ್ಜಿ ನಮ್ಮ ಆಟಿ ಕಳಂಜನ ಮಾತ್ರ ಒಂದು ಸ್ತಬ್ಧ ಚಿತ್ರ ಉಂಟು ಬೆತೋಲಜ್ಜಿ ಅಯ್ನ ಮುಖಾಂತರ ನಮ್ಮ ಪಮ್ಮಿಯಣ್ಣೆ ಖಂಡಿತವಾದ್ಲ ಅವು ಆ ಜಾನಪದ ಪರಿಷತ್ ಮಾಡಿದ ಮುಲ್ಪದ ಜಿಲ್ಲಾ ಕಲೆಕ್ಟರ್ ದುಂಬು ಆದಿತ್ಯನ ನಾಗೇಗೌಡರು ಮಲ್ತಿದ್ದೀನಿ ಆರಗ್ಲ ಒಟ್ಟಿಗೆ ದುಂಬುಗು ನಮ್ಮ ಮುಲ್ಪ ಅಂದೆತ್ತ ಅಧ್ಯಕ್ಷರಾದ ಬೇರೆ ಆಳ್ವೇರಿ ಇತ್ತೇರು ಮೋಹನ್ ಆಳ್ವೇರಿ ಇತ್ತೇರು ಇತ್ತೆ ಈ ಅಧ್ಯಕ್ಷ ಸ್ಥಾನನು ನಮ್ಮ ಪಮ್ಮಿ ಕೋಡಿಯಲ್ ಬೈಲು ಸ್ವೀಕಾರ ಮಲ್ತೇರು ಖಂಡಿತವಾದಲ್ಲ ತುಳುನಾಡದ ಜನಪದ ಪದಿಯರಿಗೆ ಏರುಮಂತ ಜನಪದ ಲೋಕಡುಳ್ಳೇರ ಜನಪದಕ್ಕೂ ಬೆನ್ಪೇರ ಅಕ್ಲೆ ಪೂರ ಒಂದು ಎಡ್ಡೆ ಅವಕಾಶ ತಿಕ್ಕು ಪಂಡದು ಅರಡ ಕೊರ್ಪಾವಡು ಪಂಡದ ಪ್ರಾರ್ಥನೆ ಮಲ್ತಂದು ರಡ್ಡ ಪಾತ್ರೆ ಕೇಂದ್ರ ಗುರುಭ್ಯೋ ನಮ ವೇದಿಕೆ ಉಪ್ಪುನಂಚಿನ ಕರ್ನಾಟಕ ತುಳು ಸಾಹಿತ್ಯ ಅಧ್ಯಕ್ಷರಾಯಿನ ದಯಾನಂದ ಕತ್ತಲ್ ಸಾರ್ರೆ ಅಂಚನೆ ಕನ್ನಡ ಸಾಹಿತ್ಯ ಪರಿಷತ್ ಅಧ್ಯಕ್ಷರಾಯಿನ ಪ್ರದೀಪ್ ಕುಮಾರ್ ಕಲ್ಕೂರರೇ ಅಂಚನೆ ಎಂಕ್ಲ ಅಧ್ಯಾಪಕರಾಯಿನ ಅಂಚಿನ ಜೋಶಿ ಸಾಹೇಬರೇ ಅಂಚ ತುಳು ವರ್ಲ್ಡ್ದ ಅಧ್ಯಕ್ಷರಾಯಿನ ರಾಜೇಶರೇ ಸಾಹೇಬ್ ಮಂಡ ಅಂದಲ್ಲ ಎಲ್ಲೇ ಮಾಡ್ತೀನಿ ಮಲ್ಲ ವೇದಿಕೆ ಮುಂಭಾಗಡೆ ಬರ್ತೀನಿ ಅಂಚಿನ ಕಲಾವಿದರೆ ಯಾನ್ ಎನ್ನನ್ನು ತುಳು ವರ್ಲ್ಡ್ ದೂರದ ಊರು ನೇಪಾಳ್ಡ್ ರಾಜೇಶ್ ಆಳ್ವೇರು ಒಂಜಿ ಸನ್ಮಾನ ಮಲ್ತಿತ್ತಿದ್ದೇರು ಅರೆಗೆ ಎಂಕಲ ಅರೆಗಳ ಭಾರಿ ಒಂಜಿ ಅನನ್ಯ ಸಂಬಂಧ ತುಳು ವರ್ಲ್ಡ್ದ ಒಂಜಿ ಕಾರ್ಯಕ್ರಮ ಇತ್ತಿನಲ್ಲ ಆರು ಎನ್ನ ಲೆಪ್ಪೇರು ಯಾನ್ ಬರೊಂದುಪ್ಪೆ ಅಂಡ ಈ ಸಂದರ್ಭಡು ಯಾನ್ ದಾನ ಪನ್ಪಿನ ಬಂಡ ನಮ್ಮ ಮಂದಾರ ಕೇಶವ ಭಟ್ನ ಈ ತುಳು ಮಂದಾರ ರಾಮಾಯಣ ಸುಗಿಪು ಪನ್ಪಿನ ಕಾರ್ಯಕ್ರಮಗೆ ಯಾನು ಮುಗಿಪದ ಲೇಸಿಗೆ ಬೈದೆ ಆಂಡ ನಲ್ಲ ಆರ್ನ ಪರವಾದ ಯಾನು ಒಂಜಿ ಕಾರ್ಯಕ್ರಮಕ್ಕೆಲ್ಲ ಯಾನು ಅಕ್ಲೊಟ್ಟಿಗೆ ಒಯ್ತದ್ದು ಅಕ್ಲಿಗೆ ಸಾಕಾರ ಕೊರ್ಪೆ ಬಂದು ಮೂಲಕ ಏನು ತಿರುಪದು ಎನ್ನ ರಡ್ಡು ಪಾತ್ರೆ ಮುಗಿಪೆ ಜೈ
ತುಳು ಅಕಾಡೆಮಿದ ಸದಸ್ಯರಾಯಿನ ನರೇಂದ್ರ ಕರೆಕಾಡು ಆರು ரெண்டு ಪಾತಿರಡು ಒಂದು ಭಿನ್ನೈತನ್ವೆ ಪಾತಿರನ ಪೊರ್ತತ್ ಅಂಡಲ ಗೌರವ ಕೊರ್ಪಿನ ಕರ್ತವ್ಯ ಪಂದ ಪನಂದು ವೇದಿಕೆಡುಪುನಂಚಿನ ಅಕಾಡೆಮಿದ ಗುರುಕಾಲಂಚಿನ ಶ್ರೀತ ದಯಾನಂದಜಿ ಕತ್ತಲ್ ಸಾರೆ ಅಂಚನೆ ವೇದಿಕೆಡುಪುನ ಮಾತ ಗೌರವಾನ್ವಿತ ಹಿರಿಯರೇ ಅಂಚನೆ ವೇದಿಕೆಡು ಎದುರುಡುಪುನಂಚಿನ ಪಿನ್ನೆರೆ ಬಂದುಲೆ ಪ್ರಕೃತಿನ ಆರಾಧನೆ ಮಲ್ಪುನಂಚಿನ ನಮ್ಮ ಈ ತುಳುನಾಡು ಆ ಪ್ರಕೃತಿದ ಆರಾಧನೆದೊಟ್ಟಿಗೂ ಸಾಹಿತ್ಯ ಬದುಕನ್ನು ಕಠಿಣಗೊಂಡಂಚಿನ ಮಂದಾರ ಕೇಶವ ಭಟ್ರನ ಈ ಒಂಜಿ ಜೀವನದ ಔಚಿತ್ಯನು ತೋಜಾವನಂಚಿನ ಈ ಕೆಲಸನ ಮಲ್ಪನಂಚಿನ ಅಕಾಡೆಮಿದ ಈ ಭಾಗ್ಯ ಪಂದ ಬನಲಿ ದಯಾನಂದಣ್ಣೆ ಬಹುಶಃ ಗುರ್ಕಾರ್ಲು ವಯಸ್ಸೋನಿ ಬೊಕ್ಕ ಒಂಜಿ ಅಂಶದ ಮಾತ್ರ ಕಾರ್ಯಕ್ರಮ ಮಲ್ದಿರು ನನ್ನ ಆರಿಗೆ 100 ಅಂಶದ ಕಾರ್ಯಕ್ರಮ ಉಂಡು ಆ ಒಂಜಿ ಅಂಶಡೆ ಬಹುಶಃ ಮಸ್ತ್ ರೀತಿಯ ಚಟುವಟಿಕೆದ ಅಕಾಡೆಮಿ ಬನ್ಪಿನ ಪುಗಾರಿಕೆಯನ್ನು ಪಡೆಯೊಂದಿರು ಅಂಚದು ಪುನಗ ಅರೆನೊಟ್ಟಿಗೂ ಬೇಲೆ ಬೆನ್ಪಿನ ಅವಕಾಶ ನಂಕು ಮಲ್ತು ಕೊರ್ತಿನಂಚಿನ ಸೌಭಾಗ್ಯ ಪಂದು ಪನೊಂದು ಈ ಒಂಜಿ ಪೊರ್ಲುದ ಅವಕಾಶಗೂ ಸೊಲ್ಮಿನ ಸಂದಾಯ್ತ ಮಲ್ಪೆ ನನ್ನದು ಮುಗು ತುಳು ಪಂಡ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕರ್ ತುಳು ಸಾಹಿತ್ಯ ಪಂಡ ಅವು ಮೌಖಿಕ ಸಾಹಿತ್ಯ ನಾವು ಪನ್ಪ ದುಂಬುಡ್ದೆ ಪಾಡ್ದನ ಪದ ಪಾಡ್ದನಗಳೇ ನಮ್ಮ ತುಳು ನಾಡದ ಸಾಹಿತ್ಯ ಆದಿತ್ತಿನ ಅಂಚಿತ್ತಿನ ಸಾಹಿತ್ಯದ ಅಂಚಿತ್ತಿನ ವ್ಯಕ್ತಿಗಳೆಡ ಪೋದು ಬೋಡೈನ ಜ್ಞಾನ ಪಡೆದು ಮಸ್ತ್ ಜನ ಡಾಕ್ಟರೇಟ್ ಮಲ್ತದು ಪೇರು ಅದನ್ನ ಅಕಾಡೆಮಿದ ಅಧ್ಯಕ್ಷರಾದ ಪೇರು ಆಂಡ ಒಂಜಿ ಮೌಖಿಕ ಸಾಹಿತ್ಯದ ವ್ಯಕ್ತಿಗೆ ಈ ಅಕಾಡೆಮಿದ ಅಧ್ಯಕ್ಷ ಸ್ಥಾನತಿಗೆ ನಾವು ನಮ್ಮ ತುಳುನಾಡದ ಮಲ್ಲ ಪೆರ್ಮೆ ಅಂಚಿತನ ಒಂಜಿ ವ್ಯಕ್ತಿ ನಮ್ಮ ದಯಾನಂದ ಕತ್ತಲ್ ಸರ್ ಆರು ಈ ಅಕಾಡೆಮಿಗೆ ಬತ್ತಿನ ಸಮಯದನ ಸರಿದಿ ತೋಜುಂಡು ಪಂಡ ಈಗ ಕೊರೋನಾ ಬತ್ತದ ಆರೆಗೆ ಪಣವುದ ಮಸ್ತ್ ತೊಂದರೆಗಳ ಆತಿಂಡು ಅಂಚನೆ ಈಗ ಮಾತ ಕಾರ್ಯಕ್ರಮಗಳು ಮಲ್ಪೊಡೊಂದು ಆರೆಗೆ ಆಗ್ರಹ ಉಂಡು ಆಂಡ ಮಲ್ಪೆರೆ ಎತ್ತುಜಿ ಅಂಚೆ ಕೈ ಎತ್ತುಜಿ ಅಂಚೆ ಕಾರ್ ಎತ್ತುಜಿ ಪಂಡ್ಲೇಕನೆ ಅಂಚಿತನ ಪಂಡ ಹಾಕ್ಲಿಕ್ಕೆ ಮುಲ್ಪದ ಅಕಾಡೆಮಿ ಸಿಬ್ಬಂದಿನ ಹಾಕ್ಲಿಕ್ಕೆ ಸಂಬಳ ಕೊರ್ರನೆ ಆ ಪೂಜಿನ ಪಂಡ ಆಂಡಲ ಏತೋ ಕಾರ್ಯಕ್ರಮಗಳು ಇನಿ ಮುಲ್ಪ ಆಪುನ ಮುಲ್ಪ ನಂಗೆ ಗೊತ್ತುಂಡು ಅಕಾಡೆಮಿಡ್ ಕಾರ್ಯಕ್ರಮ ಆಂಡ 7 ಜನ ತೂವೊಂದಿದ್ದಾರೆ ಕೆಲ ವಿದ್ವಾಂಸರು ಮಾತ್ರ ಬತ್ತತೆ ಮುಲ್ಪ ಅಂತ ಕಾರ್ಯಕ್ರಮ ತೂವೊಂದಿದ್ದಾರೆ ಆಂಡ ಇನಿ ಈ ಕೊರೋನಾ ಬತ್ತನೆ ಹಿಡ್ದವರ ಅಕಾಡೆಮಿದ ಕಾರ್ಯಕ್ರಮಗಳು ಜಗತ್ತಿನಂತ ಕೋಡೆನೆ ನಮ್ಮ ಕಾರ್ಯಕ್ರಮ ಸುಮಾರು 14,000 ಜನ ತೂತೇರು ಈ ಮಂದಾರ ರಾಮಾಯಣ ಪಾರಾಯಣ ಅವು 14,000 ಜನ ತೂತೇರು ಬಂಡ ಅವು ಒಂಜಿ ಕೊರೋನಾ ಬತ್ತನವುಲ ಜನಕ್ಲೆಗೆ ಜಾಸ್ತಿ ಅವೇರ್ನೆಸ್ ನಾಲೆಜ್ ತಿಕ್ಕ್ಯಾರ ಒಂಜಿ ಸಾಧ್ಯ ಆತನದ ಬನ್ನಿಯರ ಖುಷಿ ಒಂದುಂಡು ಅಂಚಿತ್ನ ಮೂಲ ಒಂಜಿ ಅವಕಾಶ ಮಲ್ತು ಕೊರನ ಎಂಕ್ಲೆಗೆ ಮಲ್ಪದ ಕೊರನ ದಯಾನಂದ ಕತ್ತಲ್ ಸಾರ್ ಎಂಬೇರೇನು ಮೋಕೆಡ್ ಈ ಮುಗಿತಲ ಕಜ್ಜದ ಅಧ್ಯಕ್ಷೀಯ ಭಾಷಣ ಅದು ಗುರುಕಾರ್ಮದ ಪಾತೆರಡು ಪಂಡದ ಏನು ಕೇಂದ್ರನು ತುಳುವನಾಡದ ಪುಂಚದ ಮಣ್ಣಡು ಮುಗುಳಿಜ್ಜಂದಿನ ದೇವೇರ್ನ ಪುಣ್ಯ ನೆಲಟ್ಟು ಮಂದಾರದ ನಿಲೆಟ್ಟು ಮಮಲ್ಲ ಕಾರ್ನಿಕೊಡು ಮೆರೆಪುನಂಚಿತ್ತಿನ ಕುಡುಪು ಸುಬ್ರಾಯ ದೇವೇರು ಕದಿರೆ ಮಂಜುನಾಥ ದೇವೇರು ಈ ಒಂಜಿ ಕಾರ್ಣಿಕದ ಸತ್ಯುಳ್ನ ನಡಿಟ್ಟು ಉಂಡಾಯಿನಾರು நமக்கு பரி விசேஷவாது தூರದ ಮರಾಠಿದ ಮಣ್ಣದ ಬತ್ತದಿಲ್ಲ ಕುಡುಪುದ ನೆಲಟ್ಟು ಆಶ್ರಯ ಪಡೆದು ಇನಿ ಮಂದಾರ ಪಣಪನಂಚಿತ್ತನ ಪುದರ್ ಸೂರ್ಯಚಂದ್ರಾದಿ ಕಾಲವರೆ ಮುಟ್ಟೋಗುಲ ಮೆರೆಪುನಲ್ಕ ಮೆನ್ಕುನಲ್ಕ ಮಲ್ತನಂಚಿತ್ತಿನ ಮಂದಾರ ಕೇಶವ ಭಟ್ರನ ಆಶೀರ್ವಾದನು ದೈವದೇವರನ ಅನುಗ್ರಹದೊಟ್ಟಿಗೆ ನಮ್ಮ ಮಾತಿರಲ ನಟ್ಟೋನುಗ ಎಂಕ್ ಭಾರಿ ಸಂತೋಷ ಆಪುಂಡು ಕೆಲವೊಂಜಿ ಸರ್ತಿ ಈ ಅವಕಾಶಗಳು ಪನ್ಪ ನಾವು ಎಂಚ ತಿಕ್ಕುಂಡು ಒಂದು ಪಂಡ್ರೆ ಅಪ್ಪುಚ್ಚಿ ನರಮನೆ ಗುದ್ದಾಟ ಮಲ್ಪುಂಡ ಕೆಸರದೊಟ್ಟಿಗೆ ಗುದ್ದಾಟ ಮಲ್ಪುನತ್ತಿಗೆ ಗಂಧದೊಟ್ಟಿಗೆ ಗುದ್ದಾಟ ಮಲ್ಪೊಡಿಗೆ ಈ ಅಕಾಡೆಮಿದ ಒಂಜಿ ಗುರುಕಾರ್ಮೆದ ಪಟ್ಟ ತಿಕ್ಕಿ ಬೊಕ್ಕ ನಮಕ್ ಒಂಜಿ ಗುದ್ದಾಟ ಬಂಡೆ ಇಂಚ ಲಡೈನ್ಲ ಒಂಜಿ ಗುದ್ದಾಟ ಅಂದ ಬಂಡ ಪೇರು ಒಂಜಿ ಪೊರಂಬಾಟ ಈ ಒಂಜಿ ರೀತಿಯ ಕಾರ್ಯಕ್ರಮ ಮಲ್ಪುನವುಲ್ಲ ಒಂಜಿ ಪೊರಂಬಾಟ ಬೋಡ್ತಿನಾಥ ಬಂಡಾರಡು ಕಾಸಿತ್ತದ ಕಾರ್ಯಕ್ರಮ ಮಲ್ಪುನವು ಬೇತೆ ಅಪಗ ಕಾಸೆಂಚಾಪುಂಡುಗೆಂಡ ಕಾಸು ಇತ್ತುಂಡತ್ತ ಅಂದ ಕಾರ್ಯಕ್ರಮ ಮಲ್ಪುನು ಕಾಸು ಉಂಡತ್ತ ನಮಡ ಪಣ್ಪನ ರೀತಿಡ್ ಕಾರ್ಯಕ್ರಮ ಮಲ್ಪುನು ಅಂಚಂದು ಈ ಕಾರ್ಯಕ್ರಮಲು ಇಂಚೆನೆ ಆವಡು ಇಂಚಿತ್ತಿನ ಕಾರ್ಯಕ್ರಮಕ್ಕೆ ಅಗತ್ಯ ಉಂಡು ಪಣ್ಪಿನ ಮುಖೇನ ನಿಷ್ಕಲ್ಮಶವಾಯಿನಂಚಿತ್ತಿನ
ಬಂಗಾರದ ಮನಸ್ಸಿಡು ಪಂಡ ಪನವುದಂಚೆತ್ತಿನ ಮನಸ್ಸಿಡು ಮಲ್ಪನಂಚೆತ್ತನ ಕಾರ್ಯಕ್ರಮ ಅವು ಏತು ಪೊರ್ಲಾಪುಂಡು ಪಣಪುನೆಕ್ ಇನಿ ಮಂದಾರ ರಾಮಾಯಣದ 7ನೇ ಸಮಾಪನದ ಒಂಜಿ ಕಾರ್ಯಕ್ರಮನ ಒಂಜಿ ಸಾಕ್ಷಿ ದಾಯಂದು ಕೆಂಡೆ ಎನ್ನಡೆ ಗೌರವಾನ್ವಿತ ಪ್ರಮೋದ್ ಸಪ್ರೆ ಅಂಜನೆ ರಾಜೇಶ್ ಭಟ್ರು ಬೊಕ್ಕ ನಮ್ಮ ರಾಜೇಶ ಆಳ್ವೇರು ಬತ್ತದ ಈ ಕಾರ್ಯಕ್ರಮ ಅಲ್ಪುನ ಒಂದು ಪಣ್ಣಗ ನಮ್ಮ ಕುಕ್ಕುವಳ್ಳಿದಾರ್ಲ ಬತ್ತಿತ್ತೇರು ಬನ್ನಗ ಎಂಕ್ಲೆಗ್ ಮೂಲ ದಾಲಜ್ಜಿ ಉಲೈ ದಾಲಜ್ಜಿ ಅಂಡ ಎಂಚಿನ ಮಲ್ಪುನೆ ಅಂತ ನಿಘಂಟು ಮಲ್ಪುನೆ ಅಂತ ಎಂಕುಲು ಒತ್ತೊಂದಿನ ಅಕಾಡೆಮಿ ಒತ್ತೊಂದಿನ ಬೇತೇನೆ ಬೊಕ ಆಯಿನವು ಬೇತೇನೆ ಆಂಡ ವಾ ರೀತಿ ಆಂಡಲ ಇನಿತ 7 ದಿನದ ನಮ್ಮ ಕಾರ್ಯಕ್ರಮ ಬಾರಿ ಅದ್ಭುತ ಆತಂಡು ಬತ್ತಿನಂಚಿತ್ತನ ಮಾತ ಸುರುಡ್ದು ಇನಿವರೆ ಮುಟ್ಟೋದ ಮಾತ ಬಿನ್ನಿರ್ಲ ಮಾತ ಗುರ್ಕಾರಿರ್ಲ ಮಂದಾರ ಕೇಶವ ಭಟ್ರನ ಬಗಿಟ್ಟು ಎಂಚಿನ ಮದತ್ತು ಬೋದಿತ್ತಂಡ ಅವೇನು ಪುರ ಒಕ್ಕುದು ಕಣತ್ತದು ಮೂಲು 6 ಬಂಡ್ಲಕನೆ ನಮ್ಮ ಪ್ರಭಾಕರ್ ಜೋಶಿದಾರ್ ಬಂಡ್ಲಕನೆ ಒಂದು ಆಯಿನಾತ್ ಬೇಗ ದಾಖಲೀಕರಣ ಆಯ್ಜಿಂದಂಡ ಆರ್ನ ಒಟ್ಟಿಗಿತ್ತಿನಕ್ಲು ಮದೆ ಆಯಿರಂದಂಡ ಖಂಡಿತ ಒಂದು ಪುರ ಮದೆ ಆಪುಂಡು ಪಣ್ಪುನಲ್ಕ ಇನಿ ಕರಿನ 7 ದಿನೊಟ್ಟು ಕರಿನ ಸರ್ತಿದ 7 ದಿನೊಟ್ಟು ಎತ್ತು ಒಟ್ಟ ಆತಂಡ ಇನಿ 7 ದಿನೊಟ್ಟು ಈ 7 ದಿನೊಟ್ಲ ಆತೇ ಮಂದಾರ್ಯರ್ನ ಬಗೆತ ಒಂಜಿ ಶ್ರೇಷ್ಠ ಚಿಂತನೆಲು ವಿಚಾರಲು ಆರ್ನ ಬದುಕಡ ಆರು ಸಮಾಜವು ಕಟದು ಕೊಡ್ತೀನಿ ಅಂಚೆತ್ತನ ಪಾಟೋಲು ಪೂರ ಬೊಳ್ಪುಗು ಬತ್ತಂಡು ಐಕ ಬೋಡಾದು ಈ ಕಾರ್ಯಕ್ರಮನು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ನಿರೆಲ್ಡ್ ಆಯೋಜನೆ ಮಲ್ತನಂಚೆತ್ತೇನ ಮಂದಾರ ಕೇಶವ ಭಟ್ರನ ಮಾತ ಕುಟುಂಬದ ಕಲೆಗೆ ನಮ್ಮಲ್ಲ ಸೊಲ್ಮೇಲಿನ ಸಂದೈತ ಮಂತೊಂದುಳ್ಳೆ ಒಂದು ಸೀದಾ ಮಂದಾರ ಕೇಶವ ಭಟ್ರನ ಪಾದಗು ಸಂದೈತ ಆಪುಂಡು ಅಂಜನೆ ಯಾನ ತುಳುವಲ್ಡದ ರಾಜೇಶ್ ಅಣ್ಣಗಲ ಮಲ್ಲ ನಮಸ್ಕಾರ ಮಲ್ಪೆ ದಾಯಂದು ಕೆಂಡ ರಾಜೇಶ್ ಅಣ್ಣಗ ಕಾರ್ಯಕ್ರಮ ಮಲ್ತೊಂದು ಪೋಪನಂಚೆತ್ತಿನ ಒಂಜಿ ರೀತಿದ ಮರ್ಲವು ಆಂಡ ಆ ಮರ್ಲೆ ಅಕೇರಿಗೆ ಪೊರ್ಲು ಬರ್ಪುಂಡು ಅರಿಗೆ ಮಾತ ಈತ ಬೇತೆ ಬೇತೆ ರೀತಿದ ಕೂಟ ಕಟ್ಟೊಂದು ಬೋಪೇರು ಒಂಜಿ ಕೂಟ ಆ ಕೂಟೋಡು ದಾಲಜ್ಜಿಲ್ಲ ಒಂಜಿ ಕಾರ್ಯಕ್ರಮ ಆಪುಂಡು ಕಟ್ಟ ಕಡೆಗೆ ಆ ಕಾರ್ಯಕ್ರಮ ಯಶಸ್ವಿ ಆಪುಂಡು ಅವು ಒಂಜಿ ಬಾರಿ ವಿಶೇಷ ಅವೇನು ಎಂಚಾಣ್ಲ ಪೊರುಂಬುದಾಣ್ಲ ಅವು ಯಶಸ್ವಿ ಆಪುಂಡೆ ಈ ಕಾರ್ಯಕ್ರಮ ಲಂಚನೆ ಆರ್ಲ ಬಂಡ್ಬಿನದೆ ಕಾರ್ಯಕ್ರಮ ಜಪ್ಪೋಡು ಅಪ್ಪಗೆ ಇಂಕ ನೆನೆಪಾಪು ನಿತ್ತೆ ಇನಿ ನೆನೆಪಾಯಿನಿ ಎಂಗ್ಲ ತುಳುಟೊಂಜಿ ನುಡಿ ಕಟ್ಟುಂಡು ಎಂಚೆಗೆಂಡ ದೈವದೆದುರು ಅರಿಕೆ ಮಲ್ಪೆರೆ ಬರ್ಪಿನಿ ಕುಟುಂಬದ ಕುಲು ಎಂಕ್ಲ ಇಂಚೆಂಚ ಬಂಗೊಂಡು ಅತಿ ಜಪ್ಪುಲ ಯನ ಮಲ್ಪವೆ ನಿಮ್ಮೆಡ ದಾಲಜ್ಜಿ ಆ ಮಲ್ಪವನ ಎಡ ದಾಲಜ್ಜಿ ಈ ಜಪ್ಪುಲ ಈಯನ ಅಟ್ಟ ಮುಟ್ಟದಿರ್ತಾಡ ನಿನ್ನ ಆಕಾಶ ಮುಟ್ಟದಿರ್ಪು ಎಂದು ಆಯ್ ಜಪ್ಪುವೆ ಬೇಲೆ ಆಪುಂಡು ಇನಿಲ ಅಂಚೆನೆ ನಮ್ಮಡ ದಾಲಜ್ಜಾಂಡು ನಮ್ಮನ ಅಟ್ಟ ಮುಟ್ಟ ಮಂದಾರ ಕೇಶವ ಭಟ್ರಂದಿರ್ತ ಆರು ನಮ್ಮನ ಆಕಾಶ ಮುಟ್ಟ ಖಂಡಿತ ದೆರ್ಪೇರೆ ಬಣ್ಪುನ ನಂಬಳಿಗೆ ನಂಗೆ ಅಂಚ ದಿನದ ಕಾರ್ಯಕ್ರಮ ಯಶಸ್ವಿ ಮಲ್ತು ಕೊರ್ನೆಕ ನಮ್ಮ ರಾಜೇಶ್ ಅಣ್ಣಗಲ ಈ ಸಂಘಟನೆ ವ್ಯವಸ್ಥೆ ಮಲ್ತನಕ ರಾಜೇಶ್ ಅಣ್ಣಗಲ ಮಲ್ಲ ಸೊಲ್ಮೇಲಿನ ಸಂದೈತ ಮಂತೊಂದುಳ್ಳೆ ಮುರನೆ ನಿರಂತರವಾದಿ ಕಾರ್ಯಕ್ರಮ ಅನಗ ನಮ್ಮ ಟಿವಿ ದಾರ್ಡೆಂಗಳು ಸ್ವರೂಪ ಆತಿರ್ದೇನೆ ಎಂಕ್ ಮೊಗಲ್ನ ನಿಖಲ ಚಾನಲ್ದ ಬಗ್ಗೆ ಗೊತ್ತಿಜಾಂಡ ನಮ್ಮ ಟಿವಿದ ಶಿವಣ್ಣೆ ಪ್ರತಿ ದಿನದ ಕಾರ್ಯಕ್ರಮಗೂ ಎಂಕುಲು ಖಂಡಿತ ಸಹಕಾರ ಕೊರ್ಪ 5 ಪೈಸೆದ ಒಂಜಿ ನಮಕ್ ಐತ ಬೇಡಿಕೆ ದಿವಂದೆ ಉಚಿತವಾದ ಪ್ರತಿದಿನ ಆರ್ನ ಕ್ಯಾಮರಾಮ್ಯಾನ್ ಅಂಚೆನೆ ನವೀನನ್ನೇ ಆರ್ನ ಧರ್ಮಪತ್ನಿ ಅಕಲ್ನ ಇಡೀ ತಂಡನೆ ಒಂಜಿ ಗಾಡಿ ಬರ್ತದೆ 7 ದಿನಲ ನಮ್ಮ ಈ ಕಾರ್ಯಕ್ರಮನು ದಾಖಲೆ ಮಲ್ತದೆ ಕೋಡತ್ತು ಮುರಣಿ ರಾತ್ರಿ ದಿಂಚ ನಿರಂತರವಾದ 2:30 ಗಂಟೆ ನಮ್ಮ ಟಿವಿಡ್ ಅವು ಪ್ರಸಾರ ಆವೊಂದುಂಡು ಆಯ್ಕೆ ಬೋಡಾದು ನಮ್ಮ ಟಿವಿಗಳ ಮಲ್ಲ ಯಾನ ಶಿವಣ್ಣಗೆ ಅಂಚನೆ ಇಡೀ ಕೂಟೋಗು ಮಲ್ಲ ಸೊಲ್ಮೇಲಿನ ಸಂದೈತ ಮಂತೊಂದುಳ್ಳೆ ಎಂಕ್ ಮುರಣಿ ಬತ್ತದ ಅನಗ ನಮ್ಮ ತುಳುವಲ್ಡದ ಒಂಜಿ ಕೂಟದ 2 ಜವಣೇರು ಅಂತೆಣ್ಣಿನೆ ತೋನಗ ನಮ್ಮ ಮಂದಾರದ ಪ್ರಮೋದ್ ಭಟ್ರು ಅದೇ 2 ಜವಣೇರಿನ ಕಂತು ಕೊಲ್ಲಾದೇರು 2 ಜವಣೇರು ಎಂಕ್ ಅಗಲ ಕೈತಲು ಮರಣಂಜಿ ಕುಳ್ಳುದು ತೂನಗ ಅಕುಲು ಎಂಚಿನ ಬುರ ಬೇಲೆ ಮಲ್ತೊಂದುಳ್ಳೇರು ತೂನಗ ಎಂಕ್ ಬಾರಿ ಆಶ್ಚರ್ಯ ಅಂಡ್ ಅಕಲ್ನವರ ಕೈತಲು ಬೋದ ಕಂಪ್ಯೂಟರ್ ಬೋದು ತೂವಡು ಅಕುಲು ಈತನೇ ಇಟ್ಟ ಎಂಚೆಂಚಿನ ತುಳುನಾಡದ ಸಾಧಕಿರಣ ಬೋದ ಪರಿಚಯ ಮಲ್ತದೆ ಸಮಾಜ ಕೊನದು ತೊಚ್ಪಾದಿರು ಅವು ಬಾರಿ ಎಡ್ಡೆ ಅಕಲ್ನ ಚಾನಲ್ದ ಮುಖೇನ ಬಾರಿ ಪೊರ್ಲುಡು ಬೇಲೆ ಮಲ್ತೊಂದುಳ್ಳೇರು ಆತ ಮಾತ್ರ ತಂದೆ ಆ 2 ಜವಣೆರಿಗಳ ತುಳು ಭಾಷಾ ಸಂಸ್ಕೃತದ ಮಿತ್ತಿಪ್ಪುನಂಚೆತ್ತನ ಅಭಿಮಾನ ಎಂಗೆ ಬಾರಿ ಮೆಚ್ಚಿಗೆ ಅಂಡ್ ಅಪಂಡ ನಮ್ಮ ದಾದಕೊರಲಿ ಯಾಕಂದ್ರೆ ಪಂಡನಲ್ಕನೆ ಜೋಶಿದಾರ್ ಬಾರಿ ಸ್ಪಷ್ಟವಾದ ದಿರ್ತ ಬಂಡಿರು ತುಳು ಸಾಹಿತ್ಯ ಅಕಾಡೆಮಿ ತಾನೊಂಜಿ ಸರ್ಟಿಫಿಕೇಟ್ ಒಂಜಿ ಮಾನಪತ್ರ ಕೊರಂಡ ಐಕ ಬಾರಿ ಮಲ್ಲ ಬಿಲೆ ಉಂಡು ಎಂಗುಲ ಆತೇನು ಕೊಡ್ತಾ ಬಗದಾಲ ಕೊರ್ರೆ ಆತಿಜಿ ನಿಕ್ಲಿಗೆ 2 ಜನಕ್ಕಲ ಮಲ್ಲ ಸೊಲ್ಮೇಲೆನೆ ಅನ್ನ ಸಂದೈತ ಮಾಡ್ತೊಂದಲ್ಲಿಕ್ಕಲ ಭವಿಷ್ಯ ಉಜ್ವಲ ಆವಡ ಪಣದೆ ಅನ್ನಟ್ಟೊಂದೆ ಸುರುಕನಗ ನಮಕ್ ಅಕಾಡೆಮಿದ ಈ
ಸೌಂಡು ಲೈಟಿಂಗ್ ಪೂರ ವ್ಯವಸ್ಥೆ ಅಂದಿತ್ತಂಡು ರಾಜೇಶ್ ಅಣ್ಣೆ ಬೆತ್ತಬಂಡ ದಯಾನಂದಣ್ಣ ಶಾಲಿಚ್ಚಿ ದಾದ ಮಲ್ಪನಂದು ಅಪ್ಪಗ ರಪ್ಪಕ್ಕ ಚೇತಕ್ ಪೂಜಾರ್ಲಿಡ ಬಂಡೇನ್ ಚೇತಕ್ ಪೂಜಾರ್ಲು ರಪ್ಪ ನಮಕ್ ಸಾಧಾರಣ ಈ 9 ದಿನಕ್ಕೆ 7 ದಿನಕ್ಕೆ ಬೋಡಾಪುರಂಚೆತ್ತನ ಮಾತ ಒಂಜಿ ಶಾಲದ ವ್ಯವಸ್ಥೆ ಯಾನಂಗೆಲ್ಲ ಅಕಾಡೆಮಿದ ಸಿಬ್ಬಂದಿ ಒಂಜಿ ಸದಸ್ಯರು ಆರಡ ಬಂಡೆ ರಪ್ಪ ಅವೇನು ತಯಾರು ಮಲ್ತು ಕೊರಿಯರು ಆಯ್ತಾ ಮನದನಿಗೆ ಅಕಾಡೆಮಿ ಎಂಕಲ್ ಎತ್ತಿನಂಚಿತ್ತನ ಶಾಲು ಪುರ ಖಾಲಿ ಆವೊಂದುಂಡು ಆವಡದೆ ಬತ್ತಿನಕ್ಲ ಒಂಜಿ ಗೌರವ ಕೊರಡು ಎಲ್ಲಿ ಅಂಡ್ಲ ನಮ್ಮ ಗೌರವ ಕೊರಡು ಆತರದನಾಗಿದ್ದ ವ್ಯವಸ್ಥೆ ಮಲ್ತೀರ ಅಣ್ಣ ಚೇತಕನ್ನಗಲ ಮಲ್ಲ ಸೊಲ್ ಮೇಲಿನ ಸಂದೈತ ಮಾಡ್ತಂದುಳ್ಳೆ ಅಂಜನೆ ಚಾತ ಮೇರೆ ಮೆಲ್ಲ ಬರ್ಪೇನಿ ಗಲ್ಗೆಲ್ಗೆ ಮನದನಿ ಒಂಜೊಂಜೆ ಮೈನಸ್ ರಾಜೇಶ್ ಅಣ್ಣನ ದುಮನಾನಿ ಪೂರ ಬಣ್ತಿತ್ತೇರು ಪೂರ ವ್ಯವಸ್ಥೆ ಅಂತ ಮನದನಿ ಅನ್ಪೇರು ದಯಾನಂದಣ್ಣ ಚಾ ತಿಂಡಿದ ವ್ಯವಸ್ಥೆ ಅಂತ ಅಪ್ಪಗ ಕಟ್ಟಗಡೆಗೆ ಎಂಕುಲು ಬಂಡ ದಾಲಜ್ಜಿ ನಮ್ಮ ಅಕಾಡೆಮಿಡ್ ಎಂಕಲ್ನ ತಂಗಡಿ ಮರ್ಮಲ ಲುಲ್ಲೇರು ಎಂಕಲ ಸಿಬ್ಬಂದಿಲೆ ಅನಂಚ ನಟನು ಎನ್ನಿನು ಎಂಕಲ್ನ ಬೇಲೆದ ಕುಲ ಆತು ಎಂಕಲ ನಿಷ್ಠಾವಂತ ಕೆಲಸದಕ್ಕಲ ಎಂಕಲ ಅಕಾಡೆಮಿದ ಸಿಬ್ಬಂದಿಲು ಅಕಲು ಬರೋ ಚಾ ಮಲ್ತು ಕೊರ್ಪೇರು ತಿಂಡ್ರೆ ಎಂಕಲ ನಿಟ್ಟೆದಾರನ ಹೋಟೆಲ್ ಉಂಡು ತಿಂಡ್ರೆ ನಿಟ್ಟೆದಾರನ ಆ ರೀತಿ ಇಡ್ಲಿದ ಕಾರ್ನರ್ ಮಲ್ದೇರು ಸುರೂಟು ತುಳುಲಿಪಿದ ಬರವುದ ಬೋರ್ಡ್ ಬಾರ್ದಿನಾರು ಎಂಕಲ್ನ ಅಕಾಡೆಮಿದ ಆರ್ಲ ಬೋರ್ಡ್ ಬಾರ್ದೇರು ನಿಟ್ಟೆ ಶಶಿಧರ್ ಶೆಟ್ರು ಅಂಜಂದು ತಾಟಿ ಬೊಟ್ಟುಂಡ ಈರ್ನ ಕಾಸು ಕೊರ್ಪೇರಿ ಇರ್ದಲ್ಲ ಮಂಡೇ ಚಾಲ್ ಪೊಡಚಿ ರಾಜೇಶ್ ಅಣ್ಣೆ ಖಂಡಿತ ಕೊರ್ಪೇರಾಯ್ತಾ ಕೊರ್ಪರದೆ ರಾಜೇಶ್ ಅಣ್ಣ ಅಂದು ಅಂಚ ಐತ ವ್ಯವಸ್ಥೆ ಮಲ್ತನಂಚಿತ್ತು ನಮ್ಮ ಅರೆಗಲ ಸೊಲ್ಮೆ ಸಂದೈತ ಮಣ್ತೊಂದುಳ್ಳೆ ಬಂದುಳ್ಳೆ ಎಂಕ್ ಮಂದಾರದ ಇಡೀ ನಮ್ಮ ಆ ಪರಿಸರದ ಕುಲಿನಿ ಬೈದೇರು ಒಂದಿನ ದಾದಂದು ಕೆಂಡ ಯಾನು ಈ ಪೊಡ್ತುಡು ರಡ್ಡು ಜನತ ಬಗೆಟ್ ಅಕ್ಕಲಿಗೆ ತೆರಿಪವಡು ಎನ್ನರೆ ಅವು ಮೊಕುಲು ರಾಜ್ಯೋಗಬೋದು ಅಲ್ಪ ತಿರುಗುವೇರು ಮುಲ್ಪ ತಿರುಗುವೇರಿ ರಡ್ಡು ಜನಕುಲು ಒಂಜಿ ಸರ್ವದ ರಡ್ಡು ದಂಗದ ಲೆಕ್ಕ ಎಂಕಿತೆ ಪೊರ್ತನ್ಲೈನೆ ಮನಡಾಪುಂಡು ಅಕುಲು ಅಲ್ತ ಆತ ಕಣ ತಿಪ್ಪೇರು ಮುಲ್ತ ಈತ ಕಣ ತಿಪ್ಪೇರು ಖಂಡಿತ ಅತ್ತು ಇಡೀ ಅಕುಲು ರಡ್ಡು ಜನ ಮಲ್ತಿನ ಕೆಲಸದ ಹತ್ರ ಮಂದಾರ ಪ್ರದೇಶದ ಏತು ಜನ ಸಂತ್ರಸ್ತಿರುಳ್ಳರು ಅಕ್ಲಿಗೆ ಪ್ರಯೋಜನ ಆತನು ನೆನ ಮಾತೆಲ್ಲ ಸಂತ್ರಸ್ತಿರು ನೆನಪುದೇವಡು ದಾಯ್ಕೆಂಡ ಯಾನೊಂಜಿ ಸೂಕ್ಷ್ಮವಾದ ಕೆಲವು ಗಮನಿಸವೆ ಒಂಜಿ ಅವಳು ನಿಕ್ಲಿಗೆ ಮಾತೆರೆಗಳು ಒಂಜಿ ಫ್ಲಾಟ್ ತಿಕ್ಕುನ ವ್ಯವಸ್ಥೆ ಆದಿಪ್ಪು ಐಟ್ಲ ಪ್ರಮೋದರ್ನ ಒಂಜಿ ಕೈವಾಡ ಉಂಡು ಅಕ್ಲನ ರಡ್ಡು ಜಂತ ಕೈವಾಡ ಉಂಡು ಐತೊಟ್ಟಿಗೆ ಬೊಕ್ಕ ಅವಳು ಬರ್ಪುನಂಚಿತ್ತಿನ ಪಣವು ಸರಕಾರದು ದೆಪ್ಪದು ಕೊರ್ಪುನಂಚಿತ್ತಿನ ಪಣವು ಐತ ಪಿರವುಡ್ಲ ಪ್ರಮೋದರ್ನ ಬಾರಿ ಮಲ್ಲ ಕೈ ಯಾನವೇನು ಬಾರಿ ಕೈತಲ್ ಕುಳ್ದಾರನೆ ಪೋದೆ ಅನ್ನತ್ತುತ್ತೇವೆ ನೇನು ದಾಯಿ ಪಣ್ಪೇಕೆಂಡ ನಮ್ಮ ಇನ್ನು ಮಂದಾರದಾರನ ವಿಷಯ ನಗ ಮಂದಾರದಕ್ಲ ಕುಟುಂಬದಲ್ಲ ಬರಡು ಅಕ್ಕಲು ಪೂರ ಅವೇನು ವ್ಯವಸ್ಥೆ ಮಲ್ತದೇರು ಐತೊಟ್ಟಿಗೆ ಕುಡೊಂಜಿ ತೂಪುನೆ ಮಂದಾರ ಪ್ರದೇಶದ ಆ ನೆತ್ತ ಬಗೆಟ್ಟು ಆರು ಗಲ್ಗೆಲ್ಗೆ ಬರ್ಪುನೆ ಆರೇ ಬರಿದು ಗೊರ್ಪುನೆ ಆನಂದಣ್ಣ ಒಂದೇನೊಂಜಿ ನಮ್ಮ ಮಾಧ್ಯಮ ಪನೋಡು ಬೊಕ್ಕ ಮೆಕುಳ್ಳಲ ಬತ್ತದ ಎರಡು ಪುರ ಪಂಡ್ ನೆತ್ತೊಂಜಿ ತೆರಿಪವಡು ಮಾಧ್ಯಮದ ಬಗ್ಗೆಟ ಬರಡು ನೆತ್ತ ಬಗ್ಗೆ ಜಾಗೃತಿ ಅವಡು ಆ ಪ್ರದೇಶದ ಕಷ್ಟದ ಬಗ್ಗೆ ಪೂರ ಬರೆದು ಕಂತು ಕೊರ್ದು ಎಂಕಲ್ಡ ಐತ ಬಗ್ಗೆ ಸುರು ಬೊಟುದು ಲಕ್ಕ ಇನಕುಲೆ ಅಕುಲು ರಡ್ಡು ಜನ ಎಂಕುಲು ಬರ ಪಂಡ್ಪ ಮಾಧ್ಯಮ ಬತ್ತ ಪನುಡ್ಡ ಅಕುಲು ಬತ್ತ ಬೊಟುದು ಲಕ್ಕ ಇನಿಟ್ಟು ಕಾರಣ ಆತಂಡೆ ಮೊರಣೆ ಸುರುಡುದು ಇನಿವರೆ ಮುಟ್ಟ ಎಂಕುಲು ಉಸ್ತುವಾರಿ ಸಚಿವರಡಾವಡು ಅತ್ತುಂಡ ಶಾಸಕಿಯರ್ ನಕಲ್ಡಾವಡು ಎಂಕುಲು ಯಾನವಿನ ಗಲ್ಗೆಲ್ಗೆ ಮಾತ ಶಾಸಕಿರ್ಡ ಮೇಯರ್ ನಕಲ್ಡ ಪಂಡ್ರೆ ಕಾರಣನೇ ಅಕುಲು ಎಂಕ್ಲಿನ ಲಕ್ಕದು ಕೊರನೆಟ್ಟು ಇಜಿಂಡ ಬಂಡ ಐತ ಬಗ್ಗೆ ಆತೊಂಜಿ ಜಾಗೃತಿ ಪೂಜಿ ಯಾನ ಈ ಪೊರ್ತುಲ ಯಾನ ಮೇಯರ್ಡ ಪ್ರತ್ಯೇಕವಾದ ಪಂಡ್ಪೆ ನಿಕುಲ್ದಾಲ ಆರೆ ಕಡೆ ಪಾತೇರ್ಜರ್ ಆರು ಕೆಲಸ ಮಲ್ಪುನ ಜನ ಆರು ಖಂಡಿತವಾದ್ಲ ನಿಕಲ್ನ ಬಗೆಟ್ ಆರು ಕೆಲಸ ಮಲ್ಪೇರು ಪಂಡ್ಪನಂಚತ್ತನ ಧೈರ್ಯ ಎಂಕ್ಲೆ ಗುಂಡಂಚ ಅದು ಖಂಡಿತ ಮಲ್ಪೇರು ಯಾನ ಈ ಪೊರ್ತುಡು ಒಂಜಿ ಸಂಗತಿ ನೆನಪು ಮಲ್ಪೊಡು ಒಂಜಿ ಎಡ್ಡೆ ಬುಳೆ ಬರಡುಂದಂಡ ಬಿದೆತ ಗುಣತ ಮಿತ್ತಿಪ್ಪುಣಿಗೆ ಕಂಡದ ಗುಣ ಇಂಚಿನುಂಡ ಅಂಜನೆ ಬಿದೆತ ಗುಣ ಮಂದಾರ ಕೇಶವ ಭಟ್ರನ ಬಾರಿ ಪೊರ್ಲ ಕಂಠದ ಕ್ಷೇತ್ರ ಬೊಕ್ಕ ಬಿದೆ ಅವು ಏರಿಕೆಂಡ ಪರಮ ಪೂಜ್ಯನೀಯ ಲಕ್ಷ್ಮೀನಾರಾಯಣ ರಾಯರು ಅಂಚನೆ ತುಂಗಮ್ಮ ದಂಪತಿಲ್ನ ಗರ್ಭ ಅವು ಪಾವನಾಂಡು ದಯಗೆಂಡ ಅಂಚಿತ್ತಿನ ಪಾವನ ಗರ್ಭಡು ಬುಟ್ಟಿನಂಚಿತ್ತಿನ ಎಂಕಲ್ನ ಪೂಜ್ಯನೀಯ ಮಂದಾರ ಕೇಶವ ಭಟ್ರ ತುಳು ಭಾಷೆಗೆ ಕೀರ್ತಿ ಕಂತೀರು ಆಕಲಿನ ನೆಂಪು ಮಲ್ತೊಂಡು ಬಾ ಬೊಕ್ಕ ಈ ಪೊರ್ತುಡು ಎಂಕ್ಲು ಕೆಲವು ಜನಗ ತಮ್ಮನ ಮಲ್ತ ಐತ ಮಹತ್ವನೇ ಅನ್ನ ತೆರಿಪವಡಾಪುಂಡು ದಾದಕೆಂಡ ಎಂಕಲ್ನ ಅಕಾಡೆಮಿದ ಸಿಬ್ಬಂದಿಲೆಗೆ ಎಂಕುಲು ಪ್ರಶಂಸಾ ಪತ್ರ ಕೊರಿಯ ಕೊರೋನಾ ಮಹಾಮಾರಿ ಬಾಧಿತಿನ ಸಂದರ್ಭಡು ಕಲಾವಿದರನ ಬಗೆಡು ಸ್ಪಂದಿಸವನಂಚೆತ್ತನ ಜವಾಬ್ದಾರಿ ಎಂಕ್ಲೆಗಿತ್ತಂಡು ಅಪಗ ಸರಕಾರ ರಡ್ಡು ದಿನತ ಉಳೈ ಪಟ್ಟಿ ಕೊರಡು ಬಂದಾನಗ ಎಂಕುಲು ರಾತ್ರಿ ಪಗೆಲು
1,500 ಜನ ಕಲಾವಿದರನ ಪಟ್ಟಿನ ಸರಕಾರ ಗೆತ್ತವನಂಚತನ ಕೆಲಸ ಮಲ್ತ ಆ ಪೊಡ್ತುಡು ಏರಿಗೆಲ್ಲ ಬರ್ರೆ ಆಪುಜಿ ಎನ್ನ ಅಕಾಡೆಮಿದ ಎನ್ನ ಕಾರಣ ಕಡಪಡ್ನ ಪಂದರ್ಬಿಡು ಈ 4 ಜನ ಸಿಬ್ಬಂದಿನ ಕೊಲ್ಲ ಒಂಜಿ ಚೂರ್ಲ ಬೇಜಾರು ಬಾತೆರಂದೆ ಆ 4 ಜನ ಸಿಬ್ಬಂದಿನ ಕುಲ್ಲ ಎಂಕುಲ್ನೊಟ್ಟಿಗೆ ಏತು ಪೊಡ್ತಾನ್ಲ ಬತ್ತದೆ ಆ ಪಟ್ಟಿ ಮಲ್ಪನ ಕೆಲಸ ಮಲ್ತದೇರು ಒಂಜಿ 2 ಸರ್ತಿ ಎಂಗಲ ಶೆಟ್ರು ಕಾಂಡೆ ಸುರುವಾಂಡ ರಾತ್ರಿ ಮುಟ್ಟ ಅಕ್ಕನಕಲು ಒಂಜಿ ಸರ್ತಿ ಯಾನ ಎಂಗಲ 2 ಪೊಣಿಜೋಕುಲ್ಲೇರು ಅಕ್ಲೆ ಫೋನ್ ಮಲ್ಪುನಾಗ ಬೈಯಾಗ 6 ಗಂಟೆಗೆ ಅಪ್ಪಗ ಕಡಬನ ಅಪ್ಪಗಪ್ಪಗ ಪಿದಾರ್ದು ಬೈದೇರು ಅಪ್ಪಗಪ್ಪಗ ಪಿದಾರ್ದು ಬತ್ತದು ರಾತ್ರಿ 10 ಗಂಟೆ ಮುಟ್ಟ ಅಕಲ್ನ ಇಲ್ಲದ ಯಜಮಾನ್ರಗ್ಲು ಪಿದಾಯಕಪ್ಪನ ಪಟ್ಟಿ ಮಲ್ಪುನಾಗ ಮಸ್ತ್ ಸಮಸ್ಯೆ ಉಂಡ ಐತ ಬಗ್ಗೆ ಪಂಪನ ಈ ವೇದಿಕೆ ಪನ್ಪುಜಿ ಆ ಮಸ್ತ್ ಸಂಕಷ್ಟ ಹೋಗಲೆಗ ಎಂಗಲ ಅಕಾಡೆಮಿದ ಸಿಬ್ಬಂದಿಲು ಸಹಕಾರ ಕೊಡ್ತೇರೆ ಅಪಗ ಅಕಾಡೆಮಿಡ್ ಈತು ಸಮಯ ಏರಿ ಎಡ್ಡೆ ಬೆಂದೇರು ಅಕಲಿಗೆ ಪ್ರಶಂಸಾ ಪತ್ರ ಕೊರ್ಪನೆ ಏರು ಓಲು ತಪ್ಪೇರು ಅಕಲಿಗೆ ಎಚ್ಚರಿಕೆದ ಪತ್ರ ಕೊರ್ಪನೆ ಅವ ಅಕಾಡೆಮಿದ ಕ್ರಮ ಅಂಚಾದ ಎಂಕುಲು ಅಕಲಿಗೆ ಪ್ರಶಂಸಾ ಪತ್ರ ಎಂಕುಲು ಇನಿ ಕೊರ್ನಿ ದಯಗಂಡ ನನದುಂಬುಲ ಮಸ್ತ್ ಎಂಕಲ್ನ ಮಾತ ಸಿಬ್ಬಂದಿಲ್ಲ ಏರು ಎಡ್ಡೆ ಬೇಲೆ ಮಲ್ಪೇರು ಖಂಡಿತವಾದ್ಲ ಅಕಾಡೆಮಿಡ್ ಎಂಕುಲು ಪ್ರಶಂಸಾ ಪತ್ರ ಎಂಕುಲು ಕೊರಡ ಐಕ್ಯಬೋರ್ಡ್ ಅಕಲಿನ ಗುರುತಿಸೆ ಬೊಕ್ಕ ಎಂಕಲ ಶೇಖರಣೆ ಎಂಗ್ ಮುರಣಿರ್ದಿಂಚ ಸುರುಡ್ದು ಇನಿವರೆ ಮುಟ್ಟೋಗ್ಲ ಮಾತೆರ್ಲ ಬಂಡೇರು ವಾಚನ ಮಲ್ಪನಕಲು ಗಾಯನ ಮಲ್ಪನಕಲು ಅತ್ತಂಡ ಮಾಧ್ಯಮದಕಲು ಒಂಜಿ ಅದ್ಭುತವಾಯಿನಂಚಿತ್ತಿನ ಸೌಂಡು ಬೊಕ್ಕ ಬೊಳ್ಪೊಂದು ಮುರಣಿಪುರ ತೂನಗ ಇಡು ದುಂಬದ ಕಾರ್ಯಕ್ರಮಲು ಎಂಕುಲರ ಎಂಕಲ್ನ ಮಾನಿಟರ್ ರಟ್ಟುನು ಅವು ರಟ್ಟುನು ಬಂದಾಪನೆ ಬೊಕ್ಕ ಓವುಲ ಕ್ಲಾರಿಟಿ ಇಜ್ಜಂಡು ದಾಯಕಂಡ ಎಕೋ ಹಾಕೊಂಡು ಎಕೋಸ್ಟಿಕ್ ಆವುಡು ಅಂಡ ಒವೇ ಎಕೋಸ್ಟಿಕ್ ಮಲ್ಪಂದೆ ಕರಿನ 7 ದಿನದ ಕಾರ್ಯಕ್ರಮಲ ಅತ್ತಂಡ ಇಡು ದುಂಬುದ ಕಾರ್ಯಕ್ರಮಲ ಬಾರಿ ಪೊರ್ಲಾದ ಬ್ಯಾಲೆನ್ಸ್ ಮಲ್ತನಂಚಿತ್ತನ ಕೀರ್ತಿ ತಂಡ ವರ್ಷ ಸೌಂಡ್ಸ್ ಆ್ಯಂಡ್ ಲೈಟಿಂಗ್ ದ ಎಂಗಲ್ನ ಶೇಖರಣ್ಣಗೆ ಅಂಜನೆ ಮೇರ್ಲ ಎಂಗಲ ಅಣ್ಣೇರು ಸಾರಂಗ್ ರೇಡಿದಾರ್ಲೆ ಪಲ ಬತ್ತದು ನಮ್ಮ ಪ್ರತಿ ಕಾರ್ಯಕ್ರಮಗಳ ಪಾಲು ಪಡೆಪೇರು ಅರೆಲ್ಲ ನೆಂಪು ಮಲ್ತೊಂಡ್ಬೆ ಬಂದುಳೆ ಒಂಜಿ ಯಾನ ಪಾತ್ರೆ ಈ ಪೊರ್ತುಡು ಪನುಡಾಪುಂಡು ನಮ್ಮ ಕಲ್ಕುರೇರು ಪಂಡೇರು ತುಳುಕೊಂಜಿ ತುಳು ಭವನುಂಡು ಕುಡ್ಲಾಡು ಕನ್ನಡಗೂ ಕನ್ನಡ ಭವನಜ್ಜಿ ಕನ್ನಡ ರಾಜ್ಯನೇ ಉಂಡು ಅಣ್ಣೇರೆ ನನ್ನದಾದ ಬೋಡು ಕನ್ನಡ ರಾಜ್ಯನೇ ಉಂಡು ನಿಖಲ 2 ಜನಕ್ಕೆ ನಿನ್ನ ಮಲ್ಲ ನಮಸ್ಕಾರ ಮಲ್ಪೇದ ಆಯ್ಕೆಂಡ ಈ ಮಾಧ್ಯಮದ ಮುಖೇನ ಮರಾಠಿದ ಮಣ್ಣದ ಎಂಕಲ್ನ ಜೋಶಿಯರು ಕನ್ನಡ ಮಾತೇರನಂಚಿ ಕನ್ನಡದ ಅಧ್ಯಕ್ಷರಾಯನಂಚಿತ್ತನ ಎಂಕಲ್ನ ಪ್ರದೀಪ್ ಕುಮಾರ್ ಕಲ್ಕುರೇರು ತುಳುನಾಡು ತುಳು ರಾಜ್ಯ ಒಂಜಿ ತುಂಡು ಮರಾಠಿಗೆ ಬೋಂಡು ಒಂಜಿ ತುಂಡು ಮಲಯಾಳಿಗರಿಗೆ ಬೋಂಡು ಕೇರಳಗೆ ಬೋಂಡು ಒಂಜಿ ತುಂಡು ತಮಿಳರಿಗೆ ಬೋಂಡು ಅಪಗ ಒರಿನಂಚಿತ್ತಿನ ತುಂಡುಲ ಕರ್ನಾಟಕ ಕರಾವಳಿ ಅಂಡಿ ಇನಿ ಹಾಕೊಂಡು 2 ಜನಲ ಭಾಷೆ ಉಂಡು ಬಂಡಿರು ತುಳು ಭಾಷೆ ತಮಿಳಿರ್ದಲ ಪ್ರಾಚೀನ ಆಯಿನ ಒಂದು ಆಕಲು ಪಂಡೇರು ಕನ್ನಡದಲ ಪ್ರಾಚೀನ ಆಯಿನ ಒಂದು ಪಂಡೇರು ಅವೇ ಮಲ್ಲ ಎಂಕ್ಲೆಗೆ ನಿಕಲು ಕೊರನಂಚಿತ್ತನ ಮಲ್ಲ ಪಾತೆರ ಅಂಚಾದ ದುಂಬುದ ದಿನೊಕ್ಲೆಡೆ ತುಳು ಭಾಷೆ ಅಧಿಕೃತ ರಾಜ್ಯ ಭಾಷೆ ಮಲ್ಪೆರೆ ಎನ್ಮನೆ ಪರಿಚ್ಛೇದಗೂ ಸೇರೈರೆ ಅತ್ತಂಡ ಇನಿಕೋಡದ ಪಿರವಡು ನಿಕಲ ಮಾತೇನಲ್ಲ ಸಹಕಾರ ಬೋರ್ಡು ನನೋರ ಬೊಕ್ಕೊರ ನಿಕಲ್ಡ ಕೇಂಡೊನ್ಬೆ ಬೊಕ್ಕೊಂಜಿದಾದ ಕೇನ್ನಗ ನಮ್ಮ ಸಂಸ್ಕೃತಗೂ ತುಳು ಲಿಪಿ ಗಲಸೊಂತೇರು ಅವೇನೀರು ಪಂಡರ್ ವಾಸ್ತವ ಸತ್ಯ ಇನಿತ ದಿನ ತುಳುನಾಡು ಓಂ ಬರೆಪನಂಚಿತ್ತಿನ ಆರೆ ಕಡೆ ತೊಜ್ಪೇರು ಆ ಕೈಟ್ ಪುಸ್ತಕ ಪತ್ತೊಂದಿರಾರು ದಯಕೆಂಡ ಮಾತ ಬರವುಲ ಓಂ ತುಳುಲಿಪಿಟುಂಡು ನಮ್ಮ ಮೂಲ ಬರೆಪನಂಚಿತ್ತಿನ ಅತನ ಮಾತ ಸ್ವಾಮಿಲ್ನಕಲು ತುಳುಲಿಪಿಟ ಬರೆಪೇರು ಅಂಚಿತ್ತಿನ ತುಳುಲಿಪಿತ ಬಗ್ಗೆ ನಮ್ಮ ಮಸ್ತ್ ಬೆರಣೆರೆ ಗೊತ್ತುಂಡು ಯಾನ ಕಲ್ಕುರೆರಡು ಒಂಜಿ ವಿನಂತಿ ಮಲ್ತೊನ್ನು ಮಾತ ಮಠಾಧೀಶರ್ ನಕ್ಲೇನು ಏರು ಪುರ ತುಳು ಲಿಪಿ ಗಲಸುನಂಚಿತ್ತನ ಬೆರಣರುಳ್ಳೆರ ಏರು ಪುರ ಮಠಾಧೀಶರ ನಕಲುಳ್ಳೆರ ಅಕ್ಲೇನು ಪೂರ ಎಂಕಲ್ನ ತುಳು ಅಕಾಡೆಮಿದ ಕೊಡಿಯಡಿಕೆ ಕನತದೆ ತುಳು ಭಾಷೆನ ಎನ್ಮನೆ ಪರಿಚಯದಗೂ ಸೇರೇರೆ ತುಳು ಲಿಪಿದ ಬುಳೆಚ್ಚಿಲ್ಗೆ ಈರು ಸಹಕಾರ ಕೊರಡು ಬಣ್ಣದ ಕಲ್ಕುರೇರೆ ಅಕಲ ಮಾತ ಸ್ವಾಮಿನ ಕಣತೆ ಎಂಕ್ಲೆ ಸಹಕಾರ ಕೊರಡೊಂದು ಈ ಮುಖೇನ ಕೇಂಡೋನ್ ಮ್ಯಾನಿರಡ ಬೊಕ್ಕೊಂಜಿ ದಾದಕ್ಕೆಂಡ ನಮಕ್ ಬಾರಿ ವಿಶೇಷವಾದ ಒಂಜಿ ವಿಷಯ ಬಂಡೇರು ಭೂತ ಬೊಕ್ಕ ಸತ್ಯ ಯಾನೊಂದು ನಿತ್ಯಲೆ ಸ್ಪಷ್ಟೀಕರಣ ಬನ್ಪೆ ಭೂತ ಬೊಕ್ಕ ದೈವ ಒಂದು ಸಂಸ್ಕೃತ ಶಬ್ದ ತುಳುನಾಡು ಸತ್ಯಾರಾಧಕರು ಎಂಕುಲು ಸತ್ಯುಳೇನ ನಂಬುದಿತ್ತಿನಿ ಇನಿಕ್ಕಲ ಸತ್ಯದ ಪಿರವಡು ಎಂಕುಲುಲ್ಲ ವಾಕಾರಣಗಳ ಸತ್ಯ ನಮನ ಗೆಂದ ಉಂಡು ಅಂಚಾದ ಈತನೇಟದ ಈ ನೆಲಟ್ಟು ನಮ್ಮ ವಾಕಾರಣಗಳ ನಮ್ಮ ಮಲ್ಪುನಂಚಿತ್ತಿನ ಸತ್ಯ ಅವು ಕೋಡಿಯತ್ತುಂಡು ಇನಿತ ದಿನ ಒಂಜಿ ಮಲ್ಲ ಪಾತೆರ ಒಂಜಿ ವಿಚಾರ ಜೋಶಿದಾರ ಬಣ್ಣ ಪಾತೆರಿಗೆ ಅನಿತ್ತೆ ಮಲ್ಲ ಮರ್ಯಾದೆ ಕೊರಪೆ ತರೆಟು ತುಂಬಣಬೆ ಇಂಚಿನ ಕೆಂಡ ಮಂದಾರ ಕೇಶವ ಭಟ್ರನ ಮಂದಾರ ರಾಮಾಯಣ ಪುಸ್ತಕ ಖಾಲಿ ಆತಂಡು ನೇರ ತುಂಬ ಪ್ರಕಟಣಗೊಂತೆ ಅಮಸರ ಮಲ್ತದಿತ್ತೇರೆ ಖಂಡಿತ ಎಂಕಲ್ನ ಅಕಾಡೆಮಿಗೆ ಸರಕಾರ ಫಂಡ್ ಬತ್ತಿಬೆಟ್ಟಿಗೆ ಜೋಶಿದಾರೆ ಫಂಡ್ ಬತ್ತಿಬೆಟ್ಟಿಗೆ ಅವೇನು ಮರುಮುದ್ರಣಗೆ ಮಲ್ಪುನ ಸಂದರ್ಭಡು
ಏರು ಪೂರ ನೇರ್ದುಂಬ ಸುರೂತ ಮುದ್ರಣದ ಆರ್ನೊಟ್ಟಿಗಿತ್ತರ ಇತ್ತ ಏರು ಪೂರ ಉಳ್ಳಾರ ನಿಕ್ಲೇನು ಪೂರ ಸೇರ್ಪಾದೆ ನಿಕ್ಲೇನೊಂಜಿ ಅವನ ಕೂಟ ಮಲ್ತದೆ ಆ ಮುಖೇನ ಸಮಿತಿ ಮಲ್ತದೆ ಆ ಮುಖೇನ ಎಂಕುಲವೇನ ಹೊಸ ಪ್ರಕಟಣೆ ಮಲ್ಪುನಂಚೆತ್ತನೊಂಜಿ ಕೆಲಸ ಎಂಕುಲು ಮಲ್ಪುವ ವಾ ಕಾರಣಗಳ ನೆಟ್ಟು ಪೂರ್ವಾಗ್ರಹ ಎಂಕುಲ ಅಕಾಡೆಮಿ ದೀಪುನ ವೆಜ್ ಎಂಕುಲೆ ಬೋಡಾಯಿನಿ ಆ ಕೃತಿ ಪರಿಶುದ್ಧವಾದ ಪರಿಪಕ್ವವಾದ ಜನಕುಲೆಗೆ ಎತ್ತ ನೋಡು ಬೊಕ್ಕ ಅವೊಂಜಿ ಪಂಡೇರು ನಮ್ಮ ಆರು ನಿರ್ದೇಶಕರಡ ಮಂದಾರ ರಾಮಾಯಣ ನಿರಂತರವಾದ ಆಯ್ತು ಅರ್ಥ ವಿವರಣೆ ಬಾರಿ ಪೊರ್ಲುಡು ಅವೇನು ಬರಡು ಬರ್ಪುಣಂದಂಡ ಒಂಜಿ ವೇಳೆ ಮಲ್ಪುಣಂದಂಡ ತುಳುಟು ಎಂಕಲ ಮಾಧ್ಯಮದಕ್ಲ ಸಹಕಾರಡು ನಮ್ಮ ಟಿವಿ ದಕ್ಲ ಸಹಕಾರಡು ಅವೇನು ಖಂಡಿತ ಮಲ್ಪುಗ ಅರ್ಥ ಬಂಡ್ರೆ ಆ ಪೊರ್ತುಡಿ ಯಾನ್ಲ ಬರ್ಪೆ ಅಂದ ನಿಕಲ್ಡ ಕೇಂಡೊನ್ಬೆ ಪಂಡೊಂದು ಐತ ಬಗ್ಗೆ ಸಹಕಾರ ಮಲ್ಪುಗ ಅವನು ಖಂಡಿತ ಮಲ್ಪುಗ ಅವೇನೊಂಜಿ ಧಾರಾವಾಹಿದ ಲೆಕ್ಕ ಮಲ್ತೊಂದು ಪೋಯಿ ವಾರಗೊಂಜಿ ದಿನ ಕಾರ್ಯಕ್ರಮ ಖಂಡಿತ ಮಲ್ಪುಗ ಅಂತ ಪಂಡ್ಪನ ಪಾತೆರ ಪಂಡೊಂದು ಇನಿತ 7 ದಿನತ ಮಂದಾರ ರಾಮಾಯಣ ಬಾರಿ ಅದ್ಭುತವಾದ ಮೂಡ್ದು ಬತ್ತಂಡು ಸುರುಡ್ದು ಇನಿವರೆ ಮುಟ್ಟ ಮಂದಾರ ತಮ್ಮಾನ ಬಡೆಯ ನಕಲೆಗಳ ಸುರುಡ್ದು ಇನಿವರೆ ಮುಟ್ಟ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಈ ಕಾರ್ಯಕ್ರಮನು ಗೆಲ್ಪು ಮಲ್ಪೆರ ಸಹಕಾರ ಕೊರ ನಕಲೆಗಳ ಮಾತ್ರೆಗಳ ಸೊಲ್ಮೆ ಸಂದೇತ ಮಂಟೊಂದುಳ್ಳೆ ಇನಿತ ಎಂಕಲ ಬಾರಿ ಪ್ರೀತಿಡು ಅಕೇರಿದ ಮುಗಿತಲದ ಮದಿಪು ಎಂಕಲ ಜೋಶಿದಾರೆ ಪನ್ನಗ ಪಿದಡಿಯರು 4 ನಿಮಿಷೊಡೆ ಅನ್ನ ಮುಗಿಪು ಬೆನ್ ಮಂದಾರದಾರ್ನಲ ಆರ್ನ ಸಂಬಂಧನಾರ ಪಂಡೊಂದು ಪೊರಗಾರ ಭಾವನಾತ್ಮಕವಾದ ಬೇತನೇ ಲೋಕಗು ಪೋಯರು ಸುರೂಕಾನಗ ಆರು ಎಂಕ್ಲೆಗೊಂಜಿ ಪೋಡಿಗೆ ಎತ್ತಂಡ ಆರು ಕನ್ನಡ ನಿರರ್ಗಳ ಕನ್ನಡ ಬಾತಿರ್ನಾರು ಯಾನೊಂದು ಪ್ರಮಾಣ ಸಾಕ್ಷಿಯಾದ ಬಣ್ಪೆ ನನ್ನ ಮುದ್ರಾಂಕಿತ ಯಾನ ಎಂಕ್ಲೆಗೆ ಕಪಟ ಬಣ್ಪು ನಾವು ನಾಟಕ ಮಲ್ಪೆರಜ್ಜಿ ಬಾರಿ ಪೊರ್ಲು ಶುದ್ಧ ತುಳುಟು ಮಂದಾರರ್ನ ಬಗೆಟ್ ಪಚ್ಚಿಲು ಬುಡುಪಾದು 7 ದಿನೊಟ್ಟು 11 ದಿನ ಪೂರ ಒಟ್ಟು ಮಲ್ತದೆ ಮಾಧ್ಯಮದ ಮುಖೇನ ಜನಕಲೆಗೆ ಎತ್ತಾದೇರಿ ಎಂಕಲ ಪ್ರಭಾಕರ ಜೋಶಿಯರು ಅರೆಗ್ಯಾನ ಮಲ್ಲ ಕುಡರ ಮಲ್ಲ ನಮಸ್ಕಾರ ಮಲ್ತೊಂಡ್ಬೆ ಕಲ್ಕೂರೇರ್ ಲಂಚನೆ ಎಂಕ್ಲೆಗೆ ಭಾರಿ ಪ್ರೀತಿಡಿನಿತ ಕಾರ್ಯಕ್ರಮ ಬರ್ತದೆ ಇನಿತ ದಿನ ಈ ಕಾರ್ಯಕ್ರಮ ಮಲ್ಲ ಮೆರುಗು ಕೊಡ್ತೇವೆ ಐತೊಟ್ಟಿಗೆ ಅಷ್ಟಮಿದ ಮಹತ್ವ ಜನಕಲಿತ್ತನ ಗೊಂದಲನು ದೂರ ಮಲ್ಪುನಂಚಿತ್ತನ ಸರಿಯಾಯಿನ ಮದಿಪು ಕೊಡ್ತೇವೆ ಎಂಕ್ಲೆಗಳ ಅಟ್ಟೆಮಿ ಎಲ್ಲಂಜಿ ಅಂಚಿತ್ತನ ಪೇರಡ್ಡೆ ತಿನ್ಪುನಂಚಿತ್ತನ ದಿನ ತಾನೇ ಎಂಗ್ಲು ಬರ್ಪ ಬಣ್ಪಿನ ಪಾತ್ರೆದೊಟ್ಟಿಗೆ ನಿಕ್ಲೆ ಗೆಡ್ಡೆ ಮದಿಪು ಕೊಡ್ತೇವೆ ಅರೆಗಳ ಸೊಲ್ಮೆ ಸಂದೇತ ಮಂತೊಂದುಳ್ಳ ಎಂಗ್ಲ ಪಮ್ಮಿ ಕೊಡಿಯಲ್ ಬೈಲು ಪಾತ್ರೆನಗ ಎಂಗ್ಲ ಅವಳು ತಿಳ್ತಿನ ತಮಾಷೆ ಮಲ್ತಿನತ್ತು ಆರ್ನ ಒಂಜಿ ಮುಗ್ಧತೆ ಪ್ರತಿ ಒಂಜಿ ಕಾರ್ಯಕ್ರಮ ಉಡ್ಲ ಆರಿ ಎದುರುಡಿಪ್ಪಾಯಿರು ಪಿರವುಡು ತಪ್ಪಾಯಿರು ಎಂಚಿತ್ತನ ಕಾರ್ಯಕ್ರಮ ಇತ್ತನಲ್ಲ ಮೊಗಲೆ ಪೂರ್ಣ ರೀತಿದ ಸಹಕಾರ ಕೊರ್ಪೇರೆ ಪಮ್ಮಿ ಕೊಡಿಯಲ್ ಬೈಲು ಮೆರೆಗಲ ಮಲ್ಲ ಸೊಲ್ಮೆ ಸಂದೇತ ಮಂತೊಂದುಳ್ಳೆ ಎಂಗಲ್ನ ನರೇಂದ್ರ ಕೆರೆಕಾಡ್ ಎಂಗಲ ಉದಯವಾಣಿದ ಆರು ಮಾಧ್ಯಮ ಮಿತ್ರರಿಲ್ಲ ಅಂಜಿನ ಎಂಗಲ ಅಕಾಡೆಮಿದ ಸದಸ್ಯರು ಆರೆಂಗ್ಲ ಸದಸ್ಯ ನಾವು ಬಾರಿ ಆನೆಬಾಲ ಬತ್ತಿನಲ್ ಕಾಂಡು ಅರೆಗಲ ಮಲ್ಲ ಸೊಲ್ಮೆ ಸಂದೇತ ಮಲ್ತೊಂದು ಅಧ್ಯಕ್ಷ ಪಾತೆರಲೊಂದುವೆ ಸೊಲ್ಮೆ ಸಂದೈತಲ ಒಂದುವೆ ರಾಶಿಗೆ ಪೊಲಿಪಾರ್ದ ಮಾತೆರೆಗಳ ಸೊಲ್ಮೆ ಸಂದೈತ ಮಲ್ತೊಂದು ಈ ಸಭಾ ಕಾರ್ಯಕ್ರಮಕ್ಕೆ ಮುಗಿತಲದ ಚುಕ್ಕಿದೆ ಒಂದುಳ್ಳ ಮಾತೆರೆಗಳ ಸೊಲ್ಮೆ ನನದುಂಬೆಗು ನೀಲದೊಂಗಿಲ ಮಂದಾರ ರಾಮಾಯಣದ ಇನಿತ 7ನೇ ಅದೇ ಆರಂಭ ಎರಡು ಮಕ್ಕಳ ಬಗ್ಗೆ ಕಲಾವಿದರ ಬಗ್ಗೆ ಪಲಬ ಕೊರ್ರೆ ಬೊಡತ್ ಮಾಧವ ಭಂಡಾರಿ ತುಳುವರ್ಲ್ಡ್ದ ಸಂಚಾಲಕರೇನು ಏನು ಮೋಕೆಡೆ ಇರ್ಕೊನುವೆ. ನಮಸ್ಕಾರ. ಉಳಿಯಾರಗೋಳಿ ಪದ್ಮನಾಭ ಉಪಾಧ್ಯಾಯರು ನಮ್ಮನ್ನು ಬುಡ್ದು ದೇವರೇ ಪಾದ ಸೇರಿಯರು ಅಂಚಿತ್ತಿನ ಸಂಸ್ಮರಣೆ ಮಲ್ಪನವು ನಮ್ಮ ಕರ್ತವ್ಯ ದಾಯಿಕೆಂಡ 18 ವರ್ಷ ತುಳು ನಿಘಂಟಿಗೆ ಬೋಡಾದ ಬೆಂದಿನಾರ ಆಜಿ ಸಂಪುಟನು ಸಂದೈತ ಮಲ್ತಿನಾರು ಆರ್ನ ಅಭಿಮಾನಿಲು ಮಾತಿರ್ಲ ಎಲ್ಲ ಬಯ್ಯ ಮೂಜಿ ಗಂಟೆಗೆ ಸರಿಯಾದ ಅಕಾಡೆಮಿದ ಚಾವಡಿಡು ಸೇರ್ಲೆ ಆರ್ನ ಆತ್ಮಗೂ ಸದ್ಗತಿ ತಿಕ್ಕು ನಲ್ಕ ನಮ್ಮ ಮಾತಿರ್ಲ ಶ್ರದ್ಧಾಂಜಲಿ ಸಭೆ ಮಲ್ಪುಗ ಸೊಲ್ಮೆಲು. ಮಂದಾರ ಕೇಶವ ಭಟ್ ತುಳು ಬರವುದ ಲೋಕುಡು ಅಗಪರಾವಂದಿ ಮದಪರಾವಂದಿ ತಾಲ್ಪೆರಾವಂದಿನ ಮಾಮಲ್ಲ ಪುದರೆ ಮಂದಾರ ರಾಮಾಯಣ ಪಂಪಿನ ಬಾರಿ ಪುಗಾರ್ತಿದ ಕೃತಿನೆ ತುಳುವಪ್ಪಿನ ಸೆರಂಗಿಗೆ ಪಾಡದು ತುಳು ವಾಸಿದ ಮಟ್ಟೆಲಿನ ದಿಂಜಾಯಿನಾರು ಮಂದಾರ ಕೇಶವ ಭಟ್. ನಮ್ಮ ತುಳು ಭಾಷೆಗಳ ಸಾಂವಿಧಾನಿಕ ಮಾನಾದಿಗೆ ಮಿನಿ ಇತ್ತುದುಂಡ ಇನಿ ತುಳುವಪ್ಪಿನ ಕಾರ ಮುದೆಲಿಡು ಮಾಮಲ್ಲ ಬರವುಲೆಗೆ ಸಂದುನ ಜ್ಞಾನಪೀಠ ಪ್ರಶಸ್ತಿಲಾಯಿತ್ತುದು ಆಂಡ ತುಳುವೆರಿನ ಸೋಲಾದಾದನ ತುಳು ಭಾಷೆಗೆ ಒಂಜಿ ಭಾಷೆಗೆ ತಿಕ್ಕೊಡಾಯಿನ ಸಾಂವಿಧಾನಿಕ ಸ್ಥಾನಮಾನ ಇನಿ ಮುಟ್ಟ ತಿಕ್ಕದಿಜ್ಜಿ ಅವ್ವೇ ಕಾರಣಗ್ ತುಳುವಪ್ಪೆ ಸಿರಿ ಸಂಪತ್ತುಡು ದಿಂಜಿದು ತಮೆಲೊಂದಿತ್ತಲಂಡಲ ತನ್ಕ್ ಹಕ್ಕಡು ತಿಕ್ಕೊಡಾಯಿನ ಮಾನಾದಿಗೆ ತಿಕ್ಕಂದೆ ಬಿಕ್ಕೊಂದುಲ್ಲಲಿ.
ತುಳುವಪ್ಪಿನ ಕೊಡಿಯಡಿಟ್ಟು ಬೇಲೆ ಬೆಂಪಿನ ಮಾನಿಲೆ ತುಳು ಬರವು ಸರವುದ ಲೋಕೊಡು ಮದಪರ ಒಂದಿನ ಕಜ್ಜ ಬೆಂದಿನ ಮಂದಾರ ಕೇಶವ ಭಟ್ರು ನಡತು ಬತ್ತಿನ ಸಾದಿನ್ಲ ಬುಡುಪಾದು ತೂಪಿನ ಅಗತ್ಯವುಂಡು. ಜನವರಿ ಆಜಿ 1919 ಇಸವಿಡು ಇತ್ತೆದ ಕುಡ್ಲ ತಾಲೂಕುದ ಕುಡುಪು ಗ್ರಾಮದ ಮಂದಾರಡು ಪುಟ್ಟಿನ ಕೇಶವ ಭಟ್ರು ಮಹಾರಾಷ್ಟ್ರದ್ದು ತುಳುನಾಡಿಗೆ ವಲಸೆ ಬತ್ತಿನ ಬೆರಮಣ ವಂಶಗೂ ಸೇರಿನಾರು. ಅಪ್ಪೆ ತುಂಗಮ್ಮ, ಅಮ್ಮೆರಿ ಲಕ್ಷ್ಮೀನಾರಾಯಣ ಭಟ್ರು. ಕುಡುಪು ಜಿಲ್ಲಾ ಬೋರ್ಡ್ ಶಾಲೆಡು 2 ವರ್ಷ ಪ್ರಾಥಮಿಕ ಬೊಕ್ಕ ಕೊಂಚಾಡಿದ ರಾಮಾಶ್ರಮ ಶಾಲೆಡು ಪ್ರಾಥಮಿಕ ಶಿಕ್ಷಣ ಓದಿನ ಕೇಶವ ಭಟ್ರು ಮದ್ರಾಸ್ದು ವಿದ್ವಾನ್ ಪರೀಕ್ಷೆ ಪಾಸಾಪಿರಿ. ಬೊಕ್ಕ ಗುರುಪುರದ ಹಿಂದೂ ಹೈಯರ್ ಪ್ರೈಮರಿ ಶಾಲೆಡು ಶಿಕ್ಷಕರಾದ ಪಾಠ ಮಲ್ಪುವಿರಿ. ಅವೆಡ್ದು ಬೊಕ್ಕ ಕೂಳೂರುದ ಚರ್ಚ್ ಶಾಲೆಡು ಕನ್ನಡ ಅಧ್ಯಾಪಕರಾದ ಅಲ್ಪನೆ ರಿಟೈರ್ಡ್ಲ ಆಪಿರಿ. ತನ್ಕುಲೆ ಗೇನುದ ಬಂಡಾರ, ಬರವುದ ಅಭ್ಯಸೋ, ತೂಕದ ಪಾತಿರ, ಬೂಕುದ ಮಿತ್ತಿದ ಮೋಕೆರ್ದಾರ ಊರುದ ಜನಕ್ಲೆನ ಬಾಯಿಡು ಪಂಡಿತರು ಮಂದಾರದ ಮಾಸ್ಟರ್ ಪಂದು ಪುಗಾರ್ತೆ ಪಡೆವೊಂದಿತ್ತಿನ ಮಂದಾರದಾರನ ನಿವೃತ್ತಿದ ಜೀವನ ಬಾರಿ ತೂಕದವು. ತಾನು ಮಾಸ್ಟರ್ ಬೇಲಿಡ್ದು ಬುಡುಗಡೆ ಪಡೆ ನೀಡಿದು ಬೊಕ್ಕ ಆಟೋಗು ಪೋಯಿರಿ, ತಾಳಮದ್ದಲಿಡು ಪಾಲು ಪಡೆಯಿರಿ, ಕತೆ ಕಬ್ಬಿತೆಲೆನು ಬರೆಯಿರಿ. ಮಾತೇಡ್ದಿಲ ದುಂಬೊತ್ತಾದು ತನ್ನ ಜೀವಮಾನದ ಮಾಮಲ್ಲ ಬರವು ಐನ ಮಂದಾರ ರಾಮಾಯಣ ಪನ್ಪಿನ ಕೃತಿನ ತುಳುವಪ್ಪಿನ ಮಟ್ಟೆಲ್ಗು ಪಾಡಿಯಿರಿ. ತುಳು ಸಾಹಿತ್ಯ ಲೋಕುಗು ಹೊಸ ತಿರ್ಲಿನು ಕುರಿನಾರು ಮಂದಾರದಾರು. ತುಳು ಭಾಷೆಡು ಸುರೂಕು ಮಾಮಲ್ಲ ಕಾವ್ಯನು ಬರೆಯಿನಾರು ಮಂದಾರದಾರು. ತುಳು ಭಾಷೆನು ಸಾಹಿತ್ಯ ಲೋಕುಡು ಮಿತ್ತರ್ಮೆಗೆ ಕೊನೊಯಿನಾರು ಮಂದಾರದಾರು. ಅಂಚಿತ್ತಿನ ಮಂದಾರ ಕೇಶವ ಭಟ್ರನ ಸುಗಿಪು ದುನಿಪುನು ಮಲ್ಪೆರಪಿದಾರ್ದಿರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ತುಳು ವರ್ಲ್ಡ್ ರಿಜಿಸ್ಟರ್ಡ್ ಕುಡ್ಲ. ನಮಸ್ಕಾರ. ಉಳಿಯಾರಗೋಳಿ ಪದ್ಮನಾಭ ಉಪಾಧ್ಯಾಯರು ನಮ್ಮನ್ನು ಬುಡ್ದು ದೇವರೇ ಪಾದ ಸೇರಿಯರು. ಅಂಚಿತ್ತಿನನ್ನು ಸಂಸ್ಮರಣೆ ಮಲ್ಪನವು ನಮ್ಮ ಕರ್ತವ್ಯ ದಾಯಿಕೆಂಡ 18 ವರ್ಷ ತುಳು ನಿಘಂಟಿಗೆ ಬೋಡಾದ ಬೆಂದಿನಾರ ಆಜಿ ಸಂಪುಟನು ಸಂದೈತ ಮಲ್ತಿನಾರು. ಆರ್ನ ಅಭಿಮಾನಿಲು ಮಾತಿರ್ಲ ಎಲ್ಲ ಬಯ್ಯ 3 ಗಂಟೆಗೆ ಸರಿಯಾದ ಅಕಾಡೆಮಿದ ಚಾವಡಿಡು ಸೇರ್ಲೆ ಆರ್ನ ಆತ್ಮಗೂ ಸದ್ಗತಿ ತಿಕ್ಕು ನಲ್ಕ ನಮ್ಮ ಮಾತಿರ್ಲ ಶ್ರದ್ಧಾಂಜಲಿ ಸಭೆ ಮಲ್ಪುಗ ಸೊಲ್ಮೆಲು. ಮಂದಾರ ಕೇಶವ ಭಟ್ ತುಳು ಬರವುದ ಲೋಕುಡು ಅಗಪರಾವಂದಿ, ಮದಪರಾವಂದಿ, ತಾಲ್ಪೆರಾವಂದಿನ ಮಾಮಲ್ಲ ಪುದರೆ. ಮಂದಾರ ರಾಮಾಯಣ ಪನ್ಪಿನ ಬಾರಿ ಪುಗಾರ್ತಿದ ಕೃತಿನೆ ತುಳುವಪ್ಪಿನ ಸೆರಂಗಿಗೆ ಪಾಡದು ತುಳು ವಾಸಿದ ಮಟ್ಟೆ. ನಮಸ್ಕಾರ. ಉಳಿಯಾರಗೋಳಿ ಪದ್ಮನಾಭ ಉಪಾಧ್ಯಾಯರು ನಮ್ಮನ್ನು ಬುಡ್ದು ದೇವರೇ ಪಾದ ಸೇರಿಯರು. ಮಲೆ ಮಗಳೇ ಮೋಕೆದ ಬಾಲೆ ಉಂಡೆ ಚಕ್ಕುಲಿ ದರ್ತಿದಾನೆ ಮೇಣೆ ತುಂಡುದಾಡೆ ಕುಡಾರಿ ಕೈದು ಪತ್ತಿನ ಸ್ವಾಮಿ ಮಂಡೆ ತಗ್ಗಾವೆ ಕಾಪುಲತ್ ಅಲೆ ಪುಕಳೆದ ಕಾಪುಲತ್ ತಲೆ ಪುಕಳೆದ ಭರವು ಸರವುಡು ಎನನು ನರಮಾನಿ ಮಲ್ತಿಂಚಿ ಸಿರಿ ಗುರುಕುಳೆನು ನೆನೆತು ದಾನೆ ಮೋಣೆದ ದೇವರೆನ
ಕಾರ ಮುದೆಲುಡಿ ತರೆನು ತಗಾದು ಬೆರಿ ಬಗ್ಗಾದು ಪತ್ತು ಬಿರಲುದ ಕಾನಿಕೆನು ಭಕ್ತ ಡೊಪ್ಯಾದ ಯಾನು ಬರೆಪಿನ ಕಡ್ಡೆ ತಲೆ ಪುಲುಂಜಲ ಮುಟ್ಟ ಸೋಂಕಂದಿಲೆಕ್ಕವೇನು ಕಡಪರ ಜೋಗು ಪಾಡ್ದು ಗೇಣ ಕೈ ಸೇರಾದು ಕೊರ್ದು ದಯದೀದು ಪೊರ್ಲುಡು ಕಾಪಡುಂದು ನಟ್ಟೊನುವೇ ಆನೆ ಮೋನಿದ ಸ್ವಾಮಿ ಮಹಾಕಾವ್ಯನು ಬರೆಪುನಂಚಿನ ಕವಿನಕಲು ಮಾತ ದುಂಬೊತ್ತ ಗಣಕುಲಿನ ಉಲ್ಲಾಯೆ ಪುಂಡು ಗುರಿಕಾರಿ ಆಯ್ನಂಚಿನ ಗಣಪತಿನ ಪುಡ್ಯಾಡ್ನವು ಸಹಜ. ಅಂಚನೆ ಮಂದಾರದಾರನ ಈ ಒಂಜಿ ಗ್ರಂಥೋಡ್ಲ ಸುರೂಗು ನಂಕ ತುಯ್ಯರ ತಿಕ್ಕಿ ಪುಂಡು ಗುರಿಕಾರಿ ಮಲೆ ಮಗಲ ಮೋಕೆದ ಬಾಲೆ ಬಂದು ಆರೇ ಬರೆಯಿನಂಚಿನ ಗಣಪತಿನ ಸ್ತುತಿ ಐಡ್ದು ಬುಕ್ಕ ಕಾವ್ಯಾರಂಬುಡು ಆರು ಏರೇರಿನ ಮಾತ ನೆನೆತೊಂದೇರು ಪನ್ಪಿನವಲ ನಂಗೆ ಐತ ಸೋವು ತಿಕ್ಕೊಂಡು ಬರವು ಸರವುಡು ಏನನ್ನು ನರಮಾನೆ ಮಲ್ತಿಂಚಿನ ಸಿರಿ ಗುರುಕುಳು ಐಟ ಮಾತ ಬತ್ತಂಡು ದೇವರ್ಕಲ್ಲ ಬತ್ತೇರು ಕಲ್ಪಾದಿನ ಗುರುಕುಲಕ್ಕೆಲ್ಲ ಬತ್ತೇರು ಒಂದು ನಿಜವಾದ ಪ್ರತಿಯೊರಿಯಗಲ ಬೋಡೈನಂಚಿನ ಎಚ್ಚಲ್ಮೆ ಬಹುಶಃ ಮಂದಾರದಾರು ನಾಗರಿಕ ಪ್ರಪಂಚ ಇಂಚ ನಡಪೋಡು ಪನ್ಪಿನ ಅಪ್ಪಗಪ್ಪಗ ಪದ್ಯ ಪದ್ಯಡಿ ಈ ಗ್ರಂಥೋಡು ತೋಜಾದು ಕೊರ್ನಾರು ಹೇಳದೆ ಮಂದಾರ ರಾಮಾಯಣದ ಈ ಸರ್ತಿದ ಒಂಜಿ ಸುಗಿಪು ದುನಿಪುದ ಅಕೇರಿದ ಪದ್ಯಡು ನಮ್ಮ ಉಲ್ಲ ಅಂಚ ಪಡೆದ ರಾಮಾಯಣ ಈಡೆಗೆ ಮುಗಿಪೂಜಿ ಐಕ್ ನನಲ ಒಂಜಿ ಸಪ್ತಾಹ ಬೋಡಾವು ಮೂರನೇ ಆಜನೇ ತಾರೀಕು ಹಿಡಿದು ಇನಿಮುಟ್ಟ ಬಾರಿ ಪೊರ್ಲು ಪೊಲಿಕೆಡು ಬೇತೆ ಬೇತೆ ವಿದ್ವಾಂಸರು ಗಾಯಕರ ನಕಲು ಅಕಲಕ್ಕನ ನಿಲೆಟ್ಟು ಒಂಜಿದ ವಿಭಿನ್ನವಾಯಿನ ಶೈಲಿಡು ಇಂದಿನ ಕೊರ್ತೇರು ಮಸ್ತ್ ಜನ ಐಕ್ ಒಂಜಿ ಬೆರಿಸಾಯನ್ಲ ಕೊರ್ನಂಚಿನ ಇಕ್ಲಿ ಭಾರಿ ಸಂತೋಷದ ಸಂಗತಿ. ಇನಿ ನೀಲದುಂಗಿಲ ಪನ್ಪಿನಂಚಿನ ಕಾವ್ಯ ಭಾಗನು ಇಂಕುಲುದೆ ತೊಂದ ಇರೆತ್ತ ಪೂರೆಡ್ದು ಶುರುವಾತಂಡು ಕೋಡೆ ಪಚ್ಚೆದುಂಗಿಲದ ಸುಗಿಪು ದುನಿಪು ನಮ್ಮ ಕೇಂಡ ಪಚ್ಚೆದೊಂಗಿಲ ಹೂವು ಪಂಡ ಹನುಮಂತೆ ಸೀತೆನ ನಾಡ್ಯರ ಪಿದಡ್ನಾಗ ರಾಮೆ ಆಯನ ಬಿರಲ್ದಿತ್ತಿನಂಚಿನ ಪಚ್ಚದ ಉಂಗಿಲನ್ನು ದೆತ್ತದು ಕೊರ್ಪಿನಿ ಒಂದು ದಾಯಗಂದು ಪಂಡ ಈ ಎನ್ನಲ್ಪಡ್ದೇ ಬತ್ತಿನಾಯೇ ಪಂಡದು ಸೀತೆಗೆ ಧೈರ್ಯ ಪುಟ್ಟೋಡು ಅತ್ತಂಡ ಇಂದೇನು ತೂದಾಂಡಲ ನೀನಡಾಲು ಪಾತಿರ್ಲೆಕ್ಕ ಆವಡು ಐಕ್ಯ ಪಡಾದು ಪದ್ದೊಲ್ಲ ಅಂದು ಹನುಮಂತಡ ಕೊರ್ತೀನಿ. ಹನುಮಂತಯ್ಯನ ತನ್ನ ಉತ್ತರಿಯೋಡು ಅರ್ಕಡು ಪಾಡ್ದೀದು ಆಯ್ ಪಿದರ್ದು ಬರ್ಪೆಗೆ ಆ ಪಚ್ಚದುಂಗಿಲದ ಅಕೇರಿದ ಒಂಜಿ ಭಾಗಡು ಶಬರಿನ ಸುಗ್ರೀವೆ ಕನತದು ಅಲೆಗೊಂಜಿ ನಿಲೆ ಮಲ್ತು ಕೊರ್ಪುನಂಚಿನ ಕಾರ್ಯಕ್ರಮ ಒಂಜಿ ಕಥಾ ಭಾಗಲ ಉಂಡು ಒಂದು ಮೂಲ ರಾಮಾಯಣಡು ಇಜ್ಜಾಂದಿ ನಾವು ಪಂಡ ಏರೆಗಲ ಒಂಜಿ ಮಹತ್ವನು ಓಲು ಮೂಲ ಕವಿನಗಳ ಗುರ್ತುಜರ ಅವೇನು ಪಿಂದದು ಮಂದಾರದಾರು ಐಕೊಂಜಿ ಮುಕ್ತಾಯನ ಕೊರ್ತಾರೆ ಅಲ್ಪ ಶಬರಿನ ಅಲ್ಪನೆ ದೀದು ಅಲ್ನ ಚಾಕಿರಿ ಮಲ್ತೊಂದು ಉಪ್ಪೇರು ಸುಗ್ರೀವನಗಳು ಈ ಪಿದಡ್ನಂಚಿನ ಹನುಮಂತೆ ಮೂಲ ರಾಮಾಯಣ ನಮ್ಮ ತೂಂಡ ನಳ ನೀಳ ಹನುಮ ಜಾಂಬವಂತೇರು ಮುಕ್ಲಿ ಈತು ಜನಲ ತೆನಕಾಯಿ ಸಮುದ್ರದ ಕಡೆಗೆ ಬರ್ಪೇರೆಂದು ನಂಗೆ ಕತೆ ಆಂಡ ನಮ್ಮ ಈ ಮಂದಾರ ರಾಮಾಯಣಡು ಏರ್ಲ ಅಕ್ಕಲ್ನ ಒಟ್ಟಿಗೆ ಉಪ್ಪುಜೇರು ಹನುಮಂತೆ ಮಾತ್ರ ಆಯ ಸೀತೆಯನ್ನು ನಾಡೊಂದು ಈ ಕಡಲ ಬರಿಕೆ ಬರ್ಪೆ ಬತ್ತಿನಂಚಿನ ಸಂದರ್ಭದ ಬುಕ್ಕದ ಕತೆ ಎಂಚ ಎಂದ ಹೊರ್ತು ಕಂತನಂಚಿನ ಹೊರ್ತು ರಂಗ ಮಗುರುನ ದೊಂಬು ಗೊಪ್ಪ ದೊಂಬುವಂತೆ ಮಜಾ ಆತಂಡು ಕೊರ್ದು ತಾದಿ
ಪುತ್ತೊಳಿದ ತಗಡಾನ್ ಪಿಲೆಕ್ಕ ಎಂಚ ತೋಜೊಂದಿತ್ತನಿಗೆ ಮೆಲ್ಚುನ ರಡ್ಡ ತಾರೆದಾದಿತ್ತರುಡು ಇರುವಿರೆಗ ಜೆಪ್ಪುನ ಪಜಿತ ತಗೆಲೊಡು ಜಪ್ಪುನ ನೀರ್ದ ಪೊರ್ಲು ತೂಪಿನನೇ ಜಪ್ಪುನ ನೀರ್ದ ಪೊರ್ಲು ತೂಪಿನವೇ ಒಂಜಿ ಪೊರ್ಲು ಕಣ್ಣು ಬರ್ಬದಾರೆದುದ್ದುಗು ಬೇತೆ ಬೇತೆ ರಂಗುಲೆಡ ಮೆಂಚುದು ರಟ್ಟುನ ತರ ತರದ ಪನಿಕೊಳು ಸ್ವರ್ಗದ ಕೊಳು ಬಗೆ ಬಗೆದ ಬಣ್ಣದ ರತ್ನುಲೆನ ಕಟದು ದೀದಿ ಬಗೆ ಬಗೆತ ರತ್ನೊಳೆನ ಕಟ್ಟದು ದೀದು ಚೀರಾಬುಲೆದ ಬಾಯಿಗಿತ್ತದು ತೆರ್ದೊರ್ತೆರಾನ್ ಪಿನ ಲೆಕ್ಕ ತೂಂಡ ಅಂಗರಿ ಒಳ್ಡು ಕಡಲ ಬರಿ ಬಯ್ಯದ ಪೊರ್ತು ಅವನು ಏತು ಪೊರ್ಲುಡು ವಿವರಣೆ ಮಲ್ದಿರುತ್ತುಲೆ ಮಂದಾರದಾರ ಎಂಚಾಂದ ಪಂಡ ಸೂರ್ಯದೇವೇರ್ನ ಒಂಜಿ ಬೊಳ್ಪು ಅವು ಮದೆ ಒಂದು ಇತ್ತಿನಂಚಿನ ಸಂದರ್ಭಡು ಚಂದ್ರದೇವೇರ್ನ ಆ ಕತ್ತಲೆದ ರಾಶಿ ಐತ ಒಟ್ಟಿಗೆ ಸೇರುನುಪ್ಪುನಂಚಿನ ಸಂದರ್ಭ ಅಲ್ಪ ಕಡಲ ಬರಿಟ್ಟು ಆ ಸೆರೆ ಮಗುರ್ನೇನು ತೂನಗ ಒಂಜಿ ಮಲ್ಲ ಒಂಜಿ ತಗಡು ಅವಳ ಇಂಚಿನ ಪುತ್ತೊಳಿದ ತಗಡುಗು ಸಾಮಾನ್ಯವಾದ ನೀರಿಗೂ ಸೂರ್ಯನ ದೊಂಬು ಸೇರಿದಾನಾಗ ಅವು ಪುತ್ತೊಳಿದ ಲೆಕ್ಕ ಬಂಗಾರದ ಲೆಕ್ಕ ಮೆನ್ಕುಡು ಎಂಚ ಇತ್ತದ ಪಂಡ ರಡ್ಡು ತಾರದಾದ ಎತ್ತರಡು ಅವು ಪೋಂದಿತ್ತನಿಗೆ ಆ ನೀರ್ದ ಸೆರೆ ಐಟು ರಡ್ಡು ಜನಕ್ಕೂ ಜಪ್ಪೋಲಿ ಆತ ಅಗೆಲ ಇತ್ತಂದು ಪನ್ಪೇರು ಮಾತ್ರ ಆತು ಅವು ಎಂಚ ತೋಜೊಂದಿತ್ತಂದು ಪಂಡ ಮಿರಿಲೋಕದ ದೇವೇರ್ಕ ನಕಲು ಬೇತೆ ಬೇತೆ ರತ್ನ ಮುತ್ತುಳನ ಮಾತ ಒಟ್ಟು ಮಲ್ತದು ಚೀರಾವುಡು ನಿಂಜಾದು ಆಯ್ತಾ ಬಾಯಿದೆತ್ತ ಉಂಡ ಇಂಚ ಅಂಚ ಆ ಬಂಗಾರದ ಮುತ್ತುದ ಮಣಿಕುಲು ಮಾತ ತೀರ್ಥ ಬೂರಿ ಲೆಕ್ಕ ಆ ನೀರು ರಟ್ಟೊಂದಿತ್ತಂಡು ತೀರ್ಥ ಬೂರ್ನಾಗ ಪಾದೆಗೆ ಬೂರ್ದು ಅವು ಕುಡ ರಟ್ಟುನೇನು ತೂನಾಗ ಈ ಮಣಿಕುಲು ಪೊಡಿಯಾದ ಧೂಳಾದು ಇಂಚ ಬಂಗಾರದ ಲೆಕ್ಕ ಆ ಒಂದಿತ್ತಂಡು ಪನ್ಪಿನಂಚನ ಬಯ್ಯದ ಪೊರ್ತದ ಆ ಒಂಜಿ ಚಿತ್ರಣನು ಕೊರ್ಪೇರು ಅವೇನು ತೂವೊಂದು ಒಂತೆ ಆಕರ ಹನುಮಂತೆ ಪೋನಾಗ ಹಾಗೆ ಒಂಜಿ ವಿಶೇಷವಾಯಿನಂಚಿನ ಜಾಗೆ ತೋಜುಂಡು ಓವು ಅವು ದುಂಬು ಪೋನಗ ತೋಡುದಾಯಿರೆ ಬಾಣೊಗು ನೆತ್ತಿ ಕೊರುದಿತ್ತಿ ಮಲ್ಲ ಪಾದೆಲು ಮಲ್ಲ ಮಲ್ಲ ಪಾದೆಲುಗೆ ರಡ್ಡು ಮಲ್ಲಾನದೆತ್ತರುಡು ಕೂಡೊಂದು ದೂರ ಮುಟ್ಟುಗು ಪಾದೆದಡಿ ಆ ಪಾದದಡಿಯೇ ಅಯಪೋಪೆ ಮಲ್ಲ ಮಾಟೆನೆ ಆದುಂಡು ಅವಲೊಂಜಿ ಮಲ್ಲ ಮಾಟೆ ಅವೆಂಚಿನ ಗುಳಿಗ ಪಾದೆದ ಗುಳಿಗ ಮಾಟೆಂದು ಪಂಡುಂಡ ತೆರಿಯಂದಿನ ಕುಳಿಜಿ ಪೋಡ್ಯಂದಿನ ಕುಳಿಜಿ ಗುಳಿಗೆ ಮಾಟ ಬಂಡ ಮಾತೆಲ್ಲ ಗೊತ್ತುಂಡು ಮಾತೆಲ್ಲ ಪೊಡಿವೇರು ಕಡಲ ಬರಿಯೇ ಮೆಲ್ಲ ಮೆಲ್ಲನೆ ಹನುಮಂತೆ ಪೋನಗ ಮಮಲ್ಲ ಪಾದೆದ ಒಂಜಿ ಅಟ್ಟಿ ತೋಜೊಂದುಂಡಿಗೆ ಎಂಚ ಪಂಡ ರಡ್ಡ ಆನೆಲು ಉಂಟುಂಡ ಎಂಚ ಅಂಚ ಕಪ್ಪುದ ಕಲ್ಲು ಆ ಕಲ್ಲುದ ಅಡಿಟ್ಟು ಒಂಜಿ ಮಲ್ಲ ಮಾಟೆ ತೂನಗ ಏರೆಗಲ ಈಗ ಪೊಗ್ಗ್ಯರ ಧೈರ್ಯ ಬರಂದು ಒಂಜಿ ರೀತ ಗುಳಿಗ ಮಾಟೆ ಅಂದೆ ಈಗ ಪುದರು ಆ ಕಡಲ ಬರಿತ ಗುಳಿಗ ಮಾಟೆದ ಬಗ್ಗೆ ಗೊತ್ತಿ ಜನಗಳು ಏರ್ಲ ಇಜ್ಜಿ ಅಂಚಾದ ಐತ ಅರುಟ್ಲ ಆಂಜೊಂದಿಜ್ಜನಿಗೆ ನರಮಾನಿ ಬಿಡಿ ಮುರ್ಗ ಪಕ್ಕಿಗ್ಲ ಮಾಟೆದ ಲೈಫ್ ಒಂದಿಜ್ಜಾಂಡು ದಯಪಂಡ ಏತೋ ಜನ ಪೋಯಿನಗ್ಲು ಪಿರ ಬೈಜ್ಯರಿಗೆ ಐತ ನಿಲೇನ ನಾಡ್ಯರ ಕೆಲವು ಮಂತ್ರವಾದಿನಗಲ ಪೋದಿತ್ತೆರಿಗೆ ಅಕ್ಲು ಪಿರ ಬತ್ತಿನ ಏರ್ಲ ತೀರ್ತುಜೇರು
ಅಂಚಿತ್ತಿನ ಮಾಟೆ ಹನುಮಂತನ ಕಣ್ಣಿಗೆ ಬುರುಡು. ಹನುಮಂತೆ ಸೀತೆ ನಾಡ್ರ ಬಿದಾಡ್ದಿನತ್ತ ವಾ ಮಾಟದೊಲೈ ರಾವಣೆ ದೀತೆನದನ್ನ ಒಂಜಿ ರೀತಿದ ಸೆಕ್ಕು ಉಂಡಾಗ ಐಕಾತ್ರ ಒಂಜಿ ಪ್ರಯತ್ನ ಮಲ್ಪುಗ ಒಂಜಿ ವೇಳೆ ರಕ್ಕಸೇರು ಮಾಯಾವಿಲು ಓಲ್ಲ ಇಪ್ಪೆರ ಯಾವು ಅಂಚ ಈ ಮಾಟೆನ ಒಂಜಿ ದಾಯಿ ಬಿಡ್ಪಿನಿ ಪಂಡದು ಆ ಮಾಟೆದ ಉಲಾಯಿ ಪೋಪೆಗೆ ಉಲಾಯಿ ಪೋನಾಗ ಭಾರೀ ದೂರ ಪೋಪೆ ಮಿತ್ತಿಡ್ದು ನೀರ್ದ ಪನಿ ರಟ್ಟೊಂದುಂಡ ಆಯನ ಮೇಲಿಗೆ ಒಂತೆ ಆಕರ ಪೋದಾನಗ ಭಾರಿ ವಿಶೇಷ ಆಯನ ಕಣ್ಣಿಗೆ ತೋಜುಂಡು ಒಂಜಿ ಮಾಯಾ ನಗರಿ ಅಲ್ಪ ಒಂಜಿ ಅರಮನೆದ ಲೆಕ್ಕ ಬೇತೆ ಬೇತೆ ಕಮ್ಮಲು ಬಾಕಿಲ್ಲು ಅಲ್ಪದ ಅಲಂಕಾರ ಮುತ್ತು ರತ್ನ ವಜ್ರ ವೈಢೂರ್ಯ ಇಂಚಿತಿನ ಮಾತ್ರ ರಾಶಿ ರಾಶಿ ಪಾಟ್ನಂಚಿನ ದೃಶ್ಯಾವಳಿ ಎತೇತೋ ಕೋಣೆಲು ಅಲ್ಪ ಒಂಜಾದ ಪೆತ್ತೋಲೆಡು ಸಾಂಕೊಂದಿತ್ತೇರು ಚಾಕ್ರಿದ ಪೊನ್ನುಲೇ ಮಸ್ತ್ ಜನ ಇತ್ತೇರು ಆಂಜೋ ಒಂಜಿಲ ತುಯ್ಯರ ದಿಕ್ಕುಜಿ ಪೊರ್ಲುದ ಪೊಂಜೋಕುಲು ಇತ್ತೇರು ಅಲ್ಪ ಮುಲ್ಪ ಬಾರಿ ಅಮಸರಡು ಪೋಂದಿತ್ತೇರಿಗೆ ಇಂದಿನ ಮಾತ ತೂವೊಂದು ಹನುಮಂತೆ ದುಂಬು ಪೋಪೆ ಅಪಗ ಆ ಮಾಯಾನಗರಿಡು ಏರು ಎದುರಾಪೇರು ತೂಕ ನೀಲ ನಿಧಿ ಕಾಲ ನಿಧಿ ಪಳ್ಪಿ ರಡ್ಡು ಕೊಪ್ಪರಿಗಳಿಲ್ಚಿ ಭೋಗ ಭಾಗ್ಯೊಲೆದ ಜಕ್ಕೆಲೆಡ ತೆಲಿತೊಂದು ನಲಿತೊಂದು ಕೆಲೆತೊಂದು ನಲಿತೊಂದು ಕೆಲೆತೊಂದು ಸ್ವರ್ಗುದಿತ್ತಿನ ಪೊಣ್ಣು ಸಾಮಾನ್ಯ ಪೊಣ್ಣುಲತ್ತು ಸೊರ್ಕುದಿತ್ತಿನ ಪೊಣ್ಣುಲಿಗೆ ಗುಣುಡತ್ತಡಲ ರೂಪೊಡು ರೂಪೊಡು ಪೊಣ್ಣುಲಂದು பொண்ணு தட பொண்ணு ಮೈಗೀರ್ದ ಸೀಮೆದರುತ್ತ ಕಣ್ಣು ಪೊಸ ಜವ್ವಣಾದಿಗೆದ ಮರ್ಲು ತಿರ್ಲು ಕೂಡ್ದಿನ ಪುರ್ಲು ಆ ಪೊರ್ಲುದೊಟ್ಟಿಗೆ ಒಂದೇ ಮರಲಾಯ್ತಾನೆ ತೂನ ಗಂಗಾದಿ ಬಾಯ್ ಮುಚ್ಚಂದ ಕಣ್ಣು ಬಚ್ಚಂದ ಮೈ ಪಂದಂದ ತೂಂಡ ತೂವೊಂದೇ ಉಪ್ಪೊಡುಂದ ಪುಂಡಿಗೆ ಮೋಳಲ್ತ ಯಜಮಾಂದಿ ಲಚ್ಚಣದ ಪುಚ್ಚೆ ಯಜಮಾಂದಿ ಏರು ಜವಣಿರೆ ಸಡ್ದಾಂತಿ ಹಂಬೊತ್ತು ಏರ್ತಿತ್ತಿದಾಳೆ ಮೋಳೆದೆ ಸ್ವಯಂ ಪ್ರಭೆ ಸ್ವಯಂ ಪ್ರಭೆ ಉದರ ಗುಳಿಗ ಮಾಟೆ ಅಂಚ ಪಡೆದು ಗುಳಿಗನ ಮಾಟೆ ಹತ್ತವು ವಾ ಪಿಲಿ ಬಲಿ ಪದ ಮಾಟೆಲ್ಲ ಹತ್ತು ಉಲಾಯಿ ಪೋನಗ ಭಾರೀ ಪೊರ್ಲುದ ಸ್ವರ್ಗಲೋಕದಂಚಿನ ಒಂಜಿ ಪುರ ಒಂಜಿ ರೀತಿ ಅರಂತಡೆದ ಕೈ ತಿಂಡಿಗೆ ಆ ಅರಂತಡೆದ ಬಾಕಿಲು ಪುರ ಮುತ್ತುರತ್ತು ನಡೆ ಕೆತ್ತುನಂಚಿನವು ಅಲ್ಪ ಓಲೆ ಪೋಂಡಲ ಪೊಣ್ಣುಲು ಬಂಡ ಇಂಚ ಸುರುಪೊಡು ಪೊಣ್ಣುಲು ಗುಣೊಟ್ಟದ್ದು ಅನ್ ಪೇರು ಕವಿ ಪಂಡ ಗುಣ ಪೊಣ್ಣುಲೆಡುಗು ಬೋಡಿತನಂಜನ ಗುಣ ಇತ್ತನಕ್ಲ ಹತ್ತವು ಆಂಡ ತೂನಗ ಬಾರಿ ಪೊರ್ಲು ಏರಾಂಡಲ ತುಯಿನಕಲು ಅವರ ಬಾಯಂಗಾದು ತೂಡು ಆತ ಪೊರ್ಲು ಪೊಲಿಕೆ ಆ ಪೊಣ್ಣುಲೆಗೆ ಮಾತ ಹೊರ್ತಿ ಯಜಮ ಅಂದಿತ್ತಲಿಗೆ ಹಾಲು ಮಾತೆರಡಲೆ ಹೆಚ್ಚಿಗೆ ಪೊರ್ಲು ಲಚ್ಚಣದ ಪುಚ್ಚೆ ಅವನ ಪೇರು ತುಳುಟೊಂಜಿ ಬಾರಿ ಪೊರ್ಲುದ ಪಾತೆರವು ಹಾಲ ಲಚ್ಚಣದ ಪುಚ್ಚೆ ಪಂಡ ಎಡ್ಡೆಂದು ನಾಳಂದು ಪುಚ್ಚೆ ಪಂಡ ಪುಚ್ಚದ ಲೆಕ್ಕಂದತ್ತು ಪುಚ್ಚೆನ ನಮ್ಮ ಬಾರಿ ಮೊಕೆ ಮಲ್ಪು ಜನ ಆ ರೀತಿ ಅಂಚಿತ್ತಿನ ಪೊಣ್ಣು ಆಲ್ನ ಪುದರು ಸ್ವಯಂ ಪ್ರಭೆ ವಾಲ್ಮೀಕಿ ರಾಮಾಯಣಡ್ಲ ಈ ಸ್ವಯಂ ಪ್ರಭಾನ ಮಾಯಾನಗರಿಗೆ ಹನುಮಂತೆ ಪೂಪನಂಚಿನ ಉಂಡು ಅವೇನು ಬಾರಿ ಪೊರ್ಲುಡು ಒಂಜಿ ಮಾಟೆದೊಲಯಾಯಿ ಪೋಯ್ಲೆಕ್ಕ ಕವಿ ಮುಲ್ಪ ನಂಗೆ ಕಟ್ಟದು ಕೊಡ್ತೇರು ಆ ಸ್ವಯಂ ಪ್ರಭೆ ಆಲು ಪಂಡಿ ಲೆಕ್ಕ ಬಾಕಿದಾಗ ನಡತೊಂದು ಉಪ್ಪುನಂಚಿನ ಒಂಜಿ ಸ್ಥಿತಿ
ವಿಶೇಷವಾಯಿನ ಒಂಜಿ ಅರಮನೆಯನ್ನು ಕಟ್ಟದು ಅಲ್ಪ ಅಲ್ಲವೇ ಒಂಜಿ ಆಳ್ತಾನ ಆವೊಂದಿತ್ತನಿಗೆ ಆಳು ಸಿಂಗದ ನಡು ಕೊಲ್ಲುದುಪ್ಪುನಾಗ ಏರನ ಒಂಜಿ ಸ್ವರ ಕೇನುಂಡು ಎಂಚಿನ ಒಂದು ಕೆಬಿ ಕೊಂಡೆ ಮಲ್ತು ಕೇಳುವೇರು ಮೋಳು ಪಾಸಾಡಿಡಿತ್ತು ಪುಣ್ಣುಳೆಡಪ್ಪ ಮೇಳ ಮಲ್ತುಂದು ಬಾಯ್ ಕಳೆ ಒಂದು ಗಾಡಪೋ ಒಂದು ಪುನಗ ಏರಲೆತ್ತಿಲೆ ಕಾಂಡ್ ಏರೋಲೆತ್ತಿಲೆ ಕಾಂಡ್ಗೆ ಮಾತೆಲ್ಲ ಮನಿ ಪಂದೆ ಕೆಬಿ ಕೊರ್ನ ಏರಿಲ್ಲಾಳು ಆತನಡ ಪಾತೆರದ್ದು ಮತ್ತೊಂದಿತ್ತನಾಗಲಿತ್ತ ಮನಿಪ್ಪಂದೆ ಕೆಬಿ ಗುರುಪೇರು ಓ ಅಮ್ಮ ಓ ಅಕ್ಕ ಓ ಅಕ್ಕ ಸಾದಿ ತೆರೆಯಂದೆ ಸೋತೆನೇ ನಾನು ಸೋತೆ ಸಾದಿ ತೆರಿಪುಜಿ ಓಡೆ ಬತ್ತೇಂದೆ ಗೊತ್ತಾಪು ಜಿನ್ಪೆ ಒಟ್ರಾಸಿ ಕಷ್ಟೊಡು ಬೂರ್ಯೆ ಎಂಚಲೊಂಜು ಪಕಾರ ಮಲ್ಪುಲೆನ್ಪಿನ ಕೇಂಡುದೇರು ತೂಕಾಂದು ಮಾತೆಲ್ಲ ಜಾಲಗ್ ಬತ್ತದೇರು ಈ ಒಲ್ತಾಯಿ ಓಡೆ ಪೂವೊಡು ನಿಕ್ ಒಲ್ತು ಬತ್ತಾಂದು ಕೇಂಡೆರು ಸ್ವಯಂ ಪ್ರಭೆ ತನ್ನ ಸಗ್ಮಾಲು ಪೊಣ್ಣುಲ್ನ ಒಟ್ಟಿಗೂ ಗಾಢ ಬತ್ತೊಂದಿತ್ತಲು ಪಾತೆರೊಂದು ತಿಳಿತೊಂದು ನಲಿತೊಂದು ಇಂಚಾಗಲು ಉಪ್ಪುನಾಗ ಒರೊಡ್ದರ ಓ ಅಮ್ಮ ಓ ಅಕ್ಕ ಅಂದು ಸ್ವರ ಕೇಂಡು ಆ ಸ್ವರ ಕೇಂದ್ರನೇ ತಡ ಅವು ಆಂಜವನ ಸ್ವರ ಅತ್ತ ಮಾಯಾನಗರಿ ಪೊಣ್ಣುಗಳಿನ ರಾಜ್ಯ ಅಲ್ಪ ಆಣಲಿಗೆ ಪ್ರವೇಶನೇ ಇಜ್ಜಿ ಅಂಚಾದ ಮಾತೆಲ್ಲ ಪಾತೆರೊಂದಿತ್ತಲ್ಲ ಅಡಿಗೆ ಮನಿಪಂದೆ ಸ್ವರ ಬತ್ತನ ಅಡಿಗೆ ಕೇನುವರಿಗೆ ಆ ಸ್ವರ ಆತೆಡೆ ಉಂತುಜಿ ಯಾನೊಂಜಿ ಸಾದಿ ತೋಜ ಅಂದೆ ಕೆಟ್ಟದು ಪೋಯೆ ಎಂಕೊಂಜಿ ಸಾದಿ ತೋಜಾಲೆ ಏರು ಉಳ್ಳಾರು ಇಲ್ಲಾಲು ಪಂಡದು ಕೇನುಂಡು ಅಪಗ ಆ ಚಾಕಿರಿದಾಗಲು ಕೈತಾಡೆ ಬತ್ತದು ಕೇನುವರಿಗೆ ಏರಿಯಾಯಿ ಒಲ್ಪಡ್ದು ಬತ್ತ ದಾನೆ ಅವಡು ಪಂಡದು ತೂನಾಗ ನರಮಾಣಿನ ಲೆಕ್ಕ ಇಜ್ಜಿ ಅಂಚ ಪಂಡದು ಪೂರ್ತಿ ಮುರುಗೋಲ ಹತ್ತು ಮೇಗಲೆಗ ಆಚಿರ ಒಂದು ಒಲ್ಪಡ್ದು ತಪ್ಪದು ಬತ್ತನಪ್ಪ ಹನುಮಂತೆ ಪನ್ಪೆಗೆ ಯಾನು ಎಡ್ಡ ದಿನಗಳೇ ಚಾಕಿರಿ ಮಲ್ಪುನಾಯೇ ಕಿಸ್ಕಿಲ್ದೆಯನ್ನೂರುದು ಪಣ್ಣಗನೇ ಕಿಸ್ಕ ತಿಳಿದು ಸ್ವಯಂ ಪ್ರಭೆ ಕಿಸ್ಕದು ತಿಳಿತಾರೆ ಸ್ವಯಂ ಪ್ರಭೆ ಓಹೋ ಈ ಏರು ಕಿಸ್ಕಿಲ್ದೆದಾಯೇನ ಅಂದ ಬಾರಿ ಎಡ್ಡೆ ಅಪಗಡ ಬಾರಿ ಎಡ್ಡಾಂಡು ಕಿಸ್ಕಿಲ್ದೆದಾಯತ್ತ ಗುಲ್ತಾಂಡದ ಕುಲ್ಯಾದ ಪಾತಿರ್ದ ತೂಪಿನ ಚಿನದೆ ಬೇಡ ಎಂಚಿನ ಪಾತಿರ್ದು ಸೂಪಿನಿ ನಾಯ್ಲೆನ ಬುಡ್ಲೆ ಪೋಬಡಿ ಮಲೆ ಮಂಗೆ ಸಾದಿತೋ ಜಾವನಿ ಕೆಂಕ್ಲೆ ನಾಯಿಲುದಾನೆ ಪಂಡೆ ಬುಡಿಯರೆ ಮೆಲ್ಲ ಪೋಲೈಗೆ ಪೋಲೈ ಈ ಏರಂದು ಕೇನ್ನಾಗ ಹನುಮಂತೆ ಪನ್ಪೆ ಯಾನು ಈ ಊರ್ದ ಅತ್ತು ಯಾನು ಎಡ್ಡೆಂದಿನಾಗಲ್ಲ ಚಾಕರಿ ಮಲ್ಪುಣಾಯೇ ಪನ್ನ ಆಯ್ತ ಉಲಾಯಿಡು ಎದುರಿತ್ತನಾಗಲಿ ಎಡ್ಡೆಂದಿನಾಗಲ ಹತ್ತಂದಲ ಉಂಡು ಅಂಡ ಎಲ್ಲ ಊರು ಕಿಸ್ಕಿಂದೆ ಐನು ಕೇಳಿದ್ರೆ ಕಿಸ್ಕ್ ಅಂದು ತಿಳಿತಲೆಗೆ ಸ್ವಯಂ ಪ್ರಭೆ ದಾಯ ಬಂಡ ಕಿಸ್ಕಿಂದೆ ಅಂದ ಬಂಡಿ ಬೆಟ್ಟಿಗೆ ಮಾತ್ರ ಹೇಳ ಗೊತ್ತುಂಡು ಕಿಸ್ಕಿಂದದಾಗಲಿ ಏರಿದ ಬಂಡಕ್ಲು ಮಂಗೇರ್ನಕ್ಲು ಓ ಈ ಕಿಸ್ಕಿಂದೆ ದಾಯನಾ ಈ ಮಲೆ ಮಂಗಿ ಕಿಸ್ಕಿಂದೆದಾಗಲೇನು ಪುದಾರ ಪಂಡದಲ್ಲಿ ಎತ್ತಂಡಲ್ಲ ಬಾಕಿದಾಗಲೇ ಗುರುತಾ ತಿಕ್ಕಂದು ಪಂಡ ಮಾತೆಲ್ಲ ಮಂಗನಕಲದ ಲೆಕ್ಕ ಈ ಅಲ್ಪಡ್ ದೀಡೆಗದಾಯ ಬತ್ತೀನಿ ನೀಕು ಸಾದಿ ತೋಜ ಹೊಡತ್ತ ಹಾ ನೀಕು ಸಾದಿ ತೋಜಾಗ ಏರ್ದೆ ಅವಳು ಬುಡ್ಲೇನು ಆಯ್ಲೇನು
ಬೆರಿ ಬತ್ತಾಡು ಮೇನಂಚಿನ ಮಲೆ ಮಂಗೆ ನಮ್ಮ ಊರಿಗೆ ಬತ್ತೆ ಅಂತ ಪಂಡ ಆಗ ಸರಿಯಾನ ಶಿಕ್ಷೆ ಅವಡು ಅದಕ್ಕೆ ಬಡದು ನಡಪು ಬೊಮ್ಮಲ್ಬಾರ್ದು ಬಿಡ್ಲೆ ನಾಯಿನು ಪಂಡದು ಜೋರು ಮಲ್ಪಲ್ಲಿಗೆ ಈ ಪುಣ್ಯಕ್ಕಳು ಅಲ್ಲಿ ಪಂಡಿಲ ಕಡೆ ನಾಯಿಲೆಂಡು ಬಿಡ್ಪೇರು ಅಪ್ಪಗ ಹನುಮಂತಾಗ ವಾ ನಾಯಿ ಅಂಡದಾನೆ ವಾ ನರಮಾನೆ ಅಂಡದಾನೆ ಆಯ ಇಲ್ಲ ಗುಮನಗೂ ಕನಪನ ಅತ್ತು ಆತ್ರ ಮಾತ್ರ ಅತ್ತು ಐಡ್ದು ಬುಕ್ಕ ಮುಕ್ಳು ಒರಿಯಾಗ ಒರಿ ಒಂಜೊಂದು ರೀತಿ ನಾಲಿಸ ಮಲ್ಪೇರ ಶುರು ಮಲ್ದೇರು ಈ ಮಂಗೆ ಅತ್ತ ಮಂಗೆ ನನಗ ನಿನ್ನವಂತ ಕೆಲವು ಚರಿಯನ ಮಾತ್ರ ತೂಗೋಡೆಂಕ್ಲೆಗೆ ಪಂಡದು ಒಂಜೊಂಜಿ ರೀತಿಯ ಕೂಲಿಯಾರ ಶುರು ಮಲ್ದೇರಿಗೆ ಅಪ್ಪಗ ತಾಲಿಗೊಡು ತಿಮ್ಮಣ್ಣೆ ಪಂಡಿಡ ಬೇತುಂಜಿ ನಿನ್ನನೆ ಪುದರತ ತಾಲಿಗಡ ತಿಮ್ಮಣ್ಣೆ ಈಯತ್ತ ಅಂದವೋ ತಿಮ್ಮಣ್ಣ ಎಂಚ ಕಳುವನು ಪತ್ತು ನೆಂಚ ನೋಪುನಿ ಕಲ್ವನು ಪತ್ತು ನೆಂಚ ಕಟ್ಟು ಎಂಚ ಕಳುವನು ಎಂಚ ಅಂದು ತೋಜಾಲ ತುಕಗಿ ತೋಜಾಲ ಅಜ್ಜಿನ ಬೊಜ್ಜೊಗಿಂಚ ತುಂಬಿನಿ ಕೈಲಿ ಕಂಡಾಣ್ಯಡಪ್ಪ ಮದಿಮಾಳು ಕುಳ್ಳುನ ಪೋಪಿನಿನು ಮಂಗದಲ್ಲಿ ಪವನಗಲ ಎಡಪಂಪಿನ ಪಾತ್ರ ಒಂದು ದುಂಬುದಾಳೆಂಚ ಇತ್ತೆ ದಾಳೆಂಚಂದು ತೋಜ ಜೆಪ್ಪು ನಲ ತೋಜಾವದೆ ಬಾರಿ ಬಿರ್ಸೆಯಿ ಪೋಲದೆ ಬೆಲ್ಲನ ತಾರಾಯ ದಾದಾಂಡಲೊಂಜಿ ತುಂಡಿಡೆ ಬೇಗ ಕನಲೆ ಮಂಗಗ ದಾದಾಲೊಂಜಿ ತುಂಡು ಬಾಳ್ಗ ಮಂಗನ ಲಾಗ ಪಾಡಾಗ ಬೇಗಾಂದು ಪುಂಡಿನೇ ತಟ್ಟು ಸ್ವಯಂ ಪ್ರಭೆ ಪನ್ಪಾಲಿಗೆ ತತ್ತಿಗಿಡೋ ಮಂಗಣ್ಣ ಪಣ ದಿನನೆತ್ತ ನಲಿಪಾವನಿ ಮಂಗನ ನಲಿಪಾವನಕ್ಲ ಅಲ್ಪ ಅಲ್ಪ ಇಲ್ಲಡೆಗೆ ಹೋದು ಮಂಗಡ ಬೇತೆ ಬೇತೆ ರೀತಿಯ ಚರಿಯನ್ನು ತೋಜಾವು ಲೆಕ್ಕ ಮಲ್ಪೇರು ಎಂಕ್ಲೆಗೆಲ್ಲ ತೂವೊಡ್ನುಂಡು ಮಂಗೆ ನಲಿಪಾವನಕ್ಲು ಇರಲ್ಲ ಜಿಯೇ ನಲಿತೊಂದು ಬೈದ ತುಕ್ಕೋಗೆ ದುಂಬುದಕ್ಕಲು ಮಾತ ಅಜ್ಜಿನ ಬುಜ್ಜೊಗಿಂಚ ಪೋಪನೆ ಎಂದು ತೋಜಲಗೆ ಒಂಜಿ ಲಾಗ ಪಾಡಿಗೆ ದಾರದ ಮನೆಟ್ಟು ಮದಿಮಾಲ ಇಂಚ ಕುಲ್ಲು ನೆನ್ ತೋಜಲಗೆ ಮಂಗ ನಲಿಪಾವನಕ್ಲು ಮಾತ ಮಂಗಡ ಬೇತೆ ಬೇತೆ ರೀತಿದ ಚಟುವಟಿಕೆ ಮಲ್ಪವೇರು ಅಂಚನೆ ಜಪ್ಪು ನೆಂಚಾಗೆ ತೋಜಾಲಗೆ ದುಂಬುದ ಮದಿಮಾಲ ಇಂಚ ಇತ್ತೆದ ಮದಿಮಾಲ ಇಂಚ ದುಂಬುದ ಮದಿಮಾಲ ಮಾತ್ರ ತರೆ ತಗ್ಗ ಹೊಂದಿತ್ತಲ್ಲ ಇತ್ತೆದಾಗಲಿ ನಾಚಿಗೆ ಅಂತ ಕಮ್ಮಿ ಆತ ಅವೇನು ಮಾತ್ರ ತೋಜಾಲ ಒಂಜಂಕ್ಲೆ ತೂ ಓಡು ಆತನು ಈಗ ದಾರಲ್ಲ ಕೊರ್ಕ ಏರ್ದೆ ಅವಳು ಆಗ ಕೊಂಚ ತಾರಾಯಿದ ಪೂಲ ಅದನ್ನ ಬೆಲ್ಲದ ತುಂಡ ಕೊರ್ಲೆ ಒಂದ ನಲಿಪೇರ ಕೊಂಚ ತಾಕತ್ತು ಬರೋಡತ್ತ ತುಗ ಮಂಗಣ್ಣ ನಲಿಪುಲ ಅಂದ ಪಂಡದು ನಾಲೀಸು ಮಲ್ಪೇರ ಶುರು ಮಲ್ತಲೆಗೆ ಸ್ವಯಂ ಪ್ರಭೆ ನೆನ ಮಾತ ಒಂತೆ ಸಮಾಧಾನೋಡು ಕೇನುವೆ ಹನುಮಂತೆ ಆಂಡ ಮುಕುಲು ತನ್ನನ್ನು ಸಾಮಾನ್ಯ ಒಂಜಿ ಮಂಗಿದ್ದು ತೆರೆದು ಇಂಚ ಮಾತ ಮಲ್ಪು ಇರತ್ತ ನೆಗ್ಲೆ ಕಲ್ಪಾವೆ ಪಂಡದು ಜೋರು ಮಲ್ಪೆ ಬೋಜುಡಿದಾದ ಪಲ್ಡಾದ ಬೋದು ಜುಟ್ಟದು ಬದದ ತುಂಬು ಬಿರ ಗುರ್ಗಾದ ಮಿತ್ತದಿರ್ತದ ತುಂಬು ಬಿರ ಗುರ್ಕಾಯಿ ಇತ್ತೆ ಬಗಳ ತುಗ ಬಗಲು ನಾಯಿಲೆನ ಬುಡ್ಪನ ನಾಯಿಲೆನ ಬುಡ್ಪನ ಈ ನಾಯಿ ನಾಯಿ ನಿಕ್ಕಲ ಬೇತೆ ನಾಯಿಲುಂಡತ್ತ ಪಡೆ ನಾಯಿ ನಿನ್ನಾಂಕಾರ ಇರಿಪಾವೆ ನಿನ್ನ ತಿಗಲೆನ ಇತ್ತೇನೇಂದ ದದ್ದದ ಕಾರ ದೆರ್ಪುನಗ ದಮ್ಮಯ್ಯಣ್ಣ ಎನ್ನ ತಪ್ಪಾಂಡು ಸ್ವರ್ಗ ಜತ್ತನ್ನು ತೀರ್ತು ಕೆರಡ ಬುಡು ಕೆರಡಾಂದ ಬುಳಿ ಪುನಗ ಸುತ್ತಲಿತ್ತಿನ ಪೊಣ್ಣುಳಯ್ಯೋ ಕೆರಡ ಕೆರಡಾಂದ ಕಾರು ಪತ್ತಿರ ಮಾದ ಬೊಬ್ಬೆ ಪಾಡ್ಯರು ದಮ್ಮಯ್ಯಣ್ಣ பொண்ணுலத்தா ಅಂದುವಂತೆ ಸಲಿಗೆ ಕೊರಿಯ ಹನುಮಂತೆ ಇಂದು ಆಯ್ದಾಲ ತೀರಂದನಾಯ ಪಂಡದು ಮುಕ್ಕಲು ಬುಕ್ಕಲ ಬುಕ್ಕಲ ತಮಾಷೆ ಮಲ್ಪೇರ ಪೋಯರು ಅಪಗ ತಡೇಜಿಗೆ
ಬೋಸುಡಿ ದಾದ ಪಂಡ ಪಂಡದ ಜುಟ್ಟುಡು ಬತ್ತೊಂಡೆಗೆ ನಿನ್ನ ತಾರೇನಿತ್ತ ಕಡುಪುವೆ ಏನು ನಾಯಿಲಿಂದ ಬಿಡ್ಪಾನ ನಿಕ್ಲೆ ನಾಯಿಲು ಆತ ಸುಲಭಡು ನಿಗಿಲಿಟ ನೆರಡಕ್ಕೇನದು ಪೋಯರ ಬತ್ತಿನ ಏನತ್ತು ಇತ್ತದ್ದಾರಪ್ಪೆ ನಿನ್ನ ಕೆಪ್ಪೇಟೆಗೆ ಕೊಂಡದು ಜೋರು ಮಲ್ತೆ ಆತ ಆನಗ ಅಗಲ ಸುರ್ಕುಂಬುರ ಜತ್ತುಂಡು ಮತ್ತೆ ಜೋರು ಮಲ್ತಿ ಬೆಟ್ಟಗೆ ಸಾಮಾನ್ಯ ಮಂಗೇದು ಸೇರಿನಿ ಇತ್ತೆಂಬಿಯ ಜುಟ್ಟುಡು ಪತ್ತದು ಅಂಚಿಂಚಿ ಕುರುಕನಾಗ ಸ್ವಯಂ ಪ್ರಭೆ ಕಾರು ಬತ್ತೊಂಡಲ್ಲಿಗೆ ತಮ್ಮಯ್ಯ ಕೆರ್ಡೋಡ್ಚೆ ಮಾರಾಯ ಈತ ತಾಕತ್ತದ ಎಂದು ಗೊತ್ತಿಜ್ಜಾಂಡು ಪಂಡದು ಅಲ್ಲಿ ಕ್ಷಮೆ ಮಾಪು ನಟ್ಟುವಲು ಜೊತೆರಿತ್ತು ನಂಚನ ಪೊಂಜೋಕುಲ್ಲ ಕೂಡ ರಾಣಿನ ಕೆರಡೊಡ್ಚಿ ಇಕ್ಲಿ ದಮ್ಮಯ್ಯ ಮಲ್ತರ ತಪ್ಪಾಂಡು ಪಂಡದು ಅಕ್ಲು ಮಾತೇರಲ್ಲ ಆಗ ಕೈ ಮುಗ್ಗಿಯರಿಗೆ ಅಡೆಗೊಂತ ಸಮಾಧಾನ ಆಂಡ ಹನುಮಂತಾಗ ಅಂದ ಸರಿ ನೆಗಲಿಗೆ ನೋಪ್ಯರ ಪೆಟ್ಟು ಮಲ್ಪ್ಯರ ಬತ್ತಿನಾಯೇ ಯಾನತ್ ಯಾನು ಬತ್ತಿನಿ ಬೇತೆ ಕಜ್ಜಾಡು ಒಡೆಗ ಪೋಡಾಯಿನ ಇಡೆಗ ಬತ್ತೆ ನನ ದುಮ್ಮು ಪೋಪಿನ ಇಂಚ ಪಿರ ಪೋಪಿನ ಗೊತ್ತಿಜ್ಜಿ ಬತ್ತಿನ ಸಾದಿಲ ಗೊತ್ತಿಜ್ಜಿ ಪಿರ ಪೋಪಿನ ಇಂಚಂದ ಆಲೋಚನೆ ರೆಡಿ ಆನುಲ್ಲೆ ಐ ಕೊಂಚ ಉಪಕಾರ ಮಲ್ಪಲೆ ಎಂದು ಅನ್ಪೆ ಎಂಕೊರ ಬೇಗ ಸಾದಿ தோஜாலெந்து பண்டுதானக தேப்பலெடு தேத்திலெக்க பசக்கந்து மேலுகு நீரு பூரி சாத்துகு திடுக்கலகு தஞ்சிஞ்சி கண்ணலே பாது ಕಣ್ಣು ಮುಚ್ಚಿದ ಕಣ್ಣು ಬುಲಾನಗ ಅಂಚಿಂಚಿ ತೂಪೆಗೆ ಮಲ್ಲ ಸೆರೆ ಪರತೊಂದು ಮೈ ಚಂಡಿ ಪುಂಡಿಯಾಯಿ ನೆನು ತೂವೊಂದಿತ್ತೇ ಮೇ ಪೂರ ಚಂಡಿ ಪುಂಡಿ ಆತು ಹನುಮಂತನ ಕರಿದಿರ್ಲ ತೆನ್ಕಾಯಿ ಕಡಲು ದಂಡೆದ ರಾಸಿನಸೆ ಪೊಯ್ಯೆ ದಾಸಿಗೆಡು ಜೆತ್ತು ದಿತ್ತಿನ ರಾಮ ಬಂಟೆ ಬತ್ತಿನಾಡಿಗೆ ಪಿರ ಪೋಯರ ಎಂಕ್ ಸಾದಿ ತಿಕ್ಕೊಂದಿಜ್ಜಿ ಅಂಚಾದು ಏನನು ಪಿರ ಕಡಪುಣ್ಣ ಒಂಜಿ ವ್ಯವಸ್ಥೆ ಮಲ್ಪುಲೆ ನಿಕ್ಲೆ ದಾಲ ಮಲ್ಪುಂಜಿದು ಬಂಡಿ ಆತೆ ಪನ್ನವು ಸೈ ಮುಕ್ಲೆಗಳು ಆತೆ ಪಡೇನು ದಯ ಪಂಡ ಮೇ ಸಾಮಾನ್ಯ ದಯತ್ತೆ ಮೇನ ಮಲ್ಪ ದೀಪುನ ಎಲ್ಲ ಸರಿ ಹತ್ತು ಪಂಡದು ಅಕಲು ಆಯನ ಲೇತೊಂದು ಪೋಯಿರು ಆಯ ಉಲಾಯಿ ಬತ್ತದೆ ತಿರುಗಿತೂನ ಪೂರ ಕತ್ತಲೆ ಉಂಡು ಆಂಡ ಆ ಪುಂಜೋಕಲು ಫೋನಾಗ ಅಗಲು ಸ್ವಯಂ ಪ್ರಭೆ ಪಂಡ ಅಕ್ಕಲಡನೆ ಆ ಬೊಲ್ಪು ಉಣ್ಣುದು ಲೆಕ್ಕ ಅಕ್ಕಲು ವಾ ಪೊರ್ತುಡು ಎಂಚಮ್ಯನ ಕನತದು ಆ ಮಾಟದ ಬಾಕಿಲ್ಡು ಉಂತ ಎರಂದು ಗೊತ್ತಿಜ್ಜಿ ಕಣ್ಣು ಬುಲಾನಾಗ ಇರ್ಲು ಕರಿದು ಪಗೆಲಾದು ಪೋತಂಡಿಗೆ ಸುತ್ತಮುತ್ತ ಏರ್ಲ ತೋಜುಜೇರು ಮೇಯಿ ಪೂರ ಚಂಡಿ ಆತಂಡು ರಬಕ್ಕ ಅಂದು ನೀರದ ಪನಿ ಬೂರೊಂದುಂಡು ಒಲ್ತುಡ್ದು ತುಂಡ ತೆನ್ಕಾಯಿ ಕಡಲದ ಸೆರೆತ ಆ ನೀರು ಆಯನ ಮೇಲಿಗೆ ಬೂರೊಂದುಂಡು ಪೊಯ್ಯದ ರಾಸಿದ ಮಿತ್ತ ಅಯುಲ್ಲೆ ಕೋಡೆ ಬಯ್ಯಗಾನಗ ಜೆತ್ತನಾಯಗ ಬಹುಶಃ ರಾತ್ರಿ ಎಂಚಿನ ಮಾತ ಆಣದೇ ಗೊತ್ತಿದ್ದ ನನ್ನ ಸ್ಥಿತಿ ಒಂಜಿ ರೀತಿ ಕನತ ಲೆಕ್ಕ ಈ ಮಾಯಾನಪುರಿ ಬಣ್ಣ ಅಂಚ ಒಂಜಿ ಕನತ ಲೋಕಗೂ ಪೋತು ಬತ್ತೆ ಲೆಕ್ಕ ಆಂಡಿಗೆ ಹನುಮಂತಗ ಇತ್ತೆ ಅಂಚಿಂಚಿ ತೂಪೆ ತೂನಗ ವಿಶಾಲವಾಯಿನ ಕಡಲು ತೋಜುಂಡು ಗೊತ್ತುಂಡು ಜಟಾಯು ಪಂತೆ ಸೀತೆನು ರಾವಣೆ ಕಣ್ಣೊಂದು ಪೋಯಿನಾಯೇ ಆಯ ಲಂಕೆದ ಅರಸು ಅಂಚಾದು ಲಂಕೆಡೆ ಸೀತೆ ಉಲ್ಲಲಾಯನ ಬಂದ ನೋಡೊಂದು ರಾಮದೇವರು ಕೊರ್ನಂಚಿನ ಪಚ್ಚೆದುಂಗಿಲನು ಸೀತೆಗೆ ತೋಜಾವೋಡು ನಿತ್ತಂಡ ಕೊರೋಡು ನಿತ್ತಂಡ ಲಂಕೆಗೆ ಪೋವಡು ಲಂಕೆ ಪಂಡ ಕಡಲದ ಆಯಿರತ್ತ ಆ ಕಡಲ್ನವರ ಒರ್ಮೆಯ್ತದು ತೂಪೆಗೆ ತೂದು ಈ ಕಡಲು ಕಡಿದದಾಯಿರಿಗಿತ್ತುನೆ ಚಾಂದ್ ಎಂಚ ಆಯಿರೆಗೆತ್ತುನೆ ಬಾರಿಯಾಲೋಚನೆಡು ಬೂರ್ತಿತ್ತಿ ಹನುಮಂತೆ ಟಪ್ಪದ ಒಂಜು ಪಾಯ ತರೆಡು ಹೊಳೆದು ನನ ಸೈದಡು ಕಡಲದು ಗೆಲ್ತೆಯ ನೆನ್ಪಿನುಲ್ಲಾಸದಿಜಿದು ಒಂಜಿ ಪುಂಡಿದೆತ್ತರ ಬುಳಿಯೇ
ಅಯಗ ಕಡಲ್ನ ತೂದಾನಗ ಅವರ ಆಲೋಚನೆ ಆಂಡು ಕಡಲ್ದ ಆಯಿರೆಗೆ ಪೋಡಪ್ಪ ಎಂಚ ಮೂಲ ರಾಮಾಯಣಡು ಸುಂದರ ಕಾಂಡಂದೇ ಒಂಜಿ ಉಂಡು ಸಮುದ್ರೋಲ್ಲಂಘನ ಅವು ಏತ್ ಯೋಜನೆ ವಿಸ್ತಾರ 100 ಯೋಜನೆ ವಿಸ್ತಾರವಾಯಿನಂಚನ ಕಡಲು ಆಂಡ ಮಂದಾರದಾರು ತುಳುನಾಡದ ರಾಮಾಯಣನು ಬರಿತೀನಿ. ತುಳುನಾಡನು ಲಂಕೆಗೆ ಸೇರಾರ ಅರೆಗಿಷ್ಟ ಇಜ್ಜಿ ತುಳುನಾಡದ ನನೊಂಜಿ ಬಾಗುಗ ಅಯ್ಯಪೋಯಿಂದ ಲೆಕ್ಕ ಪಂಡ ಕಡಲ್ದ ಈಯರೆಡ್ದು ಆಯರಿಗೆ ಬೋಡು ಹೋಪಿ ನಿಂಚ ಆಲೋಚನೆ ಮಲ್ಪಣಗ ಆಯಗೊಂದು ಯೋಚನೆ ಬತ್ತಂಡಿಗೆ ಮಂಗೇರು ಪಂಡ ಸಾಮಾನ್ಯ ಮಂಗೇರು ಅಕಲತ್ತು ಒಂತೆ ಸಿದ್ಧಿ ಇತ್ತು ನಕಲು ಎಲ್ಲಿಯ ಮಲ್ಯ ಆಯರ ಮತ ಆಗಲಿ ಗೊತ್ತುಂಡು ಹನುಮಂತಗ ಅಣಿಮಾದಿ ಅಷ್ಟಸಿದ್ಧಿಲು ಗೊತ್ತುಂಡು ಪಂಡದು ನಂಗೆ ಪುರಾಣ ಪನ್ಪುಡು ಆ ಹನುಮಂತನ ಎಂಬಿ ಆಯನೆಡ್ದಾವರ ಇತ್ತೆ ಯಾನಿತ್ತಿನ ಒಡ್ಡರೊಡು ಈ ಸಮುದ್ರಡು ಕಡಪೆರ ಸಾಧ್ಯ ಇಜ್ಜಿ ದಯಪಂಡ ನಿಲೆದಾಂತಿನ ಕಡಲು ಒಂದು ನೆಟ್ಟು ಜತ್ತದು ಆಮೈക്ക് ಪೋಡುನ್ನಾಡ ಎನ್ನ ಸರ್ರವಂತೆ ಬಲ ಪೋಡು ಪಂಡದು ಇತ್ತಿನ ಅಲ್ಪಡ್ದೆ ಆಯ ತನ್ನ ಆಕೃತಿನ ಮಲ್ಲೆ ಮಲ್ತೊಂಡೆ ಜಾತಿ ಎತ್ತರ ಬಲತಿನ ದಾನೆ ಮಲ್ದೆ ಆಯ ಸಮುದ್ರ ಉಲ್ಲಂಘನ ಮಲ್ದಿನಿ ಅತ್ತು ನಡತೊಂದೆ ಪೋಯ್ನಿ ಎಂಚ ಪಂಡ ಸಮುದ್ರ ಮುರುಕುದು ಓ ಆಕರ ಒಂತೆ ಹೋದು ತೆರೆದಿರ್ತದೆ ಉಸುಲು ದೆಪ್ಪುವೆಗೆ ಕುಡ ಮುರುಕೋ ಒಂದು ಪೋಪೆಗೆ ಅಂಚ ಪೋದು ಕಡಲದ ಈ ಕರೆ ಹಿಡ್ದು ಕಡಲದ ಆ ಕರೆಗೆ ಹೋದು ಮುಟ್ಟಿ ನೆಡ್ದು ಬೊಕ್ಕ ಕಡಲ ದಂಡೆಡೆ ಮೆಲ್ಲ ಮೆಲ್ಲ ಕಾರೊಯ್ತೊಂದು ಪೊಯ್ಯೆ ಕಡತದು ಮೆಲ್ಲ ಮೆಲ್ಲ ಕಾರೋಯ್ತೊಂದು ಕಡಲ ದಂಡೆಡು ಪೋಪೆ ತರೆದಿ ಸಾಧಿಪತ್ತೊಂದು ಪೋನಗ ಕೆರ್ಪು ಕಟದಿನ ತಾರಿಂದಲೆದ ಕೊಂಬು ತಾರಿ ಊರು ಎನದೂಪೆ ಅಲ್ಪ ಕೈಲೆದ ಚೌರಿದ ಕೊಡಿಟ ಕಿಡ್ದಿ ಕುಜಿಲೆನ ಕುಜಿಲ ಕಡೆ ನೆನದೂಪೆಗೆ ಸೊಂಟೊಡಿತಿನ ತೊಡಂಕದ ಬಗಿಗ ಕಿಡ್ದು ಕುಜಿಲ ತಿಕ್ಕಾದ ತರ್ಕತಿ ತಳೆ ಕೈ ತಳೆನು ತಲೆ ತರ್ಕತಿ ಪುರಾ ತುಯರ ತಿಕ್ಕೊಂಡು ಕಿಲಿದಡಿಟ್ ಪತೊಂದು ಮೂರ್ಯರೆ ಪೋಪಿ ಮೂರ್ತೆದ ಕಿಳೆನು ಮೂರ್ತೆದಗಲು ಪೋಂದುಳ್ಳೇರು ಕಡ್ಡಿ ನಿಲ್ಕೆ ಕಳಿ ತುಂಬುದು ಊರುಡಿ ಜಾತಿ ಸುದ್ದಿಲೆನ ಮಾತಂಚತ್ತ ಇಂಚತ್ತಂಚ ಪಂಡದ ಕಳೆ ಮನಸ್ಸಿಗೆ ತೋಜಿಲೆಕ್ಕ ಪೊಕ್ಕಡೆ ಪೋಂದಿಜ್ಜೇರು ಪಾತೆರೊಂದುಳ್ಳೇರು ಕನ್ನಡ ತೂಯಿ ಲೆಕ್ಕ ಒರಟೊಂದು ಪೋಪಿನ ಪೊಣ್ಣುಳಿನ ತರತರತ್ತ ಜನ ಕುಳಿನ ತೂವುದು ಹನುಮಂತೆ ಪೋಪೋದು ಲಂಕೆದ ಪೇಂಟೆದರು ಕೆತ್ತೇ ದುಂಬೊತ್ತೇ ತುಳುನಾಡು ಕಡಲ ಬರಿಟೆ ಪೋನಗ ಓವು ಮಾತ ನಂಗೆ ತುಯ್ಯರ ತಿಕ್ಕೊಂಡು ಅಂಚಿನ ಆ ತುಳುನಾಡ ದೃಶ್ಯಾವಲಿ ಹನುಮಂತನ ಕಣ್ಣುಗಳ ತೋಜುಂಡಿಗೆ ಆಯ ಸಮುದ್ರೋಡು ಮುರ್ಕುದು ಮೀಂದದು ಆ ಬರಿಕ ಬತ್ತಿನಾಯೇ ನನೊಂಜಿ ಕರೆಟ್ ಲಕ್ಕದುಂತುದು ಮೆಲ್ಲ ಕಡಲ ದಂಡೆಡು ನಡತೊಂದು ಪೋನಗ ಬೇತೆ ಬೇತೆ ರೀತಿಯ ಕಸುವುದಗಲಾಗಿ ತಿಕ್ವೇರು ವಿಶೇಷವಾದ ತಾರಿ ಮೂರು ನಂಚಿನ ಮೂರ್ತೆದಗಲು ಅಗಲು ಸೊಂಟೊಡು ಸೊಡಂಕದಿ ಒಂದೇರು ಕೈಟ ರಡ್ಡು ಕುಜಿಲು ಬತ್ತೊಂದೇರು ತಾರು ಮೂರ್ಯರ ಪೋಯಿನಂಚಿನ ಪುರ್ತೋಡು ಮಣಿಪದ್ಯ ಪೋಪುಜರು 4 ಜನ ಒಟ್ಟಿಗೆ ಪಾತೆರಗತೆ ಮಲ್ತೊಂದು ಪೋಂದುಳ್ಳೇರು ಒಂಜಾತ್ ತಾರೆಗಿಲೇಟ್ ಮಾತ ಕುಜಿಲಿನ ನೇರ್ಪಡಾದಿರು ಪಂಡ ಮೂರ್ದು ಐಟ್ ಕಲಿದಿಂಜರ ಪಡಾದು
ಅಂಚನೆ ನನೊಂಜಿ ಮೈಡ್ ಮೀನು ಬತ್ತು ನಗರುಳ್ಳೇರು ಕೆಲವದಲ್ಲಿ ಬಲೆ ಪಾಡುವೆರು ಬೊಕ್ಕ ಕೆಲವದಲ್ಲಿ ಕಾಂಟ್ಯಾಡು ಮೀನಿನ ಪತೊಂದು ಬರ್ಪೇರು ಒಂಜಾತು ಪೊಣ್ಣುಲು ಅಕ್ಲು ಮೀನುಗಾರ ವರ್ಗೋಗು ಸೇರಿನಾಗ್ಲ ಅದು ಉಪ್ಪು ಅಥವಾ ಮೂರ್ತೆದ ವರ್ಗೋಗು ಸೇರಿನ ಅದು ಉಪ್ಪು ಆಂಜನಗಳಿಗೆ ಒಟ್ಟಿಗೆ ಸಾಕಾಯ ಕೊರಿಯರ ಬಡದು ಅಕುಲ್ಲ ಒಂಜಾತು ಸಂಖ್ಯೆಡ ಅಲ್ಪ ಉಳ್ಳೇರು ಅಕ್ಲ ಕಸುಬು ಮಲ್ತೊಂದು ಅಂಚ ಬಣ್ಣದ ಕೆಲಸ ಮಲ್ತೊಂದು ಉಪ್ಪನಾಗ ಒಂಜನಗಳಿತ್ತಿರಲ್ಪ ಪಟ್ಟಂಗ ಹೆಚ್ಚಿಗೆ ಅತ್ತ ಅಕ್ಕಲು ದಾದನ ಮಾತ ಸೋಗಲೆ ಪಾತಿರೊಂದು ಮಾತ ಇತ್ತೆರಿಗೆ ಒಂದಕ್ಕೆ ಮಾತ ಕೆಬಿಕೊರೊಂದು ಜನಮಾಲಿನ ಮಾತ ತೂವೊಂದು ಹನುಮಂತೆ ದುಂಬು ಪೋಪೆ ಆಯ ಪೋಪಿನಂಚ ಲಂಕೆ ಅವು ರಕ್ಕಸೆರ ಲಂಕೆ ಅತ್ತು ಅವು ತುಳುನಾಡು ಅಲ್ಪ ಆಗ ತಿಕ್ಕನಾಗಲು ತುಳುವ ಜನಕುಲು ಅಂಚಾದು ರಕ್ಕಸೆರು ಪಂಪುನಂಚಿನ ಒಂಜಿ ಅನುಭವನೇ ಆಗ ಆಪುಜಿ ಅಕಲು ಮಾತ ಸಾಧುಲಿಗಡೆ ಉಪ್ಪು ನರಮಾನಿಗಳು ಪನ್ಪುನಂಚಿನ ಒಂಜಿ ಭಾವನೆ ಹನುಮಂತಗೆ ಬರ್ಪುಂಡು ಅಕ್ಲೇನು ತುವೊಂದು ಅಕ್ಲ ಪಾತ್ರೆನಕ್ಕೆ ಏನೊಂದು ಅಂತೆ ಅಂಚಿ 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 ಲಂಕೆ ಓಲು ಉಂಡು ನಾಡೊಂದು ಪೋಪೆ ಹನುಮಂತೆ ಮುಟ್ಟ ಬದದ ಪಡಿತಡ್ಡದ ಕರಿಕ್ ಕೈ ಕೊರ್ದು ಸರಳುದಿಡೆಟ್ಟು ಮೋಣೆದೀದು ಆ ಮೈಟದಾದ ತೂಜುಡುದು ತೂದು ಬಾಕಿಲು ನೋತೆ ದುಂಬು ಪಿರ ಪಂದಾಯೇ ಕಿರಿಕಿರಿಂದುಂಡು ಬಾಕಿಲು ಕಿರಿಕಿರಿಯಿಂದ ಶಬ್ದ ಮಾಡ್ತಂಡು ಸರಪೊಳಿದ ಗೊಣಸು ಕಿಣಿ ಕಿಣಿ ದಿಂಡು ಬಾಗಿಲು ದುಳಾಯಿಡೆ ತಕ್ಕ ಮಚಾವುಡೋಜಿ ಜನ ಪಕ್ಕ ಲಕ್ಕದ ಕುಳ್ದು ಅಲ್ಪೊಂಜಿ ಜನ ಪಕ್ಕ ಲಕ್ಕದ ಕುಳ್ಳುಂಡಿಗೆ ಗಟ್ಟಿಡವು ಏರುದು ಕೇಳಂಡು ಏರುಂದು ಕೇಳಂಡು ಯಾನಿಂದು ಹನುಮಂತಿ ತೂನಗಿಂಚಿನ ರಡ್ಡು ಕೋಲಗಿಲಾಗ ತೂಂಡ ಕಲೆ ಓಡಾವು ಅಂಚಾಯ್ತಂಡಿಗೆ ಅವು ನಾಲು ಕೋಲುದ್ದ ಪತಂಗಿಲದ ದಪ್ಪದ ಮಂಚ ಮಂಚನೆ 4 ಕೋಲು ಉದ್ದ ನಡುಬಾವು ಬೈದಿಂಡು ಕುಲ್ದಿತ್ತಿ ಬಾದಿ ಗುಂಜಿ ತಲೆಂಬು ಕೋಲೆತ್ತರದ ಬರಿಟೊಂಜಿ ಕಡ್ಪತಿ ತಿರ್ತುಡೊಂಜಿ ಮಿಟ್ಟದೊಂಜಿ ನೇಲ್ಯ ಗುರ್ಕಿ ಕುಲ್ದಿತ್ತಿ ಜನ ತುತುದಿ ಕುಂಟುನು ತೂಂಡ ಪುಣ್ಣು ನಾಲಿದ ಮುರೆಲು ರಟ್ಟೆ ತಿಗಲಿನ ಕಾರ್ದ ಪೊಟ್ಟೆಲೆನು ತೂಂಡ ಆನತ್ತಂದು ಒಣ್ಣ ಆನಂದ ಸಂದೇಗ ಕಣ್ಣೆತ್ತಿನಾಯೇ ಏರ್ಲಪ್ಪನಾಯಿ ಹನುಮಂತೆ ಲಂಕೆ ಓಲುಂಡು ನಾಡೊಂದು ಪೋನಗ ಲಂಕೆದ ಅರಂತಡೆ ಒಂಜಾದ ದೂರೋಡು ತೋಜುಳಿಗೆ ಐತ ಉಲಯ ಆಗ ಪೋಡುದು ಪಂಡ ಎದುರಿಡು ಮಲ್ಲ ಒಂಜಿ ತಟ್ಟಿ ಪಾಡ್ದೇರು ತಟ್ಟಿ ಪಂಡ ಕರ್ಬೋದವು ಬಾಕಿಲು ಆ ಬಾಕಿಲದ ಗೊಣಸು ಈತಿತ್ತು ತೋರ ಕರ್ಬೋದ ತೋರ ಆಯ್ತ ಎಡೇಟಂತೆ ಸೆರೆ ಇತ್ತನಿಗೆ ಅಲ್ಪ ನಿಲ್ಕದ ತೂಪೆ ನಿಲ್ಕದ ತೂನಗ ಮಲ್ಲ ಗುಡ್ಡೆದಾದ ಎತ್ತರದ ಒಂಜಿ ಜನ ಒಂಜಿ 7 ಕೋಲು ಅಗೇಲದ ಒಂಜಿ ಮಂಚ ವೈತ ಮಿತ್ ಜೆತ್ತೊಂದು ತೂನಗ ಎರೆಗಳ ಕಳೆ ಓಡ ವಂಚ ಸಾಮಾನ್ಯಗಳ ತೂಂಡ ಆಡೆಗೆ ಆಗಲ್ಲ ಉಸುಲು ಉಂತುದು ಬೋವು ಹಂಚಿತ್ತಿನ ಒಂಜಿ ವ್ಯಕ್ತಿ ಪೊಣ್ಣ ಆನಂದ ಪಕ್ಕ ಗೊತ್ತಾಪುಜಿಗೆ ಆಯರವು ಪೊಣ್ಣು ಆಂಡ ತುಯಿನಯ ಏರ್ಲವು ಪೊಣ್ಣೊಂದು ಫನಯೆ ಆತು ಮಲ್ಲ ಸರ್ರ ಮಲಮಲ್ಲ ಪೊಟ್ಟೆದ ಕಾರು ಕೈಕಲು ಒಂಜಾತ ಎತ್ತರ ತೋಜುನಂಚಿನ ಜೀವ ಕಪ್ಪು ಉಂಡುಗೆ ಒಂದು ದಾದವಪ್ಪ ಭೂತನ ನರಮಾನ್ಯ ರಕ್ಕಸೆರ ಒಂಜಿಲ ಆಯಗ ಅರ್ಥಾಯಿಜಿ ಸಬದ ಆಯ್ನನ್ನು ಕೇಂಡದು ಆ ಜನ ಲಕ್ಕದ ಉದ್ದುಟಿಗೆ ಏರು ಅಂತ ಕೇಂಡಿಗೆ ಕೇಂಡಾಗ
ಇಂದು ಯಾನ್ ಬನ್ಪೆ ಅಂಚಾಗಲ್ಲ ಪಾತೆರ ಕತೆ ತುಂಬರಿಪುಂಡು ಆತನಗಿ ಬತ್ತಿನೊಳ್ತು ಒಲ್ತು ಬತ್ತ ನಿನ್ನ ಪುದರ್ದಾದ ನಿಕ್ಕೆಂಚಿ ಜಂಬರ ಮೂಳು ಮೂಲೆಂಚಿನ ಜಂಬರಯಾನಿಕ್ ಪೋಪಿನೋಡಿಗ್ ಒಡಗು ಬೋಪಿನಿ ಈ ನಡೀರ್ದ ಗೆಂಚಿನ ನಿನ್ನ ಸರಾರಿ ಈ ಪೇಂಟೆಡೌಳೌಲು ಮಲ್ಲಂಗಡಿದ ಬೀಗ ದರ್ಪುನ ಕಳುವೆ ಏನಾಗ ಕಂಡ್ಯರ ಬತ್ತನಾಯನಾಯಿ ಅಂದವೋ ಮಂಗ ತೂನಗ ಮಂಗೆ ಯಾನೇருந்து ಪಿಂಬನಾಗ ಎನ್ನ ಪೊಲಬುಂಡ ದಿಕ್ಕು ಪುಳ್ಯ ಮಟ್ಟಾನೆ ಬಾಕಿಲದ ಕುರ್ಕಾರ್ದಿ ಲಂಕೆದ ಲಚ್ಚಣದ ಭಾಗ್ಯ ಲಕ್ಷ್ಮೀಂದುಂಡ ಯಾನೆದಿ ಲಂಕೆದ ಲಚ್ಚಣದ ಭಾಗ್ಯಲಕ್ಷ್ಮಿಯಾನ್ ಮಾಯದಪ್ಪೆ ಲಂಕಿಣಿ ಮಾಯದಪ್ಪೆ ಏರು ಇದು ಕೆನ್ನಗ ಯಾನು ಬನ್ಪೆಂಬಿಯೆ ಓ ಈಯನ ಮಲೆಮಂಗಿ ನಿಕ್ದಾದ ಜಂಬರ ಮುಲ್ಪ ಒಂದು ಎಂಕಲ್ನ ಊರು ಈ ಆನೆ ಬಾಕಿರುಂಡತ ಮುಲ್ಪ ನಿನ್ನ ಕಾಪುನಾಲು ಯಾನು ಸಾಮಾನ್ಯದಾಲ ಯಾನತ್ತ ಯಾನು ಮಾಯೋದಪ್ಪೆ ಲಂಕೆದ ಭಾಗ್ಯದ ಲಕ್ಷ್ಮಿ ಲಂಕಾಲಕ್ಷ್ಮಿ ಅಂತ ಬಂಡದು ಮೂಲ ರಾಮಾಯಣಡುಂಡು ಪೂದರು ಲಂಕಿಣಿ ಲಂಕಿನಿ ಬಂಡ ರಾವಣಗ್ ಸೋದರುಡು ಸಂಬಂಧ ಪೂರ್ಣಾಲು ಅಂಚಿತನ ಯಾನములు ಕಾಪ್ಯರ ಗೊಪ್ಪನಗ ಏರಾವರಿ ಮಂಗೆಯಿ ಈತ ಧೈರ್ಯಡು ಬತ್ತತ್ತಯ ದಾನೆ ಕಂಡ್ಯರ ವಿನಿ ಬೈದಾನ ಮಲಮಲ್ಲ ಬೀಗಪಾಟ್ನಂಚಿನ ಅಂಗಡಿಲುಂಡು ಒಂದು ಪೇಂಟೆ ಲಂಕೆದ ಪೇಂಟೆ ಭಾರಿ ಸಿರಿವಂತಿಕೆದ ಊರು ಒಂದು ಮುಲ್ಪ ಪೊಗ್ಗಿನ ದಾನೆಲ್ಲ ತಿಕ್ಕು ಬಂಡದು ಕಂಡ್ಯರ ಬತ್ತನ ಕಳುವ ದಾದ ಜಂಬರ ದಿಕ್ಕು ನಡಪು ಮುಲ್ಪಾಡ್ದು ಪಂಡದು ಜೋರು ಮಾಲ್ಪೋಲ್ಲ ಲಂಕಿಣಿ ಆಯ್ನ ಕೇಳಿದ ಹನುಮಂತೆ ಕಂಡಿರೆ ಬೈದಿನ ತಮ್ಮ ಯಾನು ಕಂಡ್ಯರ ಬೈದಿನ ಮುಳ್ಪದ ಕಳುವೆದಾದಮ್ಮ ನಾಲಗಡಿಗ ನೂರ್ದು ಲಕ್ಕ ಎಡಾಯೆ ಬಿರ್ಸೆನ ಈರೆ ನೊರ ಜೈದಿನಳ್ತು ಲಕ್ಕ ಬಿಗಿನ ನಾಲಂಗಡಿಗೆ 100 ನಯ ಮಲ್ಲ ಕಲ್ವೇನ ಮುಲ್ಪ ಸೈತಿ ಜನ ಏರಾಯೇ ಕರುವ ಕಟ್ಟೆಡ ಕಣ್ಣು ಪೀಂಕಂದ ಈರುಣ್ಪಿನರಿ ದಿಕ್ಕು ನೋಳಮ್ಮ ಅರಿಯೋಳು ದಿಕ್ಕೊಂಡು ಆನೆ ಬಾಗಿಲಡೀರು ದ್ಯಾಡ ಮಲ್ಲುಜಿ ಆನೆ ಉಲ್ತಿನ ಲೆಕ್ಕ ಏರು ತೂಂಡಲ ಪೋಡ್ಯೊಡುರ ನೇಲ್ಯ ರಾವು ಮೋಣೆದ ಮಲ್ಲ ಪಿಲ್ಚಂಡಿ ಭೂತನೇ ಸೈ ಮಾಯದಪ್ಪೆ ನಿಜ ಕೀರೆ ಕೈ ಪತ್ತಿ ಕಂಡಾನಿಯೇರಮ್ಮ ಏರು ಕಂಡಾನಿ ಸೈದೆಡೋ ಅಪ್ಪೆ ಪೆದ್ದಿ ಮಗೆ ಅಂದಾಂಡ ಬದ್ಕಾಯೇ ಅಪ್ಪೆ ಪೆದ್ದಿ ಮಗೆ ಅಣ್ಣ ಬದುಕಾಯಿ ಸತ್ಯಮ್ಮ ಹನುಮಂತೆ ಒಂತೆ ಹುಷಾರಡು ಪಾತಿರುವೆ ಮಲ್ಲ ಭೂತದ ಲೆಕ್ಕ ಉಳ್ಳಲಾಲು ಯಾನು ಭಾಗ್ಯಲಕ್ಷ್ಮಿ ಮಲ್ಲೊಂದುಳ್ಳಾಲು ಅಂದ ಇರು ಮುಲ್ಪದಾರೆನ ತೂನಾಗ ಗೊತ್ತಾಪಡಿರು ಮಾಯದಪ್ಪೆ ಅಂದು ಮಲ್ಲ ಪಿಲ್ಚಂಡಿ ಇದು ಉಂಡು ಎಂಕಲಲ್ಪ ಎಂಗಳು ನಮ್ಮನ ಭೂತ ಬಹುಶಃ ಅವು ಇಂಚ ಉಪ್ಪುಣದಕ್ಕೆ ನಾವು ಈರ್ನ ಲೆಕ್ಕ ಬೊಕ್ಕ ಕಳುವೆಂದ ಬಂಡಾರತ್ತ ಅಂಗಡಿಗೆ 4 ಅಂಗಡಿಗೆ 100 ಬೆಟ್ಟಕ್ಕೆ ಮುಲ್ಪ ಮಲ್ಲ ಕಳುವೆನಾ ಎಂಕಲ ಉರುಡು ಬಂದ ಇಂಚಿಂಚಿನ ಕಲ್ವೇರು ಬಂದ ಉಲ್ಲೇರು ಆ ಮಟ್ಟಕ್ಕೆ ದಾಲಾತ್ ಅಂಡ ಈರೆನ ತೂನಾಗ ಅಮ್ಮ ಇಂಚಲಾ ಒಂಜಿ ಜೀವ ಉಂಡಾ ಆ ಇಂಚನೆಗೆ ಏನುವೆಗೆ ಪಂಡ ತಮಾಷೆ ಅಲ್ಪ ಈ ಕಾವ್ಯಡು ಕೇಶವ ಭಟ್ರು ಒಂತೆ ಓದೆರಗೊಂತೆ ಖುಷಿ ಆಪಿಲೆಕ್ಕ ಆ ಕವಿತೆಯನ್ನು ಮುಡಿತೇರು ಈರು ಉನುಪಿನ ಅರಿಯೋಲಮ್ಮ ತಿಕುನಿ ದಯಪಂಡ ಅಲ್ಲ ಸರ್ರ ತೋದು ಹಾಗಂಚ ಆಪುಂಡು ಇರೇ ಮದುಮೆ ಮೆನಿ ಆತಂಡ
ಇನ್ನು ಕಣ್ಣರಿ ಜೋಡುಲ್ಲೇನಾ ಅಲ್ಲಿಂಚ ತೂಪಾಲು ಹತ್ತು ಇನ್ನಂಚ ಮದು ಬೇಡ ಬದುಕೈ ಐಕಿ ಅನ್ನು ಕೇಳಿನಿ ಇಂಚ ಅಲ್ಲಿಗೆ ಕೋಪ ಬರ್ಪಿಲೆಕ್ಕ ಮೆಚ್ಚ ತಮಾಷೆಡು ಸಮಾಧಾನಡು ಪಾತಿರಂದುಲ್ಲರಿಗೆ ದುಂಬೆ ಏರಾವರಿ ಮಧ್ಯರಾತ್ರಿ ಬತ್ತು ನಿದ್ರೆನ ಹಾಳು ಮಾಡ್ತದೆ ಅಲ್ಲಿಗೆ ಒಂಜಿ ರೀತಿ ಕೋಪ ಒಯ್ದು ಇತ್ತ ಮೇಲ ಪಾತೆರಕ್ಕೆ ಕುಡಲ ಕೋಪ ಬರ್ತದು ಅಲ್ಲಿ ಜೋರು ಮಾಡ್ಕೋಲಿಗೆ ಎಂಚ ಕೊರೆಬಾಟು ನುಂತಾಲ ಮುಂತಾಲ ನಿನ್ನ ತಿಗಲೆದ ಸೊರ್ಕು ಜಪುಡಾವಿ ಇತ್ತನೆ ತೂಲಾಂದ್ ಬೇಗ ಬಾಕಿಲು ದಂಡೆ ಬೀಗ ಜತದು ಸರಪೊಳಿದ ಕೊಂಡಿ ತಪ್ಪಾದು ಸರಪೊಲಿದ ಕೊಂಡಿ ತಪ್ಪಾಯಲು ಬಾಕಿಲದ ಪಡಿ ನೊಂಜೆ ಒಂದಾದು ಕಡ್ಪತ್ತಿ ಪತೊಂದು ಚೀರೊಂದು ಬತ್ತಿನೆನು ತೂದು ಹನುಮಂತಿ ಲಂಕಿನಿನ ಕತ್ತಿದ ಕೈತ ಮಣಿಗಂಟು ಗೊಂಜಿ ಕೈ ಕೊರ್ತು ಪತದು ಕುಡೊಟೊಂಜಿ ನಾಲಿನು ಪತದು ಓಂಟೆ ನಾಲಿನು ಬಿರೆಲೆಡು ಬಿಗಿತು ಅಮತಿ ಒಂಟೆ ನಾಲಿನ ಬಿಗಿತೆಗೆ ಪೀಂಟ ಲಂಕಿನಿನ ಜೀವ ಪೂಂಟೆ ಬಾಗಿಲು ಕಡತದು ಪೋಯಿ ಸಾಮಾನ್ಯ ಒಂಜಿ ಮಂಗೇಂದು ಎನ್ನದು ಕೋಪಡು ಲಂಕಿನಿ ಪನ್ಪೆಲೆಗೆ ಹೊರ ಉಂತಾಲಯ ನಿನ್ನ ಕೊರೆಪಾಟ ಯಾವ ಭಾರಿ ತೂತೆಯಾನು ಮಧ್ಯರಾತ್ರಿ ಬತ್ತಿನ ತಂದೆ ಮಲ್ಲ ಮಲ್ಲ ಬಾತ ಪಾತೇರ್ವನ ನಿನ್ನನ್ನು ಪೊಕ್ಕಡೆ ಬಿಡ್ಪೂಜಿ ಪಂಡದು ಆ ಬಾಕಿಲ್ದ ಪಡಿನ ಒಂತೆ ನೂಕುದು ಆಯ್ತಾ ಗೊಣಸುಂಡತ್ತ ಬೀಗ ಅವೇನು ದೆತ್ತದು ಪಿದೈ ಬತ್ತಲಿಗೆ ಬತ್ತದು ಅಲ್ಪನೆ ಅಲ್ಲಿ ಜೆತ್ತನ ಅಲ್ಪ ಒಂಜಿ ಕಡುಪತ್ತಿತ್ತು ಆ ಕಡುಪತ್ತಿನ ಕೈಟ್ ಪತ್ತೊಂದು ಎತ್ತೆ ನಿನ್ನ ನಾಲಿನ ಕಡುಪ ಮಾಡಿದ್ದು ಬತ್ತಲ್ದು ಆತ ಬರ್ತಗ ಹನುಮಂತೆ ಎಂಚ ಲಾಗಿ ಅಂದಿಜ್ಜಿ ಒಂಜಿ ಕೈಟ್ ಕಡಪತಿ ಬತ್ತದ ಕೈತ ಮಣಿಗಂಟು ಬತ್ತೊಂಡೆ ನಾನೊಂಜಿ ಕೈಟ ಅಲ್ಲ ನಾಲಿನ ಒತ್ತುದು ಬತ್ತೊಂದುಲ್ಲೆ ಒಂಟೆ ನಾಲಿ ಪುಲಿಯುನ ಲೆಕ್ಕ ಆತನ ಅರ್ಬಾಯಿ ಮಾಡೋದಿತ್ತು ಲೆಕ್ಕ ಶಬ್ದನೆ ಬಿದಾಡುಜಿ ಆಡೆಗೆ ಪಾತದು ಸುಲಭಡು ಆತ ಮಲ್ಲ ರಕ್ಕಸ್ ಎತ್ತ ಹನುಮಂತಕ್ಕೆ ಲೀಲಾಜಾಲ ಅಲ್ಲ ಆ ಪತ್ತಿನಂಚನ ಕೆಕ್ಕಲ್ನ ಬುಕ್ ಕೈಟ್ ಬುಡ್ಜೆ ಬುಕ್ಕ ಒಂಜಿ ಮಂಗ ಬತ್ತುಂದುಂಡುದುಲೆ ಮಂಗ ಗಿಂಚ ಪುಂಡಿ ಬತ್ತಿರಣ್ಣ ಬುಕ್ಕ ಇನ್ನು ಬುಡ್ರಗಾಪುಜಿಗೆ ಅಂಚ ಆ ಲಂಕಿನ ನಾಲಿಡು ಪತ್ತದು ಆಡೆಗೆ ಪೊಜಂಕದು ಬುಡಿಯೇ ನಾಲಿ ಅಡ್ಡ ಪಾಡ್ಯಾಲು ಮಲ್ಲ ಪರ್ವತ ಮಗರ್ ಲೆಕ್ಕ ಮಗರ್ದು ಬುರಿಯಾಲು ಲಂಕಿನಿ ಸಾಯ್ತು ಪಾಯಲು ದಾಲ ಒಂದಿ ಲೆಕ್ಕ ಬಾಕಿಲಿಂಚಿಲ ದೆತ್ತದುಂಡತ್ತ ಹನುಮಂತೆ ಉಲೈ ಬತ್ತೆ ಆ ನಗರದ ಅಂಚಿಗೆ ಪೋವೊಂದುಲ್ಲೇ ಪುಲ್ಯಾಂಡು ಇಂದು ರಾತ್ರಿ ನಡತನಂಚಿನ ಸಂಗತಿ ಬೊಲ್ಪಾನಗ ಲಂಕೆದ ಅರಂತಡೆದ ಆನೆ ಬಾಕಿರಡು ಮಲ್ಲ ಪುನಃ ಬುರ್ದಡು ಜನಕ್ಕಳು ಮಾತ ಬತ್ತ ಸೇರ್ದೇರು ಲಂಕಿನಿ ಸೈತು ಪೋತಾಲು ಅಯ್ಯಯ್ಯ ಒಂದು ಏರು ಮಾಡ್ತೇನೆ ಅಂತ ಏರು ಹೇಳ ಗೊತ್ತಿಚ್ಚು ಮನದಾನಿ ಕಾಂಡೆ ಮೂಡಾಯಿ ಬೊಳ್ಪಾನ ಗೂರಿಡಿಯ ಲಂಕಿಣಿ ಸೈತಿ ಸುದ್ದಿಗೆ ಸುದ್ದಿ ಊರಿಡಿಯ ಸುದ್ದಿ ಆಂಡು ಕಳಿಗೆ ದುಳಾಯಿ ಬೀದಿ ಬೀದಿಡೆ ಬತ್ತದಾನೆ ಬಾಕಿಲಡು ಜನ ಕೂರ್ತುಂಡುದಾನೆ ದಾಸೆಮಿ ತೀರ್ಥ ಬೂರದ ಸೈತಿನ ಜಗೆ ದಾದ ಸಂಗತಿಗೆ ಎಂಚಿನಾಯ್ನಿಗೆ ಏರು ಪೊರ್ತುಗುಗೆ ಏರು ಕಿರ್ದಿನಿ ಎಂಚಿನಾಯಿನಿ ಏರ್ನ ಜಂಬರಗೆ ಏರಪ್ಪ ಈ ಜಂಬರ ಮಲ್ದಿನಿ ಏಪಗೆ ಏಪಾಯಿನಿ ಏರು ಎಂಚಂದ್ ಕೇಣುನ ಕುಳಿತಿ ಲೆಕ್ಕನೆ ಒರಿ ಒರಿ ಒಂಜಿ ಒಂಜಿ ಪಾತೆ ಹೊಂದಿತ್ತೇರು ಇನ್ನು ಸೈತಿನೇ ಕೆರ್ತಿನ ತಂದು ಸೈದಿನೆ ಅತ್ತು ಕೆರ್ತಿನಲ ಸೈತಿನಲ ದಾಲತ್ ದಾದನ ಪೆಟ್ಟಾಯ್ನಿ ತನ್ನಾಶಿಗೆ ಸೈತಿನತ್ತಿದು ಒಲ ಮಾಯದ ಪೆಟ್ಟು ಬುರ್ದು ಸೈದು ನಾಂದು ಗಾಳಿ ಸೋಂಕುದ ಗೊಬ್ಬು ದಿಷ್ಟಿಗೆ ದುರಾಂಡಲ ಯಾವು ಜಂಬರ ಮಲ್ಲೆ ಹುಲ್ಯಾವಡಣ್ಣ ಆನೆ ಬಾಗಿಲು ಜನ ಸೇರ್ದಂಡು ಮಾಂತೆರೆಗಲ ಆಚಿರ ಲಂಕಿನಿ ಸೈದಲ ಲಂಕಿನಿ ಪಂಡ ಏರೆಗಲ ಅಡುಗೆ ಅಣೆಪ್ಪೆರ ಸಾಧ್ಯ ಇದೆ ಅಂಚಿತ್ತಿನ ರಕ್ಕಸಿ ಹಾಲು ಇಡೀ ನುಂಗಾಲು ಹಂಚಿನಾಳು ಸೈತಲ್ಲ ಬಂಡ ಅಯ್ಯಯ್ಯೋ
ಒಂದು ಏ ಪಂಚಾಯಿನಿ ಕೋಡೆ ಯಾನು ತೂತೆ ಮುಲ್ಪನೆ ಇತ್ತಲು ಅಪ್ಪ ರಾತ್ರಿ ದಾದಾಂಡಪ್ಪ ಏರು ಕೆರ್ದಿನಿ ಅಬ್ಬಾ ಲಂಕಿಡಿನ ಕಿರುಪುನಾಗಲೇ ಇರು ಅದು ಧೈರ್ಯದಾಗಲು ಬಹುಶಃ ದಾದನ ತಿಗಲೆ ಪಡೋದು ಸೈತು ಕೊಡು ಅತ್ಯ ತೂಲಾಲ್ಪ ಒಂಟೆ ನಾಲಿ ಪಿಂಟದಿನಿ ಏರ ಕೆರ್ತೀನಿ ಅಂದ ಈತ ಮಲ್ಲ ಜಂಬರ ಏರಪ್ಪ ಮಲ್ತಿನಾಗಲು ಲಂಕೇಡ ಅಂಚಿನಾಗಲು ಏರ್ಲ ಇಜ್ಜೇರು ಅಪ್ಪ ಕಣ ಇಂಚ ಸೈತಾಲು ಛೇ ಲಂಕಿನಿ ಸೈತಾಲ್ನ ಪಂಡ ಲಂಕಿಗೆ ದಾನೆಲ್ಲ ಆಪತ್ತು ಬತ್ತಂಡದು ಲೆಕ್ಕ ಅಣ್ಣ ದಾದ ಮಲ್ಪುಣು ಅರಸುಲೆಗೆ ಸುದ್ದಿ ಮುಟ್ಟ ಹೊಡತ್ತ ರಾವಣಗೂ ಸುದ್ದಿ ಮುಟ್ಟುಂಡು ಅವನೇ ಆಗ ಆಶ್ಚರ್ಯಾಣ ಲಂಕಾ ಲಕ್ಷ್ಮಿನ ಏರಾಣ್ಲ ಕೆಡಗ ಇರಂದಾಂಡ ಆಡೆಗೆ ಲಂಕೆಗೆ ದಾದನಾಣ್ಲ ಒಂಜಿ ತೊಂದರೆ ಆಪುಣದು ಆಗ ದುಂಬೆ ಉಂಡು ಅಂಚಿನಲ್ಪ ಈ ಕೃತಿ ಆದು ಪೋಡತ್ತ ಕೀರ್ತಿನ್ಯ ಅತ್ತು ಓಲಣ್ಣ ಪೆಟ್ಟು ಬರುದಿನ್ಯಾ ತುಳುನಾಡು ಒಂಜಿ ಉಂಡು ಪೆಟ್ಟು ಬರುಣೆ ನಮ್ಮ ಮನ್ಪವೇನು ತಿಗಲೆ ವಾಪಿನಿ ಸೊ ತಿಗಲೆ ಎಕ್ಕು ಪೋಪಿನಿ ಬಂಡದು ಅವೇನು ನಮ್ಮ ಪರಂಪರೆಡು ಪನ್ಪಿನಿ ಪೆಟ್ಟು ಬುರುಣಿ ಬಹುಶಃ ಅಂಚ ಒಲಣ್ಣ ಮಾಯದ ಪೆಟ್ಟು ಬುರುದು ಸಹಿತ ಪೋಯಲ ದಾದ ಅಂದಲ ಐಜಿ ಆಂಡ ರಾವಣ ಒಂಜಿ ಸೆಕ್ಕುಂಡು ಆತು ಸುಲಭಡು ಈ ಲಂಕಿನಿ ಸಹಿತ ಪೋಪನ ಅಳತ್ತು ಆತು ಸುಲಭಡು ಅಲ್ಲ ಎದುರು ಬತ್ತದ ಸೊಂದ್ಯರ್ಲ ಎರೆಗಳ ಸಾಧ್ಯ ಐಜಿ ಅಂಚಿನಲ್ಪ ಅಲ್ಲಿ ಸಹಿತ ದುಪ್ಪೋಡಾಂಡ ಏರಾವರಿ ಪರ ಉರ್ದ ಎಡೆಗೆ ಬತ್ತು ದುಪ್ಪೋಡು ಆಯನ ರಾಜನೀತಿದ ಮಂಡೆ ಏರಪ್ಪವು ಇಂಚಾಳ ನಾಡು ಬತ್ತೋಡು ಸುಮಾರು ಜನ ತಡ್ಪಡೋದು ಕೇಂಡೆಗೆ ಏರ್ಲ ಬೇತದ ನೋಡಿ ತೂತ ನಕ್ಲಿಜ್ಜಿ ಜೋಕರೆಡ ಹೋದು ಮಂಗಟ್ಟ ಅದು ಕೇಂಡೆ ನಿಖಿಲ ಎರಣ್ಣ ತೂತಾರೆ ಎರಣ್ಣ ಬೈದರ ಹೊಸ ಬೇರೆ ಮುಲ್ಪ ಆಹಾ ಎಂಕ್ಲ ತೂತು ಜನ ಮಂಡೇರು ಬಾರಿ ಬಾರಿ ಪ್ರಯತ್ನ ಮಲ್ತಲ್ಲ ಲಂಕೆದ ಆ ಲಕ್ಷ್ಮಿ ಲಂಕಿನಿ ಎಂಚ ಸಹಿತ ಅಲ್ದು ಎರೆಗಳ ಗೊತ್ತಿಜ್ಜಿ ಪಂಡ ರಾತ್ರಿ ಆಯ್ನ ಕಜ್ಜ ತೂಯಿನಕ್ಲಿ ಏರ್ಲ ಇಜ್ಜಿ ಕಡೆಗೆ ದಾದ ಅವನ್ಪಡೆ ಅಲ್ಲಿಗೆ ಬಡಿತಿನ ಸಂಸ್ಕಾರ ಮತ ಮಲ್ತೇರು ಐನ ಮದತ್ತು ಬುಡಿಯರು ಈ ಮೈಟ್ ಹನುಮಂತೆ ದಾಲ ಆವಂದಿನ ಆಯನ ಲೆಕ್ಕ ಸೂಕ್ಷ್ಮ ರೂಪಡು ಮಲ್ಲ ರೂಪಡು ಆಯ್ ಕಡಲು ಕಡತು ಬತ್ತಿನಯೇ ಇತ್ತೆ ಸೂಕ್ಷ್ಮ ರೂಪಡು ಸೀತೆನ ನಾಡು ಜನ ಕಜ್ಜ ಬೇನೋಡು ಪಂಡದು ಲಂಕೆದ ಸಾದಿಲೆಡು ನಡತೊಂದು ಪೋಂದುಲ್ಲೇ ತೂನಗ ಮಲಮಲ್ಲ ಮುಗುಳಿದ ಎತ್ತರೆತ್ತರದ ಅರಂತಡಿಲ ಅನ ಕಣ್ಣಿಗೆ ತೋಜುಂಡಿಗೆ ಅಂಚಿನ ಒಂಜಿ ಅರಂತಡದ ಅಡೆಗೆ ಬರ್ಪೆ ಅವುದಾದ ಬಂಗಾರದ ಮುಗುಳಿ ಮೆಂಚುನ ಪೊರ್ಲುದ ಮುಗುಳಿ ಮೆಂಚು ನಂಚಿನ ತಾರೆದೆತ್ತರದ ಮಲ್ಲ ಗೋಪುರ ಪಾಕಮಾಳಿಗೆಳು ಸ್ವರ್ಗಲೋಕಗು ಬೊಳ್ಳಿದೆಂಚಿನುಂತಾದಿಲೆಗ ಪೇರ್ಪಾದೆ ಕಲ್ಲ ಮುಟ್ಟುಳೆ ಸಾಲು ಮುಟ್ಟುದಂಚಿಂಚಿಡೀರ್ವೆರು ಕತ್ತಿ ತಂದೆಲಿನ ಪತ್ತೊಂದು ಕಾಪು ಗುಂತೊಂದಿದ್ದಿ ಗುಳಿಗಲೆ ಕಂತಿ ಜವನೀರು ಗವನರ ಇಂಚ ಇತ್ತರ ಬಂಡ ಗುಳಿಗ ನಳಕ ಇತ್ತರಿಗೆ ಕಾಪಾಡೋದಕ್ಕೆ ಸಮತೂಂಡ ಇಂದು ಅರಮನೆನೆ ಆದು ಪೊಡಂದೆನ್ನೇ ಬಹುಶಃ ರಾವಣನ ಅರಮನೆ ಒಂದೇ ಆದು ಕೊಡು ಬಂಡದು ಎನ್ನಿ ಹನುಮಂತೆ ಆ ರಾಜಬೀದಿಲು ಬನ್ನಗ ಭಾರೀ ಎತ್ತರದ ಒಂಜಿ ಕಟ್ಟೋಣ ಬಂಗಾರದ ಕಂಬೋಲುಗೆ ಮಲಮಲ್ಲ ಮಾಲಿಗೆಲು ಎತ್ತರದ ಮುಟ್ಟಿಕಲ್ಲು ಐತ ಆಪೇಗೆ ಈಪೇಗೆ ಕಾಪಾಡೋದಕ್ಕಲು ಎಂಚ ಇತ್ತೇರು ಬಂಡ ಮಲ್ಲ ಗುಳಿಗಲಕ ಇತ್ತೇರೆಂದು ಮಲ್ಲ ಜೀವಾಗ ನಮಲ್ಪ ಪನ್ಪಿನಿಂದ ಗುಳಿಗಲಕ ಇತ್ತೇರಿದು ಬಂಡ ಮಲ್ಲ ಅರ್ಥ ಅಂಚಿತ್ತಿನ ರಕ್ಕಸೆರ್ನ ಪಡೆ ಉನ್ನೇನು ತೂವೊಂದು ಆಯೇ ದುಂಬು ಬರ್ಪೆ ಬೇತೆ ಬೇತೆ ಅರಮನೆಯಲ್ಲಿ ತೋಜುಂಡು ಒಂಜಿ ಕಡೆಗೆ ಪೋಪೆ ಅಲ್ಪ ಏರೋ ನಿದಿರ್ದು ಮಲ್ಲ ಶಬ್ದ ಮಾಡ್ಬಿಡ ಗೊರಕೆದ ಶಬ್ದಕ್ಕೆ ನುಡಿಗೆ ಹಾ ಈತ ಮಲ್ಲ ಶಬ್ದೋಡೋರಿ ಮಲ್ತೊಂದು ನಿದ್ರೆ ಹೊಡಂದ್ರೆ ಆ ಏರೋ ಮಲ್ಲ ರಕ್ಕಸೆನೆ ಅದು ಕೊಡೊಂದು ನಿಲ್ಕದು ತೂಪೆ ತೂನಗವರಿ ಮಲ್ಲ ಜೆತ್ತೊಂದೆ ಜೀವ ಇಜ್ಜಂದಿ ಲೆಕ್ಕ
ಖಾಲಿ ಉಸುರು ನಡತೊಂದುಂಡು ಆತು ಮಲ್ಲ ಅರ್ಬಡೆದ ಶಬ್ದಕ್ಕೆ ಏನೊಂದುಂಡು ನಿಲ್ಕದ್ದು ತೂನಗ ಆಯೊಂಜಿ ರಕ್ಕಸಿ ಇಜತ್ತಿನ ಎಂಬೆದಾದ ಮಲ್ಪೆರ ಜಂಚಿಂಚಿ ತೂನ ಬೇತೆ ಏರ್ಲ ಇಜ್ಜರು ಅಂಚಾದ ಸೀತೆ ಮುಲ್ಪಪ್ಯರ ಸಾಧ್ಯ ಇಜ್ಜಿ ಪಣದು ಒಂತೆ ಆಕರ ಪೋಪೆ ಆಕರ ಪೋನಾಗ ಅಲ್ಪ ದೇವರನ ಭಜನೆಗೆ ನುಡಿಗೆ ತೂನ ಖಂಡನಿ ಬಿಡಿದಿ 2 ಜನ ಅಕ್ಕಳು ದೇವರನ ಜಪ ಮಲ್ತೊಂದು ಲೇರು ಅವು ಏರು ಮಂಡ ವಿಭೀಷಣೆಲ್ಲ ಆನ ಬಿಡಿದಿ ಸರಮೇಲ ಒಂಜಾತು ಹೊರತು ಅಲ್ಪ ಉಂತ್ವೆ ಹನುಮಂತೆ ಒಂತೆ ಹೊರತಾನಾಗ ಕಂಡನಿ ಬಿಡಿದಿ 2 ಜನಲ ಇಲ್ಲಲ್ದು ಪಿದೈ ಬರ್ಪೇರಿಗೆ ಐಂದು ತೂದು ಹನುಮಂತೆ ಅಕಲಿಗೆ ತೋಜಂದಿ ಲೆಕ್ಕ ನಿಧಾನಡು ಅಕಲ್ನ ಪೀರ ಒಡೆ ಪೋಪೆ ಅಕಲು ಪಂದು ಬಜ್ಜೈದ ಚರ್ಮುದ ಲೆಕ್ಕರಲ್ದಿ ಪೂಜೊಂಕಿಲೆಡೆ ಮೂಡು ಪುರ್ದುದ ಪುರ್ಲುದ ಸೆಗೆ ಮರದಡಿದ ಕಟ್ಟಿದ ನಸಿ ಪಲಾಯಿ ಕಲ್ಲಡು ಕುಳ್ಳು ಬುಳಿತದ ಬೊಳ್ಚಿ ಏರ್ದು ಪಾರ್ದಿತ್ತಿ ಕಲೆದಾದಿ ಮೈ ಬಚ್ಚಿದಿತ್ತಿ ಪಗೆಲು ತಿಂಗಳು ದೇವರಾದ ತರೆ ಬಗ್ಗಾದ ಸುಂಟು ಗುಂಜಡ್ಡ ಕೈದಿ ದೈತ ಮಿತ್ತೋಜಿ ಕೈತ ಮುಂಗೈಯೂರ್ದು ಗೆಬ್ಬು ತಟದ ದೀತ ಕೈಯೂದು ಕುರ್ದಿತ್ತಿ ನಾಳೆನೆ ದೊರುಗು ಪೋದು ಬಗ್ಗೊಂದು ಕೈ ಮುಗಿದು ಎಂಚ ಉಳ್ಳಾರಮ್ಮ ದಾಯೆ ಬುಳಿಪುವರಿಂಚ ದಾಯ ಬುಳಿಪುವರು ಇರು ದೇವರುಳ್ಳರ ಮನಸ್ಸು ಗಟ್ಟಿ ಮಲ್ತೊನೊಡಮ್ಮ ಮಲ್ಲಣ್ಣಗೆ ಬುದ್ಧಿದಾಯಗ ಈ ಬೇಲೆಡಾಯ ಮಿತ್ತೇರೆಗಲ ಸಮಯಿಜಿ ದಾಲಾವಡಣ್ಣಗೆಲ್ಲೆನೆ ಪಂಡು ದೊರತೂಪೆ ಎಲ್ಲೆನೇ ಪಂಡದು ತೂಪೆ ದುಃಖ ಮಲ್ಪಡೆ ಈರೆ ಪಾಸಾಡಿಡಿ ಸರಮೆ ಪಗಲಿರ್ಲು ತಪ್ಪಾಯಳಮ್ಮ ಪೋಡ್ಯಡೆ ಪರಂದು ಬಜ್ಜೆಯಿದ ಚರ್ಮುದಂಚ ಈ ಪರಂದು ಬಜ್ಜೈ ಅವು ಬಿಚ್ಚಿಂಡ ಚೋಲಿ ಇಂಚ ಪರಡೊಂದು ಪುಂಡ ಅಂಚ ಕೆಂಪು ಕೆಂಪು ಇತ್ತಿನ ಪೂದ ಒಂಜಿ ತೋಟವು ನಮ್ಮ ರಾಮಾಯಣದ ಅಶೋಕವನ ಅಂದು ಬಂದ್ಬಿಡಿ ಅಶೋಕ ವೃಕ್ಷ ಇಂಚ ಇತ್ತು ಬಂದ ಅಂಚ ಐತ ಪೂಲು ಐತ ಅಡಿಟ್ ಒಂಜಿ ಮಲ್ಲ ಕಟ್ಟೆ ಆ ಕಟ್ಟೆದ ಮಿತ್ತು ಪಗೇಲದ ತಿಂಗಳು ದೇವರ ಲೆಕ್ಕ ಕುಲ್ಲದಲ್ಲಿಗೆ ಸೀತೆ ಆಲೋಚನೆ ಮಲ್ಪಲೆ ಪಗೇಲದ ತಿಂಗಳು ದೇವರಿಂಚ ಒಪ್ಪೇರು ತಿಂಗಳು ದೇವರು ಬಂಡ ಚಂದ್ರೆ ತೋಜುನೆ ರಾತ್ರಿ ಪುನ್ನಮೆಗಾನಾಗ ಮಲ್ಲೆ ತೋಜುವೇರು ಪಗೇಲಿಗೆ ಸೂರ್ಯನ ಎದುರು ಚಂದ್ರೆ ತೋಜುಂಡ ಇಜ್ಜಿ ಅಂಚ ಆಲಿ ಬಚ್ಚಿದಿತ್ತಲ್ಲಿಗೆ ಸೀತೆ ಆ ಬಚ್ಚೆಲಿಡು ಮೋನೆಡ್ಲ ಬಾಡದಿತ್ತನಂಚಿನ ಸೀತೆ ಕಣನೀರು ಅರಿಪ ಹೊಂದಿತ್ತಲು ಸೀತೆ ಬಣ್ಣದ ವ್ಯಾ ಗೊತ್ತಿಜ್ಜೆ ಒಂಜಿ ಪೊಣ್ಣು ಆಲೋಚನೆ ಮಲ್ದೆ ಹನುಮಂತಿ ಅವು ಸೀತೆನೆ ಆದು ಪೋಡು ಒಂದು ಪಂಡ ಆಡೆಗ್ ಕಂಡನಿ ಬಿಡದಿ ವಿಭೀಷಣೆಲ ಸರಮೆಲ ಬರ್ಪುನೇನು ತೂತೆಂಬಿ ಇಂದಿಲ್ಲ ಪಿರ ಅವಡು ಬರೋಂದುಲ್ಲೆ ಇಂಚ ಬತ್ತಿನಂಚಿನ ವಿಭೀಷಣೆಲ
ಸರಮೆಲ ಸೀತೆನ ಅರುಟು ಬತ್ತದು ಕುಲ್ಲುವರಿಗೆ ವಿಭೀಷಣೆ ಕೇನುವೆ ದಾದಮ್ಮ ಒಂದು ಇಡೀ ದಿನ ಇಂಚನ ಬುಳಿತಾರಂಡ ಓ ಇಂಚಾವು ದಾಯಿಗ ಕಣ ನೀರು ಜಪುಡರು ಇನಿಯತ್ತಂಡ ಎಲ್ಲೆ ಎಡ್ಡೆ ದಿನ ಬರು ತುಕ ಇದಕ್ಕೆ ಮುಟ್ಟ ಯಾನು ಮನಿಪಂದೆ ಇತ್ತೆ ಎಂಕ ನನ ಇರ್ನ ದುಃಖನು ತುಯ್ಯರ ಸಾಧ್ಯ ಆಪುಜಿ ಐಕೆ ಬೋಡಾದು ಮಲ್ಲಣ್ಣಗ ನಾಲು ಪಾತೆರ ಯಾನು ಪನ್ಪೆ ಆಯ್ ಮಲ್ತ ನಾವು ಸರಿ ಹತ್ತೊಂದು ಎಂಕ್ಲೆಗೆ ಉಂಡು ಆಂಡ ಆಯನ ಎದುರುಡು ಪಾತೆರ ಏರೆಗ್ಲ ಧೈರ್ಯ ಇಜ್ಜಿ ಇಂಚನೆ ಏರೇರೆ ಕಣ ನೀರು ದೆಪ್ಪುನಂಚನ ಕಜ್ಜು ನಾಯಿ ಬೆಂದೆಂಡ ಇಂಕ್ಲೆ ಇಡೀ ರಕ್ಕಸ ಕುಲಕ ಅವು ಹಾಳತ್ತ ಇರೆಗೆ ಬಂಗಾಂಡು ಎಂಕ್ಲೆ ದಾಪುನ ಪ್ರಯತ್ನ ಎಂಕ್ಲು ಮಲ್ಪುವ ಇರು ಬುಲ್ಪೊಡ್ಜಿ ಇನಿಯತ್ತಂಡ ಎಲ್ಲೇ ಇರೆಗೆ ಬುಡುಗಡೆದ ಸಾಧಿ ತೋಜು ಒಂದು ಪಂಡದು ಸಮಾಧಾನ ಪಂಪೆಗೆ ವಿಭೀಷಣೆ ಒಂದು ವಿಭೀಷಣನ ನೀತಿ ನಿರ್ದ ಬುಕ್ಕ ರಾಮಾಯಣಡು ಲಂಕೆದ ಆಸ್ಥಾನ ನಡಪುನಂಚಿನ ಆ ನೀತಿನ ಮಂದಾರದ ಮುಲ್ಪನೆ ಕನ ಇದ್ದೀರು ಸರಮೆ ಸೀತೆನ ಕಾಪಾಡೋಗುತ್ತಿನಾಳು ವಿಭೀಷಣೆ ಅಡಿ ಬರ್ಪುಣೆ ಅಂದು ಇಜ್ಜಿ ಮೂಲ ರಾಮಾಯಣ ಅಂಡ ಆ ಒಂಜಿ ಕಲ್ಪನೆ ಕೊಡ್ತಿದ್ದೆ ಕಣ್ಣನೆ ಬಿಡಿದಿ ಆಗಲು ರಾಮನ ಬಗ್ಗೆ ಇಟ್ಟು ಒಂಜಿ ರೀತಿಯ ಭಕ್ತಿ ಇತ್ತನಾಗಲು ಬರ್ಪುಣೆ ತೋಜಾರಗಬಾಡದು ಈ ರೀತಿಯ ಪಾತೆರ ಕತೆ ಆ ಒಂದು ಪುನಗ ಹನುಮಂತೆ ನಿನ್ನ ಕೆಬಿ ಕೊಂಡೆ ಮಲ್ತಗೆ ಏನೊಂದುಲ್ಲೆ ಮುಗುಳಿನ ಪಿರಾವುಡೆನಿ ಬತ್ತದ ಕಟ್ಟೆದ ಬರಿತ ಗೋರಂಟೆ ಪೂತ ಬಲ್ಲೆದ ಮದೆಟಿತ್ತಿ ಹನುಮಂತಿ ಮದೆಟ್ಟಿತ್ತೆ ಎದುರು ಬತ್ತಿ ಲೆಕ್ಕನಿ ಇತ್ತೆ ಹನುಮಂತ ಕೊಂತ ಧೈರ್ಯ ಅಂಡ ಎಂತ ಎದುರು ಬತ್ತೆಗೆ ಕೈ ಮುಗಿಯೊಂದು ದೂರೊಡ್ದೆ ಕೈ ಮುಗಿಯೊಂದು ಮುಟ್ಟ ಮುಟ್ಟ ಬರ್ಪೆ ಸರಮೆಲ ವಿಭೀಸನೆಲ ಸೀಮೆ ಮುಚ್ಚಂದೆ ತೂವೊಂದಿತ್ತೆರೇರಿಂದು ತೆರಿಯಂದೆ ಬಾರಿ ಸೋದ್ಯೊಡು ಪಂಡೆ ಹನುಮಂತೆ ಅಂದೆಮ್ಮ ఆయన పొలబు పండునువే ರಾಮದೇವರೆ ಬುಡೆದಿ ಸೀತಮ್ಮ ಪಂಡುಂಡ ಇರಂದೇ ರಾಮದೇವರೇ ಬುಡೆದಿ ಸೀತಮ್ಮ ಪಂಡ ಇರತ್ತೆ ಅಂದಾಂಡ ಆರೆನ್ನ ದನಿಕುಳಾರೆನ್ನ ಚಾಕಿರಿದ ಬಂಟಿ ಯಾನು ಹನುಮಂತೆ ಆರೆನ ಚಾಕಿರಿದ ಬಂಟಿ ಈರೆನು ನಾಡುದೀರ್ ಉಪ್ಪು ನೋಳುಂದು ತೆರಿದು ಬರಡುಂದಾರು ಕೊರ್ತೆರೆಂಕಪ್ಪಣಿನ ಆರು ಕೊರ್ನ ಅಪ್ಪಣದಂಚ ಯಾನಿಡೆಗೆ ಬತ್ತೆ ತೂಯೆ ಈರೆನು ಯಾನು ತುಯ್ಯಮ್ಮ ಇರೇನು ತೂಯೆ ಈರೆನು ಪೋಪೆ ಪನ್ಪೆಯಾನಂಚಿ ಬರುಣುವೆ ಎಂಕಪ್ಪಣೆನ ಎಂಚಾಂದಿ ಹನುಮಂತೆ ಕೈ ಮುಗಿದು ಇಂಚ ಸರಮೆ ವಿಭೀಷಣೆ ಮುಕುಲು ಸೀತೆಡ ಪಾತೆರ್ನಾಗ ಹನುಮಂತಗೊಂತೆ ಧೈರ್ಯ ಅಂಡಿಗೆ ಪಿರವಡೆ ಬತ್ತೆ ಮದೆಟ್ಟಿತ್ತೆ ಅಲ್ಪನೆಂಜಿ ಗೋರಂಟೆದ ಮರತ ಮಿತ್ತು ಕುಲೊಂದು ಈ ಪಾತೆರ ಕಥೆನ ಪೂರಾಯಕ್ಕೆ ಏನೊಂದಿತ್ತೆ ಆಲು ಸೀತೆಯ ಪನ್ಪನವ ಆಗ ಸ್ಪಷ್ಟ ಅಂಡು ಬೊಕ್ಕ ತಡೆಯರ ಸಾಧ್ಯ ಆಯ್ಜಿ ರಾಮದೇವರನ್ನ ಬುಡೆದಿ ಈ ಸ್ಥಿತಿ ಉಪ್ಪನಗ ಐನು ತೂದು ಪಾತೆರಿಂದ ಯಾನು ಎಂಚ ಉಪ್ಪಾಡು ಪಂಡದ ಮೆಲ್ಲ ಆ ಮರಡ್ದು ಜತ್ತೆಗೆ ಮದೆ ಆದಿತ್ತಿನಯೇ ಮೆಲ್ಲ ಎದುರು ಬರ್ಪೆ ದೂರೊಡ್ದೆ ಕೈ ಮುಗಿಯೊಂದು ಬರ್ಪೆ ದಯಪಂಡ ಕಪಟೋಡು ಬತ್ತ ನಂಜನ ರಕ್ಕಸೆಯಿಂದ ಅಲ್ಲಿ ಎನ್ಯರ ಬಲ್ಲಿ ಅತ್ತ ಬತ್ತದು ಕೈ ಮುಗಿದು ಅಮ್ಮ ಈರೆತ್ತ ರಾಮನ ಬುಡೆದಿ ಸೀತಾದೇವಿ ಪಂಡ ಮಲುರೋನೆ ಕಣ್ಣ ಅಜಪ್ಪಾದ ತೂಪಾಲು ಪಾತೆರು ಜಲದಾಲ ವಿಭೀಷಣಗಲ ಸರಮೆಗಲ ಒಂಜಿ ಆಚಿರ ಅಂದು ಪಡ್ದು ಬತ್ತಂಡು
ನಮ್ಮ ಊರದವತ್ತು ಒಂಜಿ ಮಂಗೆ ಮೇದಾಯ ಬತ್ತೆಪ್ಪ ಅಂದು ಅಕಲೆಗಳ ಒಂಜೆ ಆಚಿರೋಗೆ ವಿಸ್ಮಯೋಡು ಅಗಲು ತೂವೊಂದುತ್ತೇರು ಹನುಮಂತೆ ಐನು ಇನ್ಲಗಿ ನಿಪಂದೆ ಸೀತೆರ ಪನ್ಪೆ ಅಂದಮ್ಮ ಈರ್ನ ಬಂಗ ಎಂಕ ತೆರಿಂಡು ಯಾನ್ ಏರುಂದೀರು ಪೋಡಿನೋದಲ್ಲ ಬೊಡ್ಚಿ ಯಾನ್ ಈರ್ನ ಚಾಕಿರಿ ದಾಯ ಪಂಡ ರಾಮದೇವರು ಎನ್ನ ದನಿಕುಲು ಆ ರಾಮದೇವರನ ಬಂಟೆ ಯಾನು ಹನುಮಂತೇನೆ ಎನ್ನ ಪುದರ್ ಏನಡ ಈರ್ದಾಲ ಪೋಡಿಗೇಡು ದೆಂಗವಡು ಪಂಡದ ಇಜ್ಜಿ ಈರ್ನ ಕಷ್ಟ ಎಂಚಿನ ಈರ್ನ ದುಃಖ ಎಂಚಿನ ಪನ್ಪಿನ ಅವು ತೂನಗ ಎಂಕ ಅರ್ಥ ಹಾಕೊಂಡು ಐಕ ದುಂಬೆ ಯಾನು ಕೇಂದೆ ಆ ರಾವಣೆ ಪನ್ಪನ ರಕ್ಕಸೆ ಈ ರೀತಿ ಈರೇನ ಕಂಡೊಂದು ಬತ್ತದು ಕಷ್ಟ ಕೊರೊಂದುಲ್ಲೇ ಪನ್ಪಡೋ ಎಂಕ ಅರ್ಥ ಅಣ್ಣಮ್ಮ ಇನ್ನು ಎತ್ತಂಡ ಎಲ್ಲೆ ಈರ್ನ ಕಣ್ಣಾನಿ ಬತ್ತದು ಈರೇನು ಲೆತ್ತೊಂದು ಪೋಪೇರಿ ಇರು ಪೋಡಿಯಡೆ ಯಾನು ಬತ್ತಿನ ಆತೆಗೆ ಈರೇನು ನಾಡೊಂದು ಬತ್ತಿನಾಯೇ ಈ ಇಪ್ಪುನಂಚಿನ ಸ್ಥಿತಿನಿ ಯಾನು ಪೋದು ಪನ್ಪೆ ದನಿಕುಲೆಡ ಆರು ಮೇಘ್ಯನೊಟ್ಟಿಗೂ ಬತ್ತದು ಈರಿಗೆ ಬುಡುಗಡೆ ಮಲ್ಪೇರು ಇರು ಬೇಜಾರು ಮಲ್ಪಡೆ ಪಂಡದು ಹನುಮಂತೆ ಸಮದಾರಿಕೆಗೆ ಮಲ್ಪೆಗೆ ಆತ ಮಾತ್ರ ಆತು ಸೀತೆ ನಂಬೊಡ ಬೊಡ್ಚ ಪಂಡದು ಆಯನ ಮೊನೆನೇ ತೂವೊಂದುಳ್ಳಲು ಆಯ ಪಂಡಿನ ಪಾತೆರಗು ಮೋನೆ ಕೊರದು ಒವೇ ರೀತಿಯ ಪ್ರತಿಕ್ರಿಯೆನಾಲು ತೋಜಾವಜಾಲು ಅಪಗ ಅರ್ಥ ಅಂಡು ಹನುಮಂತಾಗ ಮೇರೆಗೆ ನಂಬಿಕೆ ನಡ ಬೈಜಿ ಪಂಡದು ನಂಬಿಕೆ ಬರಡನ ದಾದ ಮಲ್ಪೋಡು ಕೊರ್ತೆರತ್ತ ರಾಮದೇವರಂಜಿ ಗುರ್ತ ಅವು ನೆನಪಾಂಡಾಯ ಪುಣ್ಕಡೆದಾತ ಮಲ್ಲೆ ಕದಿಗೆದ ತೆಗುಲೆದ ಪಚ್ಚಿದ ಕಲ್ಲದುಂಗಿಲುನು ಪಚ್ಚೆದ ಕಲ್ಲದ ಉಂಗಿಲ ಪತ್ತೊಂದು ಕೊಡಿ ಬೆರಲೆಡು ಅಮ್ಮ ಅಮ್ಮ ಜೊತೋನ್ಲೆ ಏರಿಂದೆ ನೊರ ತೂವುಡಮ್ಮ ತೂಯರೆಯೇರ ತಿಕ್ಯಾಡ ಕೊರುಡಿರೆಗದ ದನಿ ಪಂಟಿರಮ್ಮ ತೂಲೆ ದೆ ತೊಣುಲೇಂದಿನೇ ಸೀತೆ ತೂದುಂಗಿಲುನು ராமனாந்து தெரியளு ராமனாந்து தெரியளு ಹನುಮಂತೆ ಕೈ ಮುಗಿದು ದುಂಬು ಬತ್ತದ ಮೆಲ್ಲ ತನ್ನ ಒಕ್ಕದ ಕುಂಟುದ ಕೋಂಟುಡು ಕಟ್ಟಿನಂಚಿನ ಅರ್ಕಟನ ಗಿರಿತೆಗೆ ಗಿರಿತದ ಅನಗ ಅಲ್ಪ ಉಂಗಿಲ ತೋಜುಂಡು ಉಂಗಿಲ ಇಂಚ ಪಂಡ ಐತ ಉಲಾಯ್ದ ಕಲ್ಲು ಪುಣ್ಕಡೆದ ಅದು ಮಲ್ಲೆ ಒಳ್ಳೆ ದಿಂಜ ಮಲ್ಲ ಕಲ್ಲುದ ಅಲತ್ತು ಗೋರಂಟೆದ ತೆಗಿಲೆದಂಚಿನ ಐತ ಸುತ್ತು ಅವೇನು ದೆತ್ತದು ಪಚ್ಚೆ ವರ್ಣದ ಆ ಉಂಗಿಲ ಅವೇನು ಸೀತೆಗೆ ತೋಜಾವೆ ತುಲೆಮ್ಮ ಈ ಉಂಗಿಲದ ಗುರ್ತ ಉಂಡೆ ಈರೆಗೆ ದೆತೋನ್ಲೆ ರಾಮದೇವರು ತನ್ನ ಗುರ್ತುಗು ಬಿಡಾದ ಈರೆ ಕೊರ್ನಂಚಿನ ಉಂಗಿಲ ಒಂದು ಈ ಉಂಗಿಲನ್ನು ತೂದಾಂಡಲ ಯಾನು ರಾಮನ ಕಡಿದ ಬತ್ತಿನಂಚಿನ ಬಂಟೆ ಹನುಮಂತೆ ಪಂಡದಿರೆಗೆ ಗೊತ್ತಾವಡುಂದು ಪಂಪದ ಪಂಪಿನಂಚಿನ ಉದ್ದೇಶ ಎನ್ನವು ಯಾನು ಬತ್ತಿನಿ ಏರೆಗಳ ತೊಂದರೆ ಮಲ್ಪೆರಾತ್ ಈರು ಇಂಚ ಉಲ್ಲಾರನ್ನು ಪಂಡದು ಸೂತು ಆ ವರ್ತಮಾನ ರಾಮದೇವರಿಗೆ ತೆರಿಪೇರ ಬೋಡದು ಯಾನು ಬತ್ತೆ ಎಂದು ಪಂಡದು ಮೆಲ್ಲ ಆ ಉಂಗಿಲನು ಕುರುಪೆಗೆ ಸೀತೆ ಕಣ್ಣರಳ್ತದು ತೂಪಲು ಉಂಗಿಲ ರಾಮದೇವರನದು ಪಂಡದ ಅಲ್ಲಿಗೆ ಗುರ್ತ ತಿಕ್ಕೊಂಡು ತನ್ನ ಕೈತೈನ ಮೆಲ್ಲ ದೆತೊನುವಲು ದೆತೊಂದಾನಗ ಆ ಉಂಗಿಲನ್ನು ತೂದಾನಗ ಕಣ ನೀರು ಬೊಕ್ಕಲ ಹೆಚ್ಚಿಗೆ ಅದು ಜತ್ತೊಂದುಂಡು ಒಂಜೊಂಜೆ ನೆನಪಾಪುಡು ಜನಕರಾಜನ ಆ ಆಸ್ಥಾನೋಡು ನಡತನಂಚಿನ ಸೀತಾ ಸ್ವಯಂವರ ಆ ಮದುವೆದ ಪೊರ್ತುಡು ರಾಮದೇವರು ಶಿವಧನುಸ್ಸುನು ಪೊಲಿತುನಂಚಿನ ಸಂದರ್ಭ ಆರ್ನ ಕೆಕ್ಕಲಿಗೆ ತಾನು ಮಾಲೆ ಪಾಡು ನಂಚಿನ ವೈಭವಡ ಅಯೋಧ್ಯೆಗೆ ಬತ್ತದು ಅಲ್ಪ ಸಂಸಾರ ಮಲ್ಪ ನಂಚಿನವು ಐಡ್ದು ಬೊಕ್ಕ ಅಪ್ಪೆ ಅಮ್ಮನ ಪಾತೆರಿಗೂ ಬೋಡದು ಕಾಡಿಗೆ ಬರ್ಪಿನಂಚಿನ ರಾಮನೊಟ್ಟಿಗೂ ಹಠ ಮಾಡ್ತದು ತಾನ್ಲಾ ಬೇರಿಯ ಬರ್ಪಿನವು ಬತ್ತಿ ನಡೆದು ಕಾಯನಂಚಿನ ಬೇತೆ ಬೇತೆ ಘಟನೆಲು ಕಡೆಗೆ ರಾವಣೆ ರಕ್ಕಸೆ ಆ ಉರೆನಲಿಪ ಒಂದು ಬತ್ತದು ತನ್ನನ್ನು ಕಂಡೊಂದು ಬತ್ತನಂಚಿನ ಸ್ಥಿತಿ
ಒಂದು ಮಾತ ಒಂಜೊಂಜಿ ಒಂಜೊಂಜೆ ನೆನಪಾದು ಕಣನೀರದ ಕೋಡಿನೇ ಅರಿಪ ಒಂದುಲ್ಲಲು ಸೀತೆ ಅಯ್ಯದ ಬೊಕ್ಕ ಅಲೆಗೆ ಧೈರ್ಯ ಬರ್ಕೊಂಡು ಬತ್ತಿನಾಯೇ ತನಕ ಬೋಡಾಯಿನಾಯೇ ಪಂಡದು ಆಡ ಪಾತೆರುವಲ್ಲ ತನಕ ಬೋಡಾದ ರಾಮಲಚ್ಚನೆರಿಂಚಿ ಬಂಗ ಬಡ್ಪೆರಾನ್ ಪಿನೆನು ಏತ್ ಬಂಗ ಬರ್ಪೆರ ರಾಮಲಕ್ಷ್ಮಣ ನೆನೆತು ನೆನೆತು ದರಿಬುನ ಕಣ್ಣನೀರು ಡುಂಗಿಲ ಚಂಡಿಯಾಡು ಕಣ್ಣನೀರುಡು ಉಂಗಿಲೋಣೆ ಚಂಡಿಯಾದ ಪೋಂಡುಗೆ ಸರಮಿನ ಕಣ್ಣುಳಿಡು ದಾರೆ ಕಟ್ಟುದರಿವುನ ನೀರು ಸರಮಿನ ಕಣ್ಣುಳೆಡು ದಾರೆ ಕಟ್ಟುದರಿವುನ ನೀರು ತೂಂಡಾಳು ಪೊಣ್ಣಾಳಿಗವು ಸಾಜ ಹನುಮಂತನ ವಿಭೀಷಣನ ಕಣ್ಣುಲೆಡ್ದಲ ಬೊಟ್ಟ ಬೊಟ್ಟಾದ ನೀರರಿಯರನೆ ಸುರುವಾಂಡು ನೀರರಿಯರನೆ ಸುರುವಾ ಸೀತೆನ ದುಃಖ ತಡೆಯರ ಸಾಧ್ಯ ಆಯ್ಜಿ ಅಂಡಲ ಕಣನೀರಿನ ಬುಡ್ದು ಆ ಕಣನೀರದ ಅಬ್ಬರೊಡು ಅಲ್ಲಿಗೆ ಪಾತ್ರನೇ ಸಾಧ್ಯ ಆಯ್ಜಿಗೆ ನಿನ್ನ ತೂದು ಸರಮೆಗಲ ವಿಭೀಷಣಗಲ ದುಃಖ ಆಪುಡು ಅಕ್ಕಲ ಕನ್ನಡದ ಬೊಟ್ಟು ಬೊಟ್ಟು ನೀರು ಬುರೊಂದುಂಡು ಬೊಟ್ಟು ನೀರು ಬೂರ್ನೆಡು ಇಡೀ ಉಂಗಿಲೊಣೆ ಚಂಡಿ ಆತಂಡು ಹನುಮಂತಗಲ ಭಾರಿ ದುಃಖ ಆಪುಡು ಇಂದಿನ ಮಾತ ತುಯಿನಂಚಿನ ಸೀತೆ ಬಂಗ ಒತ್ತದು ಹನುಮಂತಡ ಪಾತೆರುವಲ್ಲ ಕಣ್ಣು ನೊಚ್ಚೋದು ಕೈ ಮುಗಿದು ತುದಿತ್ತಿ ಹನುಮಂತಡಂದಳು ಸೀತೆ ಅಂದವೋ ಹನುಮಂತ ಓ ಹನುಮಂತ ಎನ್ನಾರು ಮೆಗ್ಗಡ ಪೆಂಚ ಉಳ್ಳೆರು ಎನ್ನಾರು ಎಂಚ ಉಳ್ಳೇರು ಉಪ್ಪು ನೋಡಿತೆ ನಿಕ್ಕ ಗುರ್ತಾಂಡು ಎಲ್ಲ ಗುರ್ತ ಎಂಚಾಂಡು ನಿಕ್ ಮೈಟ ಸಜ್ಜುಳ್ಳೆರ ಅಗಲೆಂಚ ಸಜ್ಜಿ ಉಳ್ಳೇರ ಬಾರಿ ಬಚ್ಚಿದೆರ ಎನ್ನಲೆ ಕೊನೆ ಬಚ್ಚಿದೇರಾ ಜ್ಞಾನ ತಿಕ್ಕುಂಡೆ ನಡ ಪನೊಡುಂದು ದಾನೆ ಪಂಡೆರು ನಿನಡ ದಾದ ಪಂಡೆರಕಲು ಕಾಡಗ ಬರೋಡ್ಚೀಂದ ಬಾಯಿಗ ನೀರು ಮೈತು ದಾರಾನಿ ಪಂಡೇರು ಬಾಯಿಗೆ ನೀರು ಮೈತದ ಪಂಡೇರು ಬರೋಡ್ಚಿ ಬಂಡದು ಯಾನ ಕೇಂಡು ಜಿ ಬೆರಿಯೆ ಬತ್ತೆ ಹಠ ಕಟ್ಟದು ಬೆರಿಯೆ ಬತ್ತೆ ಎನ್ನ ಗತಿ ಇಂಚಾಂಡು ಇತ್ತ ತೂಲ ಎನ್ನ ಗತಿ ಇಂಚಾಂಡು ಆ ಕುಳಿರ್ವೆ ರೊಟ್ಟು ಗೆಂಕಾದೇತ ಬಂಗ ಬುಡಿಯೇರ ಏತು ಬಂಗ ಬುಡಿಯರಾದ ಅನ್ನ ಏನನೇತು ನಾಡ್ಯರ ಬಂಜಿಗೆಂಚಿ ನುಂಡೆರ ಓಡೆ ಮಾತ ಪೋಯೆರ ಬಂಜಿಗಾಣಲ ಉನ್ಪೆರ ನಿಕ್ಕ ಮನಿ ಬಂದೆ ಕುಳ್ತಿತ್ತಿ ನಾಯಗಳ ಎನ್ನಗೆರೆ ಚಾರ ಕೊಲ್ತುಂಡತ್ತ ಹನುಮಂತ ನಿಕ್ಕಲ ಎನ್ನ ಗ್ರಾಚಾರ ಕೊಲ್ತಿಂಡ ಹನುಮಂತ
ಅರಿವುನ ಕಣ ನೀರಿನ ತಡೆ ಒಂದು ಮಿತ್ತನ್ನಾದ ಸೀತೆ ಹನುಮಂತನ ತೂಪಲು. ಹನುಮಂತೆ ಕೈ ಮುಗಿದು ಆಡೆಗೆ ಕಾರುಣ್ಯ ಭಾವುಡಾಲೆನು ತೂಪೆ ಕೇನು ಅಲ್ಲಿಗೆ ಹನುಮಂತ ಈ ರಾಮದೇವರನಲ್ಲಿ ಪಡೆದೇ ಬತ್ತಾನ ಎಂಚ ಉಲ್ಲೆ ರಕಲು ಎಂಕು ಬಿಡಾದ ಏತ್ ಬಂಗ ಬುಡಿಯರಾದ ಅನ್ನ ನಿಕ್ಕಗಲ ಗುರುತ ಎಂಚಾಂಡು ಜುವಡಗಲೆಂಚ ಉಳ್ಳೇರ ಸಜ್ಜಿ ಉಳ್ಳೇರ ಅತ್ತು ಬಚ್ಚಿದು ಪೋತೇರ ಪೊರ್ತುಗೂ ಸರಿಯಾದ ವನಸತಿನ ಸಂಬಂಧ ಮಲ್ಪೇರ ಎನ್ನ ಆಸೆನ ಬುಡುದುಪ್ಪುನವೇ ಅಕ್ಲಿ ಎಡ್ಡೆತ್ತ ಎನ್ನ ಈ ಸ್ಥಿತಿಟ್ಟು ಯಾನ್ ಅಕ್ಲಿನ ಅಪಗಪಗ ನೆನೆತುಂದುಪ್ಪುನಂಚಿನ ಪರಿಸ್ಥಿತಿ ಬತ್ತಂಡು ಅಕ್ಲೆಗೆಂಚಲಾ ಗ್ರಹಚಾರ ಎನ್ನ ಕೈ ಬತ್ತಿನೆಗೆ ಬೋಡಾದು ಏತು ಪಂಡೇರು ಕಾಡುಗು ಪಿದಾಡ್ದು ಬರ್ಪುನಂಚಿನ ಪೊರ್ತುಡು ಯಾನ ಹಠ ಕಟ್ಟಿಯ ಬರ್ಪೆಂದು ಬರೋಡ್ಚಿಂದು ಪಂಡೇರು ಆಂಡ ಯಾನ್ ಕೇನಂದೆ ಬೆರಿಯೆ ಬತ್ತಿನಡ್ದಾರ ಅಕ್ಲೆಗಲಾ ಕಷ್ಟ ಆಂಡು ಎಂಕ್ಲಾ ಕಷ್ಟ ಆಂಡು ಎಂಕ್ಲ ವಿಷಯ ಬುಡ್ಲ ಈ ಏರಾದ ಅನ್ನ ಓಲಾ ನಿನ್ನಾತಿಗೆ ಇತ್ತಿನಾಯಿ ನಿಕ್ಕಲ ಎನ್ನ ಗ್ರಾಚಾರ ಬತ್ತು ಬೋಂಡತ್ತ ಮಾರಾಯ ನಿಕ್ಕ ಇಂಚ ನಾಡುದು ನಟ್ಟ ತಿರುಗುನಂಚಿನ ಒಂಜಿ ಸ್ಥಿತಿ ಬತ್ತನತ್ತ ಹನುಮಂತ ದಾದ ಮಲ್ಪುನು ಎನ್ನ ಗ್ರಾಚಾರ ನಿಕ್ಲೆಗೆ ತಾಗಂಡು ಪಂಡದು ನೆಕ್ಕ ಏಪಲ ಪಿರಿ ಖಂಡಿತ ಇಜ್ಜಿ ಅಂಚಾದು ಬತ್ತಿನಾಯ ಈ ತುಯ್ಯತ್ತ ತೂದಿತ್ತನ ಎನ್ನ ಸ್ಥಿತಿ ಎಂಚಿನ ಒಂದು ಪನ್ಯರಗತ್ತ ನಿಕ್ಕುಪ್ಪುನಿ ಪೋಲ ಯಾನಿಂಚಲೊಂದು ನಟೊಂದು ಬತ್ತಿ ನಾವು ಐನ ಅನುಭವಿಪೆ ಪನ್ಪಾಲು ಅಪ್ಪಗ ದೆತ್ತೋ ನಿಂದೆನು ಸುತ್ತಾಗ ಮುತ್ತೆರಿನ ಕೆತ್ತೆದಿನ ನೀಲದುಂಗಿಲು ನಾರ ಕೈಟ್ ಕೊರು ಈ ನೀಲದುಂಗಿಲನು ಅರ್ನ ಕೈಟ್ ಕೊರು ದೀಪೋ ನಡು ಕೈಟೆನ್ನ ನೆನಪು ಗಂಧತ್ತು ಅವ್ವಾಂಡಲ ಎನ್ನ ನೆನಪು ಉಪ್ಪಾಡು ಮದ ಪಂದೆನ್ನ ನೆನೆಪಾರೆಗೆ ಪೊಗುಲ ಎಚ್ಚ ದಿನ ಪೋಂಡ ಬದುಕುನ ಸಾದಿತೋ ಜಿಂಕ್ ಮೂಳು ಪನಲಚ್ಚ ನಡ ನನಲೊಂತೆ ದಿನ ಮುಟ್ಟ ಎನ್ನಾರೆ ನೆಂಚಲ ತೂವೊನಡು ಗಡು ಕರಿ ಬುಕ್ಕೂರು ಗೆತ್ತಾದು ಅಪ್ಪೆಗೊಪ್ಪ್ಯಾದ ಬುಡೊಡುಂದು ನನ ಪೋಲ ಕಣ್ಣಿಡು ತೂಯೆರಾಜಿಂಡಲ ಸುದ್ದಿ ಕೇಣ್ಯರೆ ತಿಕ್ಕಿನವೆ ಮಲ್ಲ ಪುಣ್ಯ ಸುದ್ದಿ ಕೇಳ ತಿಕ್ಕಡತ್ತ ಸುದ್ದಿ ಕೇಣ್ಯರ ತಿಕ್ಕಿನವೆ ಮಲ್ಲ ಪುಣ್ಯ ಹನುಮಂತ ಎನ್ನ ಜನ್ಮ ಒಂದು ಇಂಚನೆ ಆ ಓಡೊಂದು ಬರೆತನದ ಅನ್ನ ಐಕೆ ಬೋಡಾದು ಯಾನ ಇನ್ನು ಅನುಭವಿಪುವೆ ಆಂಡ ಈ ಬತ್ತಿನೆಗೆ ನಿಕ್ಕೊಂಜಿ ಗುರುತ ಯಾನ್ಲ ಕೊರಡು ರಾಮದೇವರನ್ನು ತೂಜಿನ್ಲ ಅರ್ನ ಸುದ್ದಿನಾಣ್ಲ ದಿನ ಬಾಯಿರ್ದು ಯಾನು ಕೇಂಡೆತ್ತ ಆರು ಪಚ್ಚೆದ ಉಂಗಿಲನು ಕೊರಿಯರು ಯಾನು ತುಲ ಎನ್ನ ಕೈಟ್ಟಿತ್ತಿನ ಈ ಉಂಗಿಲನು ನಿಕ್ಕ ಕೊರೊಂದುಲ್ಲೆ ಒಂದು ನೀಲ ಕಲ್ಲದ ಉಂಗಿಲ ನೀಲದ ಉಂಗಿಲ ಜಾಗೃತೆಯನ್ನು ನೆನ್ನುಕೊಂಡದು ಪೋದು ಎನ್ನ ನೆನಪುಗೂ ಬೋಡಾದು ಆ ರಾಮದೇವರನ್ನ ಕೈಟ್ಟು ಕೊರು ಇನಿಯೋ ಎಲ್ಲೇನೋ ಎನ್ನ ದಿನ ಕರಿದು ಪೋಪುನಂಚಿನ ಸ್ಥಿತಿ ಉಂಡು ಹೆಚ್ಚ ದಿನ ಪೋವಂದು ಯಾನು ಎನ್ನ ಕಂಡನೆನ್ನು ತೂಪೇನ ಇಜ್ಜ ಆ ಯೋಗ ಭಾಗ್ಯ ಉಂಡ ಇಜ್ಜ ಅಂದು ಗೊತ್ತಿಜ್ಜಿ ಅಂಚ ಪಂಡದು ಹನೆಟ್ಟು ಬರೆತಿನವತ್ತ ಅವು ಇರೆಟ್ಟು ಒಚ್ಚಿನ ಖಂಡಿತ ಪೋವಂದು ಬತ್ತಿನಂಚಿನ ಈ ಪಿರ ಪೋಲ ಜಾಗೃತೆಡಿ ಉಂಗಿಲೊಂಡು ಕೊಂಡದು ಎನ್ನ ದೇವರಿಗೆ ತೋಜಾಲ ಅಂದು ಪನ್ಪಲು ಸೀತೆ ಆತ ಪೊರ್ತುಗು ಸೀತೆ ನೀ ಪಾತೆರನು ಕೇಂಡಿ ಹನುಮಂತೆ ಬೇಜಾರಾಣ ಹನುಮಂತ ಆವಮ್ಮನ ಪೋಪೆ ಆಂಡೀರ್ಯ ಬುಳಿ ಪೆರಾವಂದ ಎನ್ನ ಪಾತೆರನು ಸತ್ಯಾಂದ ನಂಬುಣುದೇ ಸತ್ಯ ഇരുമൂളുള്ളരേൻ പിന സുദ്ധിയാരനക്കെ ബിക്ക് ബൂറുനെ തട്ട് ബൊക്കാരു കുള്ളായരവുണു
ಗೊತ್ತಾಗ ಖಂಡಿತ ಕುಲ್ಲ ಇರು ಪೋಡ್ಯಡೆಯೀರ ಯಾನೆನ್ನ ಈದೊಕ್ಕಯೋಜಿ ಬಗೆಯಿತ್ತಡ ರಾಮದೇವರನಲೆತ್ತೋದಿಡೆ ಬರಂತೇದ ಮಾತ್ರ ಗುಲ ಕುಳ್ಳಾಯೇ ಈ ಪಾತಿರುನು ತತ್ತೆಡೆನ್ನಪ್ಪೆನಾಜೆಯಂಕುಂಡಮ್ಮ ಅಪ್ಪೆನಾಜ ಬನ್ಪೆ ಸತ್ಯಾಂದ ನಂಬೊಣುಲೆ ಯಾನಿತ್ತೆ ಪೋದು ಪಂಡದ ಮಾತೆರೊಟ್ಟಾದ ಬನ್ನಗಿಡೆ ಕಡಮೆಡುಲ ಪಂತಿರ್ವಾದಿನ ಪೋ ಪತ್ತಿರುವ ದಿನ ಪೋವು ಎಂಚಾಂಡಲಾತ ದಿನ ತಡೆವುಣುಲೆ ಜೋಗ್ಲಾಟಿಗೆನು ಮಾತ್ರೆ ಮಲ್ತೊಣಡೆ ಅಮ್ಮ ತಡೆಯರ ತೀರಿಜಿ ಹನುಮಂತಗ್ ಸೀತನ ಈ ದುಃಖದ ಪಾತೆರನು ಕೇಂಡದು ಪನ್ಪೆಗೆ ಅಮ್ಮ ಎತೆದೆಪ್ಪಡೆ ಈರು ದಿನ ಕರಿಯೋಜಿ ಅತ್ತಂಡ ಇರ್ನ ಪ್ರಾಣ ಪೋಪುಂಡು ಪನ್ಪುನ ಜನ ಯೋಚನೆಯನ್ನು ಬಿಡ್ಲೆ ಈರು ಈ ಸ್ಥಿತಿಲಿ ಉಳ್ಳಾರು ಮುಲ್ಪಾಂದು ಪನ್ಪಿನಂಚಿನ ಒಂಜಿ ಸುದ್ದಿ ರಾಮದೇವರಿಗೆ ಗೊತ್ತಾಂಡ ಯಾರು ಬುಕ್ಕಾರು ಕಡೆಸವ ಇರು ಖಂಡಿತ ಬತ್ತದ ಈರೆಲ್ಲ ತೊಂದು ಪೋಪೇರು ಯಾನ ಪಾತೆರ ಕೊರಪೆ ಇರೆಗ್ ಎನ್ನ ಒಂಜಿ ಉಸುಲು ಇತ್ತಂಡ ಎನ್ನ ದೊಕ್ಕೆ ಒಂಜಿ ಇತ್ತಂಡ ರಾಮದೇವರನ್ನ ಲೆತ್ತೊಂದು ಯಾನು ಖಂಡಿತ ಬರ್ಪೆ ಅಪ್ಪೆನಾಜ ಉಂಡು ಅಂಚಾದ ಇರು ದಾಲ ಒಂಜಿ ಅತಿಗೆತಿ ಮಿನಿ ಮಲ್ತು ನೋಡ್ಚಿ ಜೋಕ್ಲಾಟಿಗೆ ಮಿನಿ ಮಲ್ತು ನೋಡ್ಚಿ ಬಂಡ ಜುವದೆತ್ತು ನೋಡ್ಚಿ ಆತನೆಡ ಕಾಪುಲೆ ಎಂಚಾಂಡಲ ಏತ ಅಮಸರ ಮಲ್ತನ್ಲ ಹಿಂಗ್ಲ ಪೋದು ಬನ್ನ ಪತ್ತಿ ಇರುವ ದಿನ ಪೋ ಈತನೆಡ ಕಾತಿನಾರು ಒಂಜಾತು ಸಮಯ ಕಾತೋನ್ಲೆ ಅಪ್ಪೆರೆ ಪಂಡದು ಹನುಮಂತೆ ಪನ್ಪೆಗೆ ಈತ ಪಾತೆರೊಂದು ಪುನಗ ದದನ ಒಂಜಿ ಬೊಲ್ಪು ತೋಜುಂಡು ಎಂಚಿನಾವು ಪಂಡು ದಪ್ಪುನಗ ಅಂಚಿಡಿಂಚಿಡಲ್ಲುನ ಜೀಟಿಗೆಲೆನ ನಡುಪತ್ತಿಡೆನೇ ಮದಿಮಾಯನೈ ತೊಲೆಡು ಬಾರಿ ಸಿಂಗರಿಯೊಂದು ಬತ್ತಿ ರಾವಣಿ ಸೀತೆ ನೆದುರುಂತ್ಯೇ ಎಡ್ಡೆ ಬಂಗಾರದ ಗಟ್ಟಿ ಮುಟ್ಟ ಸೂಜಿ ಕಲ್ಲಿತ್ತಿಲೆಕ ಎಡ್ಡೆ ಬಂಗಾರದ ಗಟ್ಟಿದ ಮುಟ್ಟ ಸೂಜಿ ಕಲ್ಲಿತ್ತಿಲೆಕ ಸರಮೆನು ವಿಭೀಷಣನು ತೂಯಿ ರೋಮುಳು ಮಾತ ಕೊಕ್ಕರೆ ಸುರುವಾಂಡು ತೂನಗನೆ ರೋಮ ಕುತ್ತ ಕುತ್ತ ಆಂಡಿಗೆ ಕಲ್ಲಗುಂಡುದ ಲೆಕ್ಕ ಗಟ್ಟಿ ಮೈಕಟ್ಟು ದಿ ಪೊಸ ಜವನೆ ಏರಿಂಬೆ ಏರು ಹೊಸ ಜವನೆ ಇಡೆದಾಯೆ ಪತ್ತೆಂಚ ಬತ್ತೇಂದು ಮುಂಡ ನೆರಿ ಕಟ್ಟಾದು ತೂದಿದ್ದ ಲೆಕ್ಕನೆ ಮಂಡೆ ಬೆಚ್ಚೇರುಂಡು வெஞ்சாண்டு ராவணது ಈ ಮೂಳು ದಾನುನಿ ವಿಭೀಷಣ ಏರಿಂಬೆ ಒಳ್ತಾಯೆ ದಾಯೆ ಬತ್ತಿನಿಗೆ ಕೇಂಡನ ಮುಳುದಾದ ಜಂಬರಗೆ ದಾದ ಜಂಬರ ಮುಲ್ಪ ಇದಾಯೆ ಬತ್ತಿನಿ ಮೂಳು ನಿಕೆಂಚಿ ನುಂಡು ಜಂಬರದಾನೆ ಎಂಕಾದುಲ ತಿರುವುಜಿದಿ ಎನ್ಯನ ಹನುಮಂತೆ ಬೇರಿ ಪಾಡ್ದು ಪಿಜಿರಡು ಆತ ಪರದು ಮಲ್ಲ ಬೊಲ್ಪು ತೋಜುಂಡು ಅಲ್ಪ ದಾದ ಅಂದ ತೂನಾಗ ಒಂಜಾತ ಜೀಟಿಗೆ ಪತ್ತೊಂದು ಒಂತೆ ಜನಕ್ಕಳು ಇರ್ಚಿ ಬರೊಂದುಳ್ಳಿರು ಎದುರಿಡು ತೂನಾಗ ಲಂಕೆದ ರಸು ರಾವಣೆ ಆಯನ ಪಿರಡು ಒಂಜಾತು ಜನ ತೈನಾತು ತಕ್ಕಲು ಏಪಗೊರ ರಾವಣೆ ಅಶೋಕವನಗು ಬರ್ಪುಣೆ ಅಂದುಂಡು ಸೀತೆಯನ್ನು ಪಾತೇರ್ಪವನಂದುಂಡು ಅಂಚ ಬತ್ತಿನಾಯೇ ತೂನಾಗ ಸರಮೆ ವಿಭೀಷಣರು ಉಳ್ಳೇರು ಅಕ್ಲೇನ ತೂದೆ ಆಗ ತಡೆ ಇಜ್ಜಿ ಸರಮೆ ಕಾಪಾಡೋಗಿತ್ತಲ್ಲ ಬುಡ್ಕ ಈಮೆ ಇಟ್ಟು ಒಂಜಿ ಹೊಸ ಜವನೆ ಒಲ್ಲೆ ಗಟ್ಟಿ ರಟ್ಟೆದಾಯಿ ಕಣ್ಣರಲ್ತು ತುಯ್ಯಗೆ ವಿಭೀಷಣ ಕೇಂಡೆ ಏರಂಬೆಂಬಿ ಬೇಗ ದಾದ ಜಂಬಾರ ಮುಲ್ಪ ವಿಭೀಷಣೆ ಮಂತಿಜೆ ಪಂಡ ಅಕ್ಲಕ್ಲಿಗೆ ಪಾತೆರದಲ್ಲ ಕತ್ತೆದಲ್ಲ ಆತಿಜತ್ತ ದುಂಬೊತ್ತೆಗೆ ಏರಿಯಾಯಿ ಮಂಗ
ಪಂಡದ ಜೀಟಿಗೆನು ಆಯನ ಮೋನೆಗೆ ಬತ್ತಿಗೆ ಹನುಮಂತೆ ಆ ಜೀಟಿಗೆನು ಒಯ್ತೊಂದು ರಾವಣನ ಪಾತಿರುನು ಮಾತ ಕೇಂಡದು ವಿಭೀಷಣೆ ಪಡೆದಾದ ಮಲ್ಲಣ್ಣ ಈ ದಾದ ಪಾತಿರುನಿ ನಿನ್ನ ಚಿನಾಯಗ ಪಂಕ್ತಿ ಜಂಬರನ ಇಂದು ಈತ ತೆರಿದು ಚಮಲ್ ತಡದಾಲ ತೆರಿಯದಿನ ಕುಳೆಲ್ ಚಮಲ್ ಪೊಡುದೀಯೆ ಪಣ್ ನಮ್ಮ ಲಂಕೆದ ಕುಟುಂಬ ಗುಂಜಿ ಗತಿ ಮಳ್ತಯಿ ಈ ಸೀತೆಗೆ ದುಃಖ ಕೊರಡ ರಾಮೇಂದ್ರ ಪೊಕ್ಕಡಿದ ಜನ ಪಂಡದೆಣ್ಯನ ರಾಮನ ಗುಣಕ್ಕೂ ಸಾಮಾರ್ತಿಗೆ ಜನ ಪೊರ್ದು ನೀದಿಡ್ ಅವು ಒಂಜಿ ಮಲ್ಲ ಸಂಗತಿ ನಿಕ್ಕ ತೆರಿಯದು ಪಗೆ ಪತ್ತದಿಡೆ ರಾಮ ಬರ್ಪಿಲೆ ಕಮಲ್ ಪುಳ್ಚಿ ಇನಿ ಮುಟ್ಟ ಜೈತಿ ಸೀತೆನ ಕಣ್ಣ ನೀರ ಲಂಕೆದ ಬದುಕ ಭಾಗ್ಯ ಬಾಡುನ ಸುಣ್ಣ ನೀರು ತೆರೆಯೋಣು ವಿಭೀಷಣೆ ಪರ್ಪುನ ನೀತಿದ ಪಾತೆರ ರಾಮಾಯಣಡು ಒಂಜಿ ಮಲ್ಲ ಅಧ್ಯಾಯನೇ ಅವು ಅವೇನು ಕೇಶವ ಭಟ್ರು ಈಡೆಗೆ ಕಾಣತ್ತೀರು ದಯಮಾಡ ವಿಭೀಷಣನ ಪಾತ್ರ ಈಡೆಗೆ ಪ್ರವೇಶಾಪುನವೇ ಆರ್ನ ಕಲ್ಪನೆ ಹನುಮಂತನ ಹಿಂಕರಿತದು ಏರಂದು ದಟ್ಟಿತದ ಕೇನ್ನಾಗ ವಿಭೀಷಣೆ ಅಡ್ಡ ಬರ್ಪೆಗೆ ಬತ್ತದ ಪನ್ಪೆ ಅಣ್ಣ ಈ ಮಲ್ಲ ಜನ ಅರಸು ನಮ್ಮಾಡೆಗೆ ಏರು ಬತ್ತನ್ಲ ಐನ ವಿಚಾರಿಪೊಡು ದಾಯ ಬತ್ತೆ ಎಂದು ಪಿನೋಡು ಈ ಮಲ್ಪನವು ಸರಿಯ ತುಲಗೆ ರಾಮದೇವರನ್ನ ಬುಡೆದಿನ ಈ 21 ಬತ್ತ ನನ್ನೋರ್ಯನ ಬುಡೆದಿನ ಕಣ್ಣೊಂದು ಬರ್ಪಿನವು ಅವು ಏತು ಸರಿ ಲಂಕೆದ ಅರಸು ಈ ನೀನನ್ನು ತೂದತ್ತ ಬಾತಕ್ಕಿಂತ ಪ್ರಜೆಗೆ ನಕ್ಲು ಮಾತ ಅಕಲು ದಿನ ದಿಪ್ಪುನಿ ಅಪಗಂಡ ಅಕಲಿಗೆ ಮಾತ ಮಾದಿರಿ ಆಯ್ನಂಚಿನ ಕೆಲಸನ ಈ ಮಲ್ಪೊಡವು ಮಲ್ಪುಜ ಇಡೀ ನಮ್ಮ ಕುಟುಂಬಗೇ ಒಂಜಿ ಹಾಳು ಪುದರ ಕೊನಪ್ಲಕ ಮಲ್ಪತ್ತ ಮಾತೆರೆಗಳ ಸುಣ್ಣದ ನೀರು ಬಿಡಿಪಿಲಕ ಆದ ಪೊಂಡತಣ್ಣ ನನ್ನಾಂಡಲ ಕಡೆಸು ಇಜಿ ಆಯ್ನ ವಿಂಚಲ ತಪ್ಪಾಂಡು ತಪ್ಪು ಮಲ್ಪನವು ಸಹಜ ಆಂಡ್ ಅವು ತಪ್ಪೊಂದು ಗೊತ್ತಾಯಿ ನಡೆದ ಬುಕ್ಕ ಅವೇನು ಸರಿ ಮಲ್ಪ್ಯಾರ ನಮ್ಮ ಪುಣೆ ಓಡ ಬೊಡ್ಚ ಐಕೆ ಬೋಡಾದು ಆಯ್ನವು ತಪ್ಪಾಂಡು ಪಂಡದು ಆ ಸೀತಾದೇವಿನ ರಾಮನ ಮರುಗಿಲ್ಗೆ ಪಾಡ್ನಂಚಿನ ಒಂಜಿ ಪ್ರಯತ್ನ ಮಲ್ಪುಗ ಅರಸು ಆಯ್ನ ಈ ಪೋಯರಗ್ ಒಂಜಿ ರೀತಿದ ನಾಸಿಗೆನ ಅತ್ತಂಡ ನೀಕು ಒಂಜಿ ರೀತಿದ ಪ್ರತಿಷ್ಠೆ ನಾವು ಎದುರಾಂಡ ಎನ್ನಡಪನು ಯಾನು ಸೀತೆಯನ್ನು ಎತ್ತೊಂದು ಪೊದ್ದು ರಾಮನ ಒಟ್ಟುಗು ಸೇರಾದು ಬರ್ಪೆ ಎಂದು ಪಂಡದು ನೀತಿದ ಪಾತೆರನು ವಿಭೀಷಣೆ ಪನ್ಪೆ ಅಪಗ ಹಾಗೆ ಪಿಸಿರು ಏರುಂಡು ಕಣ್ಣು ಮರೆಲ್ತುದಂದು ರಾವಣಿ ಎಂಕು ನಿಕ್ ಈ ಬುದ್ಧಿ ಪನ್ಪುನಾ ತೆಕಲಾದಿ ಪೋಯ ನಂಬೆ ಎಂಕು ಬುದ್ಧಿ ಪನ್ಪುನಾಡಿ ಮುಟ್ಟ ಎತ್ಯನಾಯಿ ಪಿರಪಾ ತೆರು ಜೆಂದಾಂಡ ಅಮ್ಮೆರೆಗಲ ಬುದ್ಧಿ ಪನ್ಪಯಿ ಅಮ್ಮೆರೆಗಳ ಬುದ್ಧಿ ಪನ್ವಾಯಿ ಬಾರಿ ಬುದ್ಧಿತ್ತನಾಯೇನ ಅತ್ತು ಈ ಮಲ್ಲ ಸುಬಗೆನಾಗ ಈ ಮಲ್ಲ ಸುಬಗೆನಾ ತಾಟಕಿ ಸುಬಾವು ಮಾರೀಚೆ ಸೂರ್ಪನಗಿ ಕರದೂಜ ನೆರೆನ ರಾಮೆನೆ ಕೆರ್ತಿನ ಎನ್ಪಿನೆನು ತೆರಿದ ರಾಮೆ ಏತ ಅನ್ಯಾಯ ಮಲ್ತದ ಗೊತ್ತುಂಡ ನಿಕ್ಕ ರಾಮ ಮಲ್ತನ ಅಂಚನ ಅನ್ಯಾಯ ಇತ್ತಂಡ ಇತ್ತೆತ್ತಿಕ್ಕ ನಾನು ಒಂಟೆ ನಾಲಿ ಪೊಲಿಪುನ ಅಂಚನ ಪಿಸರು ಹೆಂಗೆ ಬರ್ಪುಂಡು ಅಂಚನ ಅಲ್ಪ ಈ ಬಾರಿ ಸುಬಗ ಲೆಕ್ಕ ಪಾತೆರು ಅತ್ತ ಒಪ್ಪ ಪುಟ್ಟಿನ ಅಂಚನ ಯಾನು ನಿನ್ನಡ್ದು ದುಂಬು ಪುಟ್ಟಿನಾಯಿ ನಿನ್ನ ಅಣ್ಣೆ ಎಂಕೆ ಬುದ್ಧಿ ಬನ್ಯಾರಾತನೈ ಸಲಿಗೆ ಕೊಂಡು ಅಮ್ಮೇರೆಗಳ ಬುದ್ಧಿ ಬನ್ನುವ ಈ ಏತು ಸುಬಗೆದೆ ಹೆಂಗೆ ಗೊತ್ತುಂಡು ಕರದೂಷಣೆರೆನು ಮಾರೀಚನು ಸುಬಾಹುನು ತಾಟಕಿನು ಮೆಕ್ಲಿನ ಮಾತ ಕೆರ್ನಯ ರಾಮೆ ಐಕೆ ಸರಿಯಾಯಿನ ಒಂಜಿ ಪ್ರತೀಕಾರ ಮಲ್ಪೊಡ್ದು ನಾನು ಕಾತೊಂದಿತ್ತೀನಿ ಸೀತೆನ ಮರಳು ಕಟ್ಟದಾಲ ಮಿತ್ತು ಕಾಮದಾಸಿಡತ್ತಲೆ ತೊಂದು ಬೈದಿನಿ ಆ ರಾಮನ ಪಗೆನು ಸದಾಯರ ಬೋಡದು
ಏಪರ್ ರಾಮೇ ಬರ್ಪೇಂದು ಕಾತೊಂದುಲ್ಲ ನಂಜಿನಲ್ವ ಸೀತೆಯನ್ನು ಒತ್ತ ಹೊಡೆದು ಬರ್ಬಾರ್ದು ನಡಪ ಉಂಬಾರ್ದು ಪಂಡದು ಹನುಮಂತನ ಕಡೆಗೆ ತುಪ್ಪೆ ದೇಟಿಗೆ ನಿಲ್ಚ ಏರೇರೆ ಮೈಕ ದೀಪನ ದೇವಣೆ ಚದ ನುರ್ತೆ ರಾವಣನ ಮೋನೆಗ ದೀಟಿಗೆನ ಮೋನೆಗೆ ಬತ್ತುವೆ ನರದಿ ಮೀಸೆ ಕರ್ಪೇರಡು ಈ ದಾನೆ ಬತ್ತಾಯೇ ದಾಯೆ ಬತ್ತೇನ್ ಬ ಈ ದಾಯ ಗಿಡೆ ಬತ್ತಾಂದ ಬಗಳು ತುಗ ಪೊಣ್ಣು ಕಡಿಲ ಏರು ಈ ಲಂಕೆದ ಜಮಾನೆ ಅರಸು ಸುರುಬನೆ ನಿನ್ನ ಓಳಾಡಲಿತ್ತಡಲೆಡ್ಡೆ ಜಾತಿದ ನಾಯ್ದ ಕಿಂದಿ ಕಡ್ಡ ಪುಣಿತ್ತಲತ್ತು ಬನ್ನಂಗಾಯಿ ತೂಂಡ ಮಿನಿ ಬುಡಡ ಲಕ್ಕಾಲ ಮನಿ ಪಾಯರಿ ಅರಸತ್ತ ಲಕ್ಕಾ ದಿನವು ನಿಕ್ಕದಕ್ಕಂದು ಈ ಲಂಕಾ ದಿನವು ನಿಕ್ಕದಕ್ಕಂದು ಪಿರಗ ಕೊಡಾತ್ ಬರು ಎನ್ನದ ನಿರಾಮ ದೇವಿರೆಡಪ್ಪ ಬರ್ಪೇ ಪನ್ನಗಯಾನ ಕಣಪೆ ಗಗ್ಗರ ಕರ್ತಲೆನ ನೆನಪುಡು ನಿನ್ನದರಿ ಪಾಟು ನರೆ ಬಾಯಿನ ಬದಾರಟೆ ಕಾರುಲೆನ ಮಾತ ತೂಪೆ ಜಾರೇಂದು ಕೇಂಡದ ಪಿಸರು ರಾವಣಗ ನೆತ್ತಿಗೇರುಂಡು ರಾವಣೆ ಜೀಟಿಗೆನು ಹನುಮಂತನ ಮೋನೆಗೆ ಖನ ಎರದೂಪೆ ಹನುಮಂತ ಏನು ಒಯ್ತು ದೆತ್ತದು ದಾನಂಬೆ ಪೊಣ್ಣು ಕಂಡೆಲ್ಲ ಈ ಎಂಕ ಜೀಟಿಗೆ ದೀಪುಣ್ಣ ತುಲ ಪಂಡ ಆಯನ ಮೋನೆಗೆ ದೀಪೆಗೆ ದೀನಾಗ ಆಯನ ಪರ್ದು ಮೀಸೆ ಮಾತ್ರ ಅಡಿಗೆ ಪೊತ್ತುದು ಬೋಪುಂಡು ಪೊಣ್ಣು ಕಂಡೆಲ್ಲ ತಿಕ್ಕಂಡ ಈ ಬನ್ನಂಗ ಇಲ್ಲ ಕಂಡುವ ನಿನ್ನಂಚನಾಗ ಸರಿಯಾನ ಶಾಸ್ತಿ ಮಲಿಪೆರ ಬಡದು ಯಾನ ಬತ್ತಿದ್ದೀನಿ ದಲ ತೀರಂದ ಇಡೆಗೆ ಬತ್ತಿದ್ದೀನಿ ಅತ್ತು ರಾಮನನ್ನು ಎದುರು ಪಾಡೊಂದು ಬದುಕುವೆ ಎಂದು ಬಂಡದು ಎನ್ನುದನ ನಿಕ್ಕ ಕಡೆಕಾಲ ಬತ್ತಂದು ಬಂಡದು ಜೋರು ಮಲ್ಪೆಗೆ ಅಪ್ಪಗ ಪೆಟ್ಟದ ಪಂಜದಲೆಕಾಯಿ ರಾವಣಿ ಮಂಗೇಯಿ ಈ ಇಂಚಲ ಪಾತಿರೋಣ ಒಂತಲ ನಿನ್ನಲ್ಲ ನಿನ್ನ ದಣಿಕೂರು ರಾಮ ಲಕ್ಷ್ಮಣರಲ್ಲ ಒಟ್ಟಿಗೆ ಒಂಜೇ ಗುಂಡಿಡು ನಿಗಿಪ್ಯರ ಉಂಡು ಬತ್ತಿನಾಯನಿಕ್ಕೆ ದಾದ ಮಲ್ಪಡ್ದಂಗೆ ಗೊತ್ತುಂಡು ಪಂಡದು ಪಿಸುರುಡು ಆಡೆಗೆ ಬೊಬ್ಬೆ ಪಾಡಿದ್ದು ರಾವಣಿ ತಿರುಗಿದ ಆಯನ ಅರಮನೆಗೆ ಪೋಪೆ ಮುಲ್ಪ ಹನುಮಂತೆ ನನ ಮುಲ್ಪ ಉಂತುನವು ಸರಿಯತ್ತು ಪಂಡಿತು ಸೀತಾದೇವಿಡ ಪನ್ಪೆಗೆ ಅಮ್ಮ ಎನ್ನ ಬತ್ತನ ಕೆಲಸ ಆಂಡು ಈರೇನ ಆಯ್ನಾದ ಬೇಗ ಲೆತ್ತೊಂದು ಪೋಪನ ವ್ಯವಸ್ಥೆಯನ್ನು ಮಲ್ಪುವೆ ಹೆಂಗೆ ಅಪ್ಪಣೆ ಕುರ್ಲಿ ಎಂದು ಪನ್ಪೆ ಮಿಥಿಲೆದರಸು ಮಗಳೇನ ಕಾರುಗಡ್ಡ ಬೂರ್ತು ತುಂದು ಕಣನೀರು ಜಪ್ಪುನೆನು ಲಪ್ಪರೆ ಪತೊಂದಿನಾನ್ ಪಿನ ಲೆಕ್ಕ ಮುಗಿದಿತ್ತಿ ಕೈಮರಂಕನೆಡು ಸೆರೆ ಕೂಡಾದು ಬರ್ಪೆಯಾನಮ್ಮ ಅಪ್ಪನೆ ಕೊಲ್ಲೆ ದನಿಕುಳಾರೆ ನಮಿಗೆ ಎನ್ನ ಮಾಮಣ್ಣಿ ಮಾತೆಲ್ಲ ಸಾದಿ ತೂವೊಂದು ಪೇವರು ಅಲ್ಲಿ ನನ ರಾಮ ದೇವರಿಡೆ ಬತ್ತಿರುಂದೇ ತೆರಿಲಿ ದಾಲ ಪೋಡ್ಯಡಿ ರಾಮದೇವರು ಬತ್ತಿರುಂದಲೇ ಎನ್ನಲಿ ಯಾನು ಸೈತುಂಡ ಪೋಂಡಮ್ಮ ಜೀವೊಡಿತ್ತೆಡಿತ್ತೆ ಪಂಡಿನವು ಸುಣ್ಣದ ಬೊಟ್ಟಾದ ಯಾನಿತ್ತೆ ಬರ್ಪಂದೆ ಅಮ್ಮ ಅಮ್ಮ ದಾಲ ಪೋಡ್ಯಾಡೆ ಅಮ್ಮ ಇನಿಯತ್ತನ ಎಲ್ಲೇ ಎಡ್ಡೆ ದಿನಕ್ಕೂ ಖಂಡಿತ ನಂಗೆ ಬರ್ಪುಂಡು ಯಾನು ಪಂಡಿನ ಪಾತ್ರ ಸುಣ್ಣದ ಬೊಟ್ಟು ಎನ್ನಲೆ ರಾಮದೇವಿಯರು ಬತ್ತದು ಈರನ್ನು ಖಂಡಿತ ಲೆತ್ತೊಂದು ಪೋಪೇರು ಅನ್ಯಾಯಗಾರಂಚ ರಾವಣನು ಇಂಚಲ ಕೆಡಗವೇರು ಅಂಚಾತೀರು ಬೇಜಾರ ಮಲ್ಪೊಡ್ಜಿ ಆಯ್ನಾತ್ ಬೇಕ ಇಂಕಲು ಕೂಡ ದಂಡದೆತ್ತೊಂದು ಬರ್ಪ ಅಂದ ಪಂಡದು ಹನುಮಂತೆ ಸೀತೆಗೆ ಧೈರ್ಯದ ಪಾತೆರಡು ಪನ್ಪೆ ಐನಕ್ಕೆ ಏನಂಚನ ಸೀತೆ ಆಂಡು ಮಗ ನಿನ್ನ ಪಾತೆರಡು ಒಂತೆ ಸಮಾಧಾನ ಎಂಕಾಂಡು ಜಾಗ್ರತೆಡು ಪೋಲ ಉಂಗಿಲನು ಗಟ್ಟಿ ಪತನು ದೇವರೆಡ್ಡ ನಿಕ್ಕ ಮಲ್ಪಾಡು ಪಂಡದು ಹನುಮಂತನ ಕಡಪಡ್ದು ಕೊರ್ಪಲು
ಹನುಮಂತೆ ಅಲ್ಪಡ್ದ ಪಿದಾರ್ದ ಬತ್ತಿನ ಆಗ ಬಡಾದಿತ್ತನಿಗೆ ಆಯ್ಕೆ ಬಡದ ತೋಟ ಹೊಡಿತು ನಂಚಿನ ಪರ್ನಿಲಿನ ಮಾತ ಹೋಯ್ತದ ತಿನ್ಪೆ ಕೆಲವು ಜನ ಕಾಪಾಡದ ರಕ್ಕಸೇರು ಮಾತ ಅಲ್ಪ ಉಪ್ಪೇರು ಆಗಲೇ ಗೊತ್ತಾ ಒಂದು ಲೆಕ್ಕ ಮರಡ್ದು ಮರಗಲಾಗಿದ್ದು ಆಯ ಪರ್ನಿಲಿನ ತಿನ್ನೊಂದು ಉಪ್ಪನಾಗ ಕೆಲವೇರು ಆಯನ ಜೋರು ಮಲ್ಪುವೇರು ಅಂಚಿನ ಪುರ್ತುಡು ಈ ಮೈಟ್ ಸೀತೆ ಸರಮೇಡ ಪಾತೇರುವಲ್ಲ ಇಂಚಿಡಿ ಸೀತೆ ಸರಮೆನ ಮುಟ್ಟ ಕುಳ್ಳಾದ ಅಂದವೋ ಸರಮೇ ದುಂಬುದ ಜನ್ಮುಡ ಚಿನನ ಅತ್ತದಿನನಾಯ ಮಳ್ತದು ಪೊಡುಯಾನ பொன்னாய் நாளைಗೆ ரெகுல ஏ பொகுல ಬರಿಯ ರಾವದ ಕಷ್ಟೊಳಿಂಚಿನ ಸರಮೇ ಗೆರೆಚಾರ ಪತ್ತಿನಾಯುರಿ ಯೋಡುಡಿತ್ತಡ ಪರ್ಪಿಲೆ ಕೊಂಜಿ ಮುಕುಳಿ ನೀರ್ ಮಾತಿರ್ಲ ಎನ್ನ ಗೆರೆಚಾರೊಡೆಂಕಿಂದ ಎನ್ನ ಕೈ ಪತ್ತಿನಾರೆಗ ಬೆರಿಯ ಬತ್ತಿ ಮೆಗ್ಯಗ ಸೇವೆಗಿತ್ತಿ ಹನುಮಂತಗ ಮಾತೆರೆಗಳ ಭಂಗ ವಿಭೀಷಣಗ ನಿಕ್ ಬಾರಿ ಮಲ್ಲ ಬಂಗಾಂಡ್ ಹನುಮಂತೆ ನನ ಮುಳ್ತು ಪೋವೊಡಕುಳೆಡ ಪನೊಡ ಕುಳುಪಿದಾಡೊಡು நடந்தே ಬರೊಡು கடல் கடப்பொடு கடத்து தெத்தொடி எரெகு தಲೆ ಪುನರಕ್ಕ ಸೆರೆಡು ಕಾದುಡು ಈತ ಮಾತ ಆನಾಗ ಬೊಕ್ಕೆ ನನುಲೆತ್ತು ನೋಡು ಈತ ಮಾತಾನಗೆಂಚಲ ಮಂಗು ಮದಿಮಾಳಾವೋ ಮಂಗು ಮದಿಮಾಲಾವು ಸೀತೆನ ದುಃಖದ ಕಟ್ಟೆ ಉಂತುಜಿ ಹನುಮಂತೆ ಪೋಯಿನಾಗ ಆನ ಬೆರಿಯೇ ತೂಪಲ್ಗೆ ಕಡೆಗೆ ಸರೆಮಡ ಪನ್ಪಲು ಅಮ್ಮ ಸರಮೆ ಏನಡ್ದ ಅದು ಏತ್ ಜನಕ್ಕೂ ಭಂಗ ಆಂಡು ತೂಲಗೆ ಕೈಪತ್ತಿ ಕಂಡನೆಗಿಂಚಲ ಭಂಗೋನೆ ಆರ್ನ ಒಟ್ಟುಗು ಆರ್ನ ಮೆಗ್ಗಿಯ ಲಕ್ಷ್ಮಣಗಲ ಭಂಗ ಈ ಹನುಮಂತೆ ಏರಾದ ಅನ್ನ ರಾಮದೇವರಿಗೆ ಬಡದು ಎಂಕು ಬಡದು ಕಡಲು ಕಡತದು ಇಡೆಗೆ ಬೈದೆ ಆಯಗಲ ಭಂಗ ಇರ್ಲು ಪಗೆಯಲು ಏನನ್ನ ಮುಲ್ಪ ಕಾಪು ನಾವು ನಿಖಲೆಗೆ ಭಂಗ ಕಂಡನಿ ಬುಡಿದಿಗೆ ಮಾತೆಗಳ ಭಂಗ ಕೊರಿಯರಗೆ ಅನ್ನ ಪುಟ್ಟಿನಾಲಾದ ಅನ್ನ ನನ್ನ ಹನುಮಂತೆ ತನ್ನ ಧೈರ್ಯ ಪಂಡೆ ಅಂಚ ಪಂಡದು ಆಯೆ ಪೋದು ವಿಷಯನು ಪನೊಡು ಅಲ್ಪಡ್ದು ರಾಮದೇವರ ಪಿದರ್ದು ಬರೋಡು ಕಡಲ್ನ ಕಡಪೊಡು ಈಡಗೆತ್ತೊಡು ಈತ ಮಾತ ಆನಾಗ ಮಂಗು ಮದಿಮಲಾವು ಒಂಜಿ ಗಾದೆ ತುಳುತ್ತಾಯಿ ಆಯ್ತು ಶೋಕ ಬಂತಿರ್ತುಲೆ ಮಂಗು ಮದಿಮಲಾಪನ ಏರಿಯಾಗಳು ಗೊತ್ತಾಪುಜಿ ಅಂಚ ಆಂಡ ಪೋಂಡ ಎಂಗೆ ಬುಡುಗಡೆ ಅಂತೂ ಎನ್ನ ಯೋಗುಡಿ ಈತೆ ಬರೆತೀನಿ ಪಂಡದು ದುಃಖಿತದ್ದು ಬುಲಿಪುನಾಗ ಆ ಸರಮೆ ಪನ್ಪಲೆಗೆ ಅಮ್ಮ ಇರು ಬೇಜಾರ ಮಲ್ಪೊಡ್ಜಿ ಏಪಲ ಕಷ್ಟ ಬತ್ತಿನಾಗಲೇ ಒಂಜಿ ದಿನ ಸುಖತ್ತ ದಿನ ಖಂಡಿತ ಉಂಡು ದನ್ನ ಗ್ರಾಚಾರಡು ಈ ಯೋಗುಡು ಇಂಜ ಮಾತ ಆಂಡು ಏನಡ್ದಾದು ಬಂಗ ಆಂಡು ಬಾಕಿ ತಕ್ಲಿಗೆ ಎನ್ನೋಡ್ಚಿ ಅವು ಎಂಕಲ ಯೋಗನ ಎಂಕಲು ಎನ್ನುವ ಬರ್ಪಿನ ಬಿಸು ತಾನೆ ಆಂಡಲ ಇದು ಕಣ್ಣಿನ ನೊಟ್ಟಿಗೆ ಉಪ್ಪು ನಂಚಿನ ಒಂಜಿ ಯೋಗ ಖಂಡಿತ ಇರಿಗೆ ಬರ್ಪುಡು ಯೋಚನೆ ಮಲ್ಪಡಿ ಎಂದು ಪಂಡದು ಸಮಾಧಾನ ಪಣ್ಣೊಂದು ಉಪ್ಪುನಗ ಆ ಕಡೆಡುತ್ತೆ ಬೊಬ್ಬೆಗೆ ನುಡಿಗೆ ಇಂಚಿನ ಬೊಬ್ಬೆ ಕಣ್ಣು ತೂಗುಂಡ ಕುಲ್ಲಿನಲ್ಪಲೆ ಅಡ್ಡಬೂರ್ದಂತೆ ಕಣ್ಣು ಬಾಡಲೆಂದು ಪನ್ನಗನೀ ಪೊಂಜೋವುಳು ಅಲ್ಕದು ಮೇಯ್ಟ್ ದಾದನ ಬಾರಿ ದೊಂಡೆ ಕೇನುಂಡು ತರಿಪಾತೆರಡೆ ಕೇನುಗಾಂದಿನಿ ಮಾತ ಬಾಯ್ ಮುಚ್ಚಿದಂಚಿ ಕೆಬಿಕೊಂಡೆ ಮಲ್ತದು ಕೇನಗ ಬಾರಿ ಜೋರುಡು ಉಂತು ಓ ಮಂಗ ಅಂದ ಓ ಮಲೆ ಮಂಗ ಉಂಟು ನನ ಮುಲ್ತು ಪೋಗೆ ತೂಕ ಬರಡು ತೂಕ ನಿನ್ನಮ್ಮೆ ತೂಪೆ ಏರು ನಿನ್ನಮ್ಮೆ ತೂಪೆ ನಿಗಳೇರುಂಬೆ ಏರುಂಬೆ ಪಡೆ ನಾಯಿಲು
ಮೈಕ್ ಕೈ ಪ್ಯಾಡ್ಯರ್ದ ಮಿನಿ ತೊಲೆ ಬೋ ಒಂಜಿ ವೇಳೆ ಮೇಯ್ಕ ಕೈ ಬಾಡ್ಯರ್ಲ ಜಾಗ್ರತೆ. ಯಾನು ನಿನ್ನಮ್ಮೆ ನೆಂಬೆ ಯಾನೇ ನಿನ್ನಮ್ಮೆ ನಿನ್ನಮ್ಮೆ ಸೈದೇನ ನಾಸಿಗಿ ಜಂದಿ ಪೊನ್ನು ಕಂಡೆಲೆ ಆಯ ಪೊಣ್ಣು ಕಂಡೆಲೆ ಒಂತೆ ಜಾಗ್ರತೆ ಮಲ್ತ್ ಪಾತೆರ್ ನಿನ್ನ ಪರುಣಿತೇನೆ ತಲ್ಪೆ ನಿನ್ನ ಪರು ತಲ್ಪೆ ತುಲೆ ಮಂದಾರದಾರನ ಈ ಕಾವ್ಯಡು ತುಳುವೆರ್ನ ದಿನನಿತ್ಯದ ಬಾಯಿ ಪಾತ್ರೆ ಎತ್ಕೊಂಡು ಬರ್ಪಣದು ಆಗಲಿ ಇಂಚೆಂಚ ಪಾತ್ರೆಗಳ ಪೊರ್ಲು ನೆರ್ಪಾಟಿಗೆಲ್ಲ ಬರಲು ಆಗಲ್ಲ ಬುಲಿಪಾಟಿಗೆಲ್ಲ ಬರಲು ಮುಲ್ಪ ಸರಮೆಲ ಸೀತೆಲ್ಲ ಪಾತೆರದು ಉಪ್ಪನಾಗ ಆ ತೋಟದ ಒಂಜಿ ಮೂಲೆಡು ಗಲಾಟೆ ಹಾಪನೋಕೆ ನೋಡಕ್ಲೆಗೆ ಆ ಗಲಾಟೆ ಜೋರು ಜೋರು ಆವೊಂದುಂಡು ಏರಿಯಾ ಇಂದು ಅವರಿಗೆ ಉಂಡಿ ಯಾನು ಏರು ನಿನ್ನ ಅಮ್ಮೆ ನಾನೇ ಯಾರು ನಿನ್ನ ಅಮ್ಮೆನಾ ತುಲಾ ಹೆಚ್ಚಿಗೆ ಪಾತ್ರೆನ ನಿನ್ನ ಪರು ತೊಲ್ಪೆ ಆಯ್ ಆಯ್ ಏರು ಪೊಣ್ಣು ಕಂಡೆಲೆ ಆಯನ ಫಿರೋಡು ಬತ್ತನಗಳ ತನಿಗಳು ಎಂದು ಪಂಡದು ನಿನ್ನ ಕೇನ್ನಾಗ ಒಂದು ಆ ತೋಟನು ಕಾಪುನ ರಕ್ಕ ಸೆರೆಗಳ ಹನುಮಂತಗಳ ಆಪುನಂಚಿನ ಪಾತೆರ ಹನುಮಂತೆ ಅಲ್ಪ ಇತ್ತಿನಂಚಿನ ಪರಂದಲೇನ ಮಾತ ಕೊಯ್ದು ತಿನ್ನಾಗ ಅಲ್ಪ ಕಾಪಾಡಿಗಿತ್ತಿನ ಕಾಪೇರ ಇತ್ತಿನಂಚಿನ ಆ ರಕ್ಕ ಸೇರೆ ಮಾತ ಬರ್ತದೆ ಹಾಗೆ ಮುತ್ತಿಗೆ ಪಾಡುವರು ಅಕಲೊಳೈ ಕಾಳಗ ಆಪುಂಡು ಆ ಕಾಳಗದ ನಡುಟು ಕೇರುನಂಚಿನ ಈ ಪಾತೆರ ಸರಮೆನ ಸೀತೆನ ಈ ಕೆಬಿಕ್ ಬೂರುಂಡುಗೆ ಒಂಜಿ ರೀತಿಯ ಪೆಟ್ಟು ಲಡಾಯಿ ಮತ್ತು ಆಪುಡಲ್ಪ ಆದಾನಗ ಹನುಮಂತೆ ಪೊಕಡೆ ಕುಲುಜಿ ಆಯ ಒಂಜಿ ಆಯ ಒರಿಯೇ ರಕ್ಕಸೇರು ಸುಮಾರು ಜನ ಉಳ್ಳೇರು ಐಟು ಒಂಜಾತ ಜೋಕುಲು ರಾವಣನ ಬಾಳೆಲ್ಲ ಉಳ್ಳೇರು ಅಗ್ಲೇನು ಏರೆಲ್ಲ ಗುಮನಗು ತೆತ್ತನಂದೆ ಹನುಮಂತೆ ಮಾತೆರೆಗಳ ತರೆ ಹಾಕೊಂಡು ಪೊಯ್ಯಗೆ ಕಡೆಗೆ ಮಂಗನಡ ಪೂರ್ಪನನದಾದ ತೂಪಿನಿ ದೆಪ್ಪೊಡಿ ಮಗನು ಈ ಮಗನು ದೆಪ್ಪೊಡು ನಾಲಿ ಕಡ್ಪೊಡು ಪತ್ತು ಕಡ್ಪು ತರೆಗೆ ಕೊರು ಕರ್ಲು ದೊರ್ಪು ಕಕ್ಕಾಲದೆ ತೆರನು ಬಲ ಕಲ್ಪೊಡೆನೆ ದೊರ್ಪೊಡೆನೆ ಕಕ್ಕಾವೊಡೆನೆ ಕಕ್ಕಿ ಮಾಲೆಲೆ ಕಕ್ಕಿ ಪೂರ ದಿನ ಕಕ್ಕಿ ಇತ್ತೆ ಕೇಣುಜಿದೊಂಡೆ ಸೀತೆ ಸರಮೆನ ಮೋಣೆ ತೂನಗಾ ಸರಮೆ ಪಂಡಳ ನಂಕದಾಲ ಪೋಡಿಗೆನೆ ಇಜ್ಜಮ್ಮ ಪುಲ್ಯ ಒಡೈಕಲ ದೇವರನ ನೆನೆತು ದಡ್ಡ ಬೂರುಗ ಬೇಗ ಪುಲ್ಯ ಇರುಚ್ಚ ಪೊರ್ದು ಪಂದು ಜೆಪ್ಪಿಂದು ಆಗನಾಲು ಪಾಡು ಬೆಗದರ್ಪು ఆయన కడుపు మేన కెత్తు ఇంచ ఒరియాడదొరిన పాತೆರಕೇನೊಂದುಂಡು ಕಡೆಗೆ ಉಲ್ಡಾ ಪತಾಪುನಂಚಿನ ಶಬ್ದಕ್ಕೇನುಂಡು ಆ ಅಡೆಗೆ ಶಬ್ದ ದೆಂಗಿದು ಪೋಪುಂಡು ನಿನ್ನ ಸರಮೆಕೇನೋಲು ಸೀತೆಕೇನೋಲು ಇತ್ತದಾಲ ಸುದ್ದಿ ಇಜ್ಜತ್ತ ಅಪಗಣ ಹನುಮಂತೆ ಆಗ್ಲಿಕ್ಕೆ ಮಾತ ಬುದ್ಧಿ ಕಲ್ಪದು ಉಪ್ಪೋಡು ನನ ಹೆಚ್ಚಿಗೆ ಪೊರ್ತಿಜ್ಜಮ್ಮ ಬುಲ್ಪಾಯರ ಇರು ಜಪ್ಪುಲೆ ಎಲ್ಲ ಜಪ್ಪು ಪಂಡದು ಸೀತೆಲ್ಲ ಸರಮೆಲ ಜಪ್ಪುವೆರು ಹನುಮಂತೆ ಅಲ್ಪ ಇತ್ತನ ಮಾತ ಕಾಪಾಡದವರೆಲ್ಲ ತರೆ ಹಾಕದು ನೋತುದು ಕಡೆಗೆ ರಾವಣನ 2 ಜನ ಜೋಕುಲೆಲ್ಲ ಕೆರೆದು ನನ ರಾತ್ರೋ ರಾತ್ರಿ ಮುಲ್ಪಡ್ದು ಪದರಾಡು ಪಾಡುಡು ಪಂಡದು ಆ ಎಪಿದಾಡ್ದು ಬರ್ಪೆಗೆ ಮುಲ್ಪ ಭಾರಿ ಮುಖ್ಯ ವಿಷಯದಾದ ಪಂಡ ರಾಮಾಯಣಡು ಸುಂದರಕಾಂಡಡು ಹನುಮಂತೆ ತಿಕ್ಕದು ಬೂರ್ದು ಆಯನ ಇಂದ್ರಜಿತ್ತು ಪತ್ತೊಂದು ಪೋದು ಅಲ್ಪ ಲಂಕೆನು ಪೊತ್ತಾವನಂಚಿನ ಉಂಡು ಲಂಕೆನು ಪೊತ್ತಂಡ ಲಂಕೆ ಪುನಃ ಸೃಷ್ಟಿ ಆವಡತ್ತಾ ಅಂಚಾದ ಲಂಕೆನು ಪೊತ್ತಾವನ ದೃಷ್ಟಿಗೆ ಮಂದರದಾರ ಪೋತುಜೇರು ಆ ಲಂಕಾ ದಹನದ ಒಂಜಿ ಭಾಗನೇ ಮುಲ್ಪ ಬಿಡ್ತೇರು ಹನುಮಂತೆ ರಾತ್ರೋ ರಾತ್ರಿ ಆಯೆ ತಿರುಗದು ರಾಮದೇವರನ ಕಡೆಗೆ ಬರ್ಪೇಗೆ ಎಂಚ ಮೂಡಾಯ್ದ ಬಾಣ ತರುಣಾನ್ ಪಿಲೆಗ ಮಿತ್ತೇರೊಂದು ಮಾತ ದಿಕ್ಕಿಗೆ ಕಣ್ಣು ಬುಡ್ದು ಸುತ್ತ ತೂನಗ ಕಡಲದಾಯೆರೆದ ಪೊಯ್ಯ ದಂಡೆಡೆ ಕಾರು ನೊಯ್ತೊಂದೊಯ್ತೊಂದು ಒಯ್ತೊಂದೇರೋ ಬರ್ಪುಣ ತೋಜುನು ರಾಮಾಗ ಬೆರಿ ಪಾಡ್ದು ಚಂಡಿ ತರೆ ಗಂಟು ಪಾಡ್ದಿತ್ತಿ ಹನುಮಂತೆ
ಪೋಪೆದೆ ಬಡಕಾಯಿ ಪಿರತೂ ಒಂದೇ ಸಾದಿತೂ ಒಂದು ದಿನ ಗೆಂತೊಂದು ಕುಳ್ದಿತ್ತಿ ರಾಮಲಚ್ಚನರೆ ಮೋನೆನು ತೂದು ಕೈ ಮುಗಿದು ಕೈ ಮುಗಿಪೆ ರಾಮ ಲಕ್ಷ್ಮಣರಿಗೆ ಹನುಮಂತೆ ತುತ್ತಿ ಕುಂಟುದ ಕೋಡಿ ಗಿತ್ತು ದುಂಗಿಲೊನು ರಾಮನ ಕೈಟ್ ರಡ್ಡು ಕೈ ಒಟ್ಟು ಪತದು ಕೊರಿಯೇ ಕೈ ಒಟ್ಟು ಪತ್ತದ ಕೊರಿಯೇ ಉಂಗಿಲೋನು ರಾಮಡ ರಡ್ಡು ಕೈ ಪತದೊಟ್ಟು ಕೊರಿಯೇ ಕೈ ಮುಗಿದು ಕುಳ್ಳೊಂಡೇ ಹನುಮಂತೆ ಮೂಡಾಯ್ದ ಬಾನ ಕೆಂಪೆ ಎರ್ದಂಡು ಬುಲ್ಪ ಒಂದು ಬೈದಂಡು ರಾಮ ಲಕ್ಷ್ಮಣರು ಇರ್ಲಿಡಿ ನಿದ್ರೆ ಇದ್ದಂತೆ ಕಾತು ಕುಳ್ದೇರು ಪೋಯಿನ ಹನುಮಂತೆ ಏಪ ಬರ್ಪೆ ಎಂದು ಕಿಸ್ಕಿಂದೇಡು ಅಪ್ಪಗ ದೂರ ಹೊಡೆದು ಒಂಜಿ ಜನ ಬರ್ಪಣವು ತೋಜುಂಡು ಕಾರೋಯ್ತೊಂದು ಬರ್ಪಿನಿ ಏರಂದು ತೂನಾಗ ಮುಟ್ಟ ಬನ್ನಾಗ ಹನುಮಂತೆ ಎಂದು ಗೊತ್ತಾಂಡು ಹನುಮಂತೆ ಬತ್ತದು ರಾಮದೇವರನ್ನ ಸದ್ರಡು ಉಂತದು ಕೈ ಮುಗಿದು ಕುಲೊಂಡೆಗೆ ಹನುಮಂತನ ತೂದಾನಗ ರಾಮನ ಮನಸ್ಸಿಗೆ ಒಂಜಿ ರೀತಿಯ ಎವುದೆಪ್ಪು ಮೇ ಪೋತೇನ ಇಜ್ಜ ದಾದನ ದಾದ ಅಂದು ಇರು ಎಲ್ಲ ಪಾತೇರು ಜರು ಬರಿಟು ಲಕ್ಷ್ಮಣಲ್ಲೇ ಒಂಜೆ ಮೇಯಿಟ್ಟು ಸುಗ್ರೀವಲ್ಲೇ ಅಪಗ ಹನುಮಂತೆ ಮೆಲ್ಲ ತನ್ನ ಒಕ್ಕ ನೂಲದ ಕುಂಟುಡಿತ್ತು ನಂಚಿನ ಆ ಕಟ್ಟನು ಹರ್ಕಟ್ಟನು ಗಿರ್ತದು ಐತ ಉಲ ಇತ್ತು ನಂಚಿನ ನೀಲದ ಉಂಗಿಲೋನು ದೆತೊನುವೆ ದೆತೊಂದು ರಾಮದೇವರನ್ನ ಕೈಟು ಕೊರ್ಪೆಗೆ ಆ ರಾಮೆ ಆ ಉಂಗಿಲೋನು ತೂಪೆ ತೂದುಂಗಿಲದ ಬಿರೇಲುಗು ಪಾಡ್ದು ಉಂಗಿಲದ ಬಿರೇಲುಗು ಪಾಡುವೆ ಪೊಗ್ಗು ಜೀಂದು ದತ್ತ ಕೈದ ಕಿಂಕಿನ ಬೆರಲಗದೀದ ಆಡೆಗೆ ಪೊಗ್ಗುಜಿ ದತ್ತಗೈದ ಕಿಂಕಿನ ಬೆರಲಗದೀಪೆ ಬೇತೆ ಬಿರಲಿಲೇನು ಮಡಿತದು ಪತ್ತದುಂಗಿಲದ ಪೊರ್ಲು ತೂನೆ ಪೊರ್ಲು ತೂಪೆ ಮೋನೆಡ ತೆಲಿಕೆ ನಲತಿದಿತ್ತಿನ ಪಕ್ಕ ಮಾಜಿಂಡು ಮಾಜಿದು ಪೋಡು ಮೋನೆ ಬಾಡುಂಡು ಮೋನೆ ಬಾಡುಂಡು ಯತಿ ತೋಜಿಂಡು ಮೋನೆ ಕಪ್ಪಾಂಡು ಕನ್ನಡ ನೀರು ಜತ್ತುಂಡು ನೀರು ಜತ್ತುಂಡು ರಾಮದೇವರಿಗೆ ಬಿಮ್ಮುಲು ಜೇ ಕುಲ್ಜಿ ಪತದೆ ಪೋಂಡು ದಿಟ್ಟಿಲು ಏರೆನು ತಾಯೊಡ ಬೋಡ ಬೊಡ್ಚಾಂದ್ ಹನುಮಂತ ಮೋನೆ ನೊರಪೋದು ಮುಟ್ಟುದು ಬೇಗ ಫಿರಬತ್ತ ಕಣ್ಣ ಗೂಡುಡು ಕೂಡ್ಯ ಹನುಮಂತನ ಬನ ಬಗ ತೂಪೇದ ನಿಲ್ಕದು ರಾಮಾಯಣಡು ಸೀತಾದೇವಿ ಹನುಮಂತಡ ಕೊರ್ಪಿನಿ ಚೂಡಾಮಣಿ ಹಾಗೆ ಚೂಡಾಮಣಿ ಪ್ರಸಂಗದೇ ಪುದರ್ ಅಣ್ಣ ಮುಲ್ಪಲ ಒಂಜಿ ವ್ಯತ್ಯಾಸವನ್ನು ಮಲ್ತೇರು ಮಂದಾರದಾರು ಉಂಗಿಲಗೂ ಉಂಗಿಲೇನೆ ಸರಿ ಅಲ್ಲ ಬಿರಡು ಉಂಗಿಲ ಒಪ್ಪಂದ ರಾಮೆ ಉಂಗಿಲ ಕೊರ್ನಾಗ ಚೂಡಾಮಣಿ ದಾಯಿ ಕೊರಡು ಅಂಚ ರಾಮೆ ಪಚ್ಚದುಂಗಿಲ ಕೊರ್ನಾಗ ಸೀತೆ ನೀಲದೊಂಗಿಲ ಕೊರಿಯಲು ಎಂದು ಪಂಡದು ಒಂಜಿ ಬದಲಾವಣೆ ಮಲ್ತೊಂದೇರು ಆ ಉಂಗಿಲನು ಹನುಮಂತೆ ಕೊರ್ನೆನು ಕೈಟ್ ಪತ್ತೊಂದು ಹೊರ ಸಂತೋಷ ಆಪುಂಡಿಗೆ ಸೀತೆನೇ ತೂಯಿಲೆ ಕಾಪುಡು ರಾಮಗ ಮನಸ್ಸು ಕೊಂಚ ಅರ್ಸ ಆಪುಡು ಆಂಡ ಕೂಡ ಆ ಸೀತೆನ ಸ್ಥಿತಿನ ನೆನೆತದಾನಗ ಬೇಜಾರಾಪುಡು
ತಿಳಿತೊಂದಿತ್ತನಂಚೆ ನಾವು ಆ ಬಿಮ್ಮ ಆಡೆಗೆ ಅಂಟದು ಪೋಪುಂಡಿಗೆ ಕನ್ನಡು ಪನಿ ಪನಿ ಕಣ್ಣನೀರು ರಟ್ಟೊಂದುಂಡು ಮೆಲ್ಲ ಹನುಮಂತನ ಮೋನೆ ತೂಪೆರು ಅಂಡ ಆ ಮೋನೆಡು ಉವೇ ರೀತಿದ ಒಂಜಿ ಕಾಂತಿ ಇಜ್ಜಿ ಅಂದನಂಚಿನ ಸ್ಥಿತಿ ಪನ್ಯರತ್ತು ಮನಸ್ಸಡು ಅನುಭವಿಪುನಂಚಿನ ಬೇನೆ ತಾನು ಕೈಪತ್ತಿನಂಚಿನ ಬುಡೆದಿ ನನೋರಿನ ಸೆರಂಗಡು ಉಳ್ಳಲು ಅಲ್ಲೆಲ್ಲ ಬುಡ್ಪಾವನಂಚಿನ ಒಂಜಿ ಕೆಲಸ ನಡೆದ ಆ ಒಂದು ಇಜ್ಜತ್ತ ಅಂದು ರಾಮದೇವರು ಎವುದೆಪ್ಪುಡುಲ್ಲೆರಿಗೆ ನೆನ್ನು ತೂಯಿನಂಚಿನ ಹನುಮಂತೆ ಪನ್ಪೆ ಎಂಚಿನ ಅನ್ನೆರೆ ಒಂದು ಮೆಲ್ಲಗನುಮಂತೆ ಕೈ ಮುಗಿದು ದಾದ ಮಲ್ಲನ್ನೆರೆ ಎಲ್ಯ ಜೋಕುಳೆ ಲೆಕ್ಕ ಈ ರಿಂಕ್ಲೆ ಗಂಚಂತ ಇಂಚಾಂದು ಬುದ್ಧಿ ಪನೊಡಾಯ್ನ ಈ ರಿಂಚ ಮೋನೆ ಬಾಡಾದು ಕುಳ್ಳುಂಡ ಮಿತ್ತದ ಕೆಲಸ ನಿಂಚಾಂದು ಪಂಪಿನ ಕುಳೇರು ಮಿತ್ತದ ಕೆಲಸ ಎಂಚಾಂದು ಎಂಕಲಿಗೆ ಪಂಪಿನಕಲಿ ಏರು ಈರು ಎಲ್ಲಿಯನ್ನರೊಂತೆ ಸಮಾಧಾನ ಪನೊಡನ್ನೆರೆ ಬೊಕ್ಕಲಂಕೆ ಒಂಜುಂಡತ್ತೆ ಸೈತಂಡು ಅವಲಮ್ಮ ಬಾರಿ ಎದೆಟ್ಟು ಬಚ್ಚಿದು ಬಜಿಯಲು ಚರ್ಮ ಮಾತ್ರ ತೋಜುಂಡು ಬಚ್ಚಿದು ಸರ್ರ ಮಾತ್ರ ತೋಜುಡು ಸೀತಮ್ಮನ ಯಾನಿರೆ ನಾಯ್ನಾತ್ ಬೇಗೊಡೆಲೆ ತೊಂದು ಬರ್ಪೆ ಪಂಡದಾರೆಗ್ ಬಾಸೆ ಕೊರ್ದಿಂಚಿ ಬೈದಿ ಮಾತರ ಕೊರದು ಯಾನಿಡೆಗೆ ಬೈದೆ പോയിനായിന ഇരുള് നേല്യൊരുത്തി റക്കസിന് കെരിയേ ബന്നക അഡ്ഡ തലെത്തി റക്കസരെ നീർവെന് അഡ്ഡ ജെപുടായി ರಕ್ಕಸರನ ಅಡ್ಡ ಜಪುಡಾದ ಬೈದೆ ಒರಿ ರಾವಣನ ಮಗೆಗೆ ತೂನಗೆನೆ ನೇಲ್ಯ ಕೊಡಮಂದಾಯಿ ಬುಕ್ಕೊರಿತ್ತಿನ ಜವನೆ ಮಲ್ಲ ಮೈಸಂದಾಯ್ ಒರಿ ಕೊಡಮಂದಾಯ ಬುಕ್ಕೊರಿ ಮೈಸಂದಾಯ್ ಒರಿಯೊರಿಯ ತಿಗಲೆ ತೂಂಡನೆ ಯಾವು ಲಂಕೆ ನಂಕೊಂಜಾತ್ ಬಲಿಕೆ ಆವಂದು ಲಂಕೆ ಆತ್ ಬಲಿಕೆ ಆವಂದು ನಂಗೆ ಅನ್ನೆರೇ ಸೀತೆ ಕೊರ್ನ ನೀಲಿದ ಉಂಗಿಲೋನು ಒರ ಉಂಗಿಲದ ಬೆರಳಿಗೆ ಪಾಡುವೆ ಐಕಾಪೂಜಿ ಬಂಡದ ಎಡತ್ತ ಕೈದ ಕಿನಿಕಿನ ಬೆರಳಿಗೆ ಪಾಡುವೆ ಆಡೆಗಲ ಆಪೂಜಿಂದು ಆನಗ ಹನುಮಂತನ ಮೋನೆ ತೂಪೆ ರಾಮೆ ನೆನ್ನು ತೂದು ಹನುಮಂತಗ ತಡೆಯರಾಯ್ಜಿ ಕೈ ಮುಗಿದ ಪನ್ಪೆಗೆ ದಾಯ್ದ ಮಲ್ಲಣ್ಣೆರೆ ಒಂದು ಇದು ಸಾಮಾನ್ಯ ಜೋಕ್ಲೆ ಲೆಕ್ಕ ಬೇಜಾರು ಮಲ್ಪೊನ್ನ ಎಂಕಿಲೆಗೆ ಧೈರ್ಯ ಪನೊಡಾಯಿನಾರು ಈರು ಅಂಚಿನಲ್ಪ ಈರೇ ಇಂಚ ಬೇಜಾರು ತೋಜಾಂಡ ಎಲ್ಲಿ ಅಣ್ಣಿರು ದಾನೋಡು ಎನ್ನ ತಮ್ಮಲೆ ಸುಗ್ರೀವೇ ದಾನೋಡು ಎಂಕುಲ ಮಾತ ಏರಿಡ ದುಂಬುದ ಕಜ್ಜ ದಾದ ಅಂದ ಕೇನುಣಿ ಯಾನು ಸೀತಮ್ಮಗ ಪಾತರ ಕೊರದು ಬೈದೆ ಆಯ್ನಾತ್ ಬೇಕ ನಿಕ್ಲಿನಲ್ಲಿ ಎತ್ತೊಂದು ಬರ್ಪೆ ಅಂತ ಪಂಡದು ಐತ ಬಗ್ಗೆ ನಮ್ಮ ಯೋಚನೆ ಮಲ್ಪಣೆ ಬುಡ್ಚ ಲಂಕೆ ಬಂಡ ದಾದ ಅದು ನಂಗೆ ದಾಲತ್ ಬಿಡ್ಲಿ ಅಂಡ ಇಂಚಿಂಚಿನ ರಕ್ಕಸಿರು ಮಾತ್ರ ಉಳ್ಳಿರು ಗೊತ್ತುಂಡಲ್ಪ ಲಂಕೆಗೇನು ಪೊಗ್ಗನಗನೇ ಒಂಜಿ ಮಲ್ಲ ಪಿಲ್ಚಂಡಿದಲೆಕ್ಕ ಹೊರ್ತಿ ದಿಕ್ಕಿ ಅಲ್ಲ ಮಲ್ಲ ರಕ್ಕಸಿ ಅಲ್ಲ ಲಂಕಿನಿಗೆ ಆಲೆನಿಂಚಲ ನೋತು ಕೇರಿಯೇ ಐಡ್ದುಕ್ಕ ಪಿದಡ್ದು ಬಂದಾಗ ಒರಿ ಮಲ್ಲ ಮೈಸಂದನ ಲೆಕ್ಕ ಇತ್ತಿ ಬುಕ್ಕೊರಿ ನನೊಂಜಿ ಮಲ್ಲ ಬೂತದ ಲೆಕ್ಕ ಇತ್ತಿ ಒರಿಯನೇನು ತೂಂಡ 7 ಕೋಲು ತಿಗಲೆ ಆಗಲೆ ಕಳೆ ಒಡಾವು ಅಂಡ ಲಂಕೆ ನಕ್ಕಾದ ಮಲ್ಲ ಬಲಿಕೆ ಆವಂದು 2 ಜನ ಮಲ್ಲ ಮಲ್ಲ ರಕ್ಕ ಸೆರೆನೆ ಕೆಡಗದ ಬೈದೆ ಯಾನು ಅಕಲು ರಾವಣನ ಬಾಳೆಲಿಗೆ ಅಕ್ಷಯ ಕುಮಾರಯ್ಯ ಬುಕ್ಕ ಜಮ್ಮು ಮಾಲಿ ಪಣದಗಲ ಪುದರ್ ನೆನ್ನು ಕೇಣದಾನಗ ಆಯ ಮನಿಪಂದೆ ಕುಲ್ಲಯೇ ಆಯ ಲಕ್ಕುನೆಗು ದುಂಬು ನಮ ಪೋಡು ಲಂಕೆಗೆ ಅಂಚಾದೀರಿ ಯೋಚನೆ ಮಲ್ಪೇರ ಬಲ್ಲಿ ನಂಗೊಂಜಿ ಸಾದಿ ಉಂಡಲ್ಪ ನಮ್ಮ ಜನಕ್ಕುಲ್ಲ ಅಲ್ಪ ಉಳ್ಳೇರು ಏರು ಗೊತ್ತುಂಡಾ ಪನ್ಪೆ ರಾವಣನ ಮೆಗ್ಗೆಗ ವಿಭೀಷಣಗ ಸಮಾಧಾನ ಇಜ್ಜಿ ಸಂಗತಿಡು ಆಯಾಗೋರಿಯಾಗ ಸಮಾಧಾನ ಇಜ್ಜಿ ನಮ್ಮ ಅಮ್ಮಡಪ್ಪ ವಿಭೀಷಣನ ಬೊಡೆದಿಯೇ ಸರಮೇ
പൺപിനാളുള്ളാള് പോതു ലങ്കയ്ക്ക് വിഭീഷണന് തുമ്പൊത്ത തൂതായ നുളകൈതെത്തൊണൊടു മതപെരാവന്ത് ಅಂಚಾಂಡಯಾನಿತ್ತೆ ಬರ್ಪೇ ಇಲ್ಲಾಳಿತ್ತಿ ಪರಬುಗೊರೆ ಮೋನೆ ತೋಜಾದೆಲ್ಲೆ ಬರ್ಪೇ ಎನ್ನಪ್ಪೆ ಪರಬು ಅಲೆಗೊರ ಮೋನೆ ತೋಜಾ ಹೊಡೆಕ್ಕೆ ಬನ್ನಗನೆ ಪೋದಂಜಿಡೆನೆ ಮಾಮಣ್ಣನಲೆ ತೊಂದು ಅಚ್ಚೇರಿಡಪ್ಪೆ ಎಲ್ಲೆನೆ ಕಾಂಡೆ ಬರ್ಪೇ ಎಂಕಪ್ಪಣೆ ದಳ್ತು ಕೈ ಮುಗಿದಿಲ್ಲಡೆಗ ಪೋಯೇ ರಾಮದೇವರಡ ಕೈ ಮುಗಿದ ಹನುಮಂತೆ ಪನ್ಪೆ ಈರೆಗ ಪನ್ಪಣಾದ ಮಲ್ಲ ಜನ ಯಾನತ್ತು ಆಡ ಬೇಜಾರದ ಈ ಗಳಿಗೆಡು ನಮ್ಮ ಮಲ್ಪುರಂಜನ ಕರ್ತವ್ಯನ ಬಗ್ಗೆ ಯೋಚನೆ ಮಲ್ಪಡು ಮಲ್ಲಣ್ಣರೇ ಯಾನ ಲಂಕೆಗೆ ಪೋನಗ ಬೇತೆ ಬೇತೆ ಸಂಗತಿಗಳನ್ನು ಅಲ್ಪ ತೆರೀದೆ ಮಾತೆರ್ಲ ಒಂಜೇ ರೀತಿದು ಓಬಿಡ ಅಲ್ಪ ಇಜ್ಜೇರು ರಾವಣಗ ಆವಂದಿನಗಲ ಮಸ್ತ್ ಜನ ಉಳ್ಳೇರು ಆಯನ ಈ ಚರಿಯನು ಒಪ್ಪಂದಿನಂಚಿನ ಆಯನ ಮೆಗ್ಗೆ ಉಲ್ಲೆ ವಿಭೀಷಣೆಯಿಂದ ಆಯನ ಪುದರು ಆ ವಿಭೀಷಣೆಲ ಸರಮೆಲ ಸೀತಮ್ಮನ ಚಾಕಿರಿ ಮಲ್ತೊಂದು ಉಳ್ಳೇರು ಯಾನು ಪೋದಾನಗ ಆಡೆಗೆ ರಾವಣೆ ಬತ್ತಿನಯೇ ಅಕ್ಲಿನ ಜೋರು ಮಲ್ಪಣೆಲ್ಲ ಯಾನ ತುಯ್ಯೆ ಎನ್ನ ಎದುರುಡೆ ವಿಭೀಷಣೆ ಆಗಿ ನೀತಿದ ಪಾತೆರ ಪನೊಂದಿತ್ತೆ ಬಹುಶಃ ಹೇಳ್ದು ಬುಕ್ಕ ಹೆಂಗೆ ಗೊತ್ತಾಂಡು ಮಂದಾರದ ಬರಿತೇರು ವಿಭೀಷಣನ ಪೋದು ಆಯ ಅಲ್ಪ ಕಾರಾಗರ ಹೊಡುಪಾಡ್ದೆಗೆ ಕರ್ಪಿಲ್ಲಡು ವಿಭೀಷಣನ ಅಂಚನೆ ಆಯನ ಬುಡದಿ ಸರಮೇನು ರಕ್ಕಸಿನಗ್ಲು ಬತ್ತು ಮುಲ್ಪಲ್ಲ ಕೈಕಾರು ಕಟ್ಟದು ಮುಲ್ಪ ಪಾಡ್ದೇರು ಒಂಜಿ ರೀತಿಯ ಬಂದ ನೋಡಕಲು ಉಳ್ಳೇರು ಅಂಡಲ ನಮ್ಮ ಲಂಕೆಗೆ ಪೋಯಿನ ಅಂದಂದಾಂಡ ಅಕಲ್ನ ಸಹಾಯ ಸಹಕಾರ ಖಂಡಿತ ನಂಗೆ ತಿಕ್ಕೊಂಡು ಅಗಲಿಗೆ ಸಾಕಾದನು ರಾವಣನ ಈ ಅಟ್ಟಹಾಸ ಎಂಚಾಣ್ಲ ಆ ಪುಂಡಿರ್ದು ಫಿದಯ ಬರೋದು ಬಂಡದು ಅಕಲ ಯೋಚನೆ ಮಲ್ತೊಂದು ಉಳ್ಳೇರು ಅಕಲ್ನ ಸಹಾಯದೆ ತೊಂದು ಆಯ್ನಾದ ಬೇಗ ಸೀತಮ್ಮನ ಕನದು ಬರ್ಪಣ ಇಂಚ ಪನ್ಪುನ ಬಗೆಟ್ಟು ನಮ್ಮ ಯೋಚನೆ ಮಲ್ಪುಗ ಆಯ್ನವು ಆತುಕೊಂಡು ಇರು ಬೇಜಾರ ಮಲ್ಪಿರ ಬಲ್ಲಿ ಸಮದಾರಿಕೆಡು ಉಪ್ಪುಲೇನು ಪಂಡದು ಆ ಹನುಮಂತೆ ರಾಮಗ ಸಮಾಧಾನದ ಪಾತೆರ ಪನ್ಪೆಗೆ ರಾಮಗಲ ಒಂತೆ ಸಲ್ಮಂತ ಆಪುಂಡು ಅಂದು ದುಮ್ಮು ಮಲ್ಪುಡು ಅಂಚಿನ ಕಜ್ಜನು ನಮ್ಮ ಮಲ್ಪೊಡು ಆವು ಹನುಮಂತ ಅಂದು ರಾಮೆ ಪನ್ಪೆ ಅಪಗ ಹನುಮಂತೆ ಪನ್ಪೆ ಅಣ್ಣರೇ ಯಾನು ಮುಲ್ಪಡ್ದು ಬೆರಿಪಾಡ್ದು ಪೋದು ಭಾರಿ ಸಮಯ ಆಂಡು ಅಲ್ಪಂಜಿ ಪ್ರಾಯದಾರು ಉಳ್ಳೇರು ಎನ್ನಪ್ಪೆ ಆರೇನು ತೂವಂದೆ ಎಂಕ್ಲ ಮನಸ್ಸುಕೇನುಜಿ ಏನನ್ನು ತೂವಂದೆ ಆರೆಗಲ ನನ್ನ ಬೇಜಾರು ಉಪ್ಪೇರು ಅಂಚಾದು ಆ ಪರಬುಗೊಂಜಿ ಮೋನೆ ತೋಜಾದು ಎಲ್ಲೆ ಪುಲ್ಯ ಕಾಂಡೆಲಕ್ಕದು ಮಾಮಣ್ಣನಲ್ಲಿ ತೊಂದು ಸುಗ್ರೀವನೊಟ್ಟಿಗೂ ಅಂಚನೆ ಅಜ್ಜರು ಜಾಂಬವಂತರು ಒಳ್ಳೆರು ಆರೆಲ್ಲಲ್ಲಿ ತೊಂದು ಕುಡ ಇರ್ನ ಸೇವೆಗೆ ಯಾನು ಬರ್ಪೆ ಎಂದು ಹನುಮಂತೆ ಪನ್ಪೆಗೆ ರಾಮದೇವರು ಆ ಉಂದಾಯಗ ಅಪ್ಪಣೆ ಕೊರ್ಪೇರು ಪಣ್ಣಿನ ಅಡೆಗು ನೀಲದುಂಗಿಲ ಪನ್ಪಿನ ಇನಿತ್ತ ಈ ಎಸಲು ಮುಗಿಪುಂಡು ರಾಮಾಯಣಡು ಮಂದಾರ ಕೃತಿಟ್ಟು 22 ಸರ್ಗ ಉಂಡು ಅಂಚಿನಲ್ಪ ಇತ್ತೆ ನೀಲದುಂಗಿಲ ಸರ್ಗ ಮುಗಿನಾಡೆಗು 17ನ ಸರ್ಗ ಮುಗಿಲೆ ಕಾಂಡು ನಾನು ಒರಿನ 5 ಸರ್ಗ ಅವಂತೆ ಮಲ್ಲ ಮಲ್ಲವು ಐನು ಬರ್ಪಿ ವರ್ಷದ 7ದೆ ಮಂದಾರ ರಾಮಾಯಣಡು ಮುಂದರಿವನ ಅಂಚಿನ ಯೋಜನೆ ತುಳುವಲ್ಡದಾಗಲು ಅವಕ್ಕೆ ಮಾತಿನ ಸಹಕಾರಲ್ಲ ಏನೊಂದಿಲ್ಲ ಬಂದುಲೆ ಬಹುಶಃ ಮುರಾನಿ 5ನೇ ತಾರೀಕಿಗೆ ಶುರುವಾಯಿನಂಚಿನ ಈ 7ದೆ ಮಂದಾರ ರಾಮಾಯಣದ ಸುಗಿಪು ದುನಿಪು ಈ ವರ್ಷದ ಕಾರ್ಯಕ್ರಮ ಇಡೆಗೆ ಕೋಡಿ ಎತ್ತುಂಡು ಬೇತೆ ಬೇತೆ ರೀತಿಯಲ್ಲಿ ನೆಕ್ ಸಹಾಯ ಸಹಕಾರ ಕೊರ್ನಕ್ಲು ಮಸ್ತ್ ಜನ ಉಳ್ಳೇರು ಅಕ್ಲಿನ ಅಪಗಪಗ ಎಂಕಲ ನೆಂಪು ಮಲ್ತೊಂದ ನೇರ ಪ್ರಸಾರೋಡು ನಿನ್ನ ಸಾರಗಟ್ಲೆ ಜನ ನಿಕ್ಕಲು ತೂತರು ನಿಗಲಿನ ಸಹಾಯ ಸಹಕಾರ ಖಂಡಿತ ಬೋಡು ರಾಮಾಯಣದ ಕವಿ ಮಂದಾರರೆಗೆ ಗೌರವ ಕೊರ್ಪಣ ಉದ್ದೇಶುಡು ಈ ಕಾರ್ಯಕ್ರಮ ಪೂರ್ಣ ಪ್ರಮಾಣಡು ಕವಿನ ಆಶಯ ಎಂಚಿನ ಪನ್ಪಿನ ಪನೆರಗು ಎಂಕ್ಲಿಗೆ ಸಾಧ್ಯ ಅನ್ನೋದು ಧೈರ್ಯ ಇಜ್ಜಿ ಏತೋ ತಪ್ಪು ಒಪ್ಪುಲು ಉಪ್ಪುವ ಅವೇನು ಮಾತ ಹಂಸಕ್ಷೀರ ನ್ಯಾಯ ಅನ್ನುಂಡು ಆ ರೀತಿಡು
ಉಡಲ್ಗೆ ಪಾಡೊಂದು ಸರ್ವ ತುಳುವೆಲ್ಲ ಎಂಕ್ಲೆಗೆ ಸಹಕಾರ ಕೊರಡು ಬಣ್ಣದು ಕೇಳೋನುವ ಎನ್ನೊಟ್ಟಿಗೆ ಇನಿ ಈ ಕಾರ್ಯಕ್ರಮಡು ಸುಗಿಪು ಪಂಡ ವಾಚನಡು ಪಾಲದೆತ್ತೋ ನಕಲು ಇರುವೆರು ಸಾಧನೆಡು ಅಕಲು ಬಾರಿ ಬಿರ್ಸೇರು ಪ್ರಶಾಂತ್ ರೈ ಪುತ್ತೂರುದಾರು ಫಿಲೋಮಿನಾ ಕಾಲೇಜಿಡು ಆರು ಉಪನ್ಯಾಸಕರು ಯಕ್ಷಗಾನದ ಭಾಗವತರಾದ ಆಟ ಕೂಟೋಲೆಡು ಸುಮಾರು ಕಾರ್ಯಕ್ರಮಗಳು ಭಾಗವಹಿಸಿನಾರು ಮೇಳದ ತಿರುಗಾಟದ ಅನುಭವ ಉಂಡು ಪೋಯಿ ವರ್ಷಲ ಈ ವಾಚನಗಾರ ಬತ್ತಿನಾರು ಹಾಗೆ ನನ್ನ ವೈಯಕ್ತಿಕ ನಿಲಿಟ್ಟು ಧನ್ಯವಾದ. ಅಂಚನೆ ಕುಮಾರಿ ಅಮೃತ ಅಡಿಗ ಇತ್ತೆ ಶ್ರೀಮತಿ ಅಮೃತ ಅಡಿಗಾತೇರು ಅವ್ರನ್ನ ಕಣ್ಣನಿಲ್ಲ ನಮ್ಮ ಒಟ್ಟಿಗೂ ಉಳ್ಳೇರು ಒಟ್ಟಿಗೆ ಬೈದೇರು. ಅಮೃತ ಎಲ್ಯ ಪ್ರಾಯಡೆ ಸಂಗೀತ ಅಭ್ಯಾಸ ಮಲ್ತಿನಾರು ಎಂಗಳ ಊರ್ದಾರು ಪಾಣಾಜದಾರು ಐನು ಸಾಧನೆ ಮಲ್ತದ ಆ ಮೂಲಕ ಇದ್ದ ಮಹಿಳಾ ಭಾಗವತರನ್ನ ಪಂಕ್ತಿನ ಎಡ್ಡೆ ಪುದರುಂಡಾರಿಗೆ ಕುಡ್ಲಾಡು B.Ed ಮಲ್ತೊಂದು ತನ್ನ ವೃತ್ತಿ ಜೀವನೆಲ್ಲ ದುಂಬರಿಪಣ ಜನ ಯೋಚನೆ ಉಂಡಾರಿಗೆ ಐತ ಒಟ್ಟಿಗೆ ಸಂಸಾರ ಪ್ರವೇಶ ಮಲ್ದಿರ ಅಣ್ಣ ಅನ್ನ ಕಣ್ಣನಿಲ್ಲ ಎಡ್ಡ ಹಿಮ್ಮೇಳ ವಾದಕೇರು ಅಂಚಾದು ಸಮಾನ ವ್ಯಸನಿಗಳು ದಾಂಡ ಆರ್ನ ಒಂಜಿ ವೃತ್ತಿನ ಪ್ರವೃತ್ತಿನ ದುಂಬರಿಸರ ಅರೆಗೆ ಆರ್ನ ಬೆರಿಸಾಯ ಖಂಡಿತ ಉಂಡು. ಬೇತೆ ಬೇತೆ ಮಲಮಲ್ಲ ಭಾಗವತರನ್ನ ಒಟ್ಟಿಗೆ ನೃತ್ಯ ವೈಭವ ಗಾನ ವೈಭವ ಆಟ ಕೂಟೋಲುಡು ಮೂರ ಪಾಲದೆ ತೊನ್ನಾರು ಅಮೃತ ಅಡಿಗ ಅರೇನು ಇನಿ ಮಂದಾರ ರಾಮಾಯಣದ ವಾಚನ ಇಂಕ್ಲ ಜಪಡಾದ ಬಾರಿ ಪೊರ್ಲುಡು ಎಡ್ಡೆ ಇಂಪು ಕಂಟೋಡು ಆರು ಓದಿದೇರು ಸಂಗೀತದ ಒಂಜಿ ಜ್ಞಾನ ಇತ್ತು ನಡೆದವರ ಅರೆಗೆ ಸುಧಾರ್ತೊಂದು ಪಾಯರ ಸಾಧ್ಯ ಆಂಡು ಆರೆಗಲ ಎನ್ನ ವೈಯಕ್ತಿಕ ನೆಲೆಟ್ಟು ಯಾನು ಸೋಲ್ಮೆ ಸೊಂದಾವೆ. ಈ ಒಂಜಿ ಅವಕಾಶ ಮಲ್ತು ಕೊರ್ನಾಗಲು ತುಳುವರ್ಡದಾಗಲು ಬೇತೆ ಬೇತೆ ಕಲಾವಿದರಿಗೆ ಮುಲ್ಪ ಅವಕಾಶ ಕೊರಡು ಆ ಮೂಲಕವಾದ ಬೇತೆ ಬೇತೆ ಮಾಧ್ಯಮದ ಮುಖಾಂತರ ಈ ಕಾರ್ಯಕ್ರಮ ಜನಕುಲಿಗೆ ಮುಟ್ಟೋಡು ಪನ್ಪುಣ ಕಾರಣಕ್ಕೂ ಬೋಡಾದು ಒಂಜಾತು ಜನ ಈ ಜನ ಇರುವೇರು ಎಂಕ್ಲಿಗೆ ವಾಚನಗೆ ಅಗತ್ಯ ಇಜ್ಜಿ ಅಂಡ ಮಾತೇರೆ ಹೆಚ್ಚಿನ ಜನಕ್ಕಳು ದೆಟ್ಟು ತೊಡಗವನೋಡು ಪನ್ಪುಣ ಕಾರಣಕ್ಕೆ ಬೋಡದು ಅಗ್ಲೇನು ಮಾತ ಒಟ್ಟು ಮಲ್ಪಾದ ಒಂಜಾತು ಪ್ರವಚನ ಕಾರ್ಯರೆಲ್ಲ ನಂಗೆ ತಿಕ್ಕದೇರು ಅಕ್ಲೆ ಈ ಹವ್ಯಾಸನು ದುಂಬರಿಸನ್ನು ಬರಡು ಪನ್ಪುಣವು ಎಂಗಳ ಉದ್ದೇಶ. ಹಿರಿಯರಾಯನ ಪ್ರಭಾಕರ ಜೋಶಿ ಹಿಡಿದು ಪತ್ತಿ ನಾವು ಕೋಡೆ ತಲಪಾಡಿ ಸದಾಶಿವಾಳಿರ ಮುಟ್ಟ ಬೇತೆ ಬೇತೆ ವಯೋಮಾನದಗಲು ಪ್ರವಚನಡು ಪಾಲದೆ ತೊಂದೇರು ತುಳುತ ಪೊರ್ಲುನು ನಿಗ್ಲಿಗೆ ಪಟ್ಟುನ ಪ್ರಯತ್ನ ಎಂಕಲು ಮಲ್ದ ಅವು ಏತ್ತು ಮಟ್ಟಿಗೆ ಒಂಜಿ ರೀತಿದ ಗೇಲು ಪಡೆತನದ ಬಣ್ಣದಿಜ್ಜಿ ಅವಿನ ಮಾತ ಉಡಲಿಗೆ ಪಾಡ್ದು ನಿಂಗಳ ಸಲಹೆ ಸೂಚನೆದಲ್ಲ ಇತ್ತಂದ ಎಂಕ್ಲೆಗೆ ಖಂಡಿತ ಪನ್ಲೆ. ವಿಶೇಷವಾದ ಈ ಕಾರ್ಯಕ್ರಮನು ಇತ್ಯದ ಒಂಜಿ ಸಂದಿಗ್ಧ ಪರಿಸ್ಥಿತಿಡು ಮಾಧ್ಯಮದ ಮುಖಾಂತರ ನಿಖಿಲಿಗೆ ಎತ್ತಾಯಿನಂಚಿನ ಬಂಧುಲು ಬಾರಿ ಮಲ್ಲ ಕೆಲಸ ಮಲ್ದಿರು ಅಗಲ್ ನಾವು ಒಂಜಿ ರೀತಿದ ರಾಮ ಸೇವೆ ಒಂದು ನಮ್ಮ ಟಿ ವಿದಾಗಲಾದುಪ್ಪು ಯೂಟ್ಯೂಬ್ ಹಿಡಿತನಗಲಾದುಪ್ಪು ಕಹಳೆ ನ್ಯೂಸ್ದಾಗಲಾದಿಪ್ಪು ಉಡುಪಿದ ಲೈವ್ ಮಲ್ತನಂಚಿನ ಚಾನಲ್ದಾಗಲಾದುಪ್ಪು ತುಳುವಳ್ಳದ ರೇಡಿಯೋ ಅತ್ತಂಡ ದೂರದರ್ಶನದಾಗಲಾದುಪ್ಪು ಮೆಕ್ಲಿಗೆ ಮಾತೆ ರೆಗಲ ತುಳುವಳ್ಳು ಬುಕ್ಕ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಒತ್ತಿಡ್ದು ಧನ್ಯವಾದನು ಪನೊಂದು ಇನಿತ್ತ ಈ ಒಜ್ಜಿ ದುನಿಪು ಸುಗಿಪುಗು ಮಂಗಲದ ಚುಕ್ಕೆ ದೀವೊಂದುಲ್ಲ ಸರದು ದಿನ ಕದಿಗಿ ತುಳು ಕಬಿತೆಲೆಡು ದಿನೊಡ್ದು ದಿನೊಕು ದಿಂಜೊಂದು ಬರಡು ತುಳುನಾಡ ಕುಡಲದ ಕುಡುಪು ಗರಮೊಡಿ ಲಲಿತ ಛಂದಸ್ಸುಡಿ ಮಂದಾರ ರಾಮಾಯಣಾನ್ಪಿ ಕವಿತೆನು ತುಳುನಾಡದ ಕುಡುಪುಡು ಲಲಿತ ಪ್ರಬಂಧುಡು ಬರೆತೇರು ಕವಿತೆನು ಬರೆದು ತುಳುನಾಡು ಗೊಪ್ಯಾದಿನೆನು ಮಾತೆರೆನ್ನ ತುಳು ಬಂದುಳೋದು ನಗ ಅಕುಳೆ ಮನಸ್ಸು ಸಂತೋಷೊಡೆರ್ಕುಂಡೆನ್ನ ಬೇಲೆ ಬಂಗಾರಂದು ತೆರೆಯೊನುವೇ ಜನಕ್ಕುಲು ಕೇಂದ್ರನ ಓದಿಯರ್ನ ಆ ಮೂಲಕ ಎನ್ನ ಬೇಲೆ ಬಂಗಾರಂದು ಬಂದಿರು ತುಳು ಸರಸ್ವತಿನ ಕದಿಕಿ ತುಳು ಕವಿತೆಲೆಡು ದಿನೊಡ್ದು ದಿನಕ್ಕೂ ದಿಂಜೊಂದು ಬರಡು ತುಳು ಕವಿತೆದ ಕದಿಕೆ ದಿನ ದಿನ ದಿಂಜೊಂದು ಬರಡು ಎಂದು ಪಡೆದು ಆಶೀರ್ವಾದ ಕೊಡ್ತೇವೆ. ಮಂಗಳವು ಕೌಸ
चक्रवर्ती तनूजाय सार्वभौमाय मंगलम् रामाय रामभद्राय रामचंद्राय वेदसी रघुनाथाय नाथाय सीताय पतये नमः। ನಮಸ್ಕಾರ. ಉಳಿಯಾರಗೋಳಿ ಪದ್ಮನಾಭ ಉಪಾಧ್ಯಾಯರು ನಮ್ಮನ್ನು ಬುಡ್ದು ದೇವರೇ ಪಾದ ಸೇರಿಯರು. ಅಂಚಿತ್ತಿನನ್ನು ಸಂಸ್ಮರಣೆ ಮಲ್ಪನವು ನಮ್ಮ ಕರ್ತವ್ಯ ದಾಯಿಕೆಂಡ 18 ವರ್ಷ ತುಳು ನಿಘಂಟಿಗೆ ಬೋಡಾದ ಬೆಂದಿನಾರ ಆಜಿ ಸಂಪುಟನು ಸಂದೈತ ಮಲ್ತಿನಾರು. ಆರ್ನ ಅಭಿಮಾನಿಲು ಮಾತಿರ್ಲ ಎಲ್ಲ ಬಯ್ಯ 3 ಗಂಟೆಗೆ ಸರಿಯಾದ ಅಕಾಡೆಮಿದ ಚಾವಡಿಡು ಸೇರ್ಲೆ ಆರ್ನ ಆತ್ಮಗೂ ಸದ್ಗತಿ ತಿಕ್ಕು ನಲ್ಕ ನಮ್ಮ ಮಾತಿರ್ಲ ಶ್ರದ್ಧಾಂಜಲಿ ಸಭೆ ಮಲ್ಪಗ ಸೊಲ್ಮೇಲು. ಮಂದಾರ ಕೇಶವ ಭಟ್ ತುಳು ಬರವುದ ಲೋಕುಡು ಅಗಪರಾವಂದಿ ಮದಪರಾವಂದಿ ತಾಲ್ಪೆರಾವಂದಿನ ಮಾಮಲ್ಲ ಪುದರೆ ಮಂದಾರ ರಾಮಾಯಣ ಪಂಪಿನ ಬಾರಿ ಪುಗಾರ್ತಿದ ಕೃತಿನೆ ತುಳುವಪ್ಪಿನ ಸೆರಂಗಿಗೆ ಪಾಡದು ತುಳು ವಾಸಿದ ಮಟ್ಟೆಲಿನ ದಿಂಜಾಯಿನಾರು ಮಂದಾರ ಕೇಶವ ಭಟ್. ನಮ್ಮ ತುಳು ಭಾಷೆಗಳ ಸಾಂವಿಧಾನಿಕ ಮಾನಾದಿಗೆ ಮಿನಿ ಇತ್ತುದುಂಡ ಇನಿ ತುಳುವಪ್ಪಿನ ಕಾರ ಮುದೆಲಿಡು ಮಾಮಲ್ಲ ಬರವುಲೆಗೆ ಸಂದುನ ಜ್ಞಾನಪೀಠ ಪ್ರಶಸ್ತಿಲಾ ಇತ್ತುದು. ಆಂಡ ತುಳುವೆರಿನ ಸೋಲಾದಾದನ ತುಳು ಭಾಷೆಗೆ ಒಂಜಿ ಭಾಷೆಗೆ ತಿಕ್ಕೊಡಾಯಿನ ಸಾಂವಿಧಾನಿಕ ಸ್ಥಾನಮಾನ ಇನಿ ಮುಟ್ಟ ತಿಕ್ಕದಿಜ್ಜಿ. ಅವ್ವೇ ಕಾರಣಗ್ ತುಳುವಪ್ಪೆ ಸಿರಿ ಸಂಪತ್ತುಡು ದಿಂಜಿದು ತಮೆಲೊಂದಿತ್ತಲಂಡಲ ತನ್ಕ್ ಹಕ್ಕಡು ತಿಕ್ಕೊಡಾಯಿನ ಮಾನಾದಿಗೆ ತಿಕ್ಕಂದೆ ಬಿಕ್ಕೊಂದುಲ್ಲಲು. ತುಳುವಪ್ಪಿನ ಕೊಡಿಯಡಿಟ್ಟು ಬೇಲೆ ಬೆಂಪಿನ ಮಾನಿಲೆ ತುಳು ಬರವು ಸರವುದ ಲೋಕೊಡು ಮದಪರಾವಂದಿನ ಕಜ್ಜ ಬೆಂದಿನ ಮಂದಾರ ಕೇಶವ ಭಟ್ರು ನಡತು ಬತ್ತಿನ ಸಾದಿನ್ಲಾ ಬುಡುಪಾದು ತೂಪಿನ ಅಗತ್ಯ ಉಂಡು. ಜನವರಿ ಆಜಿ 1919 ಇಸವಿಡು ಇತ್ತೆದ ಕುಡ್ಲ ತಾಲೂಕುದ ಕುಡುಪು ಗ್ರಾಮದ ಮಂದಾರಡು ಪುಟ ಕೇಶವ ಭಟ್ರು ಮಹಾರಾಷ್ಟ್ರದ್ದು ತುಳುನಾಡಿಗೆ ವಲಸೆ ಬತ್ತಿನ ಬೆರಮಣ ವಂಶಗೂ ಸೇರಿನಾರು. ಅಪ್ಪೆ ತುಂಗಮ್ಮ, ಅಮ್ಮೆರಿ ಲಕ್ಷ್ಮೀನಾರಾಯಣ ಭಟ್ರು. ಕುಡುಪು ಜಿಲ್ಲಾ ಬೋರ್ಡ್ ಶಾಲೆಡು 2 ವರ್ಷ ಪ್ರಾಥಮಿಕ ಬೊಕ್ಕ ಕೊಂಚಾಡಿದ ರಾಮಾಶ್ರಮ ಶಾಲೆಡು ಪ್ರಾಥಮಿಕ ಶಿಕ್ಷಣ ಓದಿನ ಕೇಶವ ಭಟ್ರು ಮದ್ರಾಸ್ದು ವಿದ್ವಾನ್ ಪರೀಕ್ಷೆ ಪಾಸಾಪಿರಿ. ಬೊಕ್ಕ ಗುರುಪುರದ ಹಿಂದೂ ಹೈಯರ್ ಪ್ರೈಮರಿ ಶಾಲೆಡು ಶಿಕ್ಷಕರಾದ ಪಾಠ ಮಲ್ಪುವಿರಿ. ಅವೆಡ್ದು ಬೊಕ್ಕ ಕೂಳೂರುದ ಚರ್ಚ್ ಶಾಲೆಡು ಕನ್ನಡ ಅಧ್ಯಾಪಕರಾದ ಅಲ್ಪನೆ ರಿಟೈರ್ಡ್ಲ ಆಪಿರಿ. ತನ್ಕುಲೆ ಗೇನುದ ಬಂಡಾರ, ಬರವುದ ಅಭ್ಯಸೋ, ತೂಕದ ಪಾತಿರ, ಬೂಕುದ ಮಿತ್ತಿದ ಮೋಕೆರ್ದಾರ, ಊರುದ ಜನಕ್ಲೆನ ಬಾಯಿಡು ಪಂಡಿತರು ಮಂದಾರದ ಮಾಸ್ಟರ್ ಪಂದು ಪುಗಾರ್ತೆ ಪಡೆವೊಂದಿತ್ತಿನ ಮಂದಾರದಾರನ ನಿವೃತ್ತಿದ ಜೀವನ ಬಾರಿ ತೂಕದವು. ತಾನು ಮಾಸ್ಟರ್ ಬೇಲಿಡ್ದು ಬುಡುಗಡೆ ಪಡೆ ನೀಡಿದು ಬೊಕ್ಕ ಆಟೋಗು ಪೋಯಿರಿ, ತಾಳಮದ್ದಲಿಡು ಪಾಲು ಪಡೆಯಿರಿ, ಕತೆ ಕಬ್ಬಿತೆಲೆನು ಬರೆಯಿರಿ. ಮಾತೇಡ್ದಿಲ ದುಂಬೊತ್ತಾದು ತನ್ನ ಜೀವಮಾನದ ಮಾಮಲ್ಲ ಬರವು ಐನ ಮಂದಾರ ರಾಮಾಯಣ ಪಂಪಿನ ಕೃತಿನ ತುಳುವಪ್ಪಿನ ಮಟ್ಟೆಲ್ಗೆ ಪಾಡಿಯಿರಿ. ತುಳು ಸಾಹಿತ್ಯ ಲೋಕುಗು ಹೊಸ ತಿರ್ಲಿನ ಕುರಿನಾರು ಮಂದಾರದಾರಿ. ತುಳು ಭಾಷೆಡು ಸುರೂಕು ಮಾಮಲ್ಲ ಕಾವ್ಯನು ಬರೆಯಿನಾರು ಮಂದಾರದಾರಿ. ತುಳು ಭಾಷೆನು ಸಾಹಿತ್ಯ ಲೋಕುಡು ಮಿತ್ತರ್ಮೆಗೆ ಕೊನೊಯಿನಾರು ಮಂದಾರದಾರಿ. ಅಂಚಿತ್ತಿನ ಮಂದಾರ ಕೇಶವ ಭಟ್ರನ ಸುಗಿಪು ದುನಿಪುನು ಮಲ್ಪೆರಪಿದಾರ್ದಿರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ತುಳು ವರ್ಲ್ಡ್ ರಿಜಿಸ್ಟರ್ಡ್ ಕುಡ್ಲ.
ನಮಸ್ಕಾರ. ಉಳಿಯಾರಗೋಳಿ ಪದ್ಮನಾಭ ಉಪಾಧ್ಯಾಯರು ನಮ್ಮನ್ನು ಬುಡ್ದು ದೇವರೇ ಪಾದ ಸೇರಿಯರು. ಅಂಚಿತ್ತಿನನ್ನು ಸಂಸ್ಮರಣೆ ಮಲ್ಪನವು ನಮ್ಮ ಕರ್ತವ್ಯ ದಾಯಿಕೆಂಡ 18 ವರ್ಷ ತುಳು ನಿಘಂಟಿಗೆ ಬೋಡಾದ ಬೆಂದಿನಾರ ಆಜಿ ಸಂಪುಟನು ಸಂದೈತ ಮಲ್ತಿನಾರು. ಆರ್ನ ಅಭಿಮಾನಿಲು ಮಾತಿರ್ಲ ಎಲ್ಲ ಬಯ್ಯ 3 ಗಂಟೆಗೆ ಸರಿಯಾದ ಅಕಾಡೆಮಿದ ಚಾವಡಿಡು ಸೇರ್ಲೆ ಆರ್ನ ಆತ್ಮಗೂ ಸದ್ಗತಿ ತಿಕ್ಕು ನಲ್ಕ ನಮ್ಮ ಮಾತಿರ್ಲ ಶ್ರದ್ಧಾಂಜಲಿ ಸಭೆ ಮಲ್ಪುಗ ಸೊಲ್ಮೆಲು.